ತುಯರ ಪೊರ್ಲ ತುಳುನಾಡಿ ಪರಶುರಾಮೇರೆ ಕುಡರಿದಕ್ಕದು ಕಡಲು ದಾಡಿಡ್ದು ಉಂಡು ಮಲ್ತಿನಂಚಿನ ನಾಡಂದು ಪಂಡೇರಿ ಮೂಡಾಯಿ ಕಟ್ಟ ಪಡ್ಡಾಯಿ ಕಡಲು ತೆಂಕಾಯಿ ಚಂದ್ರಗಿರಿ ಮೊಡಕಾಯಿ ಪಾರ್ಕೂರು ಮುಟ್ಟ ಪದ್ಯ ಪಜಿರಿಡೆ ಫಲಫಲನೆ ಮೆನ್ಕೊಂದು ಪುನಂಚಿನ ನಾಡು ಕೆಂಪು ಮಣ್ಣದ ಕಮ್ಮೆನೊಡೆ ಗಮಗಮನೆ ಗಮಸುಂದು ಪುನಂಚಿನ ನಾಡು ಈ ಪೊರ್ಲ ನಾಡಿಡು ತುಳುನಾಡುದ ತುಳುವಪ್ಪೆನ ಹಂಗಿಟ್ಟು ಕುಂಕುಮದ ಬೊಟ್ಟಲಕ ರಾರಾಜಿಸಿ ತುಳುನಾಡು ಅವು ಎತ್ತೋ ತುಂಡರ ಸುಳ್ಳೆರಿ ಬೆದ್ರಗ ಚೌಟೇರಿ ಮುಳ್ಕಿಗ ಸಾಮಂತೇರಿ ಕುಟ್ಲಗ ಕೊಂಡೇರಿ ವೇಣುರುಗು ಅಜಿಲೇರಿ ಕಾರ್ಲಗ ಬೈರವೇರಿ ಇಂಚೆಯತೋ ತುಂಡರಿಸಲು ಆಲೊಂದು ಬತ್ತಿನಂಚಿನ ಈ ತುಳುನಾಡು ಈ ವೇಣೂರ್ದ ಊರುಡು ಇನಿವರ ಮುಟ್ಟ ಅಜಿಲೇರ್ನ ಕುಲು ಆಲೊಂದು ಬತ್ತೆರಿಗೆ ಎನ್ನ ಅಜ್ಜೆರಡದ ಬಕ್ಕ ಎನ್ನ ಅಮ್ಮೆರೆಗೆ ಎನ್ನ ಅಮ್ಮೆರಡದ ಬಕ್ಕ ಎಂಕ ಈ ಪಟ್ಟದ ಕತ್ತಿ ದಿಕ್ಕಿಡು ಯಾನು ಹೆಚ್ಚ ಆಲೊಂದು ಬತ್ತೆಂದು ಎನ್ನ ಪ್ರಜೆಕ್ಲೆಗೆ ಎಡೆನ ತೆರಿದುಂಡು ಸತ್ಯ ಧರ್ಮ ನ್ಯಾಯ ನೀತಿಡು ತನ್ನ ಬದುಕಿಡು ಮಾತ್ರತ್ತು ರಾಜಕೀಯ ವ್ಯವಹಾರಗಳ ಅಡವಳಿತದು ನಡ್ತದು ಬತ್ತಿನಂಚಿನಾಯಾನು ಜನಬಲಕ್ಕುದಾಲ ಕಡಿಮೆ ಇಚ್ಚಿ ಬಲಕ್ಕೂ ಬಲವಂತರಾದ ಇತ್ತಿನಂಚಿನ ಚಕ್ರ ಜವನಿರಿ ಎಂಕೊಂಡ ಒಳ್ಳೆರಿ ಎಂಕಲ ಊರ್ದ ದಳಪತಿಲಾಯಿನಂಚಿನ ಕಾಂತನ್ನ ಅಧಿಕಾರಿ ಸಾಮಾನ್ಯದಾರೆ ಅಲ್ಲಿಗೆ ಅವ್ಯತೋ ದಂಡನು ಆರ್ನ ರಟ್ಟದ ಬಲಡ್ದಂತ್ರನೆ ಚೈಕದ ಒತ್ತಿನಂಚಿನಾರು ನಮ್ಮ ಊರುಗೊಂಜಿ ಕೀರ್ತಿನ ಗನತ್ತಿನ ವ್ಯಕ್ತಿಯರಿಂದ ಕೇಂಡ ಈ ಊರದ ದಳಪತಿಲಾಯಿನಂಚಿನ ಕಾಂತನ್ನ ಅಧಿಕಾರಿ ಪ್ರಾಯಯತೋ ಸಂದದ ಬೋಣಂದಾಂಡಲ ತಲವಾಯಿ ಪಟ್ಟ ಆರ್ನ ಗೈಟ್ಯ ಉಂಡು ಒಂಚೂರು ವಿಶ್ರಾಂತಿ ಮಲ್ಪೆಂದು ಆರ್ನ ಸಾಯದ ಗುತ್ತುಗು ಬೋದು ಸೇರ್ದೇನು ಮುಲ್ಪದ ಕಥೆನ ವಿರಾಕದವಿನ ಆಲೋಚನೆ ಮಲ್ಪುನಗ ಕಾರ್ಲದ ಬೈರವರಸಲು ಕಾರ್ಲದ ಊರುಡು ಎಂಕಲ್ ನಕಲೇನು ಆ ಗೋಮಟೇಶ್ವರನ ಸುಗಿತ್ತನ್ರೆಗ ಬೋಡಾದು ಗೋಮಟೇಶ್ವರನ ಪ್ರತಿಬಿಂಬನಲ್ಪ ಸ್ಥಾಪನೆ ಮಂತಿರಿಗೆ ಕಾರ್ಲಗ ಮುಲ್ಪದ ಜನಕುಲು ಬೋದು ಎತ್ತನಾಗ ಬರ್ತಿ ತಾಪುಡಿಯೇ ಐಕ ಬೋಡಾದು ಈ ವೇಣೂರ್ದ ಊರುಳ್ಳ ಗೋಮಟೇಶ್ವರ ಗೋಮಟನ ಸ್ಥಾಪನೆ ಮತ್ತಿನೇ ತಡ ಕಾರ್ಲದ ಬೈ ಉಡಲಡು ಬೆಂಕದ ಕಡಲೆ ಉರ್ಕರ್ದು ಬತ್ತಡು ಈ ವೇಣೂರ್ದ ಊರ್ದ ಮಿತ್ತ ಭಾಗ್ಯ ಏರಿ ಕಟ್ಟಿನವು ಮಾತ್ರಕ್ಕೆ ಆರ್ನ ದಂಡದ ಜವನಿರನ ಸೇರ್ಸಾವಂದು ಈ ವೇಣೂರ್ಗೂ ಗುತ್ತಿಗೆ ಮಾಡಿಯೇರಿ ಎಂಕಲ್ನ ದಳಪತಿ ಕಾಂತನ್ನ ಅಧಿಕಾರಿ ಇತ್ತಿನೆಡ್ದ ಅವರ ಎಂಕಲ ಪಾಲಿಗೆ ಎಲ್ಲನ್ನೇ ಬತ್ತುಂಡು ಆರು ಸೊತ್ತಿರಲ್ಲ ಅಪಗಾಂಡಾಯ್ತು ತೆರೆಯೋಡಾಯಿ ನಾವು ಪ್ರತಿಬಿಂಬನು ಕಡ್ಡಾಯನೇ ಪಂಕ ಆಯ್ತು ಬಗೆದಾಯಿಗೆ ಬೋಡಿತ್ತು ಅಲ್ಲಂತಿ ಬಗೆನೆ ಸಾಧಿಸಾಯರೆ ಬತ್ತಿನಾಯಿಗೆ ಸರಿಯಾಗಿ ನಂಚಿನ ಶಿಕ್ಷೆ ದಿಕ್ಕಡು ಆಂಡ ಆಲೋಚನೆ ಮಲ್ಪುನ ಒತ್ತು ಸ್ವಾಮಿ ಕೆಲವೇ ಕ್ಷಣದುಂಬು ವರ್ತಮಾನ ತೆರಿಡು ಬಂಗಾಡಿದ ಊರ್ದ ಲಕ್ಷ್ಮಪ್ಪ ಬಂಗಾರ ಅರಸಲು ಆದನು ವೇಣೂರ್ದ ಮಿತ್ತು ಬಗೆನ ಸಾಧಿಸಾಯರ ದುಂಬಾತೆರು ಇಡೀ ಲಡೈದ ಕಲತ್ತ ಪೀಲಿಯಿಂದ ಬನ್ಪಾಯಿ ನಂಚಿನ ದುಗ್ಗನ್ನ ಕೊಂಡದು ಇಡೀ ಕಡಬುತ್ತರಿಗೆ ದುಗ್ಗನ್ನ ಕೊಂಡೆದಾನಿ ಸಾಮಾನ್ಯದಾಯಿರೆ ಪಲ್ಲೆಗೆ ಅವು ಎತ್ತೋ ದಂಡನ ಜೈತುದಿನೇ ಆಯಿ ಅಪಗಾಂಡ ಆಯ್ನಿ ಎದುರು ಸಾಯರೆ ಮೂಲು ಎನ್ನ ಬಲಕೈತ ಬಂಟ್ಯಾದಿತ್ತಿನಂಚಿನ ಬಂಟರ ಕುಲ ಶಿರೋಮಣಿಯಾದಿಚ್ಚಿನಂಚಿನ ಕಾಂತನ್ನ ಅಧಿಕಾರಿ ಮತ್ತೆ ಪೋಯ ನಮ್ಮ ಬಲವಂತರು ಇಂಚಾಂದ ಅರ್ಥತ್ತು ನಮ್ಮಲ ಬಲಾಢ್ಯರೇ ಆಂಡ ಲಡೈದ ಕಲಕ್ಕೆ ಇತನೆಟ್ಟ ನಮ್ಮ ದುಂಬಾದ ಪೋತಿನ ಕುಲತ್ತಿ ಬಾಯಿಗೊಂದು ಕೇಂಡ ಕಾಂತನ್ನ ಅಧಿಕಾರಿ ಇತ್ತಿನಾರೆ ಆಂಡ ಆರು ಸಾಯದ ಗುತ್ತುಡುಲ್ಲೇರಿ ಮಲ್ಪುನದಾದ ಆಲೋಚನೆ ಮಲ್ಪುನಗ ಸರಿ ಸರಿ
ಓಲೆನ ಬೆರೆಪಾದ ಹುಟ್ಟಾವೆ ಏರಾಯಿನಗಳು ಈ ದುಕ್ಕನ್ನಗೊಂಡನ ಅರೆನ ಕಡ್ಪೇರ ಆಯನ ಸೋಪಾವೆರ ಈ ವೇಣೂರ್ದ ಏಳುಮಡಿ ಜಾಗೆಡ್ದು ಒಂಜಡಿ ಜಾಗಿನ ಅಕಲಬುದರ್ಗಿ ಆನ ಬೆರೆಪಾದ ಕೊಡ್ಪೆ ಓಲೆ ಬೆರೆಪಾದ ಓಲೆನು ಸಾಯದ ಗುತ್ತದ ಕಾಂತನ್ ಅಧಿಕಾರಿಗೆ ಕಡಬಿಡ್ಲೆಂದು ಪಂತೆ ನನದುಂಬುಗು ದಾದಾಪುಡುಂದು ಕಾಂತನಾಧಿಕಾರಿ ವಂಡೆಯಾನೆ ಆಯನ ಗೊತ್ತದ ಕಾಂತನ ಮೂದಕ್ಲೆ ಪೂರ ಮಾವತ್ತೆರೆಲ್ಲ ಬಾರಿ ಗುರ್ತೊಂಡೆ ಬಾಯಿ ಯಾರೊಂದು ದಳವಾಯ ಆದಿತ್ತು ವೇಣೂರದ ತಿಮ್ಮಣ್ಣ ಜಿಲ್ಲೆರದ ಒಟ್ಟು ಅವಳೊಂದು ದಳಪತಿ ಆದಿತ್ತು ಯಾನು ಒಪ್ಪುನಂಚಿನ ಹೊರತುಡು ವಿರೋಧಿನ ಎಲ್ಲ ಕಣ್ಣದೆತ್ತ ಕೂಗಿನ ಅಂಟಂದು ದಿನಬೋಡತ್ತೆ ಅಂಟ ಒಂದು ಬರೊಂದು ಪೂರ ತಾಗೋಲಿ ಪೂರ ಒಂದು ಮತ್ತೊಂದು ಉಳ್ಳೆ ಇನ್ನೊಂದು ತಂಗದಿತ್ತಲ್ಲ ಶಂಕರಿ ಅಲ್ಲ ಕಂಡನೆ ಭಾರಿ ಬಿಡ್ತಿತ್ತು ಆಯಲೆಲ್ಲ ಡೈಲಿ ತೀರ್ಪೋಯಿ ಐದು ಪಕ್ಕ ಅಲ್ಲೇ ಕೊಂಚ ಮಗೆ ದೇವ ಪೂಂಜೆ ಇಲ್ಲಿ ಪ್ರಾಯದ ದೇವ ಪೂಂಜನ ಯಾನ್ ಲೆತ್ತಂಬತ್ತು ಕೂಡಿಗುಳ್ಳಾದ ತಾಂಕೆ ಕತ್ತಿ ಒಡತೆ ಮಲ್ಲದಿದ್ದೆ ಊರ ಕಲ್ಪಾಡು ಕಲ್ತೊಂದು ಉಳ್ಳಿ ಇತ್ತಲ್ಲ ವೇಣೂರದ ಅರಸು ತಿಮ್ಮಣ್ಣ ಜಿಲ್ಲೆರು ಮರೆಪಿನಂಚಿನ ಓಲೆ ವಿಶೇಷವಾದ ಪಂಡ ಎಂಕುಲು ಪೂರ ಸೌಖ್ಯ ಸೌಖ್ಯದ ಉಪ್ಪಡುತ್ತೆ ಬಾರಿ ಸಂತೋಷದ ದಿನದೊತ್ತೊಂದು ಪುನಂಚ ಪುರ್ತುಡು ತಾಗ ಒಂದು ತೊಂದರೆ ಬರ್ತದೆ ಅದಾಗೆ ತೊಂದರೆ ಒಂದು ಅಂಗಾಡಿದ ಲೆಕ್ಕಪ್ಪ ಬಂಗಾರಸು ತಂಡು ಮತ್ತೊಂದು ವೈದ್ಯ ಅಡಿಮಂಜಲದು ಕೊಂಡ ದುಗ್ಗನ ಕೊಂಡೆ ಮೊಕ್ಕಲೇನು ಪೂರ ಸೇರಾದು ಗಂಡು ಮತ್ತೊಂದು ವೈದ್ಯ ದುಗ್ಗನ ಕೊಂಡೆ ಮಣ್ಣಗ ಬಾರಿ ಮಲ್ಲ ಜನ ಕಟ್ಟಿದೆ ಆಯನ ಪುರ ಸೇರದು ವೈದ್ಯಗೆ ಈರ ದಯ ಮಲ್ತದು ಒಂದು ಓಲೆಕ್ಕಿನೇ ಹೊರಡು ಯುದ್ಧದ ಕಲಸು ಓಲೆ ಹೆಂಗ್ ಮನೊಂದಲ್ಲಿ ಯುದ್ಧದ ಕಲಪು ಹೊರಡು ಈ ಬೋಟು ಯಾನ್ ಯುದ್ಧ ಮಾಡ್ತು ಅಂತ ಹೆಂಗಲ್ಲ ಅರಸನಿಗೆ ಭಂಗ ಬಣ್ಣಗ ಯಾನು ಯುದ್ಧ ಮಾಡ್ಲಿಕ್ಕೆ ಹೆಂಗಂತ
ಅಪ್ಪಣ್ಣ ಎಂಕಲ್ನ ಅರಸರೇಗು ಗೆಲ್ಪು ಗಂಟು ನೆಂಚ ಎಂಕಲಿಗೆ ಬರೋ ತೊಂದರೆ ಬರ್ತನಂತ ಎಂಕಲ್ಲ ಅರಸರಿಗೆ ತೊಂದರೆ ಬರ್ತನಂತ ಎಂಕಲ್ಲ ಸೀಮೆಗೆ ತೊಂದರೆ ಬರ್ತನಂತ ದಾದ ಮಾಡ್ಕೊಂಡು ದೇವರೇ ಈ ಆ ಕಷ್ಟಗೊಂದು ಪರಿಹಾರವೊಂದಿಗೆ ನಾನೇ ಮಣಿಮಂಜಲಾಗುತ್ತೀ ಉಗ್ಗನಗೊಂಡೆ ಅಡಿಮಲ್ಲ ಬಿಟ್ಟದೆ ಖಂಡಿತದಿಂದ ಬೈದು ಬಂದು ಈ ರೀತಿ ಚಿಂತೆ ಉಂಟು ನೀನು ಬಂದಾಗ ಚೂಡಾಮಣಿ ನಮ್ಮ ಅರಸರಿಗೆ ಬರ್ತಿನ ತೊಂದರೆ ನಮಗೆ ತೊಂದರೆ ಗೊತ್ತಾನೆ ಇದಕ್ಕೆ ಪ್ರಯಾಸನನ್ನು ಬಂದತ್ತೆ ಪ್ರಯಾಸನನ್ನು ನಾನೇನು ಈಗ ಈಗಲೇ ಎತ್ತರಕ್ಕೆ ಬೆಳಿತೇನೆ ನಿನ್ನ ಮಾನ ಮರ್ಯಾದೆ ಗೊತ್ತಿದ್ದ ಎಲ್ಲ ಕರಣ ಮರ್ಯಾದೆ ಅವರಿಗೆ ಧೈರ್ಯವಂತೆ ಶೂರವಂತೆ ಮಾತನಂದು ಅಂಡ ಅನುಭವ ಬಂದಿನ ವೇದಿಕೆ ಅನುಭವ ವೇದಿಕೆ ದಿಕ್ಕಿನ ವೇದಿಕೆ ಸಾಮಾನ್ಯ ವೇದಿಕೆ ಅಂಡ ಮಲ್ಲ ವೇದಿಕೆ ದಯವಂಡೆ ಬೈದಿನ ಕುಡಿಯೇರು ಮಣ್ಪಿನ ಆಲೋಚನೆ ಮಾಡ್ಕೊಡೋಣ ಏರು ಬೈದೇರು ದಂಡದ ಕುಲ ಮತ್ತು ಬಗ್ಗೆರು ದುಗ್ಗನಗೊಂಡೆ ಮಣ್ಪಿನ ಆರಿ ವಿಖ್ಯಾತ ಪಡೆದಿನ ವ್ಯಕ್ತಿ ಅಂಡ ನೆಲ್ಲಿಡು ಉಪಾರ್ದು ಲಡೆ ಮಲ್ಪು ನಂಚಿನ ಶಕ್ತಿಕ್ಕಿನೇ ఆయన ఒట్టుకు కూడా పాడు పూజాರಿಗೆ ಒಬ್ಬರಿಯರ ನಕ್ಕೂರ ನಾಲ್ಕು ನಕ್ಕೂರಿಗೆ ಬಾಮು ಕಡಮೆ ತಿಳಿದತ್ತ ಗೊತ್ತು ನೆಕ್ಕು ಅದು ನಾವು ಪೆಟ್ಟದಕ್ಕಲ ಕೂಡ ಬುದ್ಧರು ಮಾತ್ರ ಇಲ್ಲ ಗೊತ್ತು ಮಾಮಣ್ಣ ಆಂಡ ಅಂಚಿನಕ್ಕಲ್ಲ ಎದುರು ಈ ಲಡೆ ಮಲ್ಕೊಡ ಅಂಡ ಇಂಕೊಂತೆ ಚಿಂತೆ ಬಿಡುವ ಅನುಭವ ಕಮ್ಮಿ ಉಂಡತ್ತ ಬಂದದ್ದು ಯಾನು ಬಂಟರ ಬಾಲವೇ ನೆನಪು ಪಡೆ ಈರ್ಲಾರು ಅದೇ ಸಂತೋಷ ಉಂಟೆ ಅಂಚನ್ನ ಗೋಪಿನಾಂಡ ಇಂಕೆ ಧೈರ್ಯ ಬರುಂದು ಮಾಮಣ್ಣ
ಮಣಿಮಂಜಲಾಗುತ್ತು ದುಃಖನ ಕೊಂಡಲ್ಲೇ ಈ ದುಂಬುಗು ಅದು ನಮ್ಮ ದಂಡ ಸಾಧುತ್ತದೆ ತುಳುನಾಡದ ಪಿಲಿ ಬಂದೆ ತುಗರ್ತಿನ ಬದಿನೇ ಆಯ್ತಿನ ತಾನೆ ಬಂಟರ ಕಡೆ ಆಯ್ ಬಂಗಾರಸ ಕಡೆ ಆಯ್ತಿಂದ ಈನ ಕಡೆ ಇಟ್ಟು ಪೂಂಜೇರ್ನ ಕಡೆ ಇಟ್ಟು ಈ ಪೂಂಜಲ್ಲಿ ಚಲಮನಗ ഞാൻ പത്ത് പണ്ടുണ്ടല്ല കേനന്ത ಯುದ್ಧಕ್ಕೂ ಮೂಪಿನೇ ಪಂಡದ್ದು ಹಠ ಸಾಧನೆ ಮಾಡ್ತಾರೆ ಕಾಣುಂಡು ಕೇವಲ ಈ ಪ್ರಪಂಚಡು ನಮ್ಮ ಶಕ್ತಿನ ಮೆರೆಯುನತ್ತು ನೆಕ್ ದೈವ ಶಕ್ತಿಲ ಉಂಡು ಅನುಗಾರು ದಿನನಿತ್ಯ ನಮ ಆ ಜುಮಾದಿ ಬಂಡ ನಮುದಿನ ಅಂಚಾದ ಪುನಗ ಈ ಪ್ರಪಂಚಡು ಹೂವು ಹೊಟ್ಟಲ ಅದಕ್ಕೆ ದೇವೇಂದ್ರ ದಯಬೋಡು ಮನುಷ್ಯ ಪ್ರಯತ್ನ ಹೂಲ ಆಪುಜಿ ಯಾನ್ ಇಲ್ಲೇ ನಾನೆ ದೈವ ದಯ ಎತ್ತಿಂದ ಖಂಡಿತ ದಂಡ ಸಾಧದ ಬರ್ಪೇನು ಇನಿ ಮುಟ್ಟ ನಮ್ಮ ನಮ್ಮದು ವೈದ್ಯನ ಜುಮಾದಿ ದೈವ ನಮ್ಮ ಮಿತ್ರ ನಮ್ಮ ಕರುಣೆ ದೀದಿತ್ತಂದ ನಿನ್ನ ರಕ್ಷಣೆ ಮಲ್ಪೇರು ಬಂತೀನಿ ಧೈರ್ಯ ಅಂದ ಹಿಡಿದು ತುಂಬು ಯಾನು ಅವು ಕತ್ತಿನ ಉಪಯೋಗ ಮಲ್ತೊಂದು ಇಟ್ಟನ ಅವು ಇತ್ತೆ ಮೂಲೆ ಕೂಡ್ದು ಮತ್ತು ಸಮಯಾಂಡು ಅವು ಒಂದು ತಳವಾಯನ ಕತ್ತಿ ಒಂದು ಪ್ರತ್ಯೇಕತೆ ಉಂಟಾಯ್ಕ ಅವು ಇತ್ತೆ ಸಾನ ಬಾಡಂದ ಅವನು ಉಪಯೋಗ ಮಲ್ಪರ ಸಾಧ್ಯ ನೀರು ತುಂಡಿಗೆ ಸಾನ ಬಾಡನೆ ಒರಿ ಎತ್ತೀನಿ ನಮ್ಮ ಉಪ್ಪು ನೊರಿ ಲಿಂಗಪ್ಪಾಚಾರಿ ನಮ್ಮ ಒಕ್ಕೇಳಿಲ್ಲ ಕನ್ನಂದ ಆಯ ಸಾನ ಮಾಡಿಟ್ಟು ಬಾರಿ ಬಿಡ್ಸಗೆ ತುಂಬುಡು ದಿಚ್ಚಿ ಬುದರ್ದೆ ಆಯಡನೆ ಒಂದು ಸಾನ ಮಾಡೋದು ಬಂಡರ್ ಬಂದು ಎನ್ನ ಬುದರ್ ಬಂಡ ಸಾನ ಬಾರ್ದು ಬರ್ತದೆ ಗುರ್ತಾಂಡೆ ಈರೆಗೆ ಒಂಜಿ ಏತ್ತು ಪಕ್ಕ ಮದತ್ತು ಗೋಪುನೊಂದು ಗೊತ್ತಾಗ್ಬೇಕು ಈರಡಂಜಿ ಕೋಲುಂಡದೆ ಕೈಟ್ ಅವು ಏರು ಮಲ್ತು ಕೊಡ್ತೀನಿ ಈರೆಗೆ ಎನ್ನ ಅಮ್ಮೇರು ಮಲ್ತು ಕೊಡ್ತೀನಿ ಅತ್ತವು ಈರು ಐನು ಎನ್ನ ಅಮ್ಮೇರು ಮಲ್ತಿ ಕೊರಿ ಬಕ್ಕ ಬೊಟ್ಟೊಂದುಲ್ಲಾರು ಐನು ಮಲ್ತು ಕೊಡ್ತೀನಿ ಏರು ಒಂಚೂರು ಅಂಡಲ ನೆನೆ ಪುದಿ ಒಡ ಕೊಡ್ಚ ಇಂದು ಯಾನಿಯೇ ಲಿಂಗಪ್ಪಾಚಾರಿ ಈರೆಗೆ ಇತ್ತೆ ಓ ನಾನು ಪೆರಸುರು ಮಾಡ್ತಾರೆ ಇಂದು ನನ್ನೆಲ್ಲ ಬೈದು ಜಾಯ್ತ ಬಾಕಿ ಕೊಡ್ತಿದ್ದೀರ ಇಂದು ಅಮ್ಮೇರ ನಿತ್ಯ ತೀಯರ ಏ ಪರ ಪೋಪಿ ನಿಂದು ಕಾತೊಂದುಲ್ಲ ಆರು ಪೋತ ಸಮಯ ಏತ್ತಗಾರೆ ನೀರು ಅಮ್ಮೇರ ಎಂಚೊಲ್ಲೇರು ನನ್ನ ಇಂದು ನಮ್ಮ ನರಮಾನಿ ಬಾರಿ ಮಲ್ಲೈ ಮಾತ ಜನಕ್ಕಲು ಆಚಾರ ಇಂದು ಸುಮಾರು ಮಲ್ಪೇರು ಅಡೇಗೆ ಈರೊಂಜಿ ಪನ್ಲೆಂಕ್ ಒಂಜಿ ವೇಳೆ ಈ ಎಂಕಲ್ನ ಜಾತಿ ದಕ್ಕಲು ಮೀನು ಇಜ್ಜಿನ್ನಾಡ ಈ ಪ್ರಪಂಚ ನಡಪೇರ ಉಂಡ ಬಲ್ಲೆ ಪಕ್ಕ ಪ್ರತಿ ಒಂಜಿ ವಿಷಯ ಎಂಕುಲದ ಅಂತ ಆಪುಂಡ ಬಲ್ಲೆ ಇತ್ತೆ ಒಂಜಿ ಇಲ್ಲು ಕಟ್ಟುಂಡುಂದಾಂಡ ಖಾಲಿ ತಲ ಪಾಡ್ದು ಕಲ್ಲು ಅಟ್ಟಿದ್ದು ಒಂಜಿ ಗೋಡೆ ಮಲ್ತುಂಡಾಂಡ ಐಕ್ ಬೋಡಾಪುನಂಚಿನ ಮಾಡುಗೆ ಬೋಡಾಪುನಂಚಿನ ತಲಕ್ಕೇನ ಪೂರಾ ಮಲ್ಪುನಿ ಏರು ಐತೆ ಕೆಲಸ ಏರು ಮಲ್ಪುನು ಮಾತಾ ಆಂಡ ಎಂದೀಕ ಇಲ್ಲ ಕೊಂಚಿ ದಾರಂದ ಬೋಡ ಕೊಡ್ಚ ಅಂದ್ ದಾರಂದನೇ ಖಾಲಿ ಆಂಡ ಬಾಗಿಲಿಜ್ಜಂದ ಇಲ್ಲಿ ಇತ್ತದ ಪ್ರಯೋಜನ ಉಂಡ ಇಂದು ಪೂರ ಮಲ್ಪೊಡ್ದಂಡ ಆಚಾರಿ ಬೋಡು ಪ್ರತಿ ಒಂದು ಈರು ಇಲ್ಲಡು ಇನ್ನ ಅಕ್ಕಡ ಕಚ್ಚಿಪು ಮಲ್ಪೇರ ಬನ್ನಾಗ ಆ ತರಕಾರಿ ಐನು ಒಂಜಿ ತುಂಡು ಮಲ್ಪುಂಡಲ್ಲ ಆ ಬಿಸತ್ತಿಗ ಆ ಕತ್ತೆರಿಗೆ ಮಿನಿ ಸಾನೆ ಬಾಡ್ಯಾರ ಎಂಕಲ್ ನಕ್ಲಿ ಎಂಕಲ್ ನೆಟ್ಲ ಕೆಲವು ಮಂದ ಬೇತೆ ಬೇತೆ ನಮ್ಮನೇದ ಆಚಾರ್ಯರು ಲೇರು ಇಂದೆ ಈರ್ನ ಮರತ್ತ ಒಂಜಿ ಆಚಾರಿ ಬೇತೇನೆ ಈರ್ನ ಪಿತ್ತಳೆದ ಕೆಲಸ ಮಲ್ಪುನ ಆಚಾರಿ ಬೇತೇನೆ ಈರ್ನ ಬಂಗಾರದ ಕೆಲಸ ಮಲ್ಪುನ ಆಚಾರಿ ಬೇತೇನೆ ಅಂಚ ಬೇತೆ ಬೇತೆ ನಮ್ಮನೆ ದಾಖಲುಳ್ಳೇರಪ್ಪ ಒರಿಯತ್ತು ಬೊಕ್ಕ ಎಂಕುಲೆಗ್ಲ ಮಲ್ಲ ಮಲ್ಲ ಜನಕ್ಕುಲ್ನ ಪೂರ ಸಂಬಂಧ ಉಂಡು ಇತ್ತೆ ಎಂಕುಲು ಮಾತ್ರ ಪಂಡುದು ತೋಜಾವುಜ ಇತ್ತೆ ಇಡೀ ಲೋಕಗೆ ಬಲ್ಪು ಕೊರ್ಪು ನಂಚಿನ ಸೂರ್ಯನಾರಾಯಣ ದೇವರಿದ್ಯರ ಆರ್ಯಕ್ಲೆ ಕೈತಲ್ದ ಸಂಬಂಧ ಪಕ್ಕ ಕೈತಲ್ದ ಸಂಬಂಧ ಸೂರ್ಯನಾರಾಯಣ
ಮಗಲೇನದ ಎಂಕಲ ದೇವರಿಗೆ ಮದ್ಮೆ ಆದಿ ಎಂಕಲ ದೇವರನ ಮಗಲೇನು ಸೂರ್ಯನಾರಾಯಣ ಅವು ಆರು ಪಾತೆರ್ನಗೆ ಎಂಚಿನ ಅಂದೇ ಆಯ್ಜೋರ ಅದೇಗೆ ತಿರುಗಿತು ಪೋಯಿ ಎಂಕಲ್ನ ದೇವರನ ಮಗಲೇನು ನಮ್ಮ ಸೂರ್ಯನಾರಾಯಣ ದೇವರಿಗೆ ಮದ್ಮೆ ಆತಿ ಆತ ಕೈತಲ್ದ ಸಂಬಂಧವು ಅಂಚ ಪೊದ್ದೇರು ಬೊಕ್ಕ ಎಂಕುಲಗ್ ಬಾರಿ ಖಾಲಿ ಸಂಬಂಧ ಅತ್ತು ಎಂಕುಲು ಕೆಲವು ಸರ್ತಿ ಪಿದಾಯ ಮಾತಪ್ಪೋದು ಕೆಲಸ ಮಲ್ತದ್ದು ಒಂಜಿ ಜಪ್ಪುನಗ ತಡಮಿನಿ ಆನಂದಡ ಎಂಕುಲರ ಪನ್ಪುನೆ ಉಂಡು ಅಂಡ ಎಂಕುಲಂತೆ ಜಪ್ಪು ಈ ಕಾಂಡೆ ಒಂಚೂರು ಆರಾಮುಡು ಲಕ್ಕದ ಬಲ್ಲ ಅಂತ ಪಂಡ ಸೂರ್ಯನಾರಾಯಣ ದೇವರು ಬೇಗ ಲಕ್ಕಂಡ ಎಂಕ್ಲೆಗೆಲ್ಲ ಬೇಗ ಲಕ್ಕೊಡತ ಅಂಚ ಕೆಲವು ದಿನ ಪರ ಅಂತ ಪೊರ್ತಾದ ಕಡೇಸದ ಬರ್ಪುನಲ್ಲಿ ಉಂಡಪ್ಪ ಏರಗಿ ಎಂಚಿನ ಮರ್ಲಿ ಒಯ್ತ ಮರ್ಲಿ ಎಂಕೊಂಜಿ ಆಟದ ಮರಳುಂಡಪ್ಪ ಜರಮಾನೆ ಅದು ಪುಟ್ಟಿ ಬೊಕ್ಕ ಒವ್ವಾಂಡಲ ಒಂಜಿ ಮರಳು ಬೋಡೆ ಒವ್ವಾಂಡಲ ಒಂಜಿ ಮರಳು ಇಜ್ಜ ಅಂದೆ ಬೊಕ್ಕ ನರಮಾನೆ ಅದು ಪುಟ್ಟುನದಾಯಿ ಓ ಪದ ಪದ ಯಾನಿ ಮಿನಿ ಪಂಡಂದಾಂಡ ಇರ್ ಲಕ್ಕದ ಬೋಡು ಒಂಜಿ ಒಂಜಿ ಕಕ್ಕೆ ಮೂಲು ಅಂತಂದ ಆತ್ತು ಪೊರ್ಲುದ ಎನ್ನ ಕಂಟ ಬೊಕ್ಕ ಯಾನ ಐಕೆ ಏರ್ಲ ಪದ ಪನ್ಪುನಕ್ಲಿತ್ತಂಡ ಯಾನಿ ಪೋಪುಜಿ ದಾಯ ಬೊಕ್ಕ ಅಕ್ಕಲ ಮರ್ಯಾದೆ ಯಾನಿಗೆ ಪೋಡು ಅಂದ್ ಬೊಕ್ಕ ಓ ಕೇಂಡಿ ಜಿಂಕ್ ಇಂದು ಓ ಪದ ಪದ ಕೇಳ್ಪುನ ಆತ್ರೆ ಒಂಜಿ ಆಟಕ್ಕೆ ಪೋಪುನ ಮರಲುಂಡು ಓ ಏರಿ ಯಾನಿ ಚಿಕ್ಕ ಪ್ರಾಯದ ಬಾಲ ಉದೂರ ನಿನ್ನಂಗವ ಅವು ನಿಖುಲು ಪನ್ನಗೆ ಎಂಕ ಕುದುರೆ ಅಂದಿಗೆ ಏನೊಂದಿತ್ತು ನಿಖುಲು ಪನ್ಪಿನಿ ಅಂಚ ಬೊಕ್ಕ ಎಂಕ್ಲೆಗೆ ಎಂಕಂಚನೆಗೆ ಕುದುರೆ ನಿನ್ನಂಗವ ಅಂದ್ ಯಾನಲ ಪೊರ್ಲುದ ಕುದುರೆನ ನೆನ್ನುದಿಲ್ಲಿ ಅವತ್ತಂಚಂಡ ಒಂದು ರಾಮನ ಅವು ಎಂಕ್ ಕೆಲವು ಸರ್ತಿ ಅವಿಂಚಿನೇ ಹೋಗಿಯೇ ಪಂಚವಟಿ ಮಹಾಭಾರತ ಪಂಚವಟಿ ಬರ್ಪನೆ ಕತೆ ಮಹಾಭಾರತೋಡ ಪಂಚವಟಿ ಒಂಜಿ ಪದ್ಯಕ್ಕೆ ಎಂತೆವು ಮಂಜಾಲ್ ಬೇಡವೇ ಸೀತೆ ಎಂಚಿನ ಒಂಜಿ ಪದ್ಯ ಉಂಟು ಅವು ಕೆಲವು ಸರ್ತಿ ಆಪುಜಿ ಬನ್ನಿರ ಇನ್ನು ಇದ್ದ ಒಂಜಿ ರಾಗ ಹೋಯ್ತಿನ ಬೊಕ್ಕ 4 ದಿನ 4 ಮಗುರ್ಜಿ ಬೊಕ್ಕ ಓಲೆಲೆ ಹೋಗಿ ಅಲ್ಲ ಎಂಚಿನ ಬಂಗಾರ ತಿನ್ನಿರದ ಎಂಕುಲೆಚ್ಚಿನ ಆರ್ನ ಬಂಗಾರ ನೇರಾ ನಿಂಗಿದೆ ಅಂದು ಇಜಿಂದ ಆರು ಈ ಕೆಲವು ಸರ್ತಿ ದಾದ ಈ ಕೆಲವು ಸರ್ತಿ ಪೊಸತ್ತು ಯೋಜನೆ ಪೂರ ಬರ್ಪುಂಡು ನಿಕ್ಲು ಈತ್ ಬಂಗಾರದಿಲೆ ಒಂಜಿ 2 ವರ್ಷ ಕರೆದು ನಿಕ್ಲೆಗ್ ನೆಡ್ದು 2 ಪಾಲು ಕೊರ್ಪೆ ಅಂತ ಮೇರೆ ಇತ್ತಿನ ಬೊಡೆದಿಡ ಲಡಾಯಿ ಮಲ್ತದೆ ಮಂಗಾರ ಪರ ಕೊನೋದು ಅವಳು ದೀತಿನಿ ಆಯರ್ 2ನೇ ವರ್ಷ ಒಂಜೇ ವರ್ಷ ಪತ್ತದ ಓಲೆ ಪೋತೆ ಅಂತ ಜಿಮ್ಮೇರ್ನ ಬಂಗಾರ ನಿಂಗಿದೇನ ಅಂತ ಜೋಡಿ ಇಚ್ಚಿಂದಾನೆ ಮೇರೆ ಈಚ ಬನಿಯರಚ್ಚಪ್ಪ ಇಂದು ನಿಂಗೆ ರಾಪುಜಿ ಅವು ಐನು ನಿಂಗೆ ರಾಪುಜಿ ಐನು ಮಾರ್ದ ಬೊಕ್ಕ ಇಂಚಿನ ಅಲ್ಲ ನಿಂಗೋಲಿ ಆತೆ ಅಂಚ ಬೊಕ್ಕ ಎಂಕ್ಲೆಗೆ ನಿಂಗುನ ಅಭ್ಯಾಸ ಹೆಚ್ಚಪ್ಪ ಎಂಕ್ಲು ಬೊಕ್ಕ ಯಾನು ಬಂಗಾರ ನಿಂಗುನ ಆಚಾರ್ಯ ಯಾನಿಯನ್ನ ಕರ್ ಬಂದೆ ಇತ್ತ ಕೆಲವು ಜನಗಳು ಪನ್ಪೇರು ಯಾನು ಆಯನ ಕೆರಿಯೆ ಎಂಚಿನ ಕೆರ್ಪುನೆ ಇಂಗೆ ಏತ್ ವಿದ್ಯೆ ಕಲ್ತದ್ದು ಪೋಂಡಲ ಆನ ಕೈಟಿತ್ತಿನ ಕತ್ತಿಗೆ ಒಂಜಿ ವೇಳೆ ಸಾನೆ ಬಾರ್ದಿಂದ ಆ ಕತ್ತಿ ಬಂಜಿದೋಲೈ ಪೋವಡತ ಆಯ ಏತ್ಲ ಶಕ್ತಿ ತೋಜ ಅವು ಪುರೇ ಎಂಕಲ್ನ ಕೆಲಸ ಸಾನೆ ಪಾಡ್ದು ಕತ್ತಿನಿ ಬರ್ತ ಮಲ್ಪುನ ಬಿಸತ್ತಿನಿ ಬರ್ತ ಮಲ್ಪುನ ಪೂರ ಕೆಲಸ ಯಾನು ಮಲ್ತೊಂದು ಎನ್ನ ಅಮ್ಮೇರಿ ವೆಂಕಪ್ಪಾಚಾರಿ ಆರ್ನಮ್ಮೆ ಮೋನಪ್ಪಾಚಾರಿ ಆರ್ನಮ್ಮೆ ಸಂಕಪ್ಪಾಚಾರಿ ಇಂದು ಪುರ ಎಂಕಲ್ ಅಮ್ಮೇರ್ನ ದುಂಬು ದಿನ ಕಟ್ಟಲೆ ಪುರ ಎಂಕೊಂಜಿ ಅಮ್ಮೇರು ಒಂಜಿ ಮಧ್ಯಮೆ ಮಲ್ತಿದ್ದಾರಪ್ಪ ಒಂಜೆ ಯಾವು ಮೂಜೆ ಕುಕ್ಕುದಾತು ಉದ್ದ ಉಲ್ಲಾಯಿ ನೀವು ಮೂಜೆ ಕುಕ್ಕು ಹೆಚ್ಚೆಚ್ಚಿ ಬಾರಿ ಪೊರ್ಲುದ ಜೀವನ ಎಂಕಲ್ನೆ ಯಾನು ಬಂಡೆ ಆಂಡಾಲೆ ವಾಂಗ್ ಓಕೆ ಏರು ಉಲ್ಲೇರು ಏರು ಇಜ್ಜೇರು ಒಟ್ಟಾರೆ ಮೋಕೆ ಅಲ್ಪುನ ಒಂಜಿ ನರಮನೆ ಅಂತ ತೂವಡ ಕೊಡ್ತ ಏನನ್ನು ಮೋಕೆ ಅಲ್ಪನ ಒಂಜಿ ದಿನ ತೂಪೆ ನಮ್ಮ ಮೇರು ನಾರಾಯಣ ಬಂಗೇರು ಉಲ್ಲೇರತ ಒಂಜಿ ದಿನ ಆರ್ನ ಇಲ್ಲದ ಬಿಸತಿ ಬತ್ತೊಂದು ಇಡೆ ಬೈತೀನಿ ಸಾನೆ ಪಾಡ್ಲೆ ಮೂಲು ಯಾನು ಮೂಲು ನನ ಸಾನೆ ಪಾಡೊಂದುಲ್ಲೆ ಮೂಲ ರಡ್ಡು ಕಣ್ಣುಲ ಆ ನಾರಾಯಣ ಬಂಗೇರನ್ನ ಮಿತ್ತುಂಡು ಅಂದು ಅವೇನ ಕೆಕ್ಕಿಡಿತ್ತು ಮಲ್ಲ ಒಂಜಿ ಮಾಲೆ ಅಂಚಿನ ಓಲ್ಲಲ್ ಓಯ್ ನಡೆ ಓಯ್ ಓಲು ನಾನಿ ಬಾಗುವುದು ಇಡೀ ದಿನ ಮುಂದೆ
ಕೊರ್ಪೇರು ಅಂಜಿನೆ ಬಾಂಗ್ ಕೊರಲ್ಲ ದಾನಿ ಹೆಂಗ್ ಇಲ್ಲ ಬೇಲೆ ಒಂದು ನಮ್ಮ ಯಾನ ಪಾತ್ರನ ಬಾಂಗ್ ಕೊರ್ಲೆಕ್ಕ ಆಪುಂಡ ಒಂದು ನಮ್ಮ ಗುಡಿ ಇದೆಯಾ ಓ ಹತ್ತು ನೇತಕಲ ಬಡಿದೆ ಅಂತಾರೆ ಆಧಾರ ಬಂದಿನಿ ಇದು ನಮ್ಮ ಬೊಡೆದ್ಯಾ ಅಂದಿ ಅಂಡ ಉಪ್ಪು ಅತ್ತತ್ತು ಉಪ್ಪುನ್ನೇ ಈತುದ್ದಂದೆ ಓಡೆ ರಡ್ಡು ತುಂಡು ಮಲ್ಪುಂಡು ಮಾರ್ಯಾದ ಯಾನ ಆರಿಗೆ ಪಟ್ಟು ದಾದ ಮಾತಾಡುವರಿ ಏನು ಅಣ್ಣ ಮಾತೆಟ್ಲ ಪಾಲುಂಡು ಒಡೆದಿಡು ಒಂಜಿ ಪಾಲು ಒಟ್ಟಿ ಅಣ್ಣ ಆವೆ ಇಂದು ಆರು ಪಂಡೆ ಎಡ್ಡೆ ದಿಕ್ಕೆ ನಮ್ಮ ಬೊಡೆದನ ನಮ್ಮ ಅಂದು ಪನೋಡು ಏಪಲ ಎನ್ನ ಕಾಲೇಜಿ ಎನ್ನ ಅಂದು ಪಂಡೆ ಬಹುವಚನ ಮಾತಾಡು ಮಾಡಲಿಕ್ಕೆ ಅರ್ಥಾತೆ ಹದಿನೇಳು ದಾದ ಎಂಚಿನ ಮಾರ್ಯಾದೆ ಯಾನೊಂಜಿ ಲೆಪ್ಪುನಗ ನಿನ್ನನ್ನು ಪುಗರ್ದಿ ಅನ್ನೋ ದೊಂಡೆದ ಪಸೆ ಆಜಿ ನೀ ಎಂಚಿನ ಕಿರಿಕಿರಿ ಮಾತಾಡ ಕಿರಿಕಿರಿಯಾ ಇಲ್ಲಡು ಬೇಲೆಜ್ಜ ಇಲ್ಲಡೆ ಅಂದಾನೆ ಒತ್ತೆ ಕುಲೊಂದುದಾನೆ ಅನ್ನು ಇರ್ಲಕ್ಕೆ ಪುಸ್ತಕ ಓದೋದಿಲ್ಲ ಅಂದೆ ಇಲ್ಲಡಿ ಏತ್ ಬೇಲೆ ಉಂಟು ಎಂಚಿನ ಬೇಲೆ ಕರ ಅದೆಕ್ಕೊಡು ಬಿಸಲೆ ಎಕ್ಕೊಡು ನೀರು ಕನೋಡು ಅಟ್ಟಿಲು ಮಲ್ಪೋಡು ಒಂದು ಪುರ ಏರು ಮಲ್ಪುಡು ಒಂದು ಪೊಂಜೋಲೈನ ಎಂಕುಲು ಮಲ್ತಿನ ನಿಕಲೆ ಮಾಸು ಬರ್ತಾರ ಬೋಡತ್ತ ಬಯ್ಯನ ಬರ್ತದ ದಾದ ಮಲ್ದ ಇದು ಆತ ಬೇಲೆ ಪೊಂಜನಕ್ಲು ಮಲ್ತ ಜನ ಬೊಕ್ಕ ಅಂಜನಕ್ಲು ಬೊಕ್ಕ ಅಂಜನಕ್ಲು ನನ ಬರ್ಪುಡು ಅಜ್ಜೋಲಗಳು ಪೊಂಜನ ಮಾರಾಯ್ದೆ ರಾತ್ರಿ ಪಗಲೆ ನಿದ್ರೆ ಕಜ್ಜೆರ್ದು ವಾ ಒಂಜಿ ಬುಡದಿನ ಸಾಂಕೋಡು ಪಂಡದು ವಾ ವೇಷ ಪಾಡೊಂದು ಏರೆರಡ ಎಂಚಿನ ಮಾತ ಕೇಳೊಂದು ನುಪ್ಪು ನೀರುದ ಅಂತೆ ಹೊರದ ಪರಿಯರ ದೊಂಡೆದ ಪಸಾಜಿಲ ನಾನು ನೀರು ತಿಕ್ಕಂದೆ ಈ ಏಸ ಪೂರ ಕಟ್ಟದ ಎಂಕುಲು ದಾಯ ಬಂಗಾರಿ ಪಿನಿ ಒಂಜಿ ಬುಡದಿನ ಪೊರ್ಲುಡು ಸಾಂಕೋಡು ನಿಕ್ಲು ಬತ್ತದ ಎಂಜಿನ ನಿಕ್ಲೆ ಗೊಂಜಿ ಒಂಜಿ ಒರಿಯಾಗ ಒಂಜಿ ಅಟಿಲ ಮಂತದ ಪಾಡ್ರೆ ನಿಕ್ ಬಾರಿ ಬಂಗಾನೆ దాని ఒరియాగా ఆడు 10 జన కాడు అటిలతే ಅಟಿಲಾಟ ಪಕ್ಕ ಅಂಜನೆ ಎಂಕುಲು ಬೆನ್ ಪಿನಿಕ್ ದಾಲ ಬಿಲ್ಲೆ ಜತ ಎಂಚಿನ ಬೆನ್ ಬರ ಓ ದೇವರೇ ನನ್ನ ಕುಡರ ನಿಕ್ ಬರಡ ಅವಡೆ ಮಾರೇದಿ ನಮ್ಮ ದಾಯ ಲಡೆ ಅಲ್ಪ ಬಕ್ಕ ದಾದ ಲಡೆ ಮಲ್ತಿ ಯಾನೇನ ದುಕ್ಕೋನು ಯಾನೆ ದಿಂಗುದು ಈನೆಲ್ಲ ಲಡೆ ಮಲ್ಪುಡಿ ಯಾನು ಈ ಯಾನ್ ಇತ್ತೆಂಚಿನ ಮಂಡೆ ಗೊತ್ತುಂಡ ಎನ್ನಡ ಅಲೆಗೆ ಬಾರಿ ಮೋಕೆ ಅಲ್ತೆ ಮಾಡಿ ನೀ ಮಾತಾಡ್ನ ಎದುರು ಲಡಾಯಿ ಮಲ್ತಂದ ಎಂಬಿ ಸುಳ್ಳು ಅನ್ಕೊಂಡು ನಮ್ಮ ಏಪಲ್ ಇಂಚನೆ ವರ ಲಡಾಯಿ ಮಲ್ತಂತೆ ಮೋಕೆ ಮಾತಾಡಲಿ ಹೆಚ್ಚು ಅವು ಅಡೆ ಬಲೆ ಇತ್ತ ಲಡಾಯಿ ಮಲ್ಪ ಒಂಜಿ 4 ದಿನ ಮನಿ ಪಂದೆ ಕುಲ್ವ ಆತಿ ಪೊರ್ತನಾಗ ಅವಳುಂತುದಿ ಎನ್ನ ಮೊನೆ ತುಪ್ಪು ನೀ ನಿನ್ನ ಮೊನೆ ತುಪ್ಪು ಇಂದು 4 ದಿನ ತಿಕ್ಕದಂದಿದ್ದೆ ನಾಗ ಆತರ ತನಕ ಒಂದೇ ಮೋಕೆ ಹೆಚ್ಚಾಪು ಕೆಲವು ಸರ್ತಿ ಬೋರ್ಡಿಂದ ಜನಕ್ಕೆ ಲಂಚ ಮಲ್ಪು ಬೊಕ್ಕ ಯಾನಿ ನಿನ್ನಡ ಲಡಾಯಿ ಮಲ್ಪಂದೆ ಬೊಕ್ಕ ಏರ್ದ ಲಡಾಯಿ ದಂದು ಬೊಕ್ಕ ಏರ್ ಲಡಾಯಿ ಮಲ್ಪುಡು ದಾಯ ಮಲ್ಲೆಗೆ ಎಂಕದ ಬೊಕ್ಕೊಂಜಿಜ್ಜಿ ಯಾನು ಎಂಕ ಈರಾನು ನೀರಿಗೆ ಯಾನು ಬಾಳ ಪುಂಡು ಒಂದೆರಡೇ ಜನ ಒಂಜಿ ಇಲ್ಲಡಿ ಇತ್ತಂಗಾಂಡು ಅಂದು ಯಾನು ಉಂಡತೆ ಇಲ್ಲದ್ದು ಫಿದೆ ಜಪ್ಪರೆ ಇಜ್ಜಿ ಆ ಲಿಂಗಪ್ಪಾಚನ ಬೋಡಿದಿ ಲಗಾಡಿ ಗೆತ್ತ ಲಗಾಡಿ ದುಂಬೇ ಆಯುಷ್ಯ ಕಮ್ಮಿಯಿಂದ ಮನೊಂದಿತ್ತೇರು ಏಪಲ ಕಂಡನಿನ ಪುದರು ಬುಡದಿ ಪಂಡಿಂದ ಕಣ್ಣನ ಆಯುಷ್ಯ ಕಮ್ಮ ಪುಂಡಿಗೆ ಮಾರೇದಿ ಯಾನ ಕಟ್ಟುನೆ ಎಂಚಿನ ಈ ಆಯುಷ್ಯ ಉಂಡತೆ ಈ ಸೆರಂಗ ಕಟ್ಟಿನ ಉಂಡತೆ ಓಡೆಲ್ಲ ಹೋಗುಜಿಗೆ ನಾನು ಅಲ್ಲ ಬಜ್ಜಿರ ಬಜ್ಜಿ ಕಟ್ಟುನ್ನದು ಇಂದು ಅತ್ತಿ ಸಾದಿದ್ದು ನಡಪರ ಇಜ್ಜಿ ಅತ್ತಿ ದಾದಮಳ ಪಾಕಲು ಮಾಡಿಲ್ಲ ಸರಿ ಎನ್ನ ಬಂಜಿಡು ಒಂಜಾಲ ಪುರಿ ಪುಟ್ಟುದಿನ ಅಯ್ಯೋ ದೇವರೇ ನಿಕ್ಕಿಯಾನ ಅವೇ ಪನ್ಪುನತ ಮಾರಿದ್ದೆ ಊರುಡು ಓಲ್ಲ ಮತ್ಮೇಂಡ ಸಾವಾಂಡ ಎಂಚಿ ಸುಡ್ಗಡ ಅಂಡಲ್ಲ ಪೋಲ ಬೋಡಾಯಿನಾಥ ಪಾಯಸ ತಿನ್ಲ ಐಟ ಓಲ್ಲ ಪುರಿ ಯಾವ ಬಂಜಿಡು ಈ ಬಂಡಗೆ ನಿಜ ಈ ಆಡಳಿಗೆ ಎಂಚ ಅನ್ಪಿನ ಬಂದು ಗೊತ್ತಾಪುಜಿ అంటే ಪುರಿ ಬಂಡದ ನಾನು ಪುರಿ ತಿಂಗುನಲ್ಲ ಬಂಡ ಪುರಿ ಆಪುಜಿಂದು ಒಂಜೋಲ ಐಟ ಆಗಿನುಂಡತ ಈ ಸಂತೆಗೆ ಬೋಡು ಈ ತರಕಾರಿ ಪುರ ಮಾರ್ದುಪ್ಪೆ ಕೆಲವು ಸರ್ತಿ ಅವಳು ಫಲ ವಸ್ತುಲು ಪುರ ಪುರಿ ದೊರಕುಂಡು ಐಟು ಪುರಿ ಬಂಜಿಗೆ ಬೋಡು ಜಾವ ಅವಲೇ ಪುರಿ ಬಳ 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 ಅಂದ್ರೆ ಮೆನ್ಕೊಂದು ಪುಣ್ಣ ಐನೇ ಒಂಜಿ 4 ತಿನ್ನ ಒಂಜಿ 4 ಮಲ್ಲ ಪುರಿ ಆಡು ಬಂಜಿಡು ರಾಮ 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 ಎನ್ನೊಂಜಿ ಕಣ್ಣನೇನೆ ಯಾನೊಂಜಿ ಯಾರಿಗೆ ಬೋಡಿದ್ಯೆ ಅತ್ತಿ ಯಾನ ಅಂಚ ಹತ್ತು ಬಂದಿ ಮಾರಾರೆ ಪುರಿ ಬಣ್ಣ ಇಂಜಿನ ಗೊತ್ತುಂಟು ತೂಲೆಗೆ ಆ ಹಿಮಾಲಕ್ಕ ಏತು ಜೋಕುಲು ಉಂಡು ಮಾರ 5 ಜೋಕುಲು ಉಳ್ಳೇರು ಎನ್ನ ಇಲ್ಲಡೆ ಒಂಜಿ ಪೊಂಡು ಬಾಲವಾಡನ 41 ಉಂಡಿ ಅವು ಭಾಗ್ಯ ಹೆಂಗೆ ಕ್ಯಾಪಲ್ ಉಂಡ ಅಂಚಿನ ಭಾಗ್ಯ ಓ ಇತ್ತೆ ಅವು ಬಾಧ್ಯರು ಒಕ್ಕಂಜಿನ ಆ ಪೊಂಜೋಲ್ ಬಿಡ ಪಂಡ್ರಂಡ ಅಂಚ ನಿಂಚ ಅವಡು ಐಕತ್ತ ದಾಲ ತಿರ್ಕದ ಒಂಜಿ ಪಂಪಿನಿ ಆ ಅಂಚ ಅತ ಅಂದು ನಿಕ್ಕು ಯಾನೆ ನಿನ್ನಡ ಬೆದ್ದೋರ್ಚಿಂದ ಬಂತಜಿ ಒಂಜಿ 4 ಬೆದ್ದೊಡ್ತೀನಿ ಎಂಕದಾದ ಬಿದ್ದ ಪ್ರತಿ ಒಂಜಿ ಬೇಲೆಲ್ಲ ಏನಡ ಕೇಳಿದ್ದು ಮಲ್ಪುನ ಬೆದ್ದು ಮಾರಿದ್ದೆ ಪುರುಷ ತನಕ ಒಂಜಿ 2 ಕಿಲೋ ಒಂದು ಬೆದ್ದಲಾಡೆಗೆ ಯಾನು ಬರ್ಚವನ್ ಬೇರೆ ನಿಕ್ಕು ದೇವರೇ ನ ಕರ್ಮನೆ ಅತ್ತು ಯಾನು ಪೆದ್ದೋಡೆ ಪೆದ್ದರೆ ಮನಸ್ಸುಂಡು ಆನಂಡತೆ ಈರು ಇಲ್ಲಗ ಪೋಲೆ ಎಣ್ಣೆಲ್ಲ ಬೆದ್ದೆ ರೆಡ್ಡಿ ಹಾಕಿ ಆರಲ್ಲ ಜಾಗಲ ನಾಡೊಂದು ಉಳ್ಳೇರು ಅವಳು ಓಲು ಮೂಲೆನ್ ಬೆದ್ದು ಪಾವನು ಆವ
అత్తే ఓ యాంక్ పెద్దర మనసుండు ఆరేగా అర్థాపుజిందే పని అర్థాపునకులే పండిందంటే పక్క ఏం కావాలి అర్థం చేరాలి అంచని అత్తే ఓ ಒಂದು ಹೆಂಗ್ ಪೆದ್ದರ ಉಂಡು ಮನಸ್ಸುಂಡು ಹಾ. ಅಂಡ ದಾದ ಮಲ್ಪುಂಡು ಮಲ್ಲಿಗೆ ಓ. ಇಡೀ ದಿನ ಪಗಲ್ ವರ್ನ ಗಡಗಡು ರಾತ್ರಿ ವರ್ನ ಆಟದಡೆ పోయిండ యాంక్ బక జోకులు ఏం చాపిని మారే ఓ ఇతే ఆటకు పోయినట్లే బ్రో జోకులా పూజ ఈ రాత్రి ఇరువరు చెప్పరాండి ఇల్లడేరు లేరు అంచ యానోళ్ళు ఆటದ ಕೆಲವು ಜೋಕುಲ್ಲ ಈರಿಗೆ ತನ್ನ ಮೂಜಿ ಜೋಕುಲ್ಲ ಆರೇಗ ಮೂಜರಡ್ಡ ರಡ್ಡತ ಒಂಜಿ ಸೇರ್ತೇನೆ ಯಾರೇ ಬರೀತಾರೆ ಆಟ ಅಂಚೆ ಇಡೀ ದಿನ ಇಲ್ಲಿ ಇಲ್ಲಡಿದ್ದೇನೆ ನಾನು ಒಟ್ಟೆ ನೇತಗೆ ತಂದಿತ್ತು ಅಂಚೆ ಪುರ ಆಪುನಿ ಅವಂದ ಕೆಲವು ದಕ್ಲೆಗೆ ಜೋಕುಲು ಬೋರ್ಡ್ ಒಂದು ಇತ್ತಿನ ದೇವಸ್ಥಾನಕ್ಕೆ ಏತು ಪರಕೆ ಬಂದಲ್ಲ ಜೋಕುಲು ಆಪು ನಮ್ಮ ಮಣ್ಣು ಕೆಲವು ಜೋಕುಲು ಎಂಕ್ ಜೋಕುಲು ಬೊಡ್ಚಿಂದು ಪರಕೆ ಬಂದಿಂದ ಅಂದ್ರೆ ವರ್ಷ ಒಂಜಿ ಆಪುಂಡು ದಾದಾಲು ಉಂಟು ಬಣ್ಣಿಗೆ ಅವು ದೇವರಂಚ ಬರೆತ್ತೇರು ಇತ್ತ ನಮ್ಮ ಜೋಕುಲು ಆಪಿಂದ ನಮ್ಮ ಲಡಾಯಿ ಮಲ್ತಂಡ ಆಪುಂಡ ಅತ್ತಿ ಎನ್ನ ದುಕ್ಕೋನಿ ಅನು ಬಂದ್ಬಿನ ಕಂಡನ ಬಂದಿನ ಮುಖೇಡ ಬಂದ್ಬಿನಿ ಯಾನ್ ಬಂದ್ಬಿಡಿ ನಿಕ್ ಜೋಕುಲು ಜತ ನಿನ್ನ ಕಂಡನಿ ಅನ್ನತ ಏನನೆ ಮಗೆ ಎಂದಿ ಅಂದಿ ಬಗೆಲ್ಡು ವನಸ್ಸು ಬಲಸನಗ ಮಾತ್ರ ಈ ಎಂಕಲ ಮಗಳು ಇಜ್ಜತ ನಿನ್ನ ಮಗಳಿಂದೇನು ಇಲ್ಲಾಗಿ ಸಾಮಾನ್ಯ ಕಂತು ಪಾಟ್ನಾಗ ಮಾತ್ರ ಅಂಚನೆ ಪಕ್ಕ ದಾದಾಲ್ಪು ನಮ್ಗೆ ತರೆಟ್ಟು ದೇವರ ಅಂಚ ಬರೆತ ನಮ್ಮ ಅಂಚನೆ ಮಲ್ಪಡತ ಪಕ್ಕ ನಮ್ಮ ಲಡಾಯಿ ಮಲ್ತದಲ್ಲ ಪ್ರಯೋಜನ ಪ್ರಯೋಜನ ದುಕ್ಕೊಡೋದು ಪಾತೆರ್ದು ಬೋಪು ನನ್ ಕಾಯಿನ ಪಾತೆರ್ದು ಬೋಪುನಿ ಕೆಲವು ಸರ್ತಿ ಪಾತೆರ್ದು ಬಂದ ಎಂಚೆಂಚಿನ ಕತ್ತಿ ಕೂಟಿಯರ ಕೊರ್ನಾಕಲ್ದ ಸುರುವೆ ಗೆತ್ತೊಂದೆ ಅನ್ ಮುರಾನಿಗೆ ಅಡ್ಡು ಸರ್ತಿ ಬತ್ತದು ಗೊತ್ತಿ ಯಾನೋ ಕೊರ್ನೆಯನ್ನು ಖರ್ಚು ಮಲ್ದೆ ಇತ್ತ ಸಾಣಿ ಕೂಟದ ನೆಚ್ಚಿ ಆಯ್ ಬತ್ತೇನೆ ತೆಂಗಿ ಕೇಳಿ ನೆರ್ಪಿ ಕೆಲಸ ಯಾನ್ ಇಲ್ಲಡಿಜ್ಜಿಲ್ವ ನಾವು ಎಂಜಾನ್ಪ ಯಾಮನ್ ಬಾದಿಜ್ಜೇರು ಯಾನ್ ಇಜ್ಜಿಲ್ವನ್ ಒಂದು ಉಳ್ಳೆ ಬಣ್ಣ ನಡೀತೆ ನಾನು ದಿನ್ ಕೋಣಿನ ಬಾಡ್ದು ನಿಂಗೆ ಒಂದು ಕೊನೆವೆ ಅಂಚಿನ ಪುಟ್ಟ ನಾನು ಲಿಂಗಪಾಚಾರ್ಯ ಓ ರಾಜಪ್ಪ ಅಂದೇ ಒಂದು ಲಿಂಗಪಾಚಾರ್ಯ ಇಲ್ಲ ಅಂದು ಲಿಂಗಪಾಚಾರ್ಯ ಹೊಡೆಯುತ್ತೆ ಲಿಂಗಪ್ಪಾಚಾರ್ಲು ಆರು ಆರು ಇಜ್ಜೇರು ಇದೆಯಲ್ಲ ಇಜ್ಜೇರು ಬಹುಶಃ ಲಿಂಗಪಾಚಾರ್ಯ ಇಲ್ಲ ಅಂತ ಒಂದು ಲಿಂಗಪ್ಪಾಚಾರ್ಯ ಆರನೇ ಇಲ್ಲ ಇದು ಯಾನಾದ ಧರ್ಮ ಪತ್ನಿ ಅರಿಜ್ಜೆಂದು ಪಣ್ಯ ಮಾಡಿದ ಆರು ಇಜ್ಜೇರು ಪಂಡ್ರೆ ಪಂಡರಲ್ಲ ಅಂದ್ರೆ ಸಾಯದ ಉತ್ತರ ಬೈದರಿ ಬಲೆ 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 ನಮರೇಡಿ ಇದು ಉಲೈ ಬೆಟ್ಟ ಅಂತ ಬಿದಾಯಿ ಬೆಟ್ಟ ಬಲೆ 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 ಇದು ಕೊರ್ತನೆ ಆಯ್ತದ ಅತ್ತ ತಪ್ಪ ಕೊರ್ಪುಣೆ ಆಯ್ತ ಅನ್ನ ಚಂಡ ಬರ್ತೇನಲ್ಲ ಲಿಂಗಪ್ಪ ಇಂದನೆ ಇಲ್ಲಲ್ಲತ್ತನ ಇಜ್ಜೇನು ಇಂಚನೆ ಎಂಕಲ್ ಕುಸಾಲ್ ಗೊಪ್ಪು ಅಂಚನೆ ಇದು ಎನ್ನ ಎಂಕ್ಲಿಗೆ ಅನ್ಯಗನ ಬೇರೆ ಬಾರಿ ಕಡಿಮೆ ಏರ್ಲ ಇಲ್ಲಿ ಬತ್ತು ನಕ್ಲು ಐಕ್ ಸಾನೆ ಕೂಟದ ದೀಲ ಲಿಂಗಪ್ಪ ನೆಕ್ ಸಾನೆ ಕೂಟದ ದೀಲ ಅಂತ ಬಂದ್ಪೇರು ಈ ಆಯ್ನೆಲ್ಲ ಪೊಡಿ ಕಾಸಿ ಕೊರ್ದು ಕೊಂಡಂಡ ಅವು ಆಟೋಗ ಗಿಟ್ಟೋಗ ಬೋದು ಖರ್ಚಾದ ಹೋಗು ಅಂಚೆ ಸಾನೆ ಅವಲೇ ಒರಿಯುದು ಅವಡು ಮಲ್ಲತ್ತು ಯಾನೇರು ಬಂದು ಗೊತ್ತಾಡ ಅಂದಾಜಿ ಆಯ್ತ ಈ ಸಾಯಕ್ಕೆ ಅಯ್ಯೋ ಅಣ್ಣ ಆ ಒಂದು ವಿಷಯ ಪಾತ್ರಚ್ಚು ದಾನೆ. ಯಾನು ಬಂಗುಡುಪ್ಪುನಗ ಏತು ಜನಟ್ಟ ಸಹಾಯಕ್ಕೆ ಎಂಡೆ ಗೊತ್ತುಂಡ ಆ ಸಹಾಯಕ್ಕೆ ಎಂಡಿ ಬೊಕ್ಕ ಒಂಜಿನ ರಮಾನೆಲ್ಲ ಎನಡ ಬಾತರ್ನ ಅಡೆಗೆ ಕೈ ಪೂರ ಬನಿ ಪುನಜಿ ಸೀದಾ ಪೋಪುನಿ ಅವ್ವತ್ತಿಯ ಸಾಯನ ನಿಕ್ಕೆ ಕಾಸು ಕೊರ್ರತ್ತು ಸಾಯದ ಗುತ್ತಿಗೆ ಅಂದನ ಓ ಸಹಾಯದ ಗೊತ್ತು ಯಾನಲ್ಲ ಸಹಾಯಕ್ಕೆ ಅಂದನಂದು ಅಂದು ಸಾಯದ ಗುತ್ತರು ಮಂಜನಾಧಿಕಾರಿ ಓ ದೇವರೇ ಇದೆ ಅಡ್ಡ ಬರಲಿ ದೇವರ ಲೆಕ್ಕ ನನ್ನ ರಮಾನಿ ಯಾರು ಹಾ. ಏಪ ಬತ್ತಿದಲ್ಲ ಹಾ. ಅರ್ನ ಮೂಲೆ ಲಿಂಗಪ್ಪ ಎತ್ತು ಬೋರ್ಡು ಲಿಂಗಪ್ಪ ಎತ್ತು ಬೋರ್ಡು ಲಿಂಗಪ್ಪ ಎತ್ತು ಬೋರ್ಡು ಒಂದು ಕೋರು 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 ಕೋರ್ದು ಅಣ್ಣ ಹೀರು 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 ಓ ಮಾರ ಇದೆ ಓ ಮಾರ ಏಟಲ್ಲ ಮಿತಾರ್ ಪಾಲಂಚು ಓ ಒಂಜಿ ಇಲ್ಲಾಗ ಜನ ಬತ್ತಂದನ್ನ ಒಂಜಿ ಒಂಜಿ ಒಡೆಗೆ ಮಾರೇದಿ ಇತ್ತ ತಾರಗೆ ಮಿತ್ತದ್ದು ಬೂರ್ದಿಯನ್ನ ಕೈಕಾರ್ ಬಲಿನ ನಿಕ್ಕು ಕಂಡನಿ ಬರ್ಚ ನಿಕ್ಕು ಐಕು
ಏರಗಳ ಪನ್ನಿ ಬೇತಾರೆ ಬೊಂಡಕ್ಕೆ ಇಲ್ಲಪ್ಪ, ಎತ್ತು ಮನೆ ಮಾರೆ ಅಪ್ಪನ ತಾಳ ಬಡ್ಸಿ ಬಾರಿ ಅಮ್ಮಸೋಡು ಬೈದೆ ಇಂದು ಈರಗ ಬೇರವ ಅಣ್ಣ ವಾ ತಪ್ಪು ಮಲ್ತೇನೆ ಕಾದ್ರೆ ಯಾನಂಗಿ ಬೊಂಡಗೆ ಎಪ್ಪು ಗಂದು ಬಂಡಿ ಅಣ್ಣ ಅಂದು ಬರ್ಸಿ ಈ ಕತ್ತಿದ ಗುರ್ತಾಂಡ ನಿಂಗೆ ಇಂದು ಕತ್ತಿತ್ತು ಈ ನಾವು ಯಾನಿ ಇಂದು ನನ್ನ ತಮ್ಮನ ಕತ್ತಿ ಅಂದು ನಲವಾಯಿನ ಕತ್ತಿ ಕಂತಣ್ಣ ಅಧಿಕಾರಿಯಲ್ಲಿ ಅನ್ನಂದ ಆದೆ ಪನ್ನಿ ಇತ್ತೆ ದಂಡು ಬೈದು ಪಕೆನ ಕಲ್ಲ ಅವಿನ ಸಾಧನೆ ಪಯರಂಡು ಈ ಕತ್ತಿನ ನೀರು ತೀರ್ಕೊಂಡು ನೀರು ತಿಂದು ಅಣ್ಣ ಇಂದು ಬದುಲೇರುಂಡದು ಅತ್ತ ಅವಿನ ಈಯ ಬಂಡದ ಕತ್ತದ ಅದಕ್ಕೆ ಜ್ಞಾನ ಕತ್ತಿಗೆ ನೀರು ಇಪ್ಪಿನ ಆಹಾ ಅಂಚ ಯಾನು ಅಲ್ಲ ಉಲ ಕತ್ತಿಗೆ ನೀರು ಒಂದು ಸಾನೆ ಬಾರ್ದು ಕೂಟದ ಕೊರ್ಪು ಕತ್ತಿ ನೀರು ಇಂದು ಅಂದು ಇಂದು ಬಾರಿ ಸಮಯ ನಾನು ಮೂಲೆಡಿದು ಇದು ಅದಗ ಅಪ್ಪಗ ಅಪ್ಪಗ ಬಂದ ಬಾರಿ ಸಮಯ ಕರೀ ಅನ್ನಂದ ಅಪ್ಪಗ ಅಪ್ಪಗ ಬರೋಂದಿತ್ತರು ಇತ್ತೆ ಬಾರಿ ಬಡ್ಡ ಅದು ಬೋತು ನೆಕ್ ಸುಮಾರು ಬೇಲೆ ಉಂಡ್ಯಾ ಅಂಡ ಇನಿಯ ಅವಳು ಇನಿಯ ಅವಳು. ಇನಿಯ ಅವಳು ಕುಲ್ಲಾದ ಮಲ್ಕೊಂದೇ ಬಲೆ ಮಂತೆ ಇತ್ತೇನೆ ಬೋದು ಮತ್ತೆ ಬೇಗ ಬಲಿಯತೆ ಕ್ಲೇಮ್ ಕೋರೆ ತಂದ ಈರಿಗೆ ಸರ್ವಕ್ಕೆ ಬೇರೆ ನೋಡಿ ಬೇರೆ ಇತ್ತು ಏರ್ಲ ಮುಚ್ಚಿ ನೀರ್ಲ ಬಂದು ಪರ್ಪುಜರೆ ಹಾ? ಪರ್ಪುಜರೆ ಅದು ಇಷ್ಟೇ ಬರ್ಪುಜಿ ಅಂದೆ ಒಂದು ಇದನ್ನು ನಿಮಗೆ ನಂಗದ ಲೆಕ್ಕ ದಾದ ಮಗಳು ಎಂಗಳ ಸಂಸಾರನೇ ಹಂಚಿಂದೆ ಬಂಜಿ ಮಾಡುದು ಮಂಜಿ ಪಾಡುಜಿ ಅಂತ ಒಣಗಿತ್ತು ಪೇರು ತಿಂದ್ರೆ ಮೂಜಿ ಪೊಡ್ತು ತಿನ್ಪ ಇಂಕುಲು ಹಾ ದೇವರ ಇಂಚಿನ ಚಿತ್ತಡ ನಿಂಚಿನ ಕೊಡುದೆ ಜೋಕ್ ಮರಿತೆಲ್ಲದು ಈ ಹೆಂಚಿನ ಮಾರೇಜ್ ಅವಳು ಅಂತ ಮೂಲೆ ಹೆಂಚನಿಗೆ ಬತ್ತಿರಗಲ ಬರ ಬಾತಾಡ್ದಕ್ಕೂ ಬೊಕ್ಕ ಈರಾರು ಕೂಟದಾಗ ಆರ್ದ ಅರೆ ಗೊಚ್ಚೆ ಇದೆಯಲ್ಲ ಸರಿದಿಯಲ್ಲ ಸರೀಟದಿಯ ಬಾರಿ ಪೊರ್ತದಾಗಡಿ ಅಂದ್ರೆ ಮುಂದನೆ ಅಂಚೆ ಕೊಡಿ ಹೆಂಚಾತೀನಿ ಇದು ದಂಗದಿನಿ ಅವನು ಲೈನ್ ದಾನೆ ದನಿಕುಲೆ ಪ್ರಾಯಣತೆ ಕೂಡಿಕೊಂಡು ಕತ್ತಿಗೆ ಪ್ರಾಯಲ ಅಂಡ್ರಿ ಹಾ ಬೊಕ್ಕ ಒಂಜಿ ಶೇಷ ದಾದ ಈರು ಲಡಾಯಿ ಮಲ್ಪನಾಗ ಹ್ಮ್. ಈ ಕತ್ತಿನ ಎದುರ್ದೇನ ಬಂಜಿಗೆ ಮಾಡೋರತ ಅಂದು ಸತ್ತ ಇತ್ತು ನಡ ಇದೇ ಬರ್ಬೋದು ಹ್ಮ್ ಈ ಕತ್ತಿನ ಬಂಜಿಗೆ ಪಾಡ್ದು ಅಡೆಗೆ ಅವರ ತಿರ್ಗ ಹಾ ತಿರ್ಗಂದ ತಿರ್ಗನಗ ಏನ ಕರ್ಲಿಲ್ಲ ಆಯ್ತು ಒಟ್ಟಿಗೆ ಬಿದ್ದೆ ಬರ್ಬೋದು ಅಂಚಾತ ಹಾ. ಬಾರಿ ಖುಷಿ ಆಂಡಿ ಹಾ. ఉందయ్యా ಓ ఇంకొచ్చు దొమ్ము దరిపుడు ಇದು మాడిపోతున్నా ಹಾ ಬೇವನ್ನ ಕೆಲವು ಸಮಯ అవుతానే నీకు కొంచెం మరిగలో బంగం మరియలకు బంగాపుండు అరెగ్గాలోడు బారి సులభ అప్పుడన్న యానితే ఓ దండు చేసిన పోపాను ఆ. దండు సాదరే ఆ ఈ కుబద్ద పో అక్కుబల్ తెస్తుందంటే ఒక యాను యాను పొసత్తు పాడువేయా ಕೆಲಸ కొంచెం కెలసాల్పుగా ಮೇಲು ಲಡೈಡ್ ಗೆಂದು ಬತ್ತಿಡು ಒಕ್ಕಡೆ ಕೂಪಾಟಿಗೆ ಜಾವಾಡು ಅಂದು ಐದು ಜಾಂಡ ನಮ್ಮ ಒಂದು ಎಲ್ಲ ಬೊಕ್ಕ ಒಂಜಿ ಗಾದೆ ಉಂಡಿಗೆ దాన్ని ಕಂಡನಿ ಬುಡದಿಗೆ ಸೀರೆ ಕಣರೆ ಪೋತೆ ಎಂದು ಪಂಡದು ಬುಡದಿ ಇತ್ತಿನ ಸೀರೆಲ್ಲ ಪೊತ್ತದು ಕಂಡನಿ ಬಣ್ಣಗ ಕಾದ್ದು ಕುಲ್ದೆಗೆ ಆಯ ಬಣ್ಣಗ ಬಜ್ಜಿ ಕೈಟ್ ಬೈದೆಗೆ ಅಂಚ ಮಿನಿ ಹಾಪುನು ಕೊಡ್ತಿ ಐತೆ ಐತೆ పాత్ర కొర్పిని దేవు పూంజೆ ಅಂದನ್ ಎಲ್ಲದ ದಂಡದ ಯಾನ ಗೆಲ್ಕೈದ ಕೊಡಿನ ಕಂತಂಡ ಆ. ಇನ್ನ ಇಲ್ಲಗೆ ಹೊಸ ಮಾಡುವ ಓ ಆತು ಬರ್ತು ಕಾತು ಕುಲ್ಲೋಡದು ಬರ್ತಿ ಬರ್ತಿ ಕೈ ಓಡೆ ಮಾಡು ನೀ ಅಂಚತ್ತು ಓ ಬರ್ತಿ ಅತ್ತಿ ಎಂಕ್ ಬರ್ತಿ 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 ಈ ಜಾಕ್ಷಿಂದೇ ಮಾಡಿ ತಾಯಗಣ್ಣ ಈರ್ನೆಲ್ಲ ಕೆತ್ತನ ಬಂಜಿ ಅಂಜೋಡ ರಡ್ಡೆ ಪಾಚರಕ್ಕೆ ಅಂಡೆ ಬರ್ತಿ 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 ಇಷ್ಟೇ ಈ ಕೇಳಿ ಅಪ್ಪ ಈತ ಬೊಚ್ಚಿ ಬನ್ನಿ ಅಕ್ಕ ಆ. ಯಾನು ಕೊರ್ನ ದಿನ ಒಂದು ಇಲ್ಲಿ ಮಾತ್ರ ಕಾಮ ಅದು ಬೊಕ್ಕ ಒಂಜಿ ಅರಸಲೆ ಇತ್ತ ಈರ್ ಕೊರಂದೆ ಬೋಣಿನ ಏನೆಲ್ಲ ಗೊತ್ತಾಗ್ತಾನೆ ಮರ್ಯಾದೆ ಪ್ರಶ್ನೆ ಸಾಮಾನ್ಯ ಸೂರ್ಯ ಬಂತೇಳಿ ಓ, ಹಾ. ಯಾನು ಪಂತೆ ಬಂದು ಹಾ. ಆರು ಕೊರ್ವೇರವ ಆರು ಅಣ್ಣ ಇತ್ತೆ ನಮ್ಮ ಒಂಜಿ ವೇಳೆಲ್ಲ ಬಿದ ಇಪ್ಪಪ್ಪ ಅಂದು. ನಮ್ಮ ಒಂಜಿ ವಸ್ತು ಗೆದ್ದನು ಹಾ. ಗೆದ್ದೊನ್ನಗ ಈರ್ ಅಂಗಡಿದಾಗ ಕೊರ್ಪುನ ಬೇತೇನೆ ಕೂಡ ಬೇಲೆದಾಗ ಒಂಜಿ ಉಲಾಂಟಿ ಕೊರ್ಪರ ದರ್ವಾಲ್ಲ ಕೊರ್ತಿದೆ ಸಂಬಂಧ ಕೊರ್ಕ ಮಂಡ್ರೆ ಅವ ಈರ್ ಕೊರಡೊಂದು ಯಾನ್ ಬಡ್ಸಿ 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 ಯಾನ್ ಕೊಡ್ ಈರ್ ತಮ್ಮಲ ಕೊರ್ಕ ಹಾ. ಅಂಜನ ಮಾಮಣ್ಣ ಭಕ್ತನ ದೇವು ಇನ್ನ ಕತ್ತಿಗೆ ನೀರು ಲಿಂಗಪ್ಪಾಚಾರಿ ನೀರು ಪಾಡಿಗೆ ಬಣ್ಣಗೆ ಅಡ್ಡನೇ ಕೂಟುವೆ
ಲಡೆ ವಾನಮನೆ ಮಲ್ಪು ಅಂದ ಅವಡತ್ತ ಹತ್ತಿ ವರೆಸೆಡು ಕರುಲ್ಲ ಅಂತ ಗೊತ್ತುಂಟು ಅಂಡ ಮಲ್ಲ ಇದ್ದೋಡು ಇಂಚಲ್ಲ ಗಟ್ಟಿಗಾಲಾಗ ಉಂಡತ್ತ ಐಟಿ ಇಂಚ ಅನ್ನೊಂದು ತೂವಚ್ಚ ಪಂಡತ್ತ ಈರ್ನ ಕರಡಿ ಎಡೆನೆ ಸಾಧನೆ ಬಂದ್ರೆ ಕೊಂಡೆ ಇರಗಿ ವಿಶ್ವಾಸ ಜಾತಿ ದುಗ್ಗನ ಕೊಂಡೆ ನೆಲ್ಲಿಡು ಮುಳಿಬಾರ್ದು ಮಲ್ಪುನೆ ಐದು ನಮ್ಮ ನೆಲಮಾಲ್ಗೀಗ ಹೋದು ಅವಳಂತೆ ನಿನ್ನನ್ನು ತೂಕ ನಾವು ಅಲ್ಪ ನೆಲ್ಲಿಬಾರ್ದು ಅಡಿಟಿನಲ್ಲಿ ಅದೇ ಎತ್ತು ಗುದ್ದಾಟ ಮಾಡ್ಕೊಡ ಇದು ಪ್ರಾಯದಾರು ಅಪ್ಪ ಈ ಪ್ರಾಯದಾರ ಪಂಡದ ದಾಳ ಇನ್ನೂ ಅಲ್ಪ ಪ್ರಾಯದಂಗದಿನಾರು ಒಂದು ವೇಳೆಯನ್ನ ತ್ರಾಣೋನಿ ಪತ್ತೆ ಒಲ್ಲ ಎಲುಮೂಲ ಕೊಲಿಂದ ಒಡಿ ಪಂತೆಗೆ ನಲ್ಪನಗ ಜಾಲು ಹೊಡ್ತಾ ಬಂದು ಅಚ್ಚಗಾದ ನಿನ್ನ ದಾಕ್ಷಿಣ್ಯ ಬರ್ಚ ದಾಕ್ಷಿಣ್ಯ ಲಡ್ಡ ದಾಕ್ಷಿಣ್ಯ ಪುಡ ಕಲಬೆ ಜಮನೆ ಒಬ್ಬರು ದೂರಂಜಿ ಎದುರ್ದೆ ಪಗೆ ಮಾನಿ ಒನ್ನ ಪಗೆ ಮಾನಿ ಬಲ ಸುರುವೆ ಬಣ್ಣದ ಮಾಮಣ್ಣ ಇದಕ್ಕೆ ಪ್ರಾಯದಂಗು ಶೋಭಾನ ಅದು ಇದು ಬಂದದ್ದು ಇದು ಲತೆ ಒಂದು ಕುಸ್ತಿ ಮಾತ್ರ ಇದು ಜಾಸ್ತಿ ಸೇರ್ ಬಲ್ಲಿ ಬಗೆನೆ ಕುಲ್ಬಣ್ಣ ಜಾಸ್ತಿ ರೂಪಾಯಿ ಬಲ್ಲಿ ಇನ್ನೊಂದು ಬಂಡಿ ಲೆಕ್ಕ ನೀಜ ಮಾಡ್ಕೊಂಡು ಒಂದ್ಯಾಂಡಲ್ ಮನಸ್ಸಿನ ಕರೋಣ ಎಪ್ಪು ಮಾಮಣ್ಣ ಇದೇ ಪದ ಅಂತೀನಿ ಇದೇ ಅಂತ ಆವಡ್ ಮುಂಜಿ ಖುಷಿ ಅಣ್ಣ ಎನ್ನ ಅರುವದೆ ಸಾಧಾರಣ ಗಟ್ಟಿ ಉಳ್ಳೇದು ಅಲ್ಲಿ ಯಾರು ಮರಬೆಂಡಲ್ಲ ಹತ್ತದಲ್ಲ ಬಗ್ಗು ಲೆಕ್ಕಂಚಿ ಈ ಏನನ್ನು ಲಡ್ಡ ಇಟ್ಟು ಸೋಪ ಏನ ಲೆಕ್ಕೊಡು ಎಡ್ಡಲ್ಲ ಅಂತ ಗೊತ್ತಾಗ ಮಾಮಣ್ಣ ನನ್ನ ದಂಡು ಬೈದರು ಅಂದು ಇದು ಪರೀಕ್ಷೆ ಶುರುವಾಗ ಜುಮಾದಿನ ಸಂಕಲನೆ ಕಟ್ಟು ಮಾಡಿ ಅತ್ತ ಏನೊಂದು ನಮ್ಮೊಂದು ಬೈದಿನ ಜುಮಾದಿನ ಮಂಚವು ಐತ ಸಂಕಲೆ ಕಟ್ಟುಕೊಂಡೆ ಒಂದು ಅಪಶಕುನ ಪರಮಹಂಸೋಡು ಆದು ಹೋಯಿನಿ ಪರಮಹಂಸೋಡು ಆಯ್ನಂದು ಅಂಡ ಜುಮಾದಿನ ಬಗ್ಗೆ ಭಕ್ತಿಂಡತೆ ಇನ್ನು ವಿದ್ಯಾರ್ಥಿನಿಗಳ ಅಂಡ ಹೆಚ್ಚಿನ ಒಂದು ಅಶುಭ ಸೂಚನೆ ತಮಗ ಒಂದು ಎಡ್ಡೆ ಗೆಲ್ತಗೊಪ್ಪು ದಂಡಗ ದೇವರನ್ನ ಈ ರೀತಿ ಸಂಕಲೆ ಕಡಿಯೋಡ ಅಂದಾಂಡ ದಾರಾಂಡರ ನಡಕು ಬಂತಿನವೆನ್ನು ಸೂಚನೆ ಗೊತ್ತಿನ ಲೆಕ್ಕ ತೋಜಿದ್ದೇನೆ ಕೇಳಿ ಅರ್ಥ ಈರಾಯನಿಗೆ ಶಕುನ ಅಪಶಕುನ ಪಾತ್ರ ನೇಚಿ ದಂಡದ ದಳತಕ್ಕ ಬೈದರು ದಂಡದ ಬೈದರು ನಾವು ಎದುರಿಸೋ ಆಡು ದೇವು ಪರಮೋಷುಡು ಆಯ್ನ ತತ್ವಮೋಷುಡು ಆಯ್ನಂಚಿನ ತಪ್ಪೊಂದು ಓಡೊಂದು ಮಲ್ದಿನ ತಂದು ಅಂಚಂದದು ನಮ್ಮ ದೇವರ ಪ್ರಾರ್ಥನೆ ಮಲ್ಪುಗ ಓ ಎಂಕುಲು ನಮ್ಮೊಂದು ಬೈದಿನ ಜುಮಾದಿ ಬಂಟ ಎಂಗಲ್ನ ಬಾಲ್ಯ ದೇವು ಒಂಜಿತೆ ನಿನ್ನ ಪದ್ಧತಿ ಎದ್ದು ದಾದಾ ಒಂಜಿ ಉತ್ಸಾಹಡು ಕತ್ತಿ ಬೀಜ ನಗ ಕತ್ತಿ ತತ್ತದ ನಿನ್ನ ಸಂಕಲೆ ಕೂದಲು ಸಂಕಲೆ ದುಡ್ಡಾಡ್ತು ಅಂಡ ಆಯೆ ಅಪರಾಧ ಹತ್ತೊಂದು ತತ್ತು ಮೋಷ್ಟು ನಡೆದಿನ ತಪ್ಪಿದಷ್ಟೇ ಅಂಚಾದು ಅವೇನು ಮನಸ್ಸಿಗೆ ತಂದೆ ಆಯನ ನನ್ನ ನಡುಪುನಂಚಿನ ಲಡ ಹಿಡು ಆಯ್ಕೆ ದಾಂಡಲ ತೊಂದರೆ ಅಂತ ಆಯನ ರಕ್ಷಣೆ ಮಲ್ಪಲೆ
ಈರು ಏನು ಎಡ್ಡೆ ರೀತಿ ಲಡಾಯ್ತು ಗೆಂದದ್ದು ಬರ್ತಂದ ಹಾ. ಇದೇ ಕೊಂಚ ನೇಮ ಕೊರ್ಪೆ ಬೇರು ಪಿಂಗಾರ ಸಮರ್ಪಿಸುವೆ ಸ್ವಾಮಿ ಆಯನ ರಕ್ಷಣೆ ಮಾಡ್ತಲೇ ಸ್ವಾಮಿ. ಎಂಗಳ ಬಾಲ್ಯನ ರಕ್ಷಣೆ ಮಾಡ್ತಲೇ ದೇವು ಜಿಮಾದಿ ಬಂಟೇರು ತೋಜಂದು ಕೈಗೊಂದು ಕಾಪೇರು ಅಂತ ವಿಶ್ವಾಸವನ್ನು ಉಂಟು ದೈವದ ಮಿತ್ತು ವಿಶ್ವಾಸದಿಂದ ಗೋಪನೆ ಏಪಲ ಸೋಪಾಯಿ ಅಂಚಾದ ಪುನಗ ಶುರುವಾಗಿ ಆಶೀರ್ವಾದ மாமன்னர் அனுபவம் மரியாதை ನನಗೆ போமக ದಂಡು ಜೈಪುಂದು ಆಂಡಲ ಓಲೆ ಕಡುಪು ನಿರ್ತಿನ ವೇಣೂರ್ದ ಅಜಿಲರು ಓಲಡಂಜಿ ವಿಷಯ ಬರದೇನು ಇನ್ನಿತ ದಿನದ ದಂಡನ ಜೈತು ಕೊಲ್ಲಿನ ಕಲೆಗೆ ಏಳಡಿ ಭೂಮಿಯಿಂದ ಒಂಜಡಿ ಭೂಮಿಯನ್ನು ಕೊರ್ಪೆ ಬಂದು ಅಂಚಾದು ಅಜಿಲರ್ನ ಚಾವಡಿಗೆ ಹೋಪೆ ಕಾಂತನಾಧಿಕಾರಿನ ಅರುವದೆ ಮಂಜನ ಪುಂಜನ ಮಗೆ ದೇವ ಪೂಂಜೆ ಭತ್ತನ ಮಗ ಅಂದು ವರ್ತಮಾನ ತೆರೆದಿತ್ತು ಕಾಂತನಾಧಿಕಾರಿಲೆಗೆ ಬರ್ರಾ ಪೂಜಿ ನಿನ್ನ ಗಡ ಪುಡುವೆರಂದು பத்தி லெக்க எஞ்சானது கொத்துண்டா ಅಂಚಿದ ಮೆಂಚಿದ ಗೊಂಚಿಲು ಹೊರಾಣಿಂಚಿ ಬಂದು ಊರ್ ಲೆಕ್ಕಾಂಡು ಆಹಾ ನಿನ್ನ ಮೋನದ ಚರಿಯನ್ನು ತೂದಾನಾಗ ಎತ್ತು ಸಂತೋಷ ಹಾಕೊಂಡು ಮಗ ಎತ್ತು ಸಂತೋಷ ಹಾಕೊಂಡು ಅಜಿಲರೇ ಹೆಚ್ಚಿಗೆದಾಗಿ ಸ್ವರ್ಗಲೋಕದ ಅಧ್ಯಕ್ಷ ಏನಂಚಿನ ದೇವೇಂದ್ರ ನಮಗೆ ಜಯಂತ ಕುಮಾರ ಮತ್ತು ಉಂತಿ ಲೆಕ್ಕಾಂಡು ದೇವು ಅಜಿಲರೇ ಓ ವಿಷಯ ತಿಳಿದು ಬೈದೆ ದಂಡದ ದಳವಾಯಿ ಪಟ್ಟ ಏರುವೆಯನ್ನು ಆಂಡ ಇದು ಓಲಿಡು ಬರುತ್ತಿನ ವಿಷಯನ ಮಾತ್ರ ಮದ ಪೂಜೆರಂತ ಓಲಿಡು ಬರುತ್ತಿ ನಾವು ಅಂದು ಯಾರು ಬಂಡಿ ಬಾರ್ತೀರ ದಂಡು ಜೈತು ಬತ್ತಿನಾಗಿ ಏಳಡಿ ಭೂಮಿ ಒಂಜಡಿ ಭೂಮಿ ಒಂಜಡಿ ಭೂಮಿಯಿಂದ ಕೊರ್ಪೆ ಪಾತ್ರೆ ಕೊರ್ಪೆ ಎಂದು ಬಂತಿನಿಯ ನಂದು ಕೊರ್ಪುನಿಯಾನ ಸತ್ಯ ಚೆನ್ನ ದಂಡದ ಕಲ್ಪಿದ್ದಾವೆ ಮಣಿಮಗಲಾಗುತ್ತದ ದುಃಖ ಕೊಂಡೆನ ಈ ತುಳುನಾಡಿನ ಮಾತೆಲ್ಲ ಪೋಡೆಂದು ತಾಯೇ ಒಂಜತ್ತು ರಡ್ಡತ್ತು ಪದು ನನ್ಮಗಂಡರೆ ಚೈತ್ಯ ಬತ್ತಿನಾಯ ಎಂಕ್ ಬೆರಿಸಾಯಾದಿತ್ನಗಲ ನೀಕ್ಲಿ ಯಾನು ಏಪನಪ್ಪನಗಲ ಎನ್ನ ದೊಕ್ಕೆಂತಿನ ಮಗ ನಿಖಿಲ ನೆತ್ತೆರಿದ ಪರಾಗ ಸಿದ್ಧನಾಟಕ ನಿಖಿಲಿ ಇನಿಗೆ ನಮ್ಮ ಸಭೆಲೆತ್ತಿನ ಕಾರಣ ಉಂಟು ಬಾಧಗೊಂಡ ನಮ್ಮ ವೇಣೂರ್ನ ತಿಮ್ಮಣ್ಣ ಜಿಲ್ಲೆ ಪರಪ್ಪೆ ಆಳದ ಬಗೆ ಆಳ ಮಾತ್ರತ್ತೆ ಬಂದ
ಅಂಚಾದಿಪ್ಪನಕ ಇನಿತ ದಿನೊಟ್ಟು ನಂಕು ದ್ವೇಷ ಎರಡ ರೇಣೂರದ ತಿಮ್ಮಣ್ಣ ಜಿಲ್ಲೆ ಅವನು ಬೊಕ್ಕರಿಲ್ಲಿ ಎಂಕೆ ಸರಿ ಸಾಧ್ಯ ಅದೆ 7 ಗಂಟೆಡು ಜಯ ಪಡೆಯಿನಾಯೆ ಕಾಂತಣ್ಣಧಿಕಾರಿ ಅಂದ್ರೆ ಎಂಕ ಬಗೆ ಆಯನ ನಮ್ಮ ವೇಣೂರದ ಗೊತ್ತಿರಬಹುದು ಅವನು ಲಡಾಯಿ ಮಾಪ ಅಂತ ಸುದ್ದಿದ್ದಾರೆ ನಾನು ಆಯ ಖಂಡಿತ ಬರ್ಪೆ ವೇಣೂರದ ಸಹಾಯ ಗಾತ್ರ ಅಪ್ಪಗ ಆಯಗೆ ಸರಿಯಾಯಿನ ಬುದ್ಧಿನೇ ಕಲ್ಪಾವಡು ಪಟ್ರ ಉದ್ದೇಶ ಪತ್ತೊಂದು ಬೈದಿನ ಯಾರು ಈಗಲೂ ಒರಿ ಬಿಡ್ಸರಿ ಈ ತುಳುರಾಡಿನ ಮೆರೆದು ಹೊತ್ತಿನಗಲಿ ಅಂತಾದಿಪ್ರಾಗ ನಿಖಿಲ್ನ ಅಭಿಪ್ರಾಯಗಳನ್ನ ಕೇಳೋಣ ಅಂತ ಉದ್ದೇಶ ನಾನು ಬಡವರೇ ಎದುರು ಏರೇ ಬರಡು ಕೂಂಜಾವಡೆ ಅಕ್ಕಲ್ನಾಡಿಗೆ ಹೋತು ಅಕ್ಕಲ್ನ ಪೂರ ಹಾಳು ಮಾತಿದ್ದು ಕಣ್ಣು ಅಂದು ಏಲ ಬರಡು ಯಾನು ಇಲ್ಲ ಬರ್ಪಿನ ಕೂಂಜೆ ಪಾಡು ಅನ್ನ ಏರ್ಲ ಪಾಡು ಆಯನ ತರೇನಿ ಈ ಕತ್ತಿಡ ಕರ್ಕೊಂಡು ನಿಂತ
ಕಟ್ಟ ಊರಂಡೆ ಲಕ್ಕೋಣಿ ದಾದಿ ಚಿಂತೆಗೆ ಅಜಿಲೇರ್ ಬಡೋಡತ್ತ ಅದಿಲೆಡೆ ಬೋಡು ನಮ ಬೋಡ ಅಂದು ಅಂಚಾದು ಪುನಗ ಅಜಿಲೇರ ಬಜ್ಜಿಲೆ ಅವಲ್ಲಿ ಎನ್ನ ನೆತ್ತರು ಕೊರ್ಪೆ ಇರ್ನ ಒಲ್ಲಿ ನೆತ್ತರು ಬೂರುಡು ಅಲ್ಲಿ ಎನ್ನ ಪ್ರಾಣನು ಕೊರ್ಪೆ ಬಾರಿ ಸಂತೋಷ ಅಂಡು ಲಕ್ಕೋಣು ಊರೊಂದು ಬೇರಿಲ್ಲ ತಂಗದು పోతుండు ಅತ್ತ ಎಕ್ಕ ವಿಷಯ ತೆರಿಡು ಇನ್ನ ಕಾರು ಬೇರೆ ಬಂದಿದ್ದು ಅಂದು. ಪುರಾಣ ನಿಂಚಿ ಭಾರಿ ಕೆಲಸ ಬಂತದುಲ್ಲಗೆ ನನ್ನ ಬೊಕ್ಕಾದಿಕ್ಕೆ ಕೆಲಸ ಉಂಟಿಗೆ ಅತ್ತಲ ಕಾರು ಬೇರೆ ಆಡಲ್ಲ ಲಡಾಯಿ ಬೋರ್ಡು ಬಂದಿದ್ದು ಭಾರಿ ಉರುಪುಡು ಬೈದತ್ತ 10 ದಿನೋಡ್ ದಿಂಚಿ ಇನಿ పోయి ಎಲ್ಲ పోయి ಬಂದು ಖಾಲಿ ಪನೊಂದೆಲ್ಲೇ ಯಾಪ ಬೋರ್ಡ್ ಬಂದು ದಾಲ ಸುದ್ದಿ ಐತಿ ಅಂದ ಅರಸುಲೆ ಬಾನೆ ಗಡ್ಡ ಬೊಲ್ದಾನನ್ನಾಡಲ ಬೆರಿಗೋಲಿತ್ತಲ ಸರ್ತಾದುಂಡು ಅಂದತ್ತ ಆಲ ಭಯ ಮಲ್ಪರಿಜ್ಜಿ ಹಾ. ಓಲಿರ್ನ ನೆತ್ತೆರ್ ಬೂರುನ ಹಾ. ಅಲ್ಪ ಎನ್ನೋಡು ಪ್ರಾಣನು ಗೊತ್ತೆ ಓಡಿಯ ನಿನ್ನಂತಿನಾಗಿ ಅಡ್ಡ ಬೂರುಂಡೆ ಮುಂದೆ ಗಟ್ಟಿ ಮಾತಾಡಲ್ಲ ಎಂಕಲ್ ನಂಚಿಂದ ಪರಾಕ್ರಮಿನకు ನುಪ್ಪನಗ ಅದ ಇದಕ್ಕೆ ದಾಯಿಗೆ ಚಿಂತೆ ಹಾ ಇದು ಚಿಂತೆ ಬಿಡ್ಲೆ ಅಡ್ತಿಡು ಅಣ್ಣ ಮತ್ತೆ ಎಟ್ಟೆ ನಿದ್ರೆಗೆ ತುಂಬ ಅಂದ ಎಂತ ತುಂಬ ಮುಂಡ ಗಟ್ಟಿ ಕಟ್ಟಂದ್ರೆ ಕಲ್ತ್ಕೊಳ್ಳಿ ಐದು ಅಷ್ಟೇ ಹಾಕಬೇಕು ನಾನು ಒಪ್ಪರು ಬಾನೆ ಹೋದು ಸರಿ ಪರ್ದು ಬೈದೆ ಇಂತಲ ನಿನ್ನ ಡಬ್ಬಲ ತಿರುಚಿ ನನ್ನ ಪೂರಂದು ಹೊರಂದು ಅವಳ ತಿಗಿನಗಲ ಇದು ಬೂರೊಂದಿತ್ತಿರೋದು ಆತು ಪರ್ದು ಬೈದೆ ದಾನ ಬಂಡೆ ಹೆಚ್ಚು ಏನ್ ಭತ್ತರ್ ನಂದರ ಎದುರು ಸಲ ಎಂಕಲ್ಲ ಈ ಸುಗಂಧ ಜನಕ್ಕೆ ಜವಳಿರುಂಡೆ ಆಗ ನೀನು ಪತ್ತೊಂದು ഒരു പാട് പൂജാരിതാണ്
ಲೆಪ್ಪುಳೆಪ್ಪುಳೆಗ ಬಾರಿದ ಕೊಟ್ಟಿರುತ್ತೆ ಲೆಪ್ಪುಗು ಹೋಗೊಂಡು ಬಾರೊಂದು ಬತ್ತೆ ಅನ್ನ ರಡ್ಡೆ ತಾರೆ ಒರಿದು ಅಂದ ಐದು ಮುಡಿಯ ಅದು ಕಲಿತ ಕುದಿಲಿ ಮಿತ್ತ ಉಂಟು ಐದು ಪೆಪ್ಪರ ಉಳಿದು ಬರ್ತೇನೆ ಅಂದ ಲೆಪ್ಪುಗಾದ ಮಾತ್ರ ಕೊರಿಯಾನೆ ಜಾದ ಬಂಡದಲ್ಲಿ ಕೂಡ ಈರ್ದಾಲ ಬೋಟ ಗಂಟೇಜಿ ಎಂಕಳಿ ಗಟ್ಟಿ ಮುಟ್ಟಿ ಜವಡರು ಪುಣಗ ಎಂಕಳೆ ಕಾಳಿ ಬಿರಳು ತೋಜಲೆ ಎಂಕಳು ದುಮ್ಮು ಬಾಪ ಪಂಡಿಯಂಜಿ ಕಾಳಿ ಮುಗಿತು ಬರ್ಪ ನವನೇ ಬೋತು ಅತ್ತೆ ನಮ್ಮ ಬರ್ಪುಲ್ವಾಳ ಹೋಗ್ತೇರಿ ಬರ್ಪುಲಿ ಬರ್ಪುಲ್ ಹೋಗ್ಲೇರಿ ಮೊನ್ನೆ ಓದ್ತಿರಾರು ವಾಡೆ ಜೂಲಿ ಬರೋಣ ವಾಡೆ ಜೂಲಿ ಅವಳ ಮದುವೆ ತಿರುಗಿ ಅಂದ ಗಟ್ಟಿ ಬರ್ದು ಜೈದು ಲಕ್ಕದಿರಲ್ಲ ಅರಿಗೆ ಶಾಂತ ಮಾಡಿದ ಪಂಚ ಮಾಸ ಒಂದು ಮುಕ್ಕಡಿಗೆ ಅಂಚ ಇಲ್ಲಡಿಲ್ಲರ ಅಂದ ತೊಂದರೆದ ಅಡ್ಡಿಯದ ಪಂಚದ ಮಸಾಲ ಅವು ತಿಂದು ಜೈದರಾರು ಅಂದಕ್ಕ ಅಪ್ಪ ಗಂಡ ಕಿತಾಡಿದಾನೆ ಅರಸುಲೆ ಈ ಜನ 10 ದಿನದ ದಿಂಚಿ ಇನಿ ಬರ್ಪೆ ಎಲ್ಲ ಬರ್ಪೆ ಬಂದು ನಂಗೆ ಕೈ ಕೊಡ್ತಿನಾರು ಅಂಚಾನಂದ ಮೇರುವಲು ಕಲಿತ ಗಡಂಗಡೆ ಕೊಲ್ದಿನಾರ ಕಂಟೇಳ್ ದಿನ ನೇಲೊಂದುಂಡು ನೈಟ್ ಬಂದೊಂದುಂಡು ಪರಿಹಾರ ಧೈರ್ಯ ಇತ್ತು ಒಂದು ಧೈರ್ಯವನ್ನು ಮಾಡಿ ಬರ್ತೀನಿ ಮುಂದೆ ದೂರ ಕೊಟ್ಟಿಗೆ ಹೋಗ್ತೀನಿ ಅರೆಗಾ ಪೂಜಿ ಅಂತ ಸುದ್ದಿದೆ ಪ್ಲಾನೆ ಮಾಡಬಹುದು ಗೋಮಟೇಶ್ವರ ಅಂತ ಹೇಳತ್ತೆ ನಾನು ಗೋಮಟೇಶ್ವರ ಮತ್ತೆ ಐತಿ ಎಲ್ಲ ಬರ್ತವೆ ಆಪರಪ್ಪೆ ತಿಮ್ಮಣ್ಣ ಜಿಲ್ಲೆ ಅಜ್ಜಿಯರ ಅನ್ನ ತಿಮ್ಮಣ್ಣ ಜಿಲ್ಲೆ ಅನ್ನ ಆಯಡ ಲಡಾಯಿಗೆ ಬಿದಾಡ್ತೇನೆ ಆಯಡ ಲಡಾಯಿಗೆ ನಿಕ್ಕುಲ್ದಾಗ ಅಪ್ಪೊಬ್ಬರ ಪೋಪರ ಎಂಬರ ಪಂಡಲು ಯಾನರ ಪೋದ ಪೂರ ಸಮಾಧಾನ ಮಂದಿ ಬರ್ತದೆ ನಿಕ್ಕುಲ್ದಾಯಿ ಅವಳು ಕುಳ್ಳದು ಬರ್ರತ್ತು ಹೋಗುದು ಈ ಸಮಾಧಾನಕ್ಕೆ ಮುಲ್ಪನೆ ಹಾಕೊಂಡು ಅಂದು ಮೂರೇ ಸಮಾಜ ಕರ್ಕೊಂಡು ಹೋಗೋಣ ಸಂಬಂಧದಲ್ಲಿ ಜಯಂಗ ಬಾರಿ ಅಡ್ಡೆ ಮಲ ಬಿಡ್ತದೆ ಎಂದು ಒಟ್ಟಿಗೆ ಗಡಗಡಕೊಳ್ಳೊಂದು ಎಂದು ಪೂರ ವಿಚಾರ ಮಾಡ್ಕೊಂಡು ಅಣ್ಣ ಬರ್ಬಲೆ ಬದಲೆ ಬರ್ಬಲೆ ಎಂಟು ದೇಶ ಹರಡಾಗ್ತದೆ ಎಂಟು ದೇಶ ಆ ಕಾಂತನಾಧಿಕಾರಿಡ ಅಂದ ಆಯ ಬರ ಬುದ್ಧಿ ಕಲ್ಪ ಅವರು ಮಾಡಿ ಕಾಂತನಾಧಿಕಾರಿ ಹೊರಗೆ ಬರ್ತೀರಾ ಹೊರಿಯತ್ತ ಎಂಟು ದಿಂಡಿಲ ಬೆಟ್ಟು ಮಕ್ಕಳಾಗಲಿ ಅಂದ ಆಯ ಎರಡ ಜೈತು ಬೋತೆ 7 ಸರ್ತಿ ಇನಿತು ಓಡಾನೆ ಹೊಡೆದು ಬಿಡಾಡ್ತು ದೇವರೇ ನಿಕ್ಕುಲ್ ಫೋನ್ಗೆ ಏನೋ ಒಂದು ಲೆಪ್ಪಡತ್ತಣ್ಣ ಯಾಲ ನಿಕಲ ಫೋಟೋ ಹೊಡೆದು ಉಲ್ಲಂಗ ಮೇಲೆ ಗೊತ್ತಿಡತ್ತೆ ಓಡೆ ರಬ್ಬಿಯ ಬತ್ತು ಬಂದೆ ಲೋಲ ಪಾಯಮಾನ ಮಕ್ಕಳು ಎತ್ಕೊಂಡು ಅದೇ ಹೋಗ್ತಾನೆ ಮದುವೆಗೆ
ಮರ್ತು ಹೋಗ್ತೀನಿ ನಾನು ಬಾಯಿಲೆ ತಂದು ಸಂಜೆಗೆ ಹೋಗ್ತೀನಿ ಇದೆಲ್ಲ ನಾನು ಒಂದು ವಾರ ಆವಡತ್ತೆ ಇರೋದು ನೆನಪಿಲ್ಲ ಪಾತಿನ ಗಾಡಿ ಹೋಯ್ತಾಳಿಗೆ ನಮ್ಮ ಐನೇ ಬರ್ತೀನಿ ಎಲ್ಲ ಮರ್ತಾರ ತೂಕ ನಮ್ಮ ಉಲ್ಲತ್ತ ಭಾರಿ ಗರ್ವಡು ಬೈತು ಎಂಕಲ ಅರಸು ಪಂಡ್ಯರು ಐಟು ಮಾತೆದವರಿ ಬಿರ್ಸೇರು ಪೂರ ಉಳ್ಳೇರು ಮತ್ತೆ ಜಾಗೃತನೆ ಲಡಾಯಿ ಮಾಡ್ಕೊಂಡು ಮಾಡ್ತಾರೆ ಯಾರು ಲಡಾಯಿ ಮಾಡ್ತಾರೆ ಬೈಟಿ ನಮ್ಮ ಏನು ಮುಂದಿತ್ತನೇ ಎಂಕಲಿಗೆ ಶಕ್ತಿ ಬರ್ತೀನಿ ಎಂಕಲಿಗೆ ಬರ್ರೆ ಬಂದು ಹೆಚ್ಚು ದಿನ ಬದುಕಣ್ಣತ್ತೆ ಆಚೆ ಭೂಮಿಗಳ ಕೊಟ್ಟು ಆಚೆ ಮನಸ್ಸಲ್ಲ ಕೊಟ್ಟು ಏತ್ ಬೇಗ ಪರ್ಪೆ ಏತ್ ಪರ್ಪೆ ಬೇಗ ಸೈಪೆನ ಆ ಸೈತ್ಯದ ಪನ್ಪೆನ ಜಲ ಎಟ್ಟೆ ಆಟ ಸೈತ್ಯ ಪಾಸಾಟಿಗೆ ಬೈದತ್ತ ಅದೇ ಮೇಲೆ ಬೈದತ್ತ ಪೆಟ್ಟಿ ಬೈದೇನಿ ಪಂಡೆ ಬರುತ್ತೆ ಅಲ್ಲ
ನೂತನ ಕಲ್ಪ ದೇವ್ ಪೂಜೆ ಬಂಡ ಈಯನ ನಾನೇ ನಾನಿ ಬೆಟ್ಟ ಮೀಸೆ ಬೋಲ್ದಾತನ್ ಬಂದು ಎದುರುಂದು ದಿನ ಪರಬೆಂದಿ ಅನ್ನಂಬೆ ಏರಿಯಾ ಏನ್ ಏನೂರ್ದ ವೆಂಕಪ್ಪೆ ಏನುಂದ ವೆಂಕಪ್ಪೆ ಉಂಡಯ್ಯ ಅಂದೆ ಎಟ್ಟಿಗಪ್ಪನ ಗುರುಯರು ಮಾರೆ ಪುಣ್ಯಾತ್ಮ ಎನ್ನ ಗುರು ನಾಡ್ರೆ ಬಂದನ ಸಭೆ ನಿಕ್ಕಲೇ ಪೂರ ಡೆತ್ತೊಮ್ಮ ಇದೆ ಅಂತ ನಿಕ್ಕಲೇ ವ್ಯವಸ್ಥೆ ಅಂತ ಮಾಡ್ತೇನೆ ಪುಣೆಲೆ ತಿನ್ನೆಲೆ ಜಪ್ಪರು ಇವತ್ತು ನಿಕ್ಕಲೇ ತೂಣಗರಿ ಗೊತ್ತಾಪು ಮಾರೆ ನಿಕ್ಕಲು ನನ್ನ ಶಿಷ್ಯನ ಗುರು ಆಯ್ತು ನಿಕ್ಕಲೇ ಗುರು ಕಲ್ಪಾಯವದ ಅಯ್ಯತ್ತಪ್ಪ ಆಟ ಒಂಜಿ ಅಂಗ ಖುಷಿಯಾನ ದಂಡದ ಕಲತೆ ಇಂಚ ಉಂದು ಇಂಚ ಪಾತ್ರೋಡು ನಂಗಲು ಗೊತ್ತಾಡತ್ತ ತರ್ಕಾರಿ ಆಯ್ತದ
ಎರಿಗೊಡ್ಸುತ್ತೆ ಎರಿ ಮತ್ತು ಬಿರಸೊಂದುಲ್ಲಾಗೆ ಹಾ. ಪಾಂಡ ಇಚ್ಛ ಬೈದ್ರೆ ಸಾಧಾರಣ ಇರ್ತದೆ ಏನು ಎಂಕ್ಲೆಗೆ ನಿನ್ನಡದಾಲ ಪಗೆಜ್ಜಿ ಆ ಪರಬೆಳ್ಳದ ಆಡ ಪಗೆಂಡು ಅಂಚಾದ ಬನ್ಪ ಈ ತಿರಬೋಳ ಆ ಪರಬೆಳ್ಳಗಳ ಬಿಡ ಏನು ಈ ಯಾರೇ ಬಾಡು ಪೂಜಾರಿ ಓ ಬಾಡು ಪೂಜಾರಿಯೇ ಇಂದು ಮುನಿದು ಕಾಲಬೇಕೆ ಇಂದು ಮುನಿದು ಕಾಲಬೇಕೆ ಎನ್ನಗವಯೇ ಒಂದೇ ತಾಯ ಬದ್ದಿನಿಂದ ಬಂದು ನಾವು ಇಂದು ಕುಣಿದು ಕಾಲಬೇಕೆ ಒಂದೇ ತಾಯ ಬದ್ದಿನಿಂದ ನನಗೆ ಮದಿದಿ ಬಂದ ನಾವು ಇಂದು ಉಳಿದು ಕದಲೇಕೆ ಎಲ್ಲದ ಗಮ್ಮ ಎಲ್ಲ ಎದುರುಗುಂದಿನೇ ಈ ಬಾಡು ಪೂಜಾರಿ ಅಂಕದ ಗೌಡ್ರು ಅವೇ ಜನ ನಡೆ ಮಲ್ತೇರಿ ತನ್ನ ತಲೆನೇ ಕೊರಿಯೇನು ಬಾಡು ಪೂಜಾರಿ ಈ ಎದುರುಂದುಲ ಗಾಯಂಗೆ ಪಕ್ಕ ನೆನಪಾಗ ಒಂಜಿ ಕಾಲಡು ಒಂಜಪ್ಪೆಗೆ ಮೂಜಿ ಜನ ಜೊಕ್ಕುಲ್ಗೆ ಹೈಟ್ ಒರಿ ಬಲೆ ಬತ್ತೊಂದು ಕಡಲ ಬರಿಕೆ ಪೋಯಗೆ ఆయన ಮರಕಲೇರಿ ಅಕ್ಕಲಿನ ಮರಕಲೇರಿ ಬಂದೇರಿಗೆ ಬೊಕ್ಕೊರಿ ನುಗನಾಯರು ಮತ್ತೊಂದು ಬೆನ್ನಿ ಬಂದ್ರೆ ಸುಲ್ಮತ್ತಿಯರಿಗೆ ಅವೇ ವಂಶದು ಬಂಟರ ವಂಶ ಬೊಕ್ಕೋರಿ ತಲೆ ಬತ್ತದು ತಾರೀಕೋದು ಕಲಿಮುಲಿಯರಿಗೆ ఆయన ತಿರುವೇರಿಂದ ಪೂಜಾರಿಯಿಂದ ಬಂಟರಿಗೆ ಮೂಲಡು ಒಂಜೇ ಅಪ್ಪೆನ ಬಂಜಿಡು ಹುಟ್ಟಿದು ಬಡಿದಂತ ನಮ ಇನ್ನು ಅಂಕದ ಕರಡು ಒರಿಯಾನೋರಿ ನೋಪರ ಸೂರ್ಯವಂತ ಬಂದಾಗ ಒಂದು ಎಟ್ಟೆ ವಿಷಯ ಮತ್ತು ಅಂಚಾದ ಎಟ್ಟೆ ಬಂದಲ್ಲ ನಡೆಯದ ಕಲಮುಂಡು
ಪ್ರತಿಶತ ಗೊತ್ತಿದ್ದಿದೆ ಬೈದ್ರಿ ಇತ್ತನಿಂದ ಇತಿಹಾಸ ಹೇಳಿ ಬೈದ ಅಂಕದಗಳು ಕತ್ತಿರಿ ಬತ್ತ ಬೈದ್ರಿ ತಂಕ ಉಂಡ ಮಾಡೋದನ್ನು ಕ್ಷಣದಲ್ಲಿ ಯಾರು ಮಾಡಿದೆ ಮುಂದುವರಿದಾರ ಅಧ್ಯದಲ್ಲಿ ചെന്നെത്തി മാടുന്നുണ്ട് അങ്കല കൂട്ടാണ്ട് 17 ജന വൈദ്യര് ആണ്ട ಯಾನ ನಾಡೊತ್ತಿನ ತರವಂಜೆ ಮಣಿಮಜಲಾಗುತ್ತ ದುಃಖನ ಕೊಂಡೆ ಇನ್ನೆದ್ದು ಮುಡು ಅಪ್ಪಾಜಿ ತಂಡ ದೇಶದ ಪೆಟ್ಟದ ಬೆಲ್ಲಿ ತುರುನಾಡದ ಬೆಲ್ಲಿಗೆ ಆನ ತೂವಾಡು ಬಂಪಿನ ಆಸೆನ ಬೈದ್ನೆ ಯೋಚತ್ತ ಈ ಬುಳ್ಳಿ ಕೊಂಡೆಯದು ಹೊರತು ಸರಿಯಾದ ಮೀಸಲ ವೈದ್ಯಜಿ ಮೀಸವರ್ಪಿನ ಜಾಗಂಡಲು ಉಂಟಂತ ಅಂದೇ ಲಡಾಯಿದ ಕರಟ್ಟು ಕತ್ತಿನಿಪ್ಪು ತಿರುಗಾ ಒಂದು ಎಂಕಲ್ನ 17 ಜನ ತಲೆನು ಕಟ್ಟ ಅಂದಯ ನಿನ್ನ ಸಾಹಸವು ಮೆಚ್ಚಿಯಾನಿ ನಿನ್ನಂತಿನ ಜೋಕಲು ಈ ತುಳುನಾಡು ಪುಟ್ಟೋಡು ಅವು ಎಂಕ ಸಂತೋಷ ವಿಷಯ ಆಂದ ಒಂದ ಸಮಯ ಬಾಳೋಡು ಬದುಕೋಡು ಇತಿಹಾಸ ಬರೆಯೋಡು ಎಲ್ಲ ಈ ಏರಿಂದ ತೆರೆಯೋಡು ನಾಂಡ ಇತ್ತನೆ ನಡೆದ ಕರಕು ದುಮ್ಮು ಬರ್ತದೆ ನಿನ್ನ ತರೆ ಕೊರುಂದಾಂಡ ನಿನ್ನ ಇತಿಹಾಸ ನಿರ್ಮಾಣ ಆಪುಜಿ ಐಕಾದ ಬಡನುಲ್ಲೆ ಏರಿ ಒಂತುದು ಬತ್ತ ನಿಕ್ಕಳ ಎಂಕಲ ಬಗೆದಾನೆ ಏನರ ಪರವಾದ ವೈದ ಈಗ ಮೊದಲ ಸಂಬಂಧ ವೈದಿನ ಒಂದೇ ಒಂದೇ ಬೋಯ ಪರಿಚಯ ಪಂಡ್ರೆ ಪೋಡಿಗೆ ಎಂತ ವಿಲಾಸ ಅಂದ ನೀರು ಪೆರಿಂಜೆಗೆಂದಲ ಪೆರಿಂಜ ಅಂದು ಗುತ್ತು ಮಂಜನ ಪೂಂಜನ ಮಗೆ ದೇವು ಪೂಂಜೆ ಸಾಯದ ಗುತ್ತು ಕಾಂತನಾಧಿಕಾರ 60 ದೇವು ಪೂಂಜೆ ಎನ್ನ ಅಪ್ಪನ ಗೊತ್ತಾರೆ ಶಂಕರಿ ದಂಡದ ಕಾಲ ಸಾಧನೆ ಬೈದೆ
ಮಂಜಣ್ಣನ ಮಗನಾಯಿ ಬಾರಿ ಗುರ್ತಿಲ್ಲಕ ಅಂಕರಿನ ಮಗೆ ಅಂದು ಅಂತಯ್ಯ ಕಾಂತನ ಅಧಿಕಾರಿನ ಕಾಂತಣ್ಣಧಿಕಾರಿ ಕಾಂತಣ್ಣಧಿಕಾರಿ ನಾನು ಎತ್ತರ ವ್ಯತ್ಯಾಸ ಮುಂದು ಅತ್ತೆ ಕಾಂತಣ್ಣೆ ಹಾ ಕಾಂತಣ್ಣ ವಣ್ಣಗ ಹಾ ಎನ್ನ ಉಡಲಿಡಿದೆ ಹಾ ಪುಗ್ಯಾಲಟ್ಟೊಂದುಂಡು ಈ ಸಾಯಿ ಕತ್ತಿದ ಬತ್ತುಂಡ ಗುರ್ತ ಅಂದಯ್ಯ ಈ ಕತ್ತಿದ ಗುರ್ತ ಈ ಕತ್ತಿ ಎನ್ನೆದುರು ಸುಮಾರು ಸರ್ತಿ ಹಾ. ಒಂಜತ್ತು ರಡ್ಡು ಸರ್ತಿ ಹಾ. 7 ಸರ್ತಿ ಹಾ ದಂಡು ಬತ್ತಂದು ವೈದ್ಯರಿನ ಸಮ್ಮಲೆ ಅಂದ ಅಂದು ಕಲ್ಲ ಉಂಟು ನಿಕಲಿಂಚಿನ ಹಾ. ಪರ್ರಬೇರು ಪುರ ಈ ಪ್ರಯಾಣ ನಡೈ ಮಾಡ್ತಿದ್ದೆ ಅಂದ ಎಪ್ಪು ಕುದುದು ಬಲ್ಲ ನಿಂತಿರು ತೆಪ್ಪುದು ಮಲ್ಲು ಜೈಪುಂಡ ಅಂದು. ಅಂದೆ ಹಾ. ನಿನ್ನಂಚಿನ ಜೋಕುಲು ಹಾ. ಎಂಕನ ಬೂಡು ದಾನ ಮಾಡ್ಕೊಂಡು ಬತ್ತುಂಡ ನಾನು ಮಲ್ಪೇರು ಅಜ್ಜರಾಯನ ಎಂಕೆ ಹಾ ಬತ್ತಿರ ಬಜ್ಜೆ ಗುದ್ದು ಹಾ. ಅಜ್ಜರೇ ಹಾ ಬತ್ತಿರ ದಿನ ಕೊಡುವುದಿಲ್ಲ ಅಜ್ಜಡ ಕೂಲಿದ ದಿನ ಇನ್ನ ಹಾ ಕೂಲಿದ ಅಂದ್ರೆ ಅತ್ತಿಯ ಹಾ. ಅವನಿ ಮೋಕೇಳಿ ಬೊಕ್ಕೊಂಜ ಪಾತ್ರ ಬಂತೆ ಹಾ. ನಿನ್ನಮ್ಮೆ ಮಂಜಣ್ಣೆ ಹಾ ಆಯನ್ನ ಲಡೈದ ಕರಟ್ಟು ಹಾ ಮಿತ್ತಿಗಡಪ್ಪುದ್ರೆ ಯಾನೆ ಉದಾರು ಉದಾರದಾನೆ ಯಾನೇ ದುಗ್ಗಣ ಕೊಂಡೆ ಕೊಂಡನಿಂದಲೂ ಒಲಿಯೋ ಕೊಂಡೆ ಹಾ ಹಾ ಕೊಂಡನಿಂದಲೂ ಈಗಲಿಂದಲೇ ಕೊಂಚ ಕಡಿದಿ ನಾಡಿ ಬಿಡುವೆ ಎನ್ನದ ದೇವರಾರು ಎನ್ನದ ಕಲಾದಿದ್ದ ನಿನ್ನ ಉದಾರಕ್ಕೆ ಅನ್ನಗನ ಆನಿದ ಕಲಟು ತಂದದ ಕಲಟು ಸತಿ ಬಾಕಿ ಅಲ್ಲೆಗೂ ಕುತ್ತದು ಮೋಸುಡು ಕೆತ್ತಿನಾಯಿ ಕೇಂದ್ರ ದಾನೆ ಕೊಂಡೆ ದಾನೆ ನಿನ್ನ ಮಂಡದ ಪೆನ್ನ ಬೈದ ಕೈಟೊಂದ ಎಣ್ಣೆ ಎತ್ತೇನೆ ಹಾ ಕತ್ತಿ ಜಾರುಂಡು ಹಾ ಆಂಡ ಕತ್ತಿ ಜಾರುಂಡ ಆಂಡ ಹಾ ಇದೇ ದುಗ್ಗಣ್ಣ ಕೊಂಡು ಅಂಚನೆ ಹೋಗ್ನ ಎತ್ತಿ ಹಾ ಗರಡಿ ಸಾಗನೆ ಹೋಗ್ತಿದೆ ಹಾ ಅಂತ ಆದಿಪ್ಪನಾಗ ಹಾ ಪೆಟ್ಟು ಪಲ್ಪೊಡಿ ಹಾ ತೂಕತ್ತ ಅಯ್ಯೋ ಅಯ್ಯೋ ಗುಂಡಲ ಹೊರಬಿಡ್ಲೆ ಹೊರಬಿಡ್ಲೆ ಬಿಡುಗೊಂಡೆ ಬಿಡುಗೊಂಡೆ ನಾ ಭಯಗೊಂಡೆ ಬಿಡುಗೊಂಡೆ ಬಿಡುಗೊಂಡೆ ನಾ ಭಯಗೊಂಡೆ ನಿನ್ನ ದಯದಿಂದ ಬಂದ ಗಂಗನಿಗೆ ಬಿಡುಗೊಂಡೆ ಬಿಡುಗೊಂಡೆ ನಾ ಭಯಗೊಂಡೆ ನಾ ಭಯಗೊಂಡೆ ಬಿಡುಗೊಂಡೆ ನಾ ಭಯಗೊಂಡೆ ಗುಂಡಲ ಹತ್ತಂದು ಜಾಗದ ಬತ್ತದ ಒತ್ತದು ಬತ್ತಿಯರು ಮೋಸದ ಕ್ವಾಲಿಟಿ ದಿಕ್ಕಾರೆ ಕೊಂಡಲ ಎನ್ನ ಉಸಿರು ಕಟ್ಟೊಂದುಂಡು ದಂಡದ ಬಸೆ ಆಜೊಂದುಂಡು ಕೋಲವಿತ್ತು ಉಂಜಿಗಳಿಗೆ ನಾನು ಬಿಡ್ಲೆ ದಾಯೆ ಈರು ಹೊರ ಬುಂಡ ಇರನೇ ನಾನು 4 ಸಾರಿ ಬಿಡುವೆ ಬಿಡ್ಲೆ ಕೊಂಡಲ ನನ್ನ ಬುಡಿಯರ ಆವಂದು ಒಂಜಿ ಸತ್ಯತ್ತು ಏತು ಸತ್ಯ ಬಿಡ ನಿನ್ನ ಜೀವ ದಾನೆ ಓ ಕೊಂಡಲ ದಾನೆ ಇದಕ್ಲ ಎನ್ನಂಚಿನ ಒಂಜಿ 60 ಎತ್ತುಂಡ ಆಯ್ಕಲ ಒಂಚಿನ ಇಂಚಿನ ಸ್ಥಿತಿ ಬತ್ತುಂಡ ಇದು ಮಂಡ
ಎಂತನೇ ಕುಡುವರ ನಿನ್ನ ಲೆಕ್ಕ 60 ಎಂದು ಹೊರ ಬಿಡ್ಲೆ ಕೊಟ್ಟಲೆ ನಿನ್ನ ಲೆಕ್ಕನ್ನ 60 ಇತ್ತು ನಾಂಡ ಆಗ ಪುಟ್ಟಿನ ಬಗನ ಸುಣ್ಣ ಇತ್ತ ನೆನಪವನ್ನುಂಡು ಬಾನೆ ಆ ನಿದ ದಿನಟ್ಟು ನನకు ಇಲ್ಲೇ ಕೊಟ್ಟಂತ ಪುಟ್ಟುಡು ಹಾ. ಎನ್ನ ತಮ್ಮನ ನಂಚಿನ ಕಾಂತನಾಧಿಕಾರಿ ಯುಮಾಧಿವಂತರನ್ನ ಮಂಚದಲ್ಲಿಟ್ಟುವುದು ಪ್ರಾರ್ಥನೆ ಮಾಡ್ತಾರೆ ಕಿನ್ನಿನ ವಾರೈತಿ ಪೆರಡು ಸಾಂಪುನ ಅತ್ತು ಕಿನ್ನಿನ ಬೇರೆ ಪೆರಡೆಂಚ ಬಾಪುನ ಅಂಚನೆಯನ್ನ ಬಾಲ ದಂಡ ಸಾಧನೆ ಪೋಪಿನಚ್ಚಿನ ಪೊಟ್ಟುಡು ಹಾಗೆ ಬೆರಿಸಾಯ ಅದು ಬೋಲಾದ ಬಂದು ಪ್ರಾರ್ಥನೆ ಮಾಡ್ತದ್ದು ನಿಕ್ಕ ಪರಕೆ ಬಂದಿತ್ತೇರಿ ಆಂಡ ಇನ್ನಿತ ಕಾಲುಂಟು ಏರನ್ನು ಗೆನ್ನಿಂದಲ ಕೊಂಡೆನ ಮೋಸಗೆಯನ್ನು ತಿಕ್ಕುರಿಯೇ ಓ ಜುಮಾತಿ ಮಂಟರೆ ಇಲ್ಲ ಎನ್ನ ಕೈ ಬಿಡಿಯರ ಬಿಡುದೇವು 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 ಪೂಜ ಬಿಡುದೇವು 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 ಪೂಜ ನಿನ್ನಯ ಮಾತುಡಲು ನಾವು ಎಲ್ಲಿ ಪೂಜ ನಿನ್ನಯ ಮಾತುಡಲು ನಾನೇ ಜನಿಗ ಪೂಜ ಬಿಡುದೇವು ಪೂಜ ಬಿಡುದೇವು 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 ಪೂಜ ದೇವು ಪೂಜ ದೇವು ಹೊರಬ ದೇವು ಪುಂಜ ಹೊರಬಿಡು ಮಗ ಬ್ಯಾಗ್ ಬಿಡೋಡು ಹೊರಬಿಡು ನನ್ನ ಮಗ ಏನನೇ ಕಡೆ ಬಿಡ್ತಾರ ಇದು ದೇವು ಹಾ ಇಂದಪ್ಪ ದಾನೆ ನಿನ್ನ ಮಾಮನ್ನೇ ಬಂದಿದೆ ಎನ್ನ ಬಿಡು ಮಗ ಎನ್ನ ಮಾಮನ ಎತ್ತಿನ ಏನೆಲ್ಲ ಕೈ ಕಾಲು ಬತ್ತದ ಬದುಕಿದ್ರು ಇಂದಪ್ಪ ಲಡೈದ ಕರೆಕ್ಟು ಇಂಥ ದಿನ ನಿನ್ನ ಕೈಟ್ಟು ಸೋತದು ನಾ ಸುಣ್ಣಾದು ಪೋಯೆ ಆಂಡಲ ಬಿಡಯ್ಯ ಸೈತಂಡಲ ಬಿಡಯ್ಯ ದೇವು ದೇವು ಇಂದಪ್ಪ ನಿನ್ನ ಮಾಮನ್ನೇ ಕಾಂತಣ್ಣಧಿಕಾರಿ ಬಂದಿದೆ ತೆರೆದು ಬಿಡ್ಲಪ್ಪ ಈ ಎನ್ನ ತಮ್ಮಲ ಕಾಂತನಾಧಿಕಾರಿ ವಾಕಾಲ ಕೂಡ ಧರ್ಮ ತತ್ತು ಪೋಯರು ಏನೇನ ಬೆರೆಯಬಹುದು ಏನೇನ ಇಲ್ಲಕ್ಕೆ ಸೂಪರ್ದು ಮಲ್ಪಂದಿ ಬೇಲೆ ಮತ್ತೆ ಕಂಡು ಬೇರೆಸಿ ಬೇಲಿನ ಮದ್ದಿನಾರಿ ಒಳ್ಳೆ ಸಾಧನೆ ಐತಿ ದೇವು ಪುಂಜ ಇಂದಪ್ಪ ಇಂದ ಎನ್ನ ದೊಂಡೆದ ಪಸೆ ಆಜಂದು ಬರದಂದು ಈ ಇಂದ ಎನ್ನ ಬೆಟ್ಟತ್ತ ನಮ್ಮ ಈ ಕೆಸರಿದ ಕಂಟೊಡು ಯಾನು ಬೋರನುಲ್ಲೆ ಒಂತ ದೆರ್ತದೆ ನಾ ಪುಣಿಕ್ ಪಾಡೋಣ ಮಗ ಅಚನ ಜೀವದ ಸೈಚಿ ಸೈಯರ ತಯಾರುಲ್ಲ ಒಟ್ಟಲೆ ಕರೇಕ ಸನಡು ಒಂಜಿ ಪಾತ್ರೆ ನಡಕೆ ಅನ್ನಿಲ್ಲಪ್ಪ ನಿನ್ನಂಚಿನ ಬಂಟ ಕುಲದು ಪುಟ್ಟಿನ ನಿನ್ನಂಚಿನ ಬಿಡಿಸಿ ನಿನ್ನಂಚಿನ ಯುವಕ್ಕೆ ನನ್ನ ಈ ಜಗತ್ತಿಗೆ ಬಾಳಡು ಮಗ ಬಾಳಡು ಬೆಳಗಡು ನಿನ್ನ ಕೀರ್ತಿ ಹೆಚ್ಚಾವು ಯಾನ ಅನ್ಯಾಯವಂತೆ ದೇವು ಒಂದೇ ಜಾತಿಗೆ ಪುಟ್ಟಿಗೆ ಬೆಳಕಿನ ನಮ್ಮ ದೇಶದ ರಾಜ್ಯಗಾತ ಅನ್ಯಾಯ ಅತ್ಯಾಚಾರ ಅಂತಂದು ಗೊತ್ತ ಏನೇನಿಗಾದ್ರೆ ನಮ್ಮ ನಮ್ಮ ಬಗ್ಗೆ ಕಟ್ಕೊಂಡ ದೇವು ಇತ್ತನಿಂತು ಬದುಕುನ ಆತ ಇಚ್ಚಿ ಮಗ ಆಂಡ ಆಂಡ ನಡವಂಜಿ ಪಾತರ ಕಡಮಿಲ್ಲೆ ಇತ್ತನ ಬುಕ್ಕನ ಮಡಿಗೆನ್ನ ಜೀವ ಪೋನಂದು ಅಪಗ ಇನಿ ಪದ್ನೆಣ್ಮ ಆ ದಂಡು ಸಾಧನಾಯಿ ಯಾನು ಬಾಯಿಗೆ ನೀರಿದ್ದಂದೆ ಈ ಜಾಗದ ಬುದ್ದು ಸತ್ತಿನಾಗ ಸಾಹಿತ್ಯ ಮುಖ ಎಂಟು ಸ್ವರ್ಗಲ ಚಿಕ್ಕಂದಪ್ಪ ಅದು ಜಾರಿ ಮುಲ್ಪ ಏ ಎನ್ನ 60 ಬಂದಿದೆ ಅಲ್ಪ ಇನ್ನ ಕೆಂದಾಡದ ತಾರೆ ಐತನ ಬೊಂಡ ಗೆತ್ತಿದೆ ಎನ್ನ ದೊಂಡದ ಪಸ ಅದರ ಗಾತ್ರ ಬಾಯಿಗೆ ನೀರು ಬಿಡೋನಪ್ಪ ಕೆಂದಾಳೆ ಮರವೇರಿನ ಆ ಕೆಳದಿ ಜದಾನಂದ ಕೆಂದಾಳೆ ಮರ ಏರಿದ ತಂತಾಗಲು ನಾಳೆ ಜನೂನಿದಿದ ಆ ಕೆಳದಿ ಜಿಂಕರುಳದ ಆ ದುಡ್ಡನು ಗುಡ್ಡೆಯ ರವಿನಗಾದ
ಬಾಳೆದೇವು ನನಗೆ ಸೈತಿಂದಲ ತೊಂದರೆ ದಯಪಂಡ ಈ ಪತ್ತಿನ ಸೂರ್ಯಂಡತ್ತ ಆ ಸೂರ್ಯನೇ ಎನ್ನ ತರನೇ ಕಾಡ್ತದೆ ಎಂದು ಸ್ವರ್ಗನು ಕೊಲ್ಲ ಮಗ ಸ್ವರ್ಗನು ಕೊಂಡಲೆ ಈ ಕಾಲವೇ ಅದು ಹೇಳಿರುತ್ತೆ ಈಗಿನ ತಲೆಗರ್ತಕೊಂಡು ಒಂದು ಆಂಡ ನಮ್ಮಡ ಪಾತ್ರದ ವಿಚಾರವಾದ ಯೋಚನೆ ಮಾಡ್ಕೊಂಡಾಗ ಲಟ್ಟೆ ಮುಟ್ಟೆ ಬಳಿದಂಚಿನ ಇದನ್ನು ಕೆರ್ನೆ ಪಾಪ ಭಗವಾನ್ ದೋಷ ತಟ್ಟು ಅಂತ ಆಪುನು ಅಂತ್ಯಾದ ಇದನ್ನು ಕೆರ್ನೆ ಕೈಗೆ ಬರ್ತಿದೆ ದೇವು ಅಂತೆನ್ನಡ ಮಗ ನಮ್ಮ ಲಡಾಯಿಲ ಗಲಟು ಇಲ್ಲ ಈ ಲಡಾಯಿಡು ಯಾನಿಗಡ ತರೆ ಕಟ್ಟ ಕೈತೆ ನಾಂಡ ಎಂಕ ವೀರ ಸ್ವರ್ಗ ದಿಕ್ಕಪ್ಪ ಅಂತ ಅದಕ್ನಾಗ ಇಂದುವೇ ಸುರಿಯೋಳು ಎನ್ನ ತರೆಯನ್ನು ಕರ್ತದೆ ಎಂಕ ವೀರ ಸ್ವರ್ಗನು ಕರ್ಲ ಬಂಟನ್ನು ಭಾಷೆ ಬಲ್ಲಗೆ ಇನ್ನ ತಲೆಗತ್ತು ಕೊಟ್ಟು ಬಂದು ಯಾನ ಭಾಷೆ ಬಾರ್ದು ಬೈದಿನಿ ನನ್ನ ಮಪ್ಪುಜಿ ಈನ ಆಸೆನ ಈಡಾಸೆ ಅಂದು ಇಂದಿಗೆ ಮಾತೆಯನ್ನ ನಿವೇದನೆಯು ಕೊಟ್ಟಿರುವರು. ಬಂದು ಬದಗೆ ಮಣಿಯುವುದನ್ನು ವೀರಪೂಜ ನಿಮ್ಮನ್ನ ಜಿಲ್ಲೆಯನ್ನು ದೇವ ಪೂಜ ಲಕೋನ್ ಲಕೋನ್ ಭಾರಿ ಸಂತೋಷ ನಾನು ಇದೇ ಭಾರಿ ಸಂತೋಷ ಅಂಡ್ 17% ತಲೆಯನ್ನು ಯಾರಂದೈ ಬದುಕೆ ಈನ ಮಲ್ಲ ಬಗ್ಗೆ ಮಾರಿ ಹಂಚಿನ ದುಃಖನ ಕೊಂಡನ ತಲೆ ಅಲೆ ಎದುರೇನು ತುಯ್ಯ ತುಯ್ಯ ಮಾತೆಲ್ಲ ತೂದು ಸಂತೋಷ ಪಡೆಯುವುದಿಲ್ಲ ಯಾನು ನಿನ್ನ ಪರಾಕ್ರಮ ಎಂಚಿನ ನಿನ್ನ ಶಕ್ತಿ ಸಾಮರ್ಥ್ಯ ಎಂಚಿನಂದು ಈ ಅಂಕದ ಮೂಲ್ಯವನ್ನು ಗೊತ್ತು ನಡೆದಬೇಕು ಅಂಕದ ಕೊರಡು ತೋಜ ಒಂದು ಬತ್ತಿನ ಈ ದೇವ ಪುಂಜ ಈ ಊರ್ದ ಮಾನನು ಎನ್ನ ಪ್ರಾಣನು ಹೊರ್ತೊಂದು ಬತ್ತಿನ ಈ ಏರಿಯಲ್ಪ ಒಂಜೋಲು ಮಾತ ಒಟ್ಟಿಗೂ ಸೇರ್ದು ದೇವ ಪುಂಜಾಗ ಆರ್ತಿನ ಬೆಳೆಗಾಳಿ ಏರಿಯಲ್ಪ ಕಬುಂತಿ ಬತ್ತದ ಬೇರಡು ಬಂಗಾರ್ತ ಚೊಂಬುಡು ಜಿಂಜಾದ ದೇವ ಪುಂಜಾಗ ಕೊರ್ಲಿ ಓಲವಲು ದಾರದ ಬುದಳಿತಿನಂಚಿನ ಕುಳಿಯೇರಿ ಎಂದಾಲಿ ದಾರದ ಬಂಡನೆಯ ದೇವ ಪುಂಜಾಗ ಕೊರ್ಲಿ ನಿಮ್ಮನ್ನ ಜಿಲ್ಲದೆ ಆತ ಮಲ್ಲ ಸತ್ಕಾರ ಮಲ್ತು ಬೊಡ್ಸಿ ನಿಕ್ಕಿಯಾನು ಸನ್ಮಾನದನೇ ಒಂದು ವ್ಯವಸ್ಥೆ ಮಲ್ತದೆ ಆವಾಡ ಮಲ್ಲತ್ತು ಇತ್ತೆ ಇಂಕು ಐತ ಪೂರ ಅಗತ್ಯ ಹೆಚ್ಚಿ ಎನ್ನ ಊರ್ದ ಮಣ್ಣನ್ನು ಒರಿಪೋಣ ಎನ್ನಲ ಕರ್ತವ್ಯ ಉಂಟು ಸೇರ್ದಿನ ಸಭೆ ತುಯ್ಯನ ಅಂದು ದಾಯಿ ಆಂಡಲ ನೀರು ಓಲೆ ರಂಜಿ ಒಕ್ಕನೆ ಬರದಿರತ್ತ ಏಳಡಿ ಭೂಮಿ ಇಡು ಒಂಜಡಿ ಭೂಮಿ ಕೊರತೆ ಬಂದು ಏಳಡಿ ಭೂಮಿ ಹಿಡಿದು ಒಂಜಡಿ ಭೂಮಿ ಕೊರ್ಪವಂತಿ ನಾನು ಅಂದಪ್ಪ ಅವೇನೆ ಕೊರ್ಲಕ್ಕೆ ಎತ್ತ ಬಿಡ್ತಿ ಏಳಡಿ ಭೂಮಿ ಹಿಡಿದು ಒಂಜಡಿ ಭೂಮಿಯಿಂದ ಕೊರ್ಪೆಂದು ಬಂತೆ ಆನಂದ್ ಪಂತಿ ಬಾತೆರೆ ಅನ್ನ ತಪ್ಪುನಾಯನ ತಪ್ಪ ಯಾರು ಬಂತಿನ ವಿಶ್ವಾಸ ಇಟ್ಕೊಂಡು ತಿಮ್ಮಣ್ಣ ಅಜಿಲೆ ಅನು ಹಂಗಂದು ಪಂತಿ ಬಾತೆರೆ ಅನ್ನ ತಪ್ಪುನಾಯ ಅಂತ ಆಂಡ ಅಮ್ಮ ಸರದಾಗಿ ಕೊರ್ತುಂಡತ್ತ ಇತ್ತೆ ದಂಡು ಜೈತು ಬತ್ತಿಲಕ್ಕನೆ ಕೊರ್ಪೆನ್ ಬಂದಿನ ಪಾತಿರಂದ ಬಾತೆರ ಅಂದ್ ಆಂಡ ವಿಷಯದಾದಂದು ವನ್ನಗ ವಿಷಯದಾನೆ ಎನ್ನ ದೊಡ್ಡ ಮರ್ಮಲರ್ಲು ಕಟ್ಟೋಡು ಅಕ್ಕಲು ಅಕ್ಕಲಡ ಕೇಳುದು ವಿಚಾರಣೆ ಮಲ್ತದು ಏಳಡಿ ಭೂಮಿ ಹಿಡಿದು ಒಂಜಡಿ ಭೂಮಿ ನಿಕ್ಕ ಕೊರ್ತುಂಡ ಎದ್ದತ್ತ ಅಂದು ಎನ್ನ ಅನಿಸಿಕೆ ನೀವು ಓಲೆಡಿ ಅಂತ ಬರೆದಿದ್ದೀರತ್ತ ಓಲೆಡ್ದಾದ ಬರೆದಿನಿ ದಾದವು ದಂಡು ಜೈತು ಕೊಟ್ಟ ಕಲೆಗೆ ಏಳಡಿ ಭೂಮಿ ಇಡು ಒಂಜಡಿ ಭೂಮಿ ಕೊಡ್ತಾನೆ ಅಂದಪ್ಪ ಮತ್ತಿನಂದು ಇತ್ತೆ ಓಲಡೆ ಬೆರನಗ ಆತು ಬಿಡ್ಪಾದ ಬೇರೆ ರಾಪುಡ ಆಯ್ತು ಅಮಸರದ ಕಾಲ ದುಃಖನ್ನೇ ಕೊಂಡ ಉಂಟಾಲೇನ ಸೋಗಲದ ಮಾತೇನ ಸ್ವಾಗಲ ನಾಳೆ ಐದು ಓಟ್ಟಿ ಲೆಕ್ಕ ಮಾತೇತಾರೆ ಯಾರು ಬಟ್ಟೆ ಭಾಷೆ ತಪ್ಪನೆ ಎತ್ತು ಎನ್ನ ಪಾತ್ರೆ ಒಳಕ್ಕೆ ಗೆಲ್ಗೆ ಹಿಡ್ಕೊಂಡು ತಂದು ಕಂದು ಕೊಡ್ತೀನಿ ಯಾನು ಇನಿ ಉಂದೇ ಸಭೆ ನಿತ್ಯ ಭಾಷೆ ಮಾಡುವೆ ನೀರು ಒಡೆ ಮುಟ್ಟ ಈನ ಜೀವಡು ಪ್ರಾಣವಾಯು ಉಂಡ ಅದೇ ಮುಟ್ಟ ಅದಿಲ ಸೈಮೇದ ನೀರು ಬರ ಓಯ್ ಓ ಕತೆ ಕೈಲಾಸ ಅಣ್ಣತ್ತೆ ಎಷ್ಟು ದೇವ ಪುಂಜ ಇಂಚ ಮಲ್ಪೆಂದು ಯಾನು ಎನ್ನದಿಲ್ಲತ್ತು ಹ್ಮ್ ಶಪಥ ಬಾಡ್ದು போய் ಏಪ ಮುಟ್ಟ ಈ ಉಲ್ಲರ ಅಪ್ಪ ಮುಟ್ಟ ಯಾನ ಬರ್ಪುಜಿಂದು ಅಪಗಂಡ ಆಯನ ಮೋನೆ ತೂಪುನ ಯೋಗ ನನ ಎಂಕಿತ್ತು ನಾನೇ ಅಲ್ಕೊಂಡು ಕೆಲವೇ ರಂಚಪ್ಪ ಈ ಪ್ರಪಂಚೋಡ ಅಂಚೆನೆ ಪಾತರ ಕೊರ್ಪೇರು ಬಕವಿನ ನಡಪಾರೆ ತೀರುಜಿ ಅಂಡ ಯಾನ ಅಂಚಿದ್ದು ನಾಯನ ಖಂಡಿತವಾದಲ್ಲ ಎನ್ನ ಸಂಸಾರದ ಕಲಡಕ್ಕೆ ಏನೋಡು ಎನ್ನ ಮರ್ಮಲರಡಕ್ಕೆ ಕೇಂದಾಯ್ದು ಕೊರಡೊಂದು ತೀರ್ಮಾನ ಮಲ್ತಿನ ಯಾನ ಅವೇನು ಯಾನ ಆಯನ ಕೈತೆ ದೆಪ್ಪಡಾದು ಕೊರ್ಪ ಪಂಪನ ಸತ್ಯನೇ ಸತ್ಯ ಕಟ್ಟೊಡುಲ್ಲೇರಿ ಎನ್ನ ಮರಮಡಕಲು ಅಕ್ಲೆಗೆ ಪಣಿದು ಆಯ್ಕೆ ಈ ವ್ಯವಸ್ಥೆನ ಯಾನ ಮಲ್ಪೆ ದೇವ ಪುಂಜನ ಕತೆ ಇತ್ತೇನಾ ಅಂಕೊಡು ಕಾದಿ
ಅಪಗಂಡ ನನ್ನ ఆయన ಪರಾಕ್ರಮ ಇಂಚಿನ ఆయన ಶಕ್ತಿ ಸಾಮರ್ಥ್ಯ ಇಂಚಿನ ನಮ್ಮವಾರ್ಯರ್లకు ತುವರಲ್ಲ ವಿಶೇಷವಾಯಿನಂಚಿನ ಸಭೆ ಸಡಗರ ಸಂಭ್ರಮ ಎಂದುದ ನಮ್ಮ ಸಡಗರ ಸಂಭ್ರಮನು ಆಚರಣೆ ಮಲ್ಪುಗ ಆಚರಣೆ ಬಿಲ್ಲೋರ್ ಇನ್ಸ್ಟಿಟ್ಯೂಷನ್ ಮುಂಬೈ ನೆತ್ತ ಪ್ರಾಯೋಜಿತ ಶ್ರೀ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿಯಿಂದ ದಸವನೋತ್ಸವ ಈ ಕಾರ್ಯಕ್ರಮ ಬೈದಿನ ನಿಖಲಿ ಮಾತಿರಲ್ಲ ಕೊಡೋರ ಸ್ವಾಗತ ಮಲ್ತೊಂದು ಇತ್ತೆ ಒಂದೇ ಸಮಯಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಪರೆಂಡು ಅವೇನು ತೂದು ಐದು ಬುಕ್ಕ ಸಭಾ ಕಾರ್ಯಕ್ರಮ ಉಂಡು ಐದು ಬುಕ್ಕ ಆಟ ಕೂಡ ಪ್ರಾರಂಭವಾಗುಡು ಯಾಕಂದ್ರೆ ಮಾತೆರಡಲ್ಲ ನಿಕಟ ವಿನಂತಿ ಮಲ್ತೊಂದುಲ್ಲ ಮಾತೆಲ್ಲ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊಲ್ಲುದು ಸಾಕಾರ ಕೊರಡು ಪಣ್ಣದು ವಿನಂತಿ ಅಂಚನೆ 4ನೇ ಮಾಳಿಗೆಡು ಲಘು ಪೋಪಾರದ ವ್ಯವಸ್ಥೆ ಮಂದಿಡು ಅವೇನು ನಿಗಲು ಮಾತೆಲ್ಲ ಪೋದು ಸ್ವೀಕಾರ ಮಲ್ಪಡು ಪಣ್ಣದು ವಿನಂತಿ 4ನೇ ಮಾಳಿಗೆಡು ಲಘು ಉಪಹಾರದ ವ್ಯವಸ್ಥೆ ಉಂಡು ಚಾ ತಿಂಡಿದ ವ್ಯವಸ್ಥೆ ಉಂಡು ಅವೇನು ನಿಗಲು ಸ್ವೀಕಾರ ಮಲ್ತ ಬರ್ತದು ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮವು ಸೇರುಡು ಪಣ್ಣದು ನಿಗಲ ವಿನಂತಿ ಹಲೋ ಆತ್ಮೀಯರೇ ಐನಾಥ್ ಬೇಗನೆ ಗುಲ್ಬರ್ಗ
ಹಲೋ ಮಲ್ಲ ಕಿನ್ಯ ಶಮೇನಿಕೆ ಏನದಿಲ್ಲ ಮಾತಿರ್ನಲ್ಲ ಲಘು ಬರ ಆದು ಪೇನಲೆ ಕೊಡು ಕಲಾವಿದರಿಗೆ ಜೋರಾಯ್ನ ಕೈತಾಟಿ ಇತನಂದಾಣ ಇಗಳು ಚಾ ನಾಷ್ಟ ಮಲ್ತ ಬರ್ತಾರದು ಲೆಕ್ಕ ವಂದನೆ ಸುರುಕಾದ ಆನೆ ಮೊನದ ವಿಘ್ನ ನಿವಾರಕಿ ಮಂಗಣಪತಿ ದೇವರಿಗೆ ನೀಟಪ್ಪ ತಕ್ಕ ಒಂದು ಜಗತ್ತಿನ ಗುಲ್ಪತೋಪಾದಿನ ಚಿಂತನ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿಗಳಿಗೆ ಉಂಡಪ್ಪ ಪಾಡೊಂದು ನಂಗೆ ಪೂಜ್ಯ ದುಃಖ ಚಿಂತನ ಬೈದೇರಲ್ಲಿ ಕೋಟಿ ಚೆನ್ನೈರಿಗೆ ನಮ್ಮನೆ ನಂಗೆ ತಾಂಕಿಂದ ತಮ್ಮಲೆ ಪೆದ್ದಿಂದ ಅಪ್ಪೆ ಮೂವದ ಜಕೆದ ಕುಲ್ಲಾದ ಅಮೃತದ ಸಿರಿಮೆರೆ ಕುರಿತು ಕಾಪು ಕಾತೊಂದು ವೈದಿನ ಕಾರ್ಣಿಕದ ಸರ್ವ ಶಕ್ತಿಗೆ ಈ ಪುರ್ತುಗೂ ಸುಗಿತೊಂದು ಗುರುನಾರಾಯಣ ಯಕ್ಷಗಾನ ಮಂಡಲದ 80ನೇ ವರ್ಷದ ವಾರ್ಷಿಕೋತ್ಸವ ಯಕ್ಷ ದಶ ಉತ್ಸವಕ್ಕೂ ಬೈದಿನ ಚಿಂತನ ಮಾತಾ ಬಿನ್ನರಿಗೆ ಸ್ವಾಗತ ಸುಸ್ವಾಗತ ಬೈಕೊಂಡು ಕಾರ್ಯಕ್ರಮಕ್ಕೂ ಸಾಂಸ್ಕೃತಿಕ ವಿಭಾಗಗಳು ತುಂಬಿಕೊಂಡುಲ್ಲ ಈತೆ ಈಗೆಲ್ಲ ಇದ್ದರು మరి పొర్లుడు యక్షగాన బయలాట నాటండి ಅಂಕದ ಬಳ್ಳಿ ಬಂದ ಚಿತ್ರ ಬಾರಿ ಪುರ್ಣದ ಒಂದು ಯಕ್ಷಗಾನ ನಮ್ಮ ತೂಯ ಅವೇನ ಸಾಕ್ಷಿಯಾಯ ನನದೊಬ್ಬಗೂ ಒಂದು ಪೊರ್ಲ ಗಂಟದ ಧ್ವನಿಪುಗು ಸ್ವರ ಕೊರ್ರೆ ನವಿ ಮುಂಬೈ ಹಿಡಿದು ಸುಜಿತ್ ಪೂಜಾರಿ ಮೇರು ಮುಲ್ಲೇರ್ ನಮ್ಮನೊಟ್ಟಿಗೂ ಕೊರಗಜ್ಜನ ಬಾರಿ ಪೊರ್ಲ ಗಂಟದ ಪದ್ಯ ಸ್ವರಡು ನಿಗಲಿಗೆ ರಂಜಿ ಸಾರೆ ಬರೋದುಲ್ಲೇರಿ ಒಂಜಿ ಜೋರಾಯ್ನ ಕೈತಾಡಿದ ಹೊರಟು ಸ್ವಾಗತ ಸುಜಿತ್ ಪೂಜಾರಿ
ಆನೆ ಮಾಡಿದ ಸ್ವಾಮಿಗೆ ಮಹಾಗಣಪತಿ ದೇವರಿಗೆ ಸ್ಮರಣೆ ಮತ್ತೊಂದು ಅಮರ ವೀರ ಚೆನ್ನೈನ ಆಶೀರ್ವಾದ ದೇವಿ ಕೈಗೆ ಕಾರ್ಯಗತ ಬರುವುದು ಒಂದು ಅವಕಾಶ ಕೊಡಲು ಸದುಪಯೋಗ ಮಾಡಿಕೊಂಡು ಅಭಿಪ್ರಾಯ ಸಂಗೀತ ನಿಖಿಲ ಪ್ರಯತ್ನ ಮಾಡ್ತಾ ನಿಖಿಲ ಮಾತಿನ ಚಪ್ಪಾಲೆದವರೆಗೂ ಸಂಗೀತ ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಬಾಲದೇವರೆ ಬಲ್ಪುದಾರತಿ ಸ್ವಾಮಿ ಅಚ್ಚಾಗ ಬಾನದೇವರೆ ಬಲ್ಪುದಾರತಿ ಸ್ವಾಮಿ ಅಚ್ಚಾಗ ಹಲೋ ಗೊಪ್ಪ ಗಡತ್ ಭಕ್ತದ ಕಾಣಿಕ ಮೆರಯ್ಯ ಪತ್ತಿ ತಂಟೆನು ನೆಲಕ್ಕೆ ಊರುದು ಕಪಟುನು ಕಿರಿಯ ಪತ್ತು ಎಸಲು ಪುರುಪ ಪತದು ಸುಗಿ ಪೊಡು ನಿನನೆ ಪತ್ತು ಎಸಲು ಪುರುಪ ಪತದು ಸುಗಿ ಪೊಡು ನಿನನೆ ಎನ್ನ ಉಸುಲಡು ನಿನ್ನ ಪಾರ್ದನದನಿ ಕೊಡು ನಿಜನೇ ಕೊರಗತನಿಯ ಭಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಭಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ರಂಗಡು ಮುಗುರು ತೆಳಿಗೆ ನಲಿಪುನ ಪೊರುದು ಬೀಡ ಚಕ್ಕುಲಿ ಅಸರಿಯಗಿಲೆ ಕಾಪುನ ನಿರಲು ಕಡೆ ಕನ್ನಡ ಕೊಡಿ ದುಃಖ ತೆಪ್ಪುನಗ ಬರುವ ಕಡೆ ಕನ್ನಡ ಕೊಡಿ ದುಃಖ ತೆಪ್ಪುನಗ ಬರುವ ಪಂಡಿನಾಲೈ ದೊಂಡೆಡಾನಗ ಉತ್ತರ ಕೊರುವ ಕೊರಗತನಿಯ ಭಾನದೇವರೆ ಬಲ್ಪುದಾರತಿ ಸ್ವಾಮಿ ಅಚ್ಚಾಗ ಬಾನದೇವರೆ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಬನ್ನ ಕನ್ನು ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನ ಕನ್ನು ಸತ್ಯ ಕರಿಯಜ್ಜ ಕೊರಗತನಿಯ ಬಾನದೇವರೆ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ
ಬಾನದೇವರೇ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗೆ. ಥ್ಯಾಂಕ್ ಯು, ಧನ್ಯವಾದ. ಹಲ್ ಓಕೆ, ಹಲೋ, ಒಂಜಿ ವಿನಂತಿ, ಯುವ ವಿಭಾಗದ ಏರ್ಲ ಸದಸ್ಯರಿದ್ದೀರಿ ನಾನು ದಯಮಲ್ತ ಒಂಚೂರು ಬ್ಯಾಕ್ ಸ್ಟೇಜ್ ಬರೋಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಯುವ ವಿಭಾಗದ್ದು ಯೂತ್ ವೆಲ್ಫೇರ್ ಸಬ್ ಕಮಿಟಿ ಹಿಡಿದು ಜೋಕುಲ್ ಜವನಿಯರ್ ಇತ್ತೇರಿ ನಾನು ದಯಮಲ್ತದ್ದು ಬ್ಯಾಕ್ ಸ್ಟೇಜ್ ಬರೋಡೊಂದು ಮಲ್ಲ ಮನಸ್ಸಿಡ್ದು ವಿನಂತಿ ಮಲ್ತೊಂದುಲ್ಲ. ನನ್ನ ದುಂಬುಗು ನಿಗಲೆದುರು ಕಾರ್ಯಕ್ರಮನು ದುಂಬುಗೊನೊಂದುಲ್ಲ ಬಾರಿ ಪೊರ್ಲುದ ಒಂಜಿ ಕೊರಗಜ್ಜನ ಸ್ಮರಣದೊಟ್ಟಿಗೆ ಈತೆ ನಿಗಲ್ನ ಎದುರು ಕಮೋಟೆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಮುಲ್ತ ಮಾತಾ ಸದಸ್ಯರು ಎಲ್ಲೆಲ್ಲ ಜೋಕುಲು ನಿಗಲೆದುರು ಬಾರಿ ಪೊರ್ಲ ಗಡ್ಡದ ಒಂಜಿ ಕುಣಿತ ಭಜನೆ ಕನೊಂದುಲ್ಲೇರಿ ಒಂಜಿ ಜೋರಾಯಿನ ಕೈತಾಟಿದ ಒರಟು ಸ್ವಾಗತ ವರ್ಗ ಕಮೋಟೆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಸದಸ್ಯರಿಗೆ. ಜೋಕುಲ್ ಬೇಗ ಎದುರು ಬತ್ತು ರೆಡಿ ಆದ ಅಂತಲೇ ಐದು ಬೊಕ್ಕದ ನೃತ್ಯ ಯಜ್ಞ ಪೂಜಾರಿ ಮೇರ್ನ ಅಲ್ತಿಳಿದ ಬೊಕ್ಕ ಕುಣಿತ ಭಜನೆ ಮೀರಾ ರೋಡ್ ಬಿಲ್ಲವರ ಅಸೋಸಿಯೇಷನ್ ಸ್ಥಳೀಯ ಕಚೇರಿದ ಅಲ್ದ ಬೊಕ್ಕ ಅಂಕಿತ ನಾಯಕ್ನ ನೃತ್ಯಾಂಕಿತ ಕಲಾಮಂದಿರ ಕಡೆಕ್ ವಿದೂಷಿ ದೀಕ್ಷಾ ವಿ ವರ್ಲ್ಡ್ ರೆಕಾರ್ಡ್ ಮಲ್ದಿನ ಮೇರ್ನ ಒಂಜಿ ಭರತನಾಟ್ಯಂ ನೆನೆಪ್ದಿಲೆ ಲೈನ್ ಬತ್ತದು ಉಂತಲೇ ಕಮೋಟೆದ ದುರ್ಗಾ ಪರಮೇಶ್ವರಿ ಆಯ್ವಕ್ಕ ಯಜ್ಞ ಪೂಜಾರಿ ಬೊಕ್ಕ ಕುಣಿತ ಭಜನೆ ಮೀರಾ ರೋಡ್ ಬೊಕ್ಕ ಅಂಕಿತ ನಾಯಕ್ ಮೇರ್ನ ಅಲ್ದೊಕ್ಕ ವಿದುಷಿ ದೀಕ್ಷಾ ವಿ ಮೇರ್ನ. ಹಲೋ ಬಂದುಲೆ ಕುಣಿತ ಭಜನೆ ದುಂಬು ಅಜ್ಜನ ಸ್ತುತಿ ನಮ್ಮ ಮಲ್ದ ನನಕು ಕುಡೊಂಜಿ ಸುಜಿತರ್ನ ಸ್ವರಡ್ದು ಅರ್ನೊಂಜಿ ಬಾರಿ ಪುಗರ್ತೆತ್ತಿನ ಚಿತ್ರನ ಒಂಜಿ ಧ್ವನಿಪು ಒಂಜಿ ಪದ್ಯ ಶಂಕರ ನಾದ ಶರೀರ ಪರಾಪನ್ಪುನ ಚಿತ್ರನ ಒಂಜಿ ಬಾರಿ ಪೊರ್ಲ ಗಂಟದ ಧ್ವನಿಪು ಪದ್ಯ ನನ್ನ ದುಂಬುಗು ಒಂಜಾರ ಪನ್ಪೇರಿ ಸುಜಿತಣ್ಣನ ಪೊರ್ಲ ಗಂಟದ ಸ್ವರಕ್ಕೂ ಕುಡೋರ ನಮ್ಮ ಸಾಕ್ಷಿಯಾಕ ಒಂಜಿ ಜೋರೈನ ಕೈತಾಟಿ ಸುಜಿತ್ ಪೂಜಾರಿ ಮೇರೆಗೆ. ಐಡ್ದು ಬಕ್ಕದ ಮಿರರೋಡು ತಂಡದ ಗುಲ್ಲ ದಯಮಲ್ತದ ವೇದಿಕೆದ ಪಿರಾವು ಬತ್ತದ ತಯಾರಾದು ತೊಡೊಂದು ವಿನಂತಿ ಮಲ್ತದಿಲ್ಲ. ಹಲ್ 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 ಹಲ್
ಶಂಕರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ಶಂಕರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ಶಂಕರ ప్రాణమునీవని గానమెరీదని ప్రాణమే గానమని మౌన విచక్షణ ధ్యాన విలక్షణ రాగమే యోగమని ప్రాణమునీమని గానమే నీదని ప్రాణమే గానమని మౌన విచక్షణ ధ్యాన విలక్షణ రాగమే యోగమని నాదోపాసన చేసిన వాడను నీ వాడను నేనైతే నాదోపాసన చేసిన వాడను నీ వాడను నేనైతే ಧಿಕ್ಕರಿಂದ ಜಿತ ಹಿಮಗಿರಿಂದ ಜಿತ ಕಂದರ ನೀರ ಕಂದರ ಕ್ಷುದ್ರರ ಮಗು ಎಮ್ಮಿದ್ದನ ಮಗು ನೀಯ ವಿಧರಿಂಚರ ವಿವಿಧರಿಂಚರ ಶಂಕರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ಶಂಕರ കനുട്ടെ കരുതുണ്ട് മനസ്സ് പൊന്തുണ്ട് തൂപ്പിന ചെലുവൊഞ്ചാണ്ട് ഉരിയുന്ന പുടലിಗೆ ಕರಿಯುന്ന ಪ್ರಾಣೋನಿ ನಿನ್ನನೆ ಪುದರು ಉಸಿರಾಡು ಕನುಟೆ ಕರಿದುಂಡು ಮನಸ್ಸು ಬಂದುಂಡು ತೂಪಿನ ಚೆಲುವೊಂಜಾಡು ಉರಿಯುನ ಉಡಲಿಗೆ ಕರಿಯುನ ಪ್ರಾಣೋನಿ ನಿನ್ನನೆ ಪುದರು ಉಸಿರಾಡು ಪ್ರಾಣ ಕೊರುಪು ನಾಯನ ಧರ್ಮ ಮಾನ ಕಾಪುನ ನಿನ ಧರ್ಮ ಪ್ರಾಣ ಕರುಪುನ ನಿನ ಧರ್ಮ ಮಾನ ಕಾಪುನ ನಿನ ಧರ್ಮಕ್ಕೆ ನಿಪುಣ ಶಂಕರ ಭಾಯಗಯಿ ಮಾಯನ ಮಲ್ತಿನ ವಾ ಪಾಪನ ಈ ಭಕ್ತನ ಶಂಕರ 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 ಥ್ಯಾಂಕ್ ಯು ಕ್ಷಮೆಕೇನು ಇದೆ ಇದು ಮೈಕ್ ದಾತಂಡ ಒಂಜಿ ಟೆಕ್ನಿಕಲ್ ಇಶ್ಯೂ ದಾತ್ರದಲ್ಲ ತಪ್ಪಾತಂಡ ಕ್ಷಮೆ ಬಲ್ಪಲೆ ಧನ್ಯವಾದ ಹಲೋ ಖಂಡಿತವಾದ್ಲ ಮಾತೇರ್ನಲ್ಲ ಮನಸ್ಸು ಮೆಚ್ಚಿಯರ ಒಂಜಿ ಪೊರ್ಲ ಗಂಟದ ಧ್ವನಿಪನು ನಿಗುಲು ಕಿಬಿಯಾರಕ್ಕೆ ಎಂಡರು ಸುಜಿತೇರ್ನೊಂಜಿ ಸ್ವರಕ್ಕೂ ನಿಗುಲು ಜೋರಾಯಿನ ಕೈತಾಡಿ ತಟ್ಟುಡು ವಿನಂತಿ ಮಲ್ತೊಂದುಲ್ಲ ವಂದನೆ ಅಚ್ಚನೆ ಕಾರ್ಯಕ್ರಮಕ್ಕೂ ದುಂಬು ದಿಕ್ಕು ಕೊನೊಂದು ನನ್ನ ದುಂಬುಗೂ ನಿಗಲ ಎದುರು ಕಾಮೋಟೆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಸದಸ್ಯರು ಪೊರ್ಲಗಂಟಿದ ಒಂಜಿ ಕುಣಿತ ಭಜನೆಯನ್ನು ಕೊರ್ರೆಗುಲ್ಲೇರು ಅಗ್ಲೆಗ್ಲ ಒಂಜಿ ಕೈತಾಡಿದವರನ್ನು ಸ್ವಾಗತ ಕೊರ್ಕ
ಅಂಚನೆ ಎದುರ್ದ ರೋಟು ಗುಲ್ದಿನ ಅಂಚನೆ ಸೆಕೆಂಡ್ ರೋಟು ಗುಲ್ದಿನ ಮಾತ ನಮ್ಮ ಸದಸ್ಯರಿಗೆ ಅನ್ನೋದು ವಿನಂತಿ ಮಾತೊಂದುಲ್ಲೆ ಅವೇತೋ ಬಿನ್ನೇರು ಪಿದ ಹಿಡಿದು ಬಿನ್ನೇರು ಬರೋದುಲ್ಲೇರು ನಂಗೆ ಸೊ ಅಗ್ಲಿಗೆ ನಮ್ಮೊಂಚೂರು ಚೇರನ್ನು ಅಡ್ಜಸ್ಟ್ ಮಲ್ತು ಕುಲ್ಲನ್ನು ದಂಡ ಇಂಕ್ಲಿಗೆ ಒಂಜಿ ಮಲ್ಲ ಸಹಕಾರ ಆಪಿಲೆಕ್ಕ ಸೊ ಒಂಜಿ ಮಲ್ಲ ಮನಸ್ಸಿರ್ದು ವಿನಂತಿ. हल ಹಲೋ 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 ಕುರ್ಸಿಡು ಕುಲೊಂದಿನ ಜವನೇರು ಜೋಕುಲು ಎನ್ನ ಪ್ರಯತ್ನ ನಮ್ಮ ಮಿತ್ತು ಪೋದು ಕುಲಿ ಅಂದಾಂಡ ಬಾರಿ ಪೊರ್ಲುಡು ನಂಗೆ ಒಂಜಿ ದೃಶ್ಯ ತೋಜುಂಡು ಮಿತ್ತದ ಬ್ಯಾಲ್ಕನಿಲ ಖಾಲಿ ಉಂಡು ಯುವ ವಿಭಾಗದ ಕುಲು ಎನ್ನ ಪ್ರಾಯದ ಕುಲು ಜವನೇರು ಜೋಕುಲು ಪೂರ ನಾನು ಹೇಳ್ತಿದ್ದು ಮಿತ್ತು ಪೋದು ಉಂತುಡು ವಿನಂತಿ ಮತ್ತೊಂದುಲೆ ಮಿತ್ತಿರದ ಕಾರ್ಯಕ್ರಮ ತೂಲೆ ಮಿತ್ತಿರದ ರಂಜಿಸಾಲೆ ತಿರ್ತಿಡು ಹಿರಿಯ ಕಿಲೆಗೆ ಮಲ್ಲ ಕಿಲೆಗೆ ನಿಗುಲೊಂಜಿ ಸೀಟಿದ ವ್ಯವಸ್ಥೆಯನ್ನು ಮಲ್ತು ಕೊರಲೆಂದು ವಿನಂತಿ ಮತ್ತೊಂದುಲ್ಲ.
ಬಂದ ಮುದದಿ ಮುಕುಂದ ಸದನ ಕಾ ಬಂದ ದದಿಯ ಮೀಸಲು ಬೆಣ್ಣೆ ತಿಂದ ನಿನ್ನ ಕಂದ ಆನಂದ ಗೋಪಿಗೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿಗೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿಗೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿಗೆ ನಿನ್ನ ಮಗ ಜಾರ ಇವ ಚೋರ
ವಂದನೆ ಒಂದು ಜೋರಾಯಿನ ಕೈ ತಟ್ಟಿ ನಮ್ಮ ತಟ್ಟಿಗೆ ನಮ್ಮ ಪೋಯಿನ ಕಡೆಟ್ಟು ಮಾತ ಪನ್ಪ ನಮ್ಮ ಸನಾತನ ಧರ್ಮ ಒರಿಯೋಡು ನಮ್ಮ ಸಂಸ್ಕೃತಿ ಬುಲಿಯೋಡು ಪಂದದ ಸಾಧನೆ ಅಪುಜಿ ಖಂಡಿತವಾದ್ಲ ನಮ್ಮ ಇಲ್ಲದ ಜೋಕ್ಲೇನೆ ಇಂಚಿತ್ತಿನ ದೇವಸ್ಥಾನವನ್ನು ಕಡಬುಡ್ದು ಕುಣಿತ ಭಜನೆ ದಾದ ಸಂಗೀತ ದಾದ ಭಜನೆ ದಾದ ದೇವೇರ್ನ ಪೂಜೆ ಪುರಸ್ಕಾರ ದಾದ ಪಂದ ನಮ್ಮಾಗ್ಲಿ ಒಂಜಿ ಕಲ್ಪ ಎಂದಾಂಡ ಖಂಡಿತವಾದ್ಲ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಒರಿಯರ ಸಾಧ್ಯತೆ ಹಲೋ ಎಲ್ಲೆಲ್ಲ ಜೋಕುಲು ಟಿವಿ ರೀಲ್ಸ್ ತೂಪಿನ ಒಂಜಿ ಯುಗೋಟು ದೇವಸ್ಥಾನ ಪೋದು ಭಜನೆ ಮಲ್ತದೆ ಕುಣಿತ ಭಜನೆ ಕಲ್ತದೆ ಆ ಒಂಜಿ ಕೇಸರಿ ಶಾಲ್ ಕೇಸರಿ ಪ್ಯಾಂಟ್ ಬಾಡ್ದು ಸನಾತನ ಧರ್ಮದ ಒಂಜಿ ಸಂಕೇತವನ್ನು ಕೊರೋಣ ಬಂಡಿಂದಾಂಡ ಖಂಡಿತವಾದ್ಲ ಒಂದು ನಮ್ಮ ಸಂಸ್ಕೃತಿ ಒಂದು ನಮ್ಮ ಭವಿಷ್ಯ ಬಂಡ್ರೊಂಜಿ ಮಲ್ಲ ಅಭಿಮಾನ ಅಂಚನೆ ನನ್ನ ದುಂಬುಗು ಇಡೀ ತಂಡಗೂ ಗೌರವ ಮಲ್ಪರೆ ನಮ್ಮ ಕಡೆ ಕುಲ್ಲ ಸೊ ಏರ್ಲ ತಂಡದ ಸದಸ್ಯರು ಪೋರೆಬಲ್ಲಿ ಕಡೆ ಮುಟಲ ನಮ್ಮನೊಟ್ಟಿಗೆ ಉಂತೊಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ನನ್ನ ದುಂಬುಗು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಯುವ ವಿಭಾಗದ ಸದಸ್ಯ ಅದುಪುನ ಚಿತ್ರ ಯಜ್ಞ ಪೂಜಾರಿ ಒಂಜಿ ಪೊರ್ಲಗಂಡದ ಭರತನಾಟ್ಯ ನೃತ್ಯನು ನಿಗಲ್ನ ಎದುರು ಕನ್ನೊಂದುಲ್ಲೇರಿ ಒಂಜಿ ಜೋರಾಯಿನ ಕೈ ತಾಟಿದ ಹೊರಟು ಸ್ವಾಗತ ವರ್ಗ ಯಜ್ಞ ಪೂಜಾರಿ ಮೇರೆಗೆ பெருமாள் அடியினை தொழு மனமே ஜக்க ஜக்க வினையறவேல் வாங்கும் பெருமான் அடியினை தொழு மனமே ஜக்க ஜக்க வினையறவேல் வாங்கும் பெருமான் அடியினை தொழு மனமே ஜக்க ஜக்க தொங்கிட நங்கிட தொங்கிட கிடதகி தொங்கு நங்கு தொம் தொம் தத்தத்தா தொங்கிட நங்கிட தொங்கிட கிடதகி தொங்கு நங்கு தொம் தொம் தத்தத்தா தோகிடதகி தோகிடதங் தோகிட தோ தோகிடதகி தோகிட கிடதகி தக்குந்தாரி கிண்ண ஜக தக்க ஜக்க ஜக்க தாம் தோகிடதகி தோகிடதகி தோகிட தோ தோகிடதகி தோகிட கிடதகி தக்குந்தாரி கிண்ண ஜக தக்க ஜக்க ஜக்க தாம் காணம் மயிலேறி கைலாயம் தன்னை சுழலவரும் இளையவனை தொழுவார் தாளவிதம்பரம் உடையவர் காணம் மயிலேறி கைலாயம் தன்னை சுழலவரும் இளையவனை தொழுவார் தாளவிதம்பரம் உடையவர் காணம் மயிலேறி கைலாயம் தன்னை சுழலவரும் இளையவனை தொழுவார் தாளவிதம்பர உடையவர் செக்குடு ஜன்னக்கிட்ட செக்குடு ஜன்னக்கிட்ட ஜன்னக்கிட்ட ஜனகிட்ட ஜனகிட்ட கிடதகி ஜனகிட்ட ஜனகிட்ட கிடதகி ஜனகிட்ட கிடதகி செக்குடு ஜன்னக்கிட்ட செக்குடு ஜன்னக்கிட்ட ஜன்னக்கிட்ட ஜனகிட்ட ஜனகிட்ட கிடதகி ஜனகிட்ட ஜனகிட்ட கிடதகி ஜனகிட்ட கிடதகி கடல் கிழிய மலை முறிய வரும் முருகன் அருள் பெற்று
கதியது பெறலாம் கடல் கிழிய மலை முறிய வரும் முருகன் அருள் பெற்று கதியது பெறலாம் கடல் கிழிய மலை முறிய வரும் முருகன் அருள் பெற்று கதியது பெறலாம் தக்கிடதிகி திக்கிடதிகி தக்குடு தக்கிடதிகி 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 திக்கிடதிகி தக்குடு தக்கிடதிகி தக்கிடதிகி தக்குதி குதகி தொங்கிட கிடதிகி தங்கி கிடதக தீகிதாம் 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 ವಂದನೆ ಯಜ್ಞ ಪೂಜಾರಿ ಮೇರೆಗೆ ಒಂದು ಜೋರಾದ ಕೈತಾಟಿ ನಮ್ಮನೆ ಸದಸ್ಯೆ ಮರಜೆ ಎಡ್ಡ ಪ್ರದರ್ಶನ ಕೊರಗಿರಿ ಆತ್ಮೀಯರೇ ನಮ್ಮ ಬಾರಿ ನೇರವಾದ ಕಾತುಗೊಳ್ಳಿನ ಚಿತ್ರ ಒಂಜಿ ನಿತ್ತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ವಿದೂಷಿ ದೀಕ್ಷಾ ನಮ್ಮ ಮಾತೆಲ್ಲ ನಿರೀಕ್ಷಿತ ಇದು ಕಾತುಗೊಳ್ಳಿನ ಚಿತ್ರ ನೃತ್ಯ ಕೆಲವೇ ಪೊರ್ತುಡು ಕೇವಲ ಎರಡು ಮೂಜಿ ಪ್ರದರ್ಶನ ಬಕ್ಕ ನಡಪರೆಗೊಂಡು ಮಾತೆಲ್ಲ ನಿರಂತರವಾದ ಕುಳಿದು ಆ ಒಂಜಿ ಪ್ರದರ್ಶನ ತೂಗೋಡೊಂದು ವಿನಂತಿ ಮಾತೊಂದುಲ್ಲ ಅಂಚನೆ ನನ್ನದೊಂದಿಗೂ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಮಿರರ್ ರೋಡ್ ಸ್ಥಳೀಯ ಕಚೇರಿದ ಮಾತ ಯುವಕಿಯರು ಜವನೇರಿ ಜೋಕುಲು ಒಟ್ಟುಗೂಡುದು ಪಿರ ಒಂಜಿ ಪರಿಪುರ್ಲಗಡದ ಕುಣಿತ ಭಜನೆ ನಿಗಲ್ನ ಎದುರು ಕಂಟ್ರಗೊಳ್ಳರಿ ಒಂಜಿ ಜೋರಾದ ಕೈತಾಟಿದ ಹೊರಟು ಸ್ವಾಗತ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಮಿರರ್ ರೋಡ್ ಸ್ಥಳೀಯ ಕಚೇರಿ ಮೊಗ್ಲೇಕ್ निर्विघ्नं कुरु मे देव सर्वकार्येषु सर्वदा वारि जनय पते वारि जनाभने वारि ज भवपित वारि जनेत्रने वारिज मित्र अपार प्रभावने वारिज जांडद कारण दुरये बारैया बाबा भकुतारा प्रिया श्रीनिवास राय
निर्विघ्नं कुरु मे देव सर्वकार्येषु सर्वदा। वारि जनय पते वारि जनाभने वारि भव पित वारि जनेत्रने वारि मित्र अपार प्रभावने वारि जांडद कारण दोरये बारैया बाबा भकुतारा प्रिया श्रीनिवासराय पते वारि जनाभन वारि भव पित वारि जनेत्रन वारि मित्र अपार प्रभावन वारि जांडद कारण दोरे बारैय बा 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 बाबा भकुतारा प्रिया श्रीनिवासराय मार जनक मुकुतारोड़य देवैया जिया बारैया बाबा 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 बा भकुतारा प्रिया श्रीनिवासराय भंग करुणा पांग सिंधु शयन सुंदरांग हे नारसिंग कंद विरंचियु नंदि वाहन अमरेंद्र सनक सनंदनादि मुनि वृंद निंदु बंधु धिम धिम धिमिकेंदु निंदाडलु आनंददि मनके बारैय बाबा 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 बा भकुतारा प्रिया श्रीनिवासराय लोका लघुವಾಗಿ ಧರಿಸಿದ ಮುಕುಂದ ಭಕ್ತಾರ ಮನಕ್ಕೆ ಝಗ ಝಗಿಸುತ್ತ ಕೊಳೆವಾನಂದ ನಿಗಮಾವಳಿಯಿಂದ ಅಗಣಿತ ಮುನಿಗಳು ನಖ ಖಗ ಮೃಗ ಶಶಿ ಗಗನ ಮಣ್ಯಾದ್ಯರು ಸೊಗಸಾಗಿ ಬಗೆ ಬಗೆ ಕೊಂಗುಳುತ್ತಲಿ ಬೆಗ ಜಿಗಿ ಜಿಗಿದಾಡಲು ಮುಗುಳು ನಗೆಯ ಮಹಾವುರಗ ಗಿರಿವಾಸ ಬಾರಯ್ಯ ಬಾ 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 ಬಾಬಾ ಭಕುತಾರಾ ಪ್ರಿಯಾ ಶ್ರೀನಿವಾಸರಾಯ
ಕಡಿಯೀಡು ಭಕ್ತ ವತ್ಸಲ ಶ್ರೀ ಲಕ್ಷ್ಮೀ ನಲ್ಲ ಮಡುವಿನೊಳಗೆ ಗಜ ಮೊರೆಯಿಡಲಾಕ್ಷಣ ಮಡದಿಗೆ ಹೇಳದ್ ದುಡ್ಡನೆ ಬಂದು ಹಿಡಿದು ನಕ್ರನ ಬಾಯ ಕಡಿದು ಬಿಡಿಸಿದನೆ ಸಡಗರದಲ್ಲಿ ರಮೆ ಪೊಟವಿಯೊಡಗೂಡಿ ಬಾರಯ್ಯ ಬಾ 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 ಬಾಬಾ ಭಕುತಾರ ಪ್ರಿಯ ಶ್ರೀನಿವಾಸರಾಯ ವಾರಿ ಜಲಯ ಪತೆ ವಾರಿ ಜನಾಭನೆ ವಾರಿ ಜಭವ ಪಿತ ವಾರಿ ಜನೇತ್ರನೆ ವಾರಿ ಜ ಮಿತ್ರ ಅಪಾರ ಪ್ರಭಾವನೆ ವಾರಿ ಜಾಂಡದ ಕಾರಣ ದೊರೆಯೇ ಬಾರಯ್ಯ ಬಾಬಾ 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 ಬಾ ಭಕುತಾರ ಪ್ರಿಯ ಶ್ರೀನಿವಾಸರಾಯ ಮಾರ ಜನಕ ಮುಕುತಾರೊಡೆಯ ದೇವಯ್ಯ ಜಿಯ ಬಾರಯ್ಯ ಬ ಬ ಬ ಬ ಬ ಭಕುತಾರ ಪ್ರಿಯ ಶ್ರೀನಿವಾಸರಾಯ ಶ್ರೀನಿವಾಸರಾಯ ಹೇ ಶ್ರೀನಿವಾಸರಾಯ. ಬಾರಿ ಪೊರ್ಲ ಗಂಟದ ಕುಣಿತ ಭಜನೆ ಜೋಕುಲು ಚೂರು ಸ್ಟೇಜ್ ಇಡಂತೋಡು ಜೋಕುಲು ಪೂರ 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 2 ಮಿನಿಟ್ ಎಸ್ ಫೋಟೋಗ್ರಾಫರಿಗೆ ಒಂಜಿ ಫೋಟೋ ತೆಪ್ಪಾರುಂಡು ಆತ್ಮೀಯರೇ ನಮ್ಮಂಜಿ ಪುರಂದರ ದಾಸರ್ನ ಗಾದನಿಗೆ ಏನೊಂದು ಬೈದ ಕುಳಿತರೆ ನಿಲ್ಲುವ ನಿಂತರೆ ನಲಿವ ನಲಿದರೆ ಒಲಿವ ಸುಲಭನೆ ಹರಿಯು ತನ್ನವರ ಬಿಗಿದು ಹಬ್ಬವನು ಬಾರಿ ಪೊರ್ಲ ಗಂಟದ ಗಾದೆನು ಪುರಂದರ ದಾಸರು ಪಂದ್ಬೋತೀರಿ ನಮ್ಮ ಜೆತೊಂದು ಭಜನೆ ಪಂಡಂದಾಂಡ ದೇವರು ಕುಲೊಂದು ಭಜನೆಗೆ ಏನುವರಿಗೆ ಕುಲೊಂದು ಭಜನೆ ಪಂಡಂದಾಂಡ ದೇವರು ಒಂದೊಂದು ಭಜನೆಗೆ ಏನುವರಿಗೆ ಒಂದೊಂದು ಭಜನೆ ಪಂಡಂದಾಂಡ ದೇವರ ನಲಿತೊಂದು ಭಜನೆಗೆ ಏನುವರಿಗೆ ನಲಿತೊಂದು ಭಜನೆ ಪಂಡಂದಾಂಡ ದೇವರ ನಂಗೆ ಒಲಿವರಿಗೆ ಖಂಡಿತವಾದ್ಲ ಜೋಕುಲ್ನ ಒಂಜಿ ಈತು ಬೊರ್ಲ ಗಂಡದ ಕುಣಿತ ಭಜನೆಡು ಗುರುನಾರಾಯಣ ದೇವಿಯರ್ನ ಈ ಒಂಜಿ ಸನ್ನಿಧಾನೋಡು ನಾರಾಯಣ ಗುರು ಒಲಿಯರ್ ಬಂಪಿನ ಪಾತ್ರೆಗೆ ನಂಗೆ ಸಾಕ್ಷಿ ಅವನಲ್ಲ ಒಂಜಿ ಜೋರಾಯನ ಕೈ ತಾಡಿದವರ ರೋಡ್ ಸಲಿಯ ಕಚೇರಿದಾಗಲಿ ವಂದನೆ ಅಂಶನೆ ಈ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮ ಯಕ್ಷಯ ದಶೋತ್ಸವದ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಲ್ಪರೆ ಯಾನ್ ಚೆನ್ನೈ ಸಾಲಿಯನ್ನೊಟ್ಟಿಗೆ ಸಾಂಸ್ಕೃತಿಕ ಉಪವಿಭಾಗ ಈ ಸಮಿತಿದ ಕಾರ್ಯದರ್ಶಿ ಆದಪ್ಪನ ಗೌರವಾನ್ವಿತ ಜಿಕೆ ಕೆಂಚನ್ಕೆರೆ ಜೊತೆ ಅದು ಈ ಕಾರ್ಯಕ್ರಮವನ್ನು ಮಲ್ತೊಂದಿಲ್ಲ ನನ್ನ ದುಂಬುಗು ಅಂಕಿತಾ ನಾಯಕ್ ಮೇರ್ನ ನೃತ್ಯಾಂಕಿತ ಕಲಾಮಂದಿರ ಮೇಕಲ್ನ ಒಂಜಿ ಇತ್ತೆ ನೃತ್ಯ ಪ್ರದರ್ಶನ ಅಲ್ಲ ಒರ್ತಿನಾನೆ ಇನ್ನಿತ್ತ ಈ ಸಭಾಗೃಹ ಪೂರ ನಿಲ್ಕೆ ಆತನು ಒಲ್ಪ ತುಂಡಲ ತೆಲಿಕೆ ತೋಜುಂಡು ನಲಿಕೆ ತೋಜುಂಡು ಭಾರಿ ಸಂತೋಷ ಆವೊಂದುಂಡು ನೆಕ್ ಮುಖ್ಯ ಕಾರಣ ವೇದಿಕೆ ಕುರ್ತಿರ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನೇತ ಘನ ಅಧ್ಯಕ್ಷರಾಯನ ಹರೀಶ್ ಜಿ ಅಮೀನ್ ರೇ ಮಲ್ಲ ನಂಗೆ ವೇದಿಕೆಯನ್ನು ಕೊಡ್ತೀರಿ ಆ ಅಸೋಸಿಯೇಷನ್ ಅಧ್ಯಕ್ಷರಿಗೆ ಜೋರಾಯನ ಚಪ್ಪಾಳೆ ಅವತ್ತಂದೆ ಇನ್ನಿತ ಈ ಯಕ್ಷ ದಶಮಿ ಕಾರ್ಯಕ್ರಮದ ಸಂಪೂರ್ಣ ಆಯೋಜನೆಯನ್ನು ಮಲ್ದಿನಾರಿ ನವೀನ್ ಪಡು ಎನ್ನ ಮೇರೆಗಿಲ ಒಂಜಿ ಮಲ್ಲ ಚಪ್ಪಾಲೆನ ನಿಖಲು ಕೊರಡು ಪಂದು ಪನೊಂದು ಎಡ್ಡೆ ಕಾರ್ಯಕ್ರಮ ಇತ್ತೇನೆ ನನ್ನ ದುಂಬು ಬರ್ಪಿನ ಸಭಾ ಕಾರ್ಯಕ್ರಮಡು ಮಲಮಲ್ಲ ನಂಗೆ ಸಮಾಜಗೂ ಮಲ್ಲ ಸೇವೆಯನ್ನು ಮಲ್ದಿನಂಚಿನ ಮಲಮಲ್ಲ ಗಣ್ಯರು ಬಿನ್ನೇರು ನೆಟ್ಟು ಉಪಸ್ಥಿತರು ಪರಲ್ಲೇರಿ ಅಂಚಾದ ಬಾರಿ ಸಂತೋಷ ಇತ್ತೆ ನಿಖಲ್ನ ಎದುಡು ನೃತ್ಯಾಂಕಿತ ನಾಟ್ಯ ಮಂದಿರದ ಅಂಕಿತ ನಾಯಕ್ ಬಂದುಲೆ ಒಂಜಿ ಜೋರಾಯನ ಕೈತಾಟಿದ ಹೊರಟು ಬಡಗದಿಟ್ಟಿದ ಒಂದು ಯಕ್ಷಗಾನ ಪ್ರದರ್ಶನ ನನಗೆ ಕಣ್ಣೆದುರು ತೋಪಾರಗುಲ್ಲ ಅಂಕಿತ ಮೇರೆ ಪೊರ್ಲ ಗಂಟೆ ನಿಗುಲು ಮಾತಿರ್ಲವೇನೆ ಸಾಕ್ಷಿ ಯಾವುದು
ಮಡಗಿದೆ ಮೆದಿದೆ ಹೃದಯ ಒಲವು ನನ್ನೊಳಗಿದೆ ಒಲವು ನನ್ನೊಳಗಿದೆ ಒಲವು ಅರಳಿದೆ ಅರಳಿದೆ ಖಂಡಿತವಾದ್ಲ ಮಾತಿರಲ್ಲ ಮನಸ್ಸು ಮೆಚ್ಚಿನ ಚಿತ್ರ ಅಂಕಿತಾಗ ಒಂದು ಜೋರಾಯನ ಕೈತಾಟಿದ ಸ್ವರ ಬೂರಾಡೆ ಅಂಕಿತಾ ನಾಯಕ್ ಬಿಲ್ಲವ ಮೊದಲು ಉತ್ತರ ಕರ್ನಾಟಕದ ಈ ಯಕ್ಷಗಾನದ ಶೈಲಿ ನಮ್ಮನ್ನು ಮಾತಿರಲ್ಲ ರಂಜಿಸಿದಾದಿರು ತನ್ನ ಸ್ವತಃ ನೃತ್ಯಾಂಕಿತ ಪಂಪಿನ ಕಲಾಮಂದಿರವನ್ನು ಕಟ್ಟಿದು ಅವೇತು ಜೋಕಲಿಗೆ ಐಟ್ ನೃತ್ಯಾಭ್ಯಾಸವನ್ನು ಕಲ್ಪವನಂಚಿನ ಮೇರೆಗೆ ನನಾತ್ ಎಡ್ಡೆ ಅವಕಾಶಗಳು ತಿಕ್ಕಡೆ ಅರ್ನ ಪ್ರತಿಭೆ ಬೆಳೆಬಡು ಪಂದು ಶುಭ ಹಾರೈಸೊಂದು ಇತ್ತೆ ವಿಶ್ವ ದಾಖಲೆನ ಮಲ್ದಿನಂಚಿನ ಬಾಲೆ ನಮ್ಮ ಎದುರು ಬರ್ರೆಲ್ಲರಿ ಅವು ತಂದೆ ಒಂಜಿ ವಿಷಯ ಮುಲ್ಪ ಪನ್ಪೆ ಇನಿ ಪೂರ ಸಭಾಗೃಹ ನಿಲ್ಕೆ ಆತಂದ್ರೆ ನಮ್ಮ ಗಣ್ಯರ ಬಿನ್ನರಿಗೆ ಕುಲ್ಲರವಂತೆ ತೊಂದರೆಲ್ಲ ಆದುಪ್ಪು ದಯದೀದ್ ಕ್ಷಮೆ ಕೊರ್ಲೆ ನಿ ಪಂಡದ ನಿ ಕಳ್ಳಕ್ಕೇನೊಂದು ಎಂಕಲು ನನ್ನ ದುಂಬು ಒಂಜಿ ಕಡೆ ತಂದು ನಮ್ಮ ನೃತ್ಯ ಅಲ್ತು ಬುಕ್ಕ ಘನ ಸಭಾ ಕಾರ್ಯಕ್ರಮ ನಡಪರೆಂಡು ಮಲಮಲ್ಲ ಗಣ್ಯರು ಬಿನ್ನೀರು ನೆಟ್ಟು ಉಪಸ್ಥಿತರುಳ್ಳೇರಿ ಆ ಸಭೆ ತೂಪಿನೇ ಒಂಜಿ ನಂಗೆ ಪೊರ್ಲು ದಯಪಂಡ ಸಮಾಜಡು ಮಲಮಲ್ಲ ಕೆಲಸ ಮಲ್ತದ್ದು ಎತ್ತರದ ಮಣೆಕ್ಕೆ ಏರ್ದಿನಂಚಿನ ಮಲ್ಲ ಸಮಾಜ ರತ್ನಲು ನಮ್ಮ ಎದುರು ಬರ್ರೆಲೇರಿ ಇತ್ತೆ ದುಂಬು ನಮ್ಮ ವಿಶ್ವದ ಕಲೆ ಮಲ್ದಿನ ದೀಕ್ಷಾ ವಿ ಬಂದುಲೆ ಒಂಜಿ ಜೋರಾಯಿನ ಕೈತಾಟಿ ಸುರುಕಾದ ಇರ್ನುತ್ತ 14 ಗಂಟೆ ಭರತನಾಟ್ಯ ನೃತ್ಯ ನಿರಂತರವಾದ ವರ್ಮ ದಿನ ಮಲ್ತದು 21 ಆಗಸ್ಟ್ 30 ಆಗಸ್ಟ್ ಮುಟ್ಟ ನಿರಂತರವಾದ ಭರತನಾಟ್ಯ ನೃತ್ಯವನ್ನು ಮಲ್ತದು ಇಡೀ ಜಗತ್ತಿಡು ಅದ್ಭುತವಾದ ಚಿತ್ರಣ ಪ್ರಬುದ್ಧ ಪಡಿನ ಚಿತ್ರಣ ವಿದೂಷಿ ದೀಕ್ಷಾ ನಮ್ಮನ ನಡುಕು ಉಲ್ಲೇರ್ ಪಂಡನೆ ನೆತ್ತೊಂಜಿ ಮಲ್ಲ ಅಭಿಮಾನ ನಂಗೆ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ಸ್ ದಾಖಲೆ ಮಲ್ದಿನ ಚಿತ್ರಣ ವಿದೂಷಿ ದೀಕ್ಷಾ ಮೇರೆ ನೃತ್ಯ ನಿಗಲೆದರು ಒಂಜಿ ಜೋರಾಯಿನ ಕೈತಾಡಿದ ಹೊರಟು ವಿದೂಷಿ ದೀಕ್ಷಾ ಮೇರೆ ನಿಗಲೆದರು
ಜಣ್ಣು ತಾಂ ತಕಿಟದಿ ಜಂ ತಗ ಜಣ್ಣು ತಾಂ ತಕಿಟದಿ ತಕಿಟ ತಗದಿಮಿ ಜಣ್ಣು ತಕಿಟ ತಗ ಜಣ್ಣು ತಜಣ್ಣು ದಿಮಿ ತಕಿಟ ತಗ ತಾಂ ತದೀಂ ತತೋಂ ತದಿಂಗಿಣ ತೋಂ ಜಂ ತಗ ಜಣ್ಣು ತಾಂ ತಕಿಟದಿ ತಕಿಟ ತಗದಿಮಿ ಜಣ್ಣು ತಕಿಟ ತಗ ಜಣ್ಣು ತಜಣ್ಣು ದಿಮಿ ತಕಿಟ ತಗ ತಾಂ ತಾಂ ತದೀಂ ದೀಂ ತತೋಂ ತದಿಂಗಿಣ ತೋಂ ಜಂ ತಗ ಜಣ್ಣು ತಾಂ ತಕಿಟದಿ ತಕಿಟ ತಗದಿಮಿ ಜಣ್ಣು ತಕಿಟ ತಗ ಜಣ್ಣು ತಜಣ್ಣು ದಿಮಿ ತಕಿಟ ತಗ ತಾಂ ತಾಂ ತದೀಂ ದೀಂ ತತೋಂ ತದಿಂಗಿಣ ತೋಂ ಜಂ ತಗ ಜಣ್ಣು ತಾಂ ತಕಿಟದಿ ಧಳಂ ಕುತಕ ಧಿಕು ತತ್ತ ಧಿಂಗಿಣ ತುದಾಂ ಧಿತ್ತಂ ತದ್ಧಿತ್ತಂ ತತ್ತದ್ಧಿತ್ತಂ ತತ್ಕೃತಂ ದರಿತ ಧನದ ತತ್ಕೃತಂ ತಂಗೃತ ದರ್ಗೃತ ತತ್ಕೃತಂ ಜಂ ತಗ ಜಣ್ಣು ತಾಂ ತಕಿಟದಿ ತಕಿಟ ತಗದಿಮಿ ಜಣ್ಣು ತಕಿಟ ತಗ ಜಣ್ಣು ತಜಣ್ಣು ದಿಮಿ ತಕಿಟ ತಗ ತಾಂ ತದೀಂ ತತೋಂ ತದಿಂಗಿಣ ತೋಂ ಜಂ ತಗ ಜಣ್ಣು ತಾಂ ತಕಿಟದಿ ಸಾ ಸರಿ ನಿ ಸ ಪನಿ ಮ ಪ ಮರಿ ಮರಿ ಸರಿ ಸಾ ನಿ ಸರಿ ಮ ಸರಿ ನಿ ಮ ಪನಿ ಮ ಪನಿ ಸ ಪನಿ ಸರಿ ನಿ ಸರಿ ಮ ನಿ ಸ ಮರಿ ಮರಿ ಸ ನಿ ಪ ಮ ಪನಿ ಸ ನಿ ಸ ನಿ ಸ ನಿ ಪ ಮರಿ ಸರಿ ಮರಿ ಸ ಸರಿ ಮ ಪನಿ ಸರಿ ಮರಿ ಸ ನಿ ಪರಿ ಸ ನಿ ಪ ಮರಿ ಮ ಪನಿ ಸ ಜಂ ತಗ ಜಣ್ಣು ತಾಂ ತಕಿಟದಿ ತಕಿಟ ತಗದಿಮಿ ಜಣ್ಣು ತಕಿಟ ತಗ ಜಣ್ಣು ತಜಣ್ಣು ದಿಮಿ ತಕಿಟ ತಗ ತಾಂ ತದೀಂ ತತೋಂ ತದಿಂಗಿಣ ತೋಂ ಜಂ ತಗ ಜಣ್ಣು ತಾಂ ತಕಿಟದಿ ತಾಂ ತಾಂ ತಕಿಟದಿ ದೀಂ ದೀಂ ತಕಿಟ ತೋಂ ತಗ ಜಣ್ಣು ತೋ ತಗ ತಜ್ಜಂ ತಜ್ಜಣ್ಣು ತದ್ದೀಂ ತಗ ಜಣ್ಣು ತಗ ತಾಂ ತಾಂ ತಕಿಟದಿ ದೀಂ ದೀಂ ತಕಿಟ ತೋಂ ತಗ ಜಣ್ಣು ತೋ ತಗ ತಜ್ಜಂ ತಜ್ಜಣ್ಣು ತದ್ದೀಂ ತಗ ಜಣ್ಣು ತಗ ತಾಂ ತಾಂ ತಕಿಟದಿ ದೀಂ ದೀಂ ತಕಿಟ ತೋಂ ತಗ ಜಣ್ಣು ತೋ ತಜ್ಜಂ ಧಿಂ ತಜ್ಜಂ ತುಂ ತಜ್ಜಂ ದಂ ತಜ್ಜಂ ಕೃತಂ ತತ್ಕೃತಂ ದಿತ್ತ ಕೃತಂ ತಾಂ ತಾಂ ತಕಿಟದಿ ದೀಂ ದೀಂ ತಕಿಟ ತೋಂ ತಗ ಜಣ್ಣು ತೋ ತಗ ತಜ್ಜಂ ತಜ್ಜಣ್ಣು ತದ್ದೀಂ ತಗ ಜಣ್ಣು ತಗ ತಾಂ ತಾಂ ತಕಿಟದಿ ದೀಂ ದೀಂ ತಕಿಟ ತೋಂ ತಗ ಜಣ್ಣು ತೋ ಸಾ ಮಗ ಸ ನಿದ ಮನಿ ಸ ನಿದ ಮಗ ಸ ಗ ಸ ನಿದ ನಿ ಸ ಗ ಮ ಗಮದ ದ ನಿದ ಸ ನಿದ ಗ ಸ ನಿದ ಮಗ ಮದ ನಿ ಸ ಗ ಮಗ ಸ ಮಗ ಸ ನಿ ಸ ಗ ಸ ನಿ ಗ ಸ ನಿದ ನಿ ಸ ನಿದ ಸ ನಿದ ಮಗ ಸ ನಿದ ಗ ಸ ನಿದ ಮ ಸ ನಿದ ಮಗ ತಾಂ ತಾಂ ತಕಿಟ ದೀವಿ ದೀಂ ತಕಿಟ ತೋಂ ತಗ ಜಣ್ಣು ತೋ ತಗ ತಜ್ಜಂ ತಜ್ಜಣ್ಣು ತದ್ದೀಂ ತಗ ಜಣ್ಣು ತಗ ತಾಂ ತಾಂ ತಕಿಟ ದೀವಿ ದೀಂ ತಕಿಟ ತೋಂ ತಗ ಜಣ್ಣು ತೋ ತಗ ಜಣ್ಣು ತೋ ತಗ ಜಣ್ಣು ತೋ ಬಂದುಲೆ ಒಂಜಿ ಜೋರಾಯಿನ ಕೈತಾಟಿ ವಿದುಷಿ ದೀಕ್ಷಾ ಮೇರೆಗೆ ಖಂಡಿತವಾದ ಒಂದು ವಿಶೇಷ ನೃತ್ಯ ಪ್ರದರ್ಶನಗೂ ನಮ್ಮ ಮಾತೆರ್ಲ ಈ ಪೊರ್ತುಗೂ ಸಾಕ್ಷಿಯಾಯ ಒಂಜಿ ವಿಶ್ವ ದಾಖಲೆ ಮಲ್ದಿನ ಚಿತ್ರ ಒಂಜಿ ವ್ಯಕ್ತಿ ಇನಿಕಿ ನಮ್ಮ ನಡುಟು ನಮ್ಮ ಮುಂಬೈದ ಊರುಡುಲ್ಲೇರ್ ಪನ್ಪುನ ಚಿತ್ರ ಒಂಜಿ ಮಲ್ಲ ಅಭಿಮಾನದೊಟ್ಟುಗೊಂಜಿ ಕೈತಾಟಿದ ಸ್ವರ ವಿದುಷಿ ದೀಕ್ಷಾ ಮೇರೆಗೆ ಕೇವಲ 2 ನಿಮಿಷದ ಅಂಕದ ಪರದೆ ಸಭಾ ಕಾರ್ಯಕ್ರಮಗೂ ತಯಾರಿ ಮಲ್ತೊಂದಲ್ಲ ಕೇವಲ ಕುಲ್ದಿನಗುಲೆ ಒಂಜಿ 2 ನಿಮಿಷ
ಬಂದುಲೆ ಸಭಾ ಕಾರ್ಯಕ್ರಮ ಮಲ್ಪುನ ಅಂದಾಜೆಗಿಂದ ಜತ್ತಿತ್ತ 2 ನಿಮಿಷಗೂ ನಿರ್ಣಯ ಪಿರದೆತು ನೊಂದುಲ್ಲ ವಿದೂಷಿ ದೀಕ್ಷಮೆನ್ನ ಕೊಡೊಂಜಿ ನೃತ್ಯ ಉಂಡು ಖಂಡಿತ ನಂಗೊಂಜಿ ಭಾಗ್ಯ ಎಂದು ಬನೊಲಿ ಎಂಚಿತ್ತಿನ ನೃತ್ಯ ಪ್ರದರ್ಶನ ನಮ್ಮತ್ತು ಒಂದು ಪುಣ್ಯಕ್ಕೆ ಖಂಡಿತವಾದ್ಲ ವರ ನಲ್ತು ಆಯಿ ಬಕ್ಕ ಪಿರ ಆಡುಕುಡರ ತಯಾರಾವಡು ಬಂದಂಡ ಖಂಡಿತವಾದ್ಲ ಅರ್ನ ಸಾಧನೆ ತಕ್ಕಾರ್ ಮಲ್ದಿನ ಕೆಲಸ ಬಾರಿ ಮಲ್ಲೆಂದು ಪಂಡ್ರೆ ನಿಚ್ಚಿಸಾವೆ ಬಂದುಲೆ ಪಿರ ನಿಗಲ್ನ ಎದುರು ವಿದುಷಿ ದೀಕ್ಷಾ ಮೆರ್ನ ಪೊರ್ಲ ಗಂಟದ ಭರತ ನಾಟ್ಯ ನೃತ್ಯ ಒಂದು ಜೋರಾಯನ ಕೈತಾಡಿದವರ ವಿದುಷಿ ದೀಕ್ಷಾ ಮೆರಿಕ್ கண்ணே நீ போக வேண்டாம் சொன்னேன் மாடுமேக்கும் கண்ணே நீ போக வேண்டாம் சொன்னேன் மாடுமேக்கும் கண்ணே நீ போக வேண்டாம் சொன்னேன் மாடுமேக்கும் கண்ணே நீ போக வேண்டாம் சொன்னேன் கச்சீன பால் தர கல்கண்டு சீனி தர கச்சீன பாலும் தர கல்கண்டு சீனி தர கையில வெண்ணை தர வெயிலில் போக வேண்டாம் மாடுமேக்கும் கண்ணே நீ போக வேண்டாம் சொன்னேன் கச்சீன பால் தர கல்கண்டு சீனி தர கையில வெண்ணையும் தர வெயிலில் போக வேண்டாம் மாடுமேக்கும் கண்ணே நீ போக வேண்டாம் சொன்னேன் போக வேண்டும் தாயே தடை சொல்லாதே நீயே போக வேண்டும் தாயே தடை சொல்லாதே நீயே கச்சின பால் வேண்டாம் கற்கண்டு சீனி வேண்டாம் உல்லாசமாய் மாடு மேய்ந்து ஒரு நொடியில் திரும்பிடுவேன் போக வேண்டும் தாயே தடை சொல்லாதே நீயே கச்சின பால் வேண்டாம் கச்சின பால் வேண்டாம் கற்கண்டு சீனி வேண்டாம் கற்கண்டு சீனி வேண்டாம் உல்லாசமாய் மாடு மேய்த்து ஒரு நொடியில் திரும்பிடுவேன் போக வேண்டும் தாயே தடை சொல்லாதே நீயே போக வேண்டும் தாயே தடை சொல்லாதே நீயே யமுனா நதி கரையில் எப்பொழுதும் கள்வர் பயம் கள்வர் வந்து உன்னை அடித்தால் கலங்கிடுவாய் கண்மணியே
யமுனா நதி கரையில் எப்பொழுதும் கள்வர் பயம். கள்வர் வந்து உன்னை அடித்தால் கலங்கிடுவாய் கண்மணியே. மாடு மேய்க்கும் கண்ணே நீ போக வேண்டாம் சொன்னேன். கள்வனுக்கோர் கள்ளருண்டோ கண்டதுண்டோ சொல்லும் அம்மா. கள்வருக்கோர் கள்வனுண்டோ கண்டதுண்டோ சொல்லும் அம்மா. கள்வர் வந்து என்னை அடித்தால் கண்ட துண்டம் செய்திடுவேன். கள்வர் வந்து என்னை அடித்தால் கண்ட துண்டம் செய்திடுவேன். போக வேண்டும் தாயே தடை சொல்லாதே நீயே. போக வேண்டும் தாயே தடை சொல்லாதே நீயே. கோவர்தனகிரியில் கோரமான மிருகங்கள் உண்டு. கரடி புலியை கண்டால் பயந்திடுவாய் கண்மணியே. கோவர்தனகிரியில் கோரமான மிருகங்கள் உண்டு. கோவர்தனகிரியில் கோரமான மிருகங்கள் உண்டு. கரடி புலியை கண்டால் பயந்திடுவாய் கண்மணியே. மாடு மேய்க்கும் கண்ணே நீ போக வேண்டாம் சொன்னேன். காட்டு மிருகங்கள் எல்லாம் என்னை கண்டால் ஓடி வரும். காட்டு மிருகங்கள் எல்லாம் என்னை கண்டால் ஓடி வரும். காட்டு மிருகங்கள் எல்லாம் காட்டு மிருகங்கள் எல்லாம் என்னை கண்டால் ஓடி வரும். கூட்டம் கூட்டமாக வந்தால் வேட்டையாடி ஜெயித்திடுவேன். கூட்டம் கூட்டமாக வந்தால் வேட்டையாடி ஜெயித்திடுவேன். போக வேண்டும் தாயே தடை சொல்லாதே நீயே. பச்சமுள்ள நந்தகோபர் பாலன் எங்கே என்று கேட்டார். என்ன பதில் சொல்வேனடா என்னுடைய கண்மணியே. பச்சமுள்ள நந்தகோபர் பாலன் எங்கே என்று கேட்டார். பச்சமுள்ள நந்தகோபர் பாலன் எங்கே என்று கேட்டார். என்ன பதில் சொல்வேனடா என்னுடைய கண்மணியே. மாடு மேய்க்கும் கண்ணே நீ போக வேண்டாம் சொன்னேன். பாலருடன் வீதியிலே பந்தாடுறான் என்று சொல்லு. கெடியனி வருகையிலே ஓடி வந்து நின்றிடுவேன். பாலருடன் வீதியிலே பந்தாடுறான் என்று சொல்லு. கெடியனி வருகையிலே ஓடி வந்து நின்றிடுவேன். போக வேண்டும் தாயே தடை சொல்லாதே நீயே. போக வேண்டும் தாயே தடை சொல்லாதே நீயே. போக வேண்டும் தாயே தடை சொல்லாதே நீயே. போக வேண்டும் தாயே.
ಒಂದನೇ ಬಾರಿ ಪೊರ್ಲ ಗಂಟೆದ ನೃತ್ಯ ಪ್ರದರ್ಶನ ಕೊರ್ತಿನ ವಿದುಷಿ ದೀಕ್ಷಾ ಮೆರುಗುಂಜಿ ಜೋರಾಯಿನ ಕೈತಾಟಿ మరి ಅರ್ಥಪೂರ್ಣವಾದ ಪುಣ್ಯ ಚೇತನ ನೃತ್ಯನ ನಮ್ಮ ಮಾತಿರ್ಲ ಕಣ್ಣಾರೆ ತೂದು ಸಾಕ್ಷಿಯಾಯ ಈ ಪೊರ್ತುಗು ವಿದುಷಿ ದೀಕ್ಷಾ ಮೇರೆಗೆ ಮಲ್ಲ ಮನಸ್ಸಿರ್ದೆ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದುಲ್ಲ ಅಂಚನೆ మరి ಪೊರ್ಲ ಗಂಟೆಡು ಯಕ್ಷಯ ದಶಮಿ ದಶೋತ್ಸವ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ ಮುಖೇನವಾದ ಈ ರಂಗ ಮಂಟಪಡು మరి ಪೊರ್ಲ ಗಂಟೆಡು ನಡತಂಡು ಆತ್ಮೀಯರೇ ಬಿಲ್ಲವರ ಅಸೋಸಿಯೇಷನ್ ಬಗ್ಗೆ ಅಂಚನೆ ಗುರುನಾರಾಯಣ ಯಕ್ಷಗಾನದ ಬಗ್ಗೆ ಅವೇತು ವಿಷಯಲು ಅವೇತು ಪಾತ್ರ ಪ್ರಾಸ್ತಾವಿಕ ರೂಪುಡು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಮುಲ್ತಾ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಆದುಪುನ ಗೌರವಾನ್ವಿತ ಶ್ರೀ ಹರೀಶ್ ಜಿ ಸಾಲಿಯನ್ ಮೇರೆ ನಿಗಲ್ನ ಎದುರು ಪಂಡ್ರಗುಲ್ಲರೆ ನನ್ನದೊಂಬುಗು ನಿಗಲ್ನ ಎದುರು ಹರೀಶ್ ಜಿ ಸಾಲಿಯನ್ ಮೇರೆ ನಮಸ್ಕಾರ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕು ವಂದನೆ ಮಲ್ತೊಂದು ಕೋಟಿ ಚೆನ್ನೈರೆಗಳ ವಂದನೆ ಮಲ್ತೊಂದು ಬಿಲ್ವರ್ ಅಸೋಸಿಯೇಷನ್ ಅಂಚನೆ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಬಗ್ಗೆ ಪ್ರಾಸ್ತಾವಿಕವಾದ ಯಾನು ಇತ್ತೇನೆ ಪಂಡ್ದುಳ್ಪದೆ ಪಂಡ ಸಮಯದ ಅಭಾವ ಎತ್ತಿನಿಟ್ಟ ಸಾದು ಸ್ಟೇಜ್ ತಯಾರಾನ ಮುಟ ಯಾನು ಪ್ರಾಸ್ತಾವಿಕ ವಿಷಯ ರಡ್ಡು ವಿಷಯ ಪಂದುಲ್ಲ. ಬಿಲ್ವರ್ ಅಸೋಸಿಯೇಷನ್ ಮುಂಬೈ ನೆತ್ತ ಸ್ಥಾಪನೆ 1932 ಆಂಡಲ ಯಕ್ಷಗಾನದ ಬಗ್ಗೆ ಒಂಜಿ ಎಡ್ಡೆ ನಂಟು ಬೆಲವರ ಅಸೋಸಿಯೇಷನ್ಗೆ ಸುರುಡ್ದಿಂಚಿ ಇತ್ತು ಆಯ್ತಾ. ಒಂಜಿ ಉದಾಹರಣೆ ಪನ್ನಗ 1950 ಬೆಲವರ ಅಸೋಸಿಯೇಷನ್ ಊರ್ದ ಕಲಾವಿದರಿನ ಪ್ರತಿಷ್ಠಿತ ಕಲಾವಿದರಿನ ಮುಂಬೈಗೆ ತರ್ಪಾದ ಒಂಜಿ ಟಿಕೆಟ್ದ ಯಕ್ಷಗಾನ ಮುಂಬೈಡ್ ಪ್ರಥಮ ಸಾರಿ ಮಲ್ತಿನ ಪ್ರಶಸ್ತಿ ಹೆಗ್ಗಳಿಕೆ ಬಿಲವರ ಅಸೋಸಿಯೇಷನ್ಗೆ ಉಂಡು ಪಂಡ್ರೆ ನಂಗೆ ಸಂತೋಷ ಆವಂದುಂಡು. 1995 ಬಿಲವರ ಅಸೋಸಿಯೇಷನ್ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಆಡಳಿತವನ್ನು ವಹಿಸನುಡು. ಅಂಡ ಈ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಸ್ಥಾಪನೆ 1945 ನಾರಾಯಣ ಗುರು ಯಕ್ಷಗಾನ ಮಂಡಳಿ ಪಡೆದು ಅದಗದ ಎರ್ಮಾಲ್ ಬೂದ ಸುವರ್ಣೆ ಕಾರ್ಯಾಧ್ಯಕ್ಷರು ಆದಿತ್ತಡು. ಅದ್ರ ಪಕ್ಕ 1995 ಶ್ರೀ ಶ್ರೀ ನಿರಂಜನ ಸ್ವಾಮಿ ಮೇರ್ನ ಕಾರ್ಯಾಧ್ಯಕ್ಷರು ಅದುಪುರಗ ಆಯ್ತಾ. ಅವೇ ರೀತಿ ಬಿಲ್ವರ್ ಅಸೋಸಿಯೇಷನ್ ಅದಗದ ಅಧ್ಯಕ್ಷರಾದ ಜೇವಶ್ರೀ ದಿವಂಗತ ಸುಬಣ್ಣರಿರ್ತಾರೆ ಅದನ್ನ ಅಧ್ಯಕ್ಷತೆ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಅಸೋಸಿಯೇಷನ್ ವಹಿಸೊಂಡು ಅವೇ ಅದಗ ಅವೇ ರೀತಿ ಐಕ್ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಪುದರ್ಲ ಕೊರಡು ಅವೇ ರೀತಿ ಎಡ್ಡ ಪರಿಕರ ಪರಿಕರ ದೀಪದ ಜಾಗ ಅವೇ ರೀತಿ ಎಡ್ಡ ಪ್ರೋತ್ಸಾಹ ತೆಗೆದು ಬಿಲ್ವರ್ ಅಸೋಸಿಯೇಷನ್ ಆಡಳಿತೋಡು ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಒಂಜಿ ಪ್ರತಿಷ್ಠಿತ ಮಂಡಳಿ ಪಂಪಿನ ಪುದರ್ ಪಡೆದಿತ್ತು. 2002 ಕರ್ನಾಟಕ ಜಾನಪದ ಅಕಾಡೆಮಿ ಪ್ರಶಸ್ತಿ ಮುಂಬೈದ ಪ್ರಥಮ ಮಂಡಳಿ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಪಡೆದು ಪಂಡ್ರೆ ನಂಗೆ ಹೆಮ್ಮೆ ಆವೊಂದುಂಡು. ಇನ್ನು ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಮಹಾರಾಷ್ಟ್ರ ಗುಜರಾತ್ ಹಂಚನ ಕರ್ನಾಟಕ ಹೆಂಚಿನ ಹಲವಾರು ಕ್ಷೇತ್ರಗಳು ತಮ್ಮ ಪ್ರದರ್ಶನ ನೀಡಿದು ಒಂದು ಪ್ರತಿಷ್ಠಿತ ಸಂಸ್ಥೆ ಪಡೆದು ಪುದರ್ ಪಡೆದುಂಡು. ಪ್ರಸ್ತುತ ಅಧ್ಯಕ್ಷರೆಲ್ಲ ಯಕ್ಷಗಾನಗೂ ಎಡ್ಡೆ ಪ್ರೋತ್ಸಾಹನು ಕೊರೊಂದುಲ್ಲೆರು. ಅರ್ನ ಅಧ್ಯಕ್ಷೀಯ ಕಾಲಾವಧಿ ಯಕ್ಷಗಾನ ಮಂಡಳಿದ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಅಮೃತ ಮಹೋತ್ಸವ 2021 ಆಂಡು ಯಕ್ಷ ಸಪ್ತಮಿ ಪನ 7 ದಿಂತ ಬಯಲಾಟ 2021 ಯಕ್ಷ ಅಷ್ಟಮಿ 2022 ಪನ ಎಡ್ಮದಿಂತ ಬಯಲಾಟ ಅಂಚನೆ 2024 ಯಕ್ಷ ನವಮಿ ಅಂಚ ಈ ವರ್ಷ 2028 ಐನು 10 ದಿನದ ಯಕ್ಷಗಾನವನ್ನ ಯಕ್ಷ ದಶಮಿ ಕಾರ್ಯಕ್ರಮ ಆದ ಬಾರಿ ಪೊರ್ಲುಡು ಆಂಡ್ ಐಕ್ ಅಧ್ಯಕ್ಷರನ್ನ ಒಂಜಿ ಎಡ್ಡ ಪ್ರೋತ್ಸಾಹ ತೋಜಿದು ಬರ್ಪುಂಡೆಡು. ಬಿಲ್ವರ್ ಅಸೋಸಿಯೇಷನ್ ವಿಷಯ ಪರ್ಪಿನಾಂಡ ಬಿಲ್ವರ್ ಅಸೋಸಿಯೇಷನ್ ಪನ್ನಗ 1932 ನೆತ್ತ ಸ್ಥಾಪನೆ ಆದ 33 ವರ್ಷ
ಸೇವೆ ಮಲ್ತೊಂದುಂಡು. ಈ ಸಂಪತ್ತಿನ ಮೂಜಿ ವರ್ಷಡು ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಅಂಚಿನ ಆರ್ಥಿಕ ಅಂಚಿನ ವಿವಿಧ ಕ್ಷೇತ್ರಡು ಒಂಜಿ ಎಡ್ಡ ಜನಪರ ಸೇವೆ ಕೊರೊಂದು ಬಿಲ್ಲವರ ಅಸೋಸಿಯೇಷನ್ ಒಂಜಿ ಪ್ರತಿಷ್ಠಿತ ಸಂಸ್ಥೆ ಪಂಪಿನ ಹೆಗ್ಗಳಿಕೆಯನ್ನು ಪಡೆದುಂಡು. ಇದು ಮುಟ್ಟ 27 ಅಧ್ಯಕ್ಷರು ಮಾಜಿ ಅಧ್ಯಕ್ಷರು ಅಂಚಿನ ಪ್ರಸ್ತುತ ಅಧ್ಯಕ್ಷರು ಸೇರಿದು ಒಂಜಾಕಲ ಪ್ರಾಮಾಣಿಕ ಅಂಚಿನ ನಿಸ್ವಾರ್ಥ ಸೇವೆಡು ಬಿಲ್ಲವರ ಅಸೋಸಿಯೇಷನ್ ಒಂಜಿ ಹೆಮ್ಮರಬಾದ ಬೆಳೆದುಂಡು. ಇನಿ ಗುರುನಾರಾಯಣ ಶ್ರೀ ನಾರಾಯಣ ಗುರು ರಾತ್ರಿ ಶಾಲೆ ಅವೇ ರೀತಿ ಪಡುಬಳ್ಳದ ಶ್ರೀ ನಾರಾಯಣ ಗುರು ಕನ್ನಡ ಅಂಚನೆ ಆಂಗ್ಲ ಮಾಧ್ಯಮ ಶಾಲೆ ಒಂಜಿ ಎಡ್ಡೆ ಫಲಿತಾಂಶನು ಕರೆದು ಒಂಜಿ ಎಡ್ಡೆ ಪುದರ್ನೆ ಅಸೋಸಿಯೇಷನ್ ಕರೆದುಂಡು. ಗುರುನಾರಾಯಣ ಯಕ್ಷಗಾನದ ಬಗ್ಗೆ ನಮ್ಮ ಆಲ್ರೆಡಿ ಪಡೆದುಲ್ಲ. ಯಕ್ಷಗಾನ ಮಂಡಳದ ಬಗ್ಗೆ ನಮ್ಮ ಆಲ್ರೆಡಿ ಪಡೆದಿತ್ತ ಕರಿನ 37 ವರ್ಷಡು ಅಕ್ಷಯ ಮಾಸ ಪತ್ರಿಕೆ ಸಾರ್ವಸ್ವತ ಲೇಖೋಡು ಎಡ್ಡೆ ಸೇವೆಯನ್ನು ಸಲ್ಲಿಸುವಂದುಂಡು ಪಡರೆ ಸಂತೋಷ ಆವಂದುಂಡು. ಅವೇ ರೀತಿ ಅಮೃತ ವಿದ್ಯಾನಿಧಿ ಪಂಪಿನ ನಿಧಿನ ಸ್ಥಾಪನೆ ಮಲ್ತದು ಪ್ರತಿ ವರ್ಷ ಅರ್ಹ ವಿದ್ಯಾರ್ಥಿಗಳಿಗೆ ನಮ್ಮ ದತ್ತು ಸ್ವೀಕಾರನು ಮಲ್ತೊಂದುಲ್ಲ. ಅವೇ ರೀತಿ ಪ್ರತಿಭಾಂತ ವಿದ್ಯಾರ್ಥಿಗಳಿಗೆ ಪ್ರತಿಭಾ ಪುರಸ್ಕಾರನ್ನ ನಮ್ಮ ಕೊರೊಂದುಲ್ಲ. ಆರೋಗ್ಯ ನಿಧಿ ಸ್ಥಾಪನೆ ಮಲ್ತದೆ. ಆ ಮುಖೇನ ಅನಾರೋಗ್ಯಡು ಬಡವರಿಗೆ ವೈದ್ಯಕೀಯ ಚಿಕಿತ್ಸೆ ನಮ್ಮ ಸತಾರವಾದ ಕೊರೊಂದುಲ್ಲ. ವಿ ಕೇರ್ ಫಂಡ್ ಈ ಮುಖೇನ ಬಡ ಹಿರಿಯ ವಿಧವರಿಗೆ ಪೆನ್ಷನ್ ನಮ್ಮ ಪ್ರತಿ ತಿಂಗಳು ಕೊರೊಂದುಲ್ತ. ಅವೇ ರೀತಿ ಮಹಿಳಾ ವಿಭಾಗ ಮಹಿಳಾ ಸಬಲೀಕರಣ ಯುವ ಅಭ್ಯುದಯ ಇಂಚಿನ ವಿವಿಧ ಕ್ಷೇತ್ರಡು ಉನ್ನತ ಮಟ್ಟದ ಸೇವೆಯನ್ನು ಸಲ್ಲಿಸುವ ಒಂದು ಬಿಲ್ಲವರ ಅಸೋಸಿಯೇಷನ್ ಉಂಡು. ಪ್ರಸ್ತುತ ಅಧ್ಯಕ್ಷರ್ಲ ಕರಿನ 4 ವರ್ಷಡು ಎಡ್ಡೆ ಕೆಲಸ ಮಲ್ತದುಲ್ಲೇರೆ. ಅವೇ ಐಟ್ ಕೆಲವು ಮುಖ್ಯ ಅಂಶಗಳನ್ನು ಇಂಚಂಡು ಜೋಗೇಶ್ವರಿ ಸ್ಥಳೀಯ ಕಚೇರಿದ ಲೋಕಾರ್ಪಣೆ, ಕಲ್ಯಾಣ ಸ್ಥಳೀಯ ಕಚೇರಿದ ಲೋಕಾರ್ಪಣೆ. ಅವೇ ರೀತಿ ಅತಿ ಮುಖ್ಯವಾದ ಮೂಜಿ ಅಂತಸ್ತದ ನವಿ ಮುಂಬೈದ ಸಮುದಾಯ ಭವನದ ಲೋಕಾರ್ಪಣೆ. ಅದೇ ರೀತಿ ನಮ್ಮ ಮೈನ್ ಉದ್ದೇಶ ಬಂದಾಗ ನಮ್ಮ ಸಂಸ್ಥೆ ಒಂಜಿ ಶಿಕ್ಷಣ ಸಂಸ್ಥೆ ನಮ್ಮ ಆವಡು ಪಂಪಿನ ಮಲ್ಲ ಒಂಜಿ ಉದ್ದೇಶನ ದಿವಂದುಲ್ಲೇರು ಐಕ್ ಅರ್ನ ಸ್ವಂತ 1 ಕೋಟಿ ದೇಣಿಗೆನ ಅನೌನ್ಸ್ ಮಲ್ತದು. ಆಯ್ನಾದ್ ಬೇಗ ಒಂಜಿ 2-3 ವರ್ಷಡೆ ಆಯ್ತಾ ಕೆಲಸ ಆಗೋಡು ಪಂಪಿನ ನಮ್ಮಲ್ಲ ಉದ್ದೇಶ ಉಂಡು. ಐಕ್ ನಮ್ಮ ಮಾತಕುಲ್ಲ ಸಹಕಾರ ಮಲ್ಪುಗ ನಿಗಲು ಇನಿ ಕಲಾವಿದರಿಗೆ ಪ್ರೋತ್ಸಾಹವನ್ನು ಕೊರೊಂದುಲ್ಲರು ನಿಗಲೆ ಮಾತೆಗೆಲ್ಲ ಧನ್ಯವಾದ ಕೊರದು ನಮ್ಮ ಇಂಚನೆ ಒಗ್ಗಟ್ಟು ಎಡ್ಡೆ ಕೆಲಸ ದುಂಬುಲ ಮಲ್ತೊಂದು ಪಣದು ಇತ ಒಂತ ಸಮಯಡೆ ನಮ್ಮ ಸಭಾ ಕಾರ್ಯಕ್ರಮ ಶುರುವಾರು. ಧನ್ಯವಾದ. ಹಲೋ ಬೈದಿನ ಚಿತ್ರ ಮಾತಾ ಕಲಾ ಅಭಿಮಾನಿಗಳಿಗೆ ಅಂಚನೆ ಲೆಪ್ಪುದಲ್ಲಿ ಎಸಿಗು ಹೂ ಕುಡ್ದು ಬೈದಿನ ಮಾತಾ ಬಿಣ್ಣೆರೆಗೆ ಕುಡೋರ ನೊನ್ನರ 10 ಬೆರಲ್ದ ಕಾಣಿಕೆಯನ್ನು ನಿಗಲ ಮಟ್ಟೆಲೆಗೂ ಪಾಡೊಂದುಲ್ಲ ಆತ್ಮೀಯರಿಂದ ಒಂಜಿ ಕಾರ್ಯಕ್ರಮ ಆವೊಂದುಂಡ ಖಂಡಿತವಾದ್ಲ ಪ್ರಾಮುಖ್ಯ ಬಿನ್ನೇರಿ ನಂಗೆ ಅವೇತು ತರಿಕೆಡೆ ಸಹಕಾರ ಮಲ್ದಿದೆ ಅಗ್ಲಿಗೆ ವೇದಿಕೆಡು ಗುಲ್ಲಾದ ಗೌರವ ಮಲ್ಪನ ಚಿತ್ರ ಆದ್ಯ ಕರ್ತವ್ಯ ನಮ್ಮ ಸುರುಕಾದ ಈ ವೇದಿಕೆದ ಅಧ್ಯಕ್ಷನ ವಹಿಸೊಂದಿನ ಚಿತ್ರ ಗೌರವಾನ್ವಿತ ಶ್ರೀ ಹರೀಶ್ ಜಿ ಅಮೀನ್ ನಮ್ಮಲ್ತದೆ ಮಿತ ಚಾವಡಿ ಬರಡು ಗೌರವಾಧ್ಯಕ್ಷರೇ ಗೌರವಾನ್ವಿತ ಶ್ರೀ LV ಅಮೀನ್ ಗೌರವಾಧ್ಯಕ್ಷರು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಮಿತ್ತ ಚಾವಡಿ ಬರಡು ಅಂಚನೆ ಕೈರಬಿಟ್ಟು ವಿಶ್ವನಾಥ್ ಭಟ್ರು ದಯಮಲ್ತದ ಮಿತ್ತ ಚಾವಡಿ ಬರಡು ಜ್ಯೋತಿಷ್ಯರು ವಾಸ್ತುತಜ್ಞರು ಗೌರವಾನ್ವಿತ ಶ್ರೀ ಅಶೋಕ್ ಪುರೋಹಿತರು ದಯಮಲ್ತದ ಮಿತ್ತ ಚಾವಡಿ ಬರಡು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಪ್ರಾಮುಖ್ಯ ಬಿನ್ನೇರಿ ಗೌರವಾನ್ವಿತ ಶ್ರೀ ಪ್ರವೀಣ್ ಬೋಜಾ ಶೆಟ್ಟಿ ದಯಮಲ್ತದೆ ಮಿತ್ತ ಚಾವಡಿ ಬತ್ತದು ತನ್ನ ಆಸನಡು ವಾಲಗೌಡೊಂದು ವಿನಂತಿ ಮಲ್ತೊಂದುಲ್ಲ ಗೌರವಾನ್ವಿತ ಶ್ರೀ ಗೋವಿಂದ್ ಪೂಜಾರಿ ದಯಮಲ್ತದೆ ಮಿತ್ತ ಚಾವಡಿ ಬರಡು ಸನ್ಮಾನ್ಯ ಶ್ರೀ ಗಿರೀಶ್ ಶೆಟ್ಟಿ ಟೆಲ್ಲಾರ್
ಗೌರವಾನ್ವಿತ ಶ್ರೀಶಾಮ್ ಎನ್ ಶೆಟ್ಟಿ, ಸಿಬಿಡಿ ಭಾಸ್ಕರ್ ಶೆಟ್ಟಿ, ಸನ್ಮಾನ್ಯ ರವೀಂದ್ರ ಶೆಟ್ಟಿ ಕೊಟ್ರವಾಡಿ, ಸನ್ಮಾನ್ಯ ಸದಾನಂದ ಆಚಾರ್ಯ, ಗೌರವಾನ್ವಿತ ಗಂಗಾಧರ ಅಮೀನ್, ಶ್ರೀಮತಿ ಲಕ್ಷ್ಮೀ ಕೋಟಿಯನ್, ಶ್ರೀಮತಿ ಉಮಾ ಕೃಷ್ಣ ಶೆಟ್ಟಿ ದಯಮಲ್ತದ ಮಿತ್ತ ಚಾವಡಿ ಬರಡು, ಗೌರವಾನ್ವಿತ ಯೋಗೇಶ್ ಅಮೀನ್ರು ದಯಮಲ್ತದ ಮಿತ್ತ ಚಾವಡಿ ಬರಡು, ಸನ್ಮಾನ್ಯ ಶ್ರೀ ರತ್ನಾಕರ್ ಪೂಜಾರಿ ದಯಮಲ್ತದ ಮಿತ್ತ ಚಾವಡಿ ಬರಡು, ಗೌರವಾನ್ವಿತ ರಾಜೇಂದ್ರ ಶೆಟ್ಟಿ ದಯಮಲ್ತದ ಮಿತ್ತ ಚಾವಡಿ ಬರಡು. ಅಂಚನೆ ಮುಂಬೈ ನಗರದ ಒಂಜಿ ಮಲ್ಲ ಕಲಾ ಪೋಷಕರ ಪಂಡಲ ತಪ್ಪ ಒಂದೇ ಶ್ರೀ ಮಹಾಗಣಪತಿ ಯಕ್ಷಗಾನ ಮಂಡಳಿ ಪೂನೆ ಮುಲ್ತ ಗುರುಕಾರ್ಲಾದುಪುನ ಗೌರವಾನ್ವಿತ ಶ್ರೀ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ದಯಮಲ್ತದೆ ಮಿತ್ತ ಚಾವಡಿ ಬತ್ತ ತನ್ನ ಆಸನಡು ವಾಲಗೌಡನ್ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈದ ಕಾರ್ಯಕಾರಿ ಸಮಿತಿ ಇರ್ದು ಉಪಾಧ್ಯಕ್ಷರಾದುಪುನ ಪುರುಷೋತ್ತಮ ಕೋಟಿಯನ್ರು, ಮೋಹನ್ ಕೋಟ್ಯನ್ರು, ಸುರೇಶ್ ಕುಮಾರ್ ಅಂಚನೆ ಜಯಂತಿ ಬುಲ್ಲಾಲ್ ದಯಮಲ್ತದ ಮಿತ್ತ ಚಾವಡಿ ಬರಡು. ಗೌರವ ಪ್ರಧಾನ ಕಾರ್ಯದರ್ಶಿ ಆದುಪುನ ಸನ್ಮಾನ್ಯ ಶ್ರೀ ಹರೀಶ್ ಜಿ ಸಾಲಿಯನ್, ಗೌರವ ಪ್ರಧಾನ ಕೋಶಾಧಿಕಾರಿ ಆದುಪುನ ಗೌರವಾನ್ವಿತ ಶ್ರೀ ರವಿ ಎಸ್ ಅನಿಲ್, ಅಂಚನೆ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರಾದುಪುನ ಶ್ರೀಮತಿ ಶಕುಂತಲಾ ಕೆ ಕೋಟಿಯನ್, ಅಂಚನೆ ಸಾಂಸ್ಕೃತಿಕ ವಿಭಾಗದ ಕಾರ್ಯಾಧ್ಯಕ್ಷರಾದುಪುನ ಗೌರವಾನ್ವಿತ ನವೀನ್ ಪೂಜಾರಿ ಪಡುವಿನ್ನ, ಅಂಚನೆ ಸಾಂಸ್ಕೃತಿಕ ಉಪವಿಭಾಗದ ಕಾರ್ಯದರ್ಶಿ ಆದುಪುನ ಗೌರವಾನ್ವಿತ ಗೋಪಾಲ್ ಕೃಷ್ಣ ಸಾಲಿಯನ್, ಅಡ್ಡಪುದರಿ ಜಿ.ಕೆ. ಕೆಂಚನ್ಗೆರೆ ದಯಮಲ್ತದ ಮಿತ್ತ ಚಾವಡಿ ಬರೋಣ ವಿನಂತಿ ಮಲ್ತೊಂದುಲ್ಲೆ. ಹಲೋ ಆತ್ಮೀಯರೇ, ಈ ಕಡತ ಪುರ್ತುಗೆ ದೈವ ದೇವೇರೆ ಮಾತೇನಲ್ಲ ಸುಗಿಪ್ಪದು ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಪುರ್ಲಗಂಟೆ ಚಾಲನೆ ಕೊರೊಂದುಲ್ಲ. ಹಿರಿಯಕಲ್ ಪನ್ನೊಂದು ಬೋತೆರಿಗೆ ಕಲುಪಿತ್ತಿ ಚಾವಡಿ ಪೊರ್ಲುಗೆ ತುಪ್ಪೆ ಎತ್ತಿ ಜಾಲು ಪೊರ್ಲುಗೆ ವೇದಿಕೆ ಕುಲ್ದಿನ ಚಿತ್ರ ಗಣ್ಯಮಾನ್ಯ ರೀತಿನಿಂದಾಂಡ ಭವ್ಯ ದಿವ್ಯ ರಂಗ ಮಂಟಪ ಪೊರ್ಲುಗೆ ಒಂಜಿ ಜೋರಾಯಿನ ಕೈತಾಟಿ ವೇದಿಕೆ ಕುಲ್ದಿನ ಚಿತ್ರ ಮಾತ ನಮ್ಮ ಬಿನ್ನೆರಿಗೆ ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಮಲ್ಪಡೊಂದಾಂಡ ಖಂಡಿತವಾದ್ಲ ಸುರುಕಾದ ಆನೆ ಮೌನದ ವಿಘ್ನ ನಿವಾರಕಿ ಮಹಾಗಣಪತಿ ದೇವರಿಗೆ ಸುಗಿತದ ಕಾರ್ಯಕ್ರಮಗೂ ದುಂಪೊಂಡುಂದಾಂಡ ಕಾರ್ಯಕ್ರಮ ಬಾರಿ ಪೊರ್ಲಾದ್ ಮೂಡ್ದು ಬರ್ಪಿನ ಪಾತ್ರ ಅಂದು ಎದುರುಡಿತ್ತಿನ ತುಡರನ್ ಅರ್ಲಾದ್ ಒಂಜಿ ಕಾರ್ಯಕ್ರಮನು ಚಾಲನೆ ಮಲ್ಪುಗ ಪ್ರಾರ್ಥನೆ ಮಲ್ಪರ ಸುಜಿತ್ ಪೂಜಾರಿ ಮೇರೆ ದುಂಬತ್ತದು ದೇವರನ ಸ್ಮರಣ ಮಲ್ಪಡು ವೇದಿಕೆ ಡಿತ್ತಿನ ಮಾತಾ ಗಣ್ಯಮಾನ್ಯರು ದುಂಬತ್ತದು ಎದುರುಡಿತ್ತಿನ ತುಡರನ್ ಅರ್ಲಾದ್ ಯಕ್ಷ ದಶೋತ್ಸವದ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮವನ್ನು ಪುರ್ಲಗಂಟಡಿ ಚಾಲನೆ ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಉಡಲುದುಲಾಯಿಗೆ ನೊಡುಂಜಿ ತುಡರು ಅರ್ಲು ಲೆಕ್ಕಾಮಲ್ತಿ ಕವಿದಿ ಮಬ್ಬುಮಯ ಕೊಡೆನ್ನ ಕೈನು ಪತ್ತು ನಡಪಾಲ ಓ ಭಗವತಿ ಓ ಭ್ರಾಮರಿ ಉಡಲುದುಲಯಿಗೆ ನೊಡಂಜಿ ಉಡಲುದುಲಯಿಗೆ ನೊಡಂಜಿ ತುಡರ್ ತುಡರು ಅರ್ಲು ಲೆಕ್ಕಾಮಲ್ತಿ ಕವಿದಿ ಮಬ್ಬುಮಯ ಕೊಡೆನ್ನ ಕೈನು ಪತ್ತು ನಡಪಾಲ ಓ ಭಗವತಿ ಓ ಭ್ರಾಮರಿ ಓ ಭಗವತಿ ಓ ಭ್ರಾಮರಿ. ವಂದನೆ ಸುಜಿತ್ ಪೂಜಾರಿ ಮೇರೆಗೆ ವೇದಿಕೆ ಇಂತಿನ ಚಿತ್ತನ ಮಾತ ಗಣ್ಯಮಾನ್ಯರಿಗೆ ಒಂದು ಜೋರಾಯಿನ ಕೈತಾಟಿದ ಸೊರಟು
ಮೋಕಿಡಿ ಎತ್ಕೊಂಡ ಯಕ್ಷಯ ದಶೋತ್ಸವ 2025 ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಆಯೋಜಕರು ವಂದನೆ. ಧನ್ಯವಾದಗಳು. ಆತ್ಮೀಯರೇ, ಯಕ್ಷಯ ದಶೋತ್ಸವ ಈ ಒಂಜಿ ಆಡಿಟೋರಿಯಂ ಬರೀ ಭವ್ಯ ದಿವ್ಯವಾದ ಉಪನಚೇತನ ಕಾರ್ಯಕ್ರಮ ಖಂಡಿತವಾದ 10 ದಿನಕ್ಕೂ ಪೊರ್ಲುಡು ನಡತಂಡು. ಕೀರ್ತಿಶೇಷ ಶ್ರೀ ಯರ್ಮಾಲ್ ಮೂಡಸುವರ್ನೇರು ಮೆರೆದು ನಿರ್ಮಾಣ ಆಯ್ನ ಚಿತ್ತನ ಗುರುನಾರಾಯಣ ಶ್ರೀ ನಾರಾಯಣ ಗುರು ಸ್ವಾಮಿ ಯಕ್ಷಗಾನ ಮಂಡಳಿ ನಾಲೂರ್ಮೆ ದಿಗ್ವಿಜಯಗೆ ಸಾಧದು ನಮ್ಮ ಬೆಲ್ಲವರ ಅಸೋಸಿಯೇಷನ್ ಮುಂಬೈ ದೊಟ್ಟುಗು ಜಂಟಿಯಾದ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಪನ್ಪುನ ಚಿತ್ತನ ಪುದರನ್ನು ಪಡೆಯುಂಡು. ಕೇವಲ ಮಹಾರಾಷ್ಟ್ರದ ಮನ್ನಡತ್ತ ಬಂದೆ ಕರ್ನಾಟಕ ಗುಜರಾತ್ ಅಂಚನೆ ಅವೇತು ಕೊಡೆಟ್ಟು ತನ್ನ ಯಕ್ಷಗಾನ ಪ್ರದರ್ಶನ ಕೊರ್ತುದು ಅಭಿಮಾನಿಲ್ನ ಜನ ಮನಸ್ಸಿಗೆ ಮೆಚ್ಚಿನ ಚಿತ್ತನ ಒಂಜಿ ಬಾರಿ ಪುದರ್ತದ ಮುಂಬೈದ ಯಕ್ಷಗಾನ ತಂಡ ಬೋಕೇಂಡ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಪಂಡ್ರೆ ಒಂಜಿ ಮಲ್ಲ ಅಭಿಮಾನ. ಆತ್ಮೀಯರೇ, ಕರೀನ 4 ವರ್ಷದಿಂಚಿ ಯಕ್ಷಯ ಸಪ್ತಮಿ ಆಂಡ್ ಯಕ್ಷಯ ಅಷ್ಟಮಿ ಆಂಡ್ ಯಕ್ಷಯ ನವಮಿ ಆಂಡ್ ಕಡೆಗೆ 8ನೇ ವರ್ಷವು ಯಕ್ಷಯ ದಶಮಿ ಪನ್ಪುನೊಂಜಿ ಕಾರ್ಯಕ್ರಮ ನಮ್ಮ ಜತ್ತ ಕಲಾಭಿಮಾನಿಲ್ನ ಆಶೀರ್ವಾದಡು ಒಂಜಿ ಕಾರ್ಯಕ್ರಮ ಬಾರಿ ಪುರ್ಲುಡು ನಡತಂಡು. ಮಾತ್ರ ಈ ಕಾರ್ಯಕ್ರಮ ನಡಪಡುಂದಾಂಡ ಐತಕ್ಕಂತಿನ ನಾಯಕತ್ವ ಬೋರ್ಡ್ಗೆ ಐತಕ್ಕಂತಿನ ಒಂಜಿ ಗುರುಕಾರಿ ಬೋರ್ಡ್ಗೆ ಐತಕ್ಕಂತಿನ ಒಂಜಿ ರೂವಾರಿ ಬೋರ್ಡ್ಗೆ ಖಂಡಿತವಾದ್ಲ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಗುರುಕಾರ್ರೆ ಹರೀಶ್ ಜಿ ಅಮೀನ್ ಆನಂದಾಂಡ ಅರ್ನೊಂಜಿ ನೇತೃತ್ವಡಿ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡು ನಡತಂಡು. ಮಾತ್ರ ಕಾರ್ಯಕ್ರಮ ನಡಪಡುಂದಾಂಡ ಸಾಂಸ್ಕೃತಿಕ ಉಪವಿಭಾಗದ ಕಾರ್ಯಾಧ್ಯಕ್ಷರ್ಲ ಆತೆ ಗನಗಟ್ಟಿ ಬೋರ್ಡ್ ಪನ್ಪಿನ ಪಾತರ ಅಂದಿಗೆ ಸಮೇತ್ರ ಮುಂಬೈ ನಗರಡು ಅವೇತ್ತು ಸಂಘ ಸಂಸ್ಥೆ ಬೆಂದದು ಒಂಜಿ ಮಲ್ಲ ಸಂಘಟಕ್ಕೆ ಆದ ಮೆನ್ಕೊಂದುಪ್ಪುನ ಗೌರವಾನ್ವಿತ ಶ್ರೀ ನವೀನ್ ಪಡು ಇನ್ನ ಮೆರ್ನ ನೇತೃತ್ವಡು ಯಕ್ಷ ದಶೋತ್ಸವ ಬಾರಿ ಪೊರ್ಲುಡು ಈ ವೇದಿಕೆ ನಡತಂಡು ಪಂಡ್ರೆ ಒಂಜಿ ಬಾರಿ ಮಲ್ಲ ಅಭಿಮಾನ ನೀವು ಮಾತ್ರ ಒಂಜಿ ಜೋರಾಯಿನ ಕೈತಾಟಿ ತತ್ತೋಡು ನವೀನ್ ಪಡು ಇನ್ನ ಮೇರೆಗೆ ದಯಪಂಡ ವೇದಿಕೆ ಕುಲ್ದಿನ ಚಿತ್ರ ಮಾತಾ ಮಲ್ಲ ಮಲ್ಲ ಗಣ್ಯರು ಅರ್ನೊಂಜಿ ಲೆಪ್ಪುಗು ಬೋಕೊರ್ದು ಬೈದೇರು ಪನ್ಪುನ ಚಿತ್ರ ಪಾತೆರಗು ನಮ್ಮ ಮಾತೆರ್ಲ ಈ ಪೊರ್ತುಗು ಸಾಕ್ಷಿಯಾದುಲ್ಲ. ಆತ್ಮೀಯರೇ, ನನ್ನ ತುಂಬುಗು ವೇದಿಕೆ ಗುಲ್ದಿನ ಚಿತ್ರ ಗಣ್ಯ ಮಾನ್ಯರಿಗೆ ಸ್ವಾಗತ ಭಾಷಣೋಡು ಎದ್ಕೊಂಡ್ರೆಗಾದ ನವೀನ್ ಪಡುವಿನ ದುಂಬ ದಿಕ್ಕು ಬತ್ತದು ಮಾತೆರೆಲ್ಲ ಎತ್ಕೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಮಾತೆರೆಗಳ ನಮಸ್ಕಾರ. ಬಿಲ್ಲವರ ಅಸೋಸಿಯೇಷನ್ಗೆ ಸಂಸ್ಥೆಗೆ 93 ವರ್ಷ ಅಂಡು ಬಿಲ್ಲವರ ಅಸೋಸಿಯೇಷನ್ಗೆ 93 ವರ್ಷ ಅಂಡ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿಗೆ 8ನೇ ವರ್ಷದ ಯಕ್ಷೋತ್ಸವ ದಯಪಂಡ 75ನೇ ವರ್ಷ ಆತನ ಅಮೃತ ಮಹೋತ್ಸವ ಅದಗಲ ಅಧ್ಯಕ್ಷರ ಹರೀಶ್ ಜಿ ಅಮೀನ್ ಅಧ್ಯಕ್ಷತೆ ಯಕ್ಷೋ ಅಮೃತ ಮಹೋತ್ಸವ ಆತಂದು ಅವತ್ತಂಡ ಇತ್ತ 8ನೇ ವರ್ಷದ ಈ ಸಂಭ್ರಮದ ಅರ್ನ ಅಧ್ಯಕ್ಷತೆ ತಂಡ ಕಾರ್ಯಾಧ್ಯಕ್ಷ ಆದ ಏನನ್ನು ಮಲ್ತದು ಆ ಎಂಕಲೆ ಒಂಜಿ ಸ್ಥಾನಮಾನ ಕೊಡ್ತೀರು ಸುರುಕಾದೆ ಅನ್ನೋರಿಗೆ ಧನ್ಯವಾದ ಕೊರ್ಪೆ. ಬಿಲ್ಲವರ ಅಸೋಸಿಯೇಷನ್ ಅಧ್ಯಕ್ಷರ ಹರೀಶ್ ಜಿ ಅಮೀನ್ರು ಯಕ್ಷಗಾನಗೂ ಅತ್ತಂಡ ಸಾಂಸ್ಕೃತಿಕ ಉಪಸಮಿತಿ ಮಸ್ತ್ ಆರು ಎಂಗಳಿಗೆ ಸಪೋರ್ಟ್ ಮಲ್ತೊಂದ್ಲಿರು ಅರ್ನ ಸಪೋರ್ಟ್ ಹತ್ರನೇ ಎಂಕಲು ಈ ಇಂಚಿನ ಕಾರ್ಯಕ್ರಮ ಮಲ್ಪರ ಎಂಗಳಿಗೆ ಸಾಧನೆ ಆಪುಂಡು ಮಲ್ಪರ ಸಾಧ್ಯವಾಪುಂಡು ಈಜಿನ ಎಂಕಲೆ ಮಲ್ಪರ ಸಾಧ್ಯಜ್ಜಿ ಒವೇ ಒಂಜಿ ಎಂಕಲು ಕಾರ್ಯಕ್ರಮ ಮಲ್ಪುಂಡಲ ನಿಕುಲು ದುಂಪೋಲೆ ಎಂಕಲು ಉಲ್ಲ ಪನ್ಪಿನ ಒಂಜಿ ಭರವಸದ ಕೊರ್ದು ಎಂಕಲೆ ಸಂಪೂರ್ಣ ಸಹಕಾರ ಕೊಡ್ತೀನಂಚಿನ ಹರೀಶ್ ಜಿ ಅಮೀನ್ರಿಗೆ ಇಂಥ ಎಂಕಲ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸೋನಿಕ್ಕೆ
ಎಂಕುಲು ಸಾಂಸ್ಕೃತಿಕ ಉಪಸಮಿತಿಯಲ್ಲಿ ಕೂಡ ಅರ್ತಿ ಬಿರ್ತಿದ್ದು ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಇನಿ ನಮ್ಮ ಗೌರವಾಧ್ಯಕ್ಷರಾಣಿಂಚಿನ LV ಅಮೀನ್ರು, ಸಾಮಾಜಿಕ ನೇತಾರರು, ಬಿಲ್ಲವರ ಅಸೋಸಿಯೇಷನ್ ಸಂಸ್ಥೆದ ಮಾಜಿ ಅಧ್ಯಕ್ಷರು, ಮಾತಾ ಸಂಘ ಸಂಸ್ಥೆಯ ಬೆಂದು ಯುವಕರನ್ನು ಎಂಚ ದುಮ್ಕೊಂಪಿನ ಬಂದು ಒಂಜಿ ಪೊರ್ಲುದ ಶುಭ ನುಡಿನ ಕೊರಪಿನಂಚಿನ LV ಅಮೀನ್ರಿನಿ ಗೌರವಾಧ್ಯಕ್ಷ ಆದೊಲ್ಲೇರು ಅರೆಗಲ ಎಂಕುಲಿನಿ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲ. ಯಾನು ಮಾತ ಬಿನ್ನೇರುಲೇರು ಅಕ್ಕಲ ಬಗೆಟ್ ಪಂಡ್ರ ಪುಸ್ತಕ ತೂದು ಪಂಡ್ರ ಬಂಡ ಮಸ್ತುಂಡು ಅಂಡ್ಲಿಂಕ್ ಪರಿಚಯ ಎತ್ತಿನ ಎನ್ನ ಮನಸ್ಸು ಒಂಜಿ ಎರಡೆರಡು ಪಾತ್ರ ನಿಕಲ ವಿಚಾರ ಪನ್ಪೆ. ಇನಿ ಆಶೀರ್ವಚನ ಕೊರಬತ್ತಿನಂಚಿನ ಎಂಗಲ ಗುರು ಆಯ್ನಂಚಿನ ವಿದ್ವಾನ್ ವಿಶ್ವನಾಥ್ ಭಟ್, ಕೈರೆಬೆಟ್ಟು ವಿಶ್ವನಾಥ್ ಭಟ್ರು ಶ್ರೀಕೃಷ್ಣ ವಿಠಲ ಪ್ರತಿಷ್ಠಾನದ ಸ್ಥಾಪಕರ ಅಧ್ಯಕ್ಷರು. ಭಟ್ರ ಎಂಚ ಬಂಡ ಮಾತ ಭಟ್ರ ಲೆಕ್ಕತ್ತು ಆರು ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಮಾತ ಕ್ಷೇತ್ರಡ್ಲ ಮಸ್ತ್ ಸಾಧನೆ ಮಲ್ದಿನಾರು. ಪ್ರತಿ ವರ್ಷ ಜೋಕುಲಿಗೆ ಶಾಲೆ ಅತ್ತಂದ ಅರ್ನ ಧಾರ್ಮಿಕ ಕೆಲಸ ನಿಗಲೆ ಮಾತಿರಿಗೆ ಗೊತ್ತುಂಡು ಆಂಡಲ ಇನ್ನು ನಮ್ಮ ಈ ಕಾರ್ಯಕ್ರಮ ಬತ್ತದು ನಂಗೊಂಜಿ ಮಸ್ತ್ ಖುಷಿ ಆಂಡು ಭಟ್ರೆಗಲ ಎಂಕುಲಿನಿ ಅರ್ಥ ಬಿತ್ತದ ಎಂಕುಲು ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಆತ್ಮೀಯರಾಣಿಂಚಿನ ಇನಿ ದೀಪ ಪ್ರಜ್ವಲನ ಮಲ್ತಿನಂಚಿನ ಅಶೋಕ್ ಪುರೈತರ್ನ ಬಗೆಟ್ ಪನೊಡೊಂದಿಜ್ಜಿ ದಿನಾಲ ಅರ್ನ ಆರು ಪ್ರತಿದಿನ ಕಾರ್ಯಕ್ರಮ ಪೋಂದಿಲ್ಲೇರು ಆರು ಬಿಲ್ಲವರ ವಿಷಯದಿಂದ ಒಂಜಿ ಎಂಕಲೊಂಜಿ ಆಧಾರ ಸ್ತಂಭವಾದಂತಿದೆ ಕಾರ್ಯಕ್ರಮಗೂ ಆರು ಒಂಜಿ 32 ದೇಶ ಬೋಧಬೇಕಂತ ಅಶೋಕ್ ಪುರೈತರಿಗೂ ಇನ್ನು ಎಂಕುಲು ಅರ್ಥ ಬಿತ್ತಿದ ಸ್ವಾಗತ ಮಲ್ತೊಂದಿಲ್ಲ. ಇನಿಕ್ ನಮ್ಮ ಈ ಕಾರ್ಯಕ್ರಮಗೂ ಮಲ್ಲ ಜಾತಿಯ ಸಂಸ್ಥೆಗಳು ಮಲ್ಲ ಅತಿನಂಚಿನ ಬಂಟ್ರ ಸಂಘದ ಪ್ರವೀಣ್ ಭೋಜ ಶೆಟ್ರು ಬೈದೇರು ಅರ್ನ ವಿಷಯ ಪಂಡ್ರ ಬಣ್ಣ ಮಸ್ತುಂಡು ದಾದ ಬಂಡ ಆರು ಏಪೋರಿಂಚಿ ಅಧ್ಯಕ್ಷ ಆತರು ಆನೆಡಿಂಚಿ ಬಂಟ್ರ ಸಂಘದ ಹಾಲ್ ಕಾಲೇಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡತಂದೆಪ್ಪುಂಡು ಬೊಕ್ಕ ಜಾತಿಯ ಸಂಸ್ಥೆ ಆತ ಮಲ್ಲ ಜನ ಅಂಡಲ್ಲ ಎಂಕಲಂಚಿನ ಪಾಪದ ಕುಲ್ಪಲ್ತಿಕ ಅರಂಟು ಬತ್ತದ ಪ್ರೀತಿ ಪಾತ್ರರಂಚಿರಂಜಿ ಈತ ಮಲ್ಲ ಇರ್ನೊಂಜಿ ಗುಣುಂಡು ಸರ್ ಹಿರಿಯಂಕುಲಿನಿ ಕಾರ್ಯಕ್ರಮಕ್ಕೆ ಎಂಗ್ಲು ಅರ್ತಿ ಬಿರ್ತಿ ಸ್ವಾಗತ ಮಲ್ತಂದಿಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಗೂ ಗೋವಿಂದ್ ಬಾಪು ಪೂಜಾರಿ ಬೈದೇರು ಇನಿ ಅರ್ನ ಅಲ್ಪ ಸೊಸೈಟಿದವ್ರನ್ನ ಬಾರಿ ಮಲ್ಲ ಇನಿ ಕಾರ್ಯಕ್ರಮ ಎತ್ತು ವಾರ್ಷಿಕ ಮಹಾಸಭೆ ಎತ್ತಂಡು 2 ಬಂಡೇರು ಬರ್ರ ಆಪುಜಿ ನವೀನಂದು ಆಂಡಲಾರ ಅಲ್ಪ ಆ ಕಾರ್ಯಕ್ರಮವನ್ನು ಬೇಗ ಮಲ್ತದು ಮಸ್ತ್ ಡಬಲ್ ತ್ರಿಬಲ್ ಫ್ಲೈಟ್ ಕಾಸು ಕೊರ್ದು ಎಂಕುಲು ಪಣ್ಣಕ್ಕೆ ಈ ಕಾರ್ಯಕ್ರಮ ಗೋವಿಂದ್ ಬಾಪು ಪೂಜಾರಿ ಬೈದೇರು ಅರ್ನ ಪನೊಡಾಂಡ ಬೆಂಗಳೂರು ಇಂದಿರಾ ಕ್ಯಾಂಟೀನ್ ಅವತ್ತನ್ನ ಮಸ್ತ್ ಬೊಂಬಾಯ್ಡು ಪುರ ಬಂದೊಂಜಿ 30,000 ಹೆಚ್ಚು ಜನಕ್ಕೂ ಬೇಲೆ ಮಲ್ತೊಲ್ಲೇರು ಆಂಡ ಸರಳ ಸ್ವಭಾವದ ಗೋವಿಂದ್ ಬಾಪು ಪೂಜಾರಿ ಇನಿ ನಮ್ಮ ಈ ಕಾರ್ಯಕ್ರಮ ಬೈದೇರು ಇರೆಗಲೆಂಕುಲು ಅರ್ತಿ ಬಿತ್ತಿದ್ದು ಸ್ವಾಗತ ಮಲ್ತೊಂದಿಲ್ಲ. ಇನಿ ನಮ್ಮ ಈ ಕಾರ್ಯಕ್ರಮ ಬೈದಿನಂಚಿನ ಗಿರೀಶ್ ಶೆಟ್ಟಿ ತೆಲ್ಲಾರು ಬಂಟ್ರ ಸಂಘದ ಜೊತೆ ಕಾರ್ಯದರ್ಶಿ ಆದ ಬೇಲೆ ಮಲ್ತೊಂದುಲ್ಲೇರು ಅವತ್ತಂಡ ಮಾತಾ ಸಂಘ ಸಂಸ್ಥೆಗಳ ಅರ್ನ ಕೊಡುಗೆ ಉಂಡೆ ಗಿರೀಶಣ್ಣೆ ಎಂಕಲಿಗೆ ಪೋಡಿಗ ಅಂತಾನೆ ಗಿರೀಶಣ್ಣೆ ಬರ್ಪರ ಇಜ್ಜನ್ ದಯಪಂಡ ಅರ್ನ ಕಾರ್ಯಕ್ರಮ ನಿರಂತರ ನಡತಂದೆಪ್ಪುಂಡು ಗಿರೀಶಣ್ಣೆ ಮೂಲ ಹತ್ತಂದ ಅಕುಲು ಅಣ್ಣ ಮೆಗನೆ ಕಲ ಊರುಡ್ಲ ಮಸ್ತ್ ಕಾರ್ಯಕ್ರಮ ಯೋಜನೆ ಮಲ್ತೊಂದೆಪ್ಪೇರು ಅಕುಲು ಅಕಲ ಊರುಡೊಂಜಿ ಮಲ್ಪುಡಂಜಿನ ಕಬಡ್ಡಿ ಕಾರ್ಯಕ್ರಮ ಬಾರಿ ಮಲ್ಲ ಮಟ್ಟೋಡುಂಡು ಅಂಚನೆ ಕಲಾ ಪೋಷಕರ ಸಮಾಜ ಸೇವಕರಾದ ಮಾತಾ ಜಾತಿ ಧರ್ಮದ ಕೊಟ್ಟು ಒಟ್ಟಿಗೂ ಸೇರ್ದು ಗಿರೀಶಣ್ಣೆ ಮಸ್ತ್ ಎಡ್ಡ ಕಾರ್ಯ ಮಲ್ತೊಂದಿಲ್ಲೇರು ಗಿರೀಶಣ್ಣಗಳು ಇನ್ಯಾನ ಈ ಕಾರ್ಯಕ್ರಮ ಅರ್ತಿ ಬಿರ್ತು ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಗೂ ನಮ್ಮ ಶ್ಯಾಮ್ ಎನ್ ಶೆಟ್ರು ಮುಂಬೈದ ಕ್ಯಾಟ್ರಿಂಗ್ ರಂಗೋಡು ಬಾರಿ ಹಿರಿಯರಾರು ಅವತ್ತಂದ ಆರು ಮಸ್ತ್ ಮಲಮಲ ಸೇಟ್ನಗುಲ್ಲೇರು ಮಸ್ತ್ ಹಿರಿಯರಾರು ಶಾಮಣ್ಣೆ ಎಂಕ್ ಏಪಲ ಪ್ರೀತಿದ ಪಾತ್ರ ಪನ್ಪಿಂಡು ಶಾಮಣ್ಣೆ ಇನ್ಲೈನ್ ಪಂಡ 2 ಸಲ ಫೋನ್ ಮಲ್ತೀರು ನವೀನ ಕಾರ್ಯಕ್ರಮ 7 ಗಂಟೆಗೆ ಎಂಚಿನಂಡು ಕಾರ್ಯಕ್ರಮ ಶಾಮಣ್ಣೆ ಬೊಂಬೆ ಬಣ್ಸದ ಮಾಜಿ ಅಧ್ಯಕ್ಷರಾದ ಇನಿ ನಮ್ಮ ಕಾರ್ಯಕ್ರಮ ಬೈದೇರು ಅರಣ್ಯಂಕುಲಿ ಈ ಕಾರ್ಯಕ್ರಮ ಅರ್ತಿ ಬಿತ್ತಿ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಒಟ್ಟುಗುಪ್ಪುನಂಚಿನ ಕಲಾ ಪೋಷಕರು ಸಮಾಜ ಸೇವಕರು ನವಂಬರ್ ಪರಿಸರ ಏರ್ಲೊಂಜಿ ಉದ್ಯಮ ಮಲ್ಪಡೊಂಡ ಶಿಬಿಡಿ ಭಾಸ್ಕರನ ಪುದರ್ ಬಾರಿ ಮಲ್ಲ ಮಟ್ಟಡಿತ್ತು ಸದ್ಗುರು ನಿತ್ಯಾನಂದ ಸೇವಾ ಸಂಘದ ಸಂಸ್ಥಾಪಕರಾದ ಅಧ್ಯಕ್ಷರಾದ ಪ್ರತಿ ವರ್ಷ ಆಟ ನಾಟಕಗೂ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೂ ಅವತ್ತಂದ ಪ್ರತಿವರೆಯನ್ನು ಬೆರಿಕೊಂತಿದ್ದ ಶಿಬಿಡಿ ಭಾಸ್ಕರನಲ್ಲಿ ಬೈದಿರು ಅರೆಗಲಾನಿ ಕಾರ್ಯಕ್ರಮಕ್ಕೂ ಅರ್ತಿ ಬಿತ್ತು ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಇಂಥ ಈ ಕಾರ್ಯಕ್ರಮಕ್ಕೂ ಮಲ್ಲ ಭಿನ್ನರಾದ ಜಿಕೆರ್ನ ಆತ್ಮೀಯ ಫ್ರೆಂಡ್ ರವೀಂದ್ರ ಶೆಟ್ಟಿ ಕೊಟ್ರಪಾಟಿ ಬೈದಿರು ಬಂಟ್ರ ಸಂಘ ಮುಂಬೈ ಮೀರಾಬೈಂದರ್ದ ಕಾರ್ಯಾಧ್ಯಕ್ಷರಾದ ಬೇಲಲ್ಪುನಂಚಿನ ಸಮಾಜ ಸೇವಲ್ಪುನಂಚಿನ ರವೀಂದ್ರ ಶೆಟ್ಟಿ ಕೊಟ್ರಪಾಟ್ಲ ಪ್ರತಿ ಒಂಜಿ ಸಮಾಜ ಸೇವೆಗಾರನ ಕೊಡುಗೆ ಉಂಡೆ ಆ ರವೀಂದ್ರ ಶೆಟ್ಟಿ ನಮ್ಮ ಕಾರ್ಯಕ್ರಮ ಬತ್ತಿನ ನಂಗೆ ಮಾತಿರೋ ಖುಷಿ ಆಂಡು ಅರಣ್ಯಂಕುಲು ಅರ್ತಿ ಬಿರ್ತು ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟು ನಮ್ಮ ಲಕ್ಷ್ಮೀಕೋಟೆ ನಮ್ಮೊಳ್ಳೆರು
ಆರು ಬಿಲ್ಲವ ಸಂಘದ ಅವತ್ತೊಂದ ಹರಿಜಮೀನ ಪ್ರತಿಯೊಂದು ಬೇಲೆಗಳಾರನ ಸಹಕಾರ ಉಂಡು ಸಪೋರ್ಟ್ ಉಂಡು ಆರು ಶ್ರೀಕೃಷ್ಣ ವಿಠಲ ಪ್ರತಿಷ್ಠಾನದ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರಾದ ಬೇಲೆ ಮಲ್ತೊಂದುಲ್ಲೇರು ಅಲೆಗರ ಈ ಕಾರ್ಯಕ್ರಮಕ್ಕೂ ಅರ್ತಿ ಬಿತ್ತಿ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಇನಿ ನಮ್ಮ ಕಾರ್ಯಕ್ರಮಗೂ ಅಧ್ಯಕ್ಷರೊಂಜಿ ಪ್ರೀತಿದ ಲೆಪ್ಪೋಲೆಗ್ ಓಕೆ ಒಂದು ಉಮಾ ಶೆಟ್ರು ಬೈದಿರು ಬಂಟರ ಸಂಘದ ಮಾಜಿ ಕಾರ್ಯಾಧ್ಯಕ್ಷರಾಗಿನ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರಾಗಿನ ಉಮಾಕ್ಕಲ ಇನಿ ನಮ್ಮ ಒಂಜಿ ಮಲ್ಲ ಕಾರ್ಯಕ್ರಮ ಬೈದಿನ ವೇದಿಕೆ ಕೊಡಲಾರು ಈ ರೀತಿ ಎಂಗಳಿಗೆ ಭಾರಿ ಖುಷಿ ನಮ್ಮ ಇರನ್ನೆಂಕಲು ಅರ್ತಿ ಬಿತ್ತಿ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಇನಿ ನಮ್ಮ ಈ ಕಾರ್ಯಕ್ರಮಗೂ ಹರಿಜಮೀನಿನ ಆತ್ಮೀಯರು ಅಂಚನೆ ಸಮಾಜ ಸೇವಕರು ಕಲಾ ಪೋಷಕರು ಮಸ್ತ್ ಅವ್ರನ್ನ ಟ್ರಸ್ಟೆಡ್ ಒಂಜಿ 2,000 ಜನಕಲೆ ಮುಟ್ಟ ಕಣ್ಣು ಆಪರೇಷನ್ ಮಲ್ತದು ಉಭಯ ಸಂಘ ಸಂಸ್ಥೆಗಳ ಎದುರು ಬರ್ಪುಜರಾರು ಆರು ಬರ್ರನೆ ಕೇನುಜರು ಎಂಕಲೆಲ್ಲ ಆತ್ಮೀಯರು ಆಯನಂಚಿನ ಯೋಗೀಶಾಮಿನಿ ನಮ್ಮ ಈ ಕಾರ್ಯಕ್ರಮ ಬೈದಿರು ಅರಣ್ಯ ಈ ಕಾರ್ಯಕ್ರಮಗೂ ಯಾನು ಅರ್ತಿ ಬಿತ್ತಿ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಗೂ ವಿಶ್ವಕರ್ಮ ಸಮಾಜ ಸೇವಾ ಸಂಘದ ಮಾಜಿ ಅಧ್ಯಕ್ಷರು ಸಮಾಜ ಕಲಾ ಪೋಷಕರು ಸಮಾಜ ಸೇವಕರ ಇಂಚಿನ ಸದಾನಂದ ಆಚಾರ್ಯ ಬೈದಿರು ಸದಾನಂದ ಆಚಾರ್ಯರು ಭಾರಿ ಸರಳ ವ್ಯಕ್ತಿತ್ವದ ಜನ ಆರಿ ನಮ್ಮ ಈ ಕಾರ್ಯಕ್ರಮ ಬೈದಿನ ಅರಣ್ಯ ಅರ್ತಿ ಬಿಡ್ತಿದ್ದು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮೆಟ್ಟುಳ್ಳರು ರತ್ನಾಕರ್ ಪೂಜಾರ್ ಭಿವಂಡಿ ರತ್ನಾಕರನ್ನೇ ಉದ್ಯಮಿ ಸಮಾಜ ಸೇವಕರು ಮಾಜಿ ಕಾರ್ಯಾಧ್ಯಕ್ಷರು ಭಿವಂಡಿ ಸ್ಥಳೀಯ ಕಚೇರಿದ ರತ್ನಾಕರನ್ನ ಏಪಲ ಎಂಕಲ ಎನ್ನಲ ಎಂಕಲ ಸಂಸ್ಥೆಗಳ ಪ್ರತಿಯೊಂದು ಕೆಲಸಗಳು ಬೆರಿಬಲ ಆದೊಳ್ಳೇರು ರತ್ನಾಕರಣ್ಣಗಳ ನೀನು ಅರ್ತಿ ಬಿತ್ತು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮ ನವಿಂಬಾಯಿ ಪರಿಸರಡು ವ್ಯಾಪಾರಿ ಸೇವನಾ ಸಂಘದ ಮನಸದ ಐರೋಳಿ ವಿಧಾನಸಭೆ ಕ್ಷೇತ್ರದ ರಾಜೇಂದ್ರ ಶೆಟ್ಟರ್ ಬೈದಿರು ಪಾಪ ಒಂಚೂರು ಜಾಗಪ್ಪ ರಿಜಿಸ್ಟರ್ ಮಲ್ತು ಕುಲ್ದೇರು ಅವರಿಗೆ ಥ್ಯಾಂಕ್ ಯು ಅಣ್ಣ ಇನ್ನು ರಾಜೇಂದ್ರ ಶೆಟ್ಟರ್ಗಳ ಎಂಗಳು ಅರ್ತಿ ಬಿಡ್ತದೆ ಎಂಗಳು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಹರೀಶ್ ಜಮೀನ್ರನ್ನ ಒತ್ತುಗೊರ್ದು ಅರ್ನ ಒಟ್ಟುಗುಪ್ಪುನಂಚಿನ 4 ಜನ ಉಪಾಧ್ಯಕ್ಷರು ಸಮಾಜ ಸೇವಕರು ಕಲಾ ಪೋಷಕರು ವಿದ್ಯಾರ್ಥಿ ಸಭಾದ ಅಧ್ಯಕ್ಷರ ಪುರ್ತೋಷ ಕೋಟೆಂಡ್ರುಲ್ಲೇರು ಅರೆಗ್ಲಾನ ಅರ್ತಿ ಬಿತ್ತು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನನೋರಿ ಉಪಾಧ್ಯಕ್ಷರ ಕೆ ಸುರೇಶ್ ಕುಮಾರ್ ಮರಂದು ಯಕ್ಷಗಾನದ ಪೂರ ಪ್ರಾಯೋಜಕತ್ವ ಕೊಡ್ತಿನ ಸುರೇಶ್ ಕುಮಾರ್ ಅರ್ತಿ ಬಿತ್ತು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನನೋರಿ ಉಪಾಧ್ಯಕ್ಷರ ಮೋಹನ್ ಸಿ ಕೋಟೆಂಡ್ರು ಕಲಾ ಪೋಷಕರು ಸಮಾಜ ಸೇವಕರು ಮೋಹನ್ ಸಿ ಕೋಟೆನ್ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಮಸ್ತ್ ವರ್ಷ నుంచి ಮಹಿಳೆಯರನ್ನ ಗುರ್ಕಾಡ್ದೇವ್ರದ್ದು ಬಿಲ್ಲವ ಸಂಘದ ಅವತ್ತೊಂದ ಯಕ್ಷಗಾನದ ಫಸ್ಟ್ ಓಪನಿಂಗ್ದ ಮಹಾತಾಯಿತ ಪ್ರಾಯೋಜಕತ್ವ ಕೊಡ್ತಿನ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷ ಎಂಚಿನ ಶಕುಂತಲ ಕೋಟೆ ನಮ್ಮ ಎದುರುಳ್ಳೇರು ಅರೆಗ್ಲಾನ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಅರ್ನ ಪಾತ್ರ ಭಾರಿ ಮಲ್ಲುಂಡು ಈ ಬಿಲ್ಲವರ ಅಸೋಸಿಯೇಷನ್ ದಯಪಂಡ ಒಂಜಿ ಜೀವನದ ಎತ್ತು ಬೇಲೆ ಐದು ಹೆಚ್ಚ ಬೇಲೆ ಬಿಲ್ಲವರ ಅಸೋಸಿಯೇಷನ್ ಉಂಡು ಅಂಚಿನ ಮಸ್ತ್ ಸರಳ ಸೌಮ್ಯ ಬೇಲೆ ಅಲ್ಪನಂಚಿನ ಯುವಕರೇ ಮಾರ್ಗದರ್ಶಿ ಕೊರ್ಪಿನಂಚಿನ ಹರೀಶ್ ಜಿ ಸಾಲೆಂಡ್ರಲ್ಲ ಮೊಟ್ಟುಳ್ಳೇರು ಅರಣ್ಯ ಅರ್ತಿ ಬಿಡ್ತಿದ್ದು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮ ಎದುರು ಒಂಜಿ ಬಿಲ್ಲವರ ಅಸೋಸಿಯೇಷನ್ದ ಗೌರವ ಪ್ರಧಾನ ಕೋಶಾಧಿಕಾರಿ ಆರು ಮೂಲ ಕೋಶಾಧಿಕಾರಿ ಅಂಡಲ ಮಾತ ಸಂಘ ಸಂಸ್ಥೆಡು ಮಲಮಲ್ಲ ಪದೊಟ್ಟುಳ್ಳೇರು ಅವತ್ತಂದ ಕೊಡುಗಾಯ ದಾನಿ ಆದುಪ್ಪನಂಚಿನ ರವಿ ಸನಿಲ್ ರೇಗಲ ಯಾನಿನಿ ಅರ್ತಿ ಬಿತ್ತಿದ್ದು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಬಂದುಳ್ಳ ಇನ್ನು ನಮ್ಮ ಸನ್ಮಾನ ಗೆತ್ತಂಡ ಬೇಂಚ ದೀಕ್ಷಾ ವಿ ನಮ್ಮ ಈ ಒಂದು ಕಾರ್ಯಕ್ರಮಗೂ ಅಧ್ಯಕ್ಷರ ಡೆಂಗುಲ ಅನುಮತಿ ಕೇರ್ನಾಗ ಅರಲ್ಲಿ ಲೆಪ್ಪೋಡೆ ಮಂಡೇರು ಅಂಚ 214 ಗಂಟೆ ಡ್ಯಾನ್ಸ್ ಮಲ್ತದು ಒರ್ಮ ದಿನ ಕಂಟಿನ್ಯೂ ಡ್ಯಾನ್ಸ್ ಮಲ್ತದು ಈ ನಮ್ಮ ಬಿಲ್ಲವರೇಶನ್ ಇನ್ನು ಸನ್ಮಾನ ಗೆತ್ತಂಡ ಬೇಂಚಿನ ದೀಕ್ಷರಿಗಳೆಂಗುಲು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಪೂನಾ ಮಹಾಗಣಪತಿ ಯಕ್ಷಗಾನ ಮಂಡಳಿ ಪ್ರವೀಣಣ್ಣೆ ವೇದಿಕೆ ಅಂತೂ ಕುಲ್ದೇರು ದಯಪಂಡ ಒಂಜಿ ಸಂಸ್ಥೆಗೆ ಯಕ್ಷಗಾನ ನಡಪಟ್ಟ ಬಂಗೊಂಡು ಅಲ್ಪಪ್ಪನಾಗ ಪ್ರವೀಣಣ್ಣೆ ಒರಿ ತನ್ನ ಸ್ವಂತ ಖರ್ಚಿಡು ಲಕ್ಷ ಕಟ್ಲೆ ಕಾಸಬಾರ್ದು ಇನಿ ಯಕ್ಷಗಾನ ಮಂಡಳಿನ ನಡಪಡಿರು ಅವತ್ತೊಂದು ಸಮಾಜ ಸೇವೆ ಕಲಾ ಪೋಷಣೆ ಮಸ್ತ್ ಮಲ್ಪುನಂಚಿನ ಪ್ರವೀಣ್ ಶೆಟ್ರ ಇನಿ ಸನ್ಮಾನ ಗೆತ್ತೊಂಡು ಅರೆಗಲಾನು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮ ಎದುರು ನನ್ನೊಂಜಿ ಸನ್ಮಾನ ಗೆತ್ತೊಂಡ್ರಪ್ಪನವರು ಯಾದವ್ ಸುವರ್ಣರ್ನ ಬಗ್ಗೆ ಪಂಡ್ರ ಬೊಂಡ ಮಸ್ತ್ ಉಂಡು ಬೊಕ್ಕ ಮಸ್ತ್ ಬನ್ಪ ಒಂಜಿ ಮಹಾ ನೀರದ ಒಂಜಿ ಅವಂತರತಿ ರಸಾಯನದ ಆನಾಗ ಒಂಜಿ ನಲ್ಪ ಪುನಃ ದೆರ್ತದು ಬಾಲ್ಟಾಕ್ರೆ ಸಾಬನ ಕೈಟೊಂಜಿ ಸನ್ಮಾನ ಗೆತ್ತಂದಿನ ಯಾದವ್ ಸುವರ್ಣರ್ಲ ಬೈದಿರು ಅರೆಗಲೆಂಕುಲು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನನೋರಿ ಗಿರಿಜಾ ವೆಲ್ಸ್ಪೇರ್ದ ವಸಂತ್ ಸಪಾಳಿಗೆರು ಆರ್ಲ ಬರ್ಪೇರಿತ್ತೆ ಅರೆಗಲೆಂಕುಲು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮಟ್ಟು ಬಿಲ್ಲವರ ಅಸೋಸಿಯೇಷನ್ದ ಹಿರಿಯ ವ್ಯಕ್ತಿ ನಮ್ಮ ಗುರುನಾನ ಯಕ್ಷಗಾನ ಮಂಡಳಿ ಪೂಜಾ ಕಮಿಟಿ ಮಾತೆಟ್ಲ ಬೇಲ ಮೆಲ್ದಿನಂಚಿನ ದೇವೇಂದ್ರ ಬಂಗೇರ್ಲೊಲ್ಲೇರು ಅರೆಗಲೆಂಕಲು ಸ್ವಾಗತ ಮಲ್ತೊಂದಿಲ್ವೆ ಬಂದುಳ ಇಂಥ ಈ ಯಕ್ಷಗಾನ ಪಥದಿಂದ ನಡಪಡಂಡ ಉನ್ನತ ಪಿರೋಡು ಬಿಲ್ಲವರ ಅಸೋಸಿಯೇಷನ್ ಮಹಿಳಾ ವಿಭಾಗ ಯೂತ್ ವಿಭಾಗ 24 ಸ್ಥಳೀಯ ಕಚೇರಿನ ಒಟ್ಟುಗೂ
ಸೇರ್ದು ಎಂಕುಲು ಈ ಪೊರ್ತುಗು ಈತ ಪೊರ್ಲುದ ಕಾರ್ಯಕ್ರಮ ಮಲ್ತ ದಯಪಂಡ ಯಕ್ಷಗಾನೋಡು ದಾಲ ಒರಿಯುಜಿ ಯಕ್ಷಗಾನಂಜಿ ಮಲ್ಲ ಆನದ ಲೆಕ್ಕ ಆಂಡಲ ಹರೀಶ್ ಜಮೀನ್ರು ಆನಿ ಭೂತ ಸುವರ್ಣರು ಚಾಲು ಮಲ್ದಿನಂಚಿನ ಯಕ್ಷಗಾನ ಜಯಸುವರ್ಣರು ಮುನ್ನುಡಿ ಕೊರಂಡಲ ಆರು ಪೊರ್ಲು ಅರ್ನ ಅಪ್ಪನ ಅಚ್ಚುನ ಪುದಡೊಂಜಿ ಅಚ್ಚು ಸುವರ್ಣರ ಪುದಡೊಂಜಿ ಪ್ರಶಸ್ತಿ ಪ್ರದಾನ ಮಲ್ತೊಂದುಲ್ಲೇರು ಆಂಡ ಇಂಥ ದಿನೊಟ್ಟು ಅವು ಪಾತೆರ ಲೆಕ್ಕ ಹರೀಶ್ ಜಾಮೀನು ಗುರುನಾನನ ಯಕ್ಷಗಾನ ಮಂಡಳಿಗೆ ಫುಲ್ಲು ಸಪೋರ್ಟ್ ಕೊಡ್ದು ಅವೇನು ಪೊರ್ಲುಡು ಪದವಿನಂಚಿನ ಕಾರ್ಯ ಮಲ್ತೊಂದುಲ್ಲೇರು ಅಂಚಾದ ಯಾನು ಸಾಂಸ್ಕೃತಿಕ ಉಪಸಮಿತಿ ಕಾರ್ಯಾಧ್ಯಕ್ಷ ಆದ ಎಂಕಲ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಜಿಕೆ ಆದ ಮಾತ ಕಲಾವಿದರ ಪರವಾದ ಅರೆಗೆ ಅರ್ಥವಿತ್ತು ಸೊಲ್ಮೆನು ಕೊರೊಂದು ನನ್ನ ದುಂಬುದ ಚಿನ್ಮಯ ಸಾಲೆಂಡ್ರು ದುಂಪನ್ಪೀರು ವಂದನೆ ನವೀನನ್ನಾಗೆ ಬಾರಿ ಸೂಕ್ಷ್ಮೋಡು ಪೊರ್ಲುಡು ವರ್ಗೀಯನಲ ಪುದರ್ ತಪ್ಪಂದೆ ಒಂಜೆ ಪಾತೆರುಡು ಮಾತೆರೆಗ್ಲ ಸ್ವಾಗತ ಮಲ್ತಿನ ನವೀನನ್ನಾಗಲೂ ಒಂಜಿ ನಮ್ಮ ಸ್ವಾಗತ ಕೊರ್ಕ ಆತ್ಮೀಯರೇ ಇತ್ತಿ ಇಲ್ಲದಗಳಿಗೆ ತೆಲಿಯ ಗಂಜಿಂದಾಂಡ ಬತ್ತಿ ಬಿಣ್ಣೆರಿಗೆ ಪೇರನ್ನುಪ್ಪು ಕೊರಿ ಲೆಕ್ಕನೆ ವೇದಿಕೆಡು ಗುಲ್ದಿನ ಚಿತ್ರ ಮಾತ ಗಣ್ಯರು ಮಾನ್ಯರಿಗೆ ಗೌರವ ಕೊರ್ಪಿನ ಚಿತ್ರ ಒಂಜಿ ಆದ್ಯ ಕರ್ತವ್ಯ ಸುರುಕಾದ ವೇದಿಕೆದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂದಿನ ಚಿತ್ರ ಗೌರವಾನ್ವಿತ ಶ್ರೀ ಹರೀಶ್ ಜಿ ಅಮೀನ್ ಮೇರೆಗೆ ಸಾಂಸ್ಕೃತಿಕ ಉಪವಿಭಾಗದ ಕಾರ್ಯಾಧ್ಯಕ್ಷರ ಅಂಚನೆ ಕಾರ್ಯದರ್ಶಿ ಅದುಪ್ಪನ ನವೀನ್ ಅಂಚನೆ ಜಿಕೆ ಕೆಂಚನ್ಕೆರೆ ಒಟ್ಟುಗೂಡಿದವರಿಗೆ ವೇದಿಕೆದ ಗೌರವ ಕೊರಡ ವಿನಂತಿ ಮಲ್ತೊಂದುಲ್ಲೆ ಹರೀಶ್ ಜಿ ಅಮೀನ್ ಮೆರ್ನ ಅಧ್ಯಕ್ಷತೆಡು ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈಡ್ ವೇತೋ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡತೊಂದುಂಡು ನನ್ನ ಮಿತ್ತಗೆ ಬಾರಿ ಒಂಜಿ ಮಲ್ಲ ಕನಸಿನಾರು ಕಟ್ಟಿದೇರಿ ಬಿಲ್ಲವ ಸಮುದಾಯದ ಒಂಜಿ ಶಾಲೆ ಆಡು ಪಂದು ಖಂಡಿತವಾದ್ಲ ನಮ್ಮ ಮಾತೆರ್ಲ ಕೇನೊಂದು ಬರ್ಪ ಕಂಕರ್ ಮೇ ಶಂಕರ್ ರಾಯ್ ಪನ್ಪಿಲಕ್ಕನೆ ಪಾತೆರುಡೆ ಮಾತ ಬಿಲ್ಲವ ಸಮುದಾಯದಗಳಿಗೆ ಅರ್ಪಣದುಲ್ಲೇರೆ ಈ ಶಾಲೆ ಕಟ್ಟರೆ ಎಂಕ್ ನಿಗುಲು ಜೊತೆ ಆಡಿ ಎಂಕ್ ಸಹಕಾರ ಮಲ್ಪಡು ಬಂದ್ಪುನ ಚಿತ್ರ ಗುರುನಾನ ದೇವೇರಿ ನನ್ನ ಮಿತ್ತಗಿಲಾರನೊಟ್ಟು ಗಿಂಚ ನಿಪ್ಪಡು ಬಂದು ಪ್ರಾರ್ಥನೆ ಮಲ್ತೊಂದು ಗೌರವಾನ್ವಿತ ಶ್ರೀ ಎಲ್ ವಿ ಅಮೀನ್ ಗೌರವ ಪ್ರಧಾನಾಧ್ಯಕ್ಷರ ದುಪ್ನ ಗೌರವಾಧ್ಯಕ್ಷರು ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈ ಗೌರವಾನ್ವಿತ ಶ್ರೀ ಎಲ್ ವಿ ಅಮೀನ್ ಮೇರೆಗೆ ನವೀನ್ ಪಡುಬಿನ ಜನ ಜಿ ಕೆ ಕೆಂಚನ್ಗೆರೆ ದುಂಬತ್ತಿದ್ದು ವೇದಿಕೆದ ಗೌರವ ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಬಿಜೆಪಿ ಭಾರತೀಯ ಜನತಾ ಪಕ್ಷದ ಒಂಜಿ ಮಲ್ಲ ಸಂಘಟಕೆ ಅಂಚನೆ ಮಹಾಮಲ್ಲ ಹುಡುಗೈದಾನಿ ಐತ ಒಟ್ಟುಗೆ ಒಂಜಿ ಮಲ್ಲ ಕಲಾ ಪೋಷಕೆಲ ಅಂದ್ ಎಂಕ್ಲೆಗೆ ಯುವಕರಿಗೆ ಒಂಜಿ ಮಲ್ಲ ಮಾರ್ಗದರ್ಶಕೆಲ ಅಂದ್ ಗೌರವಾನ್ವಿತ ಶ್ರೀ ಎಲ್ ವಿ ಅಮೀನ್ ಮೇರೆಗೆ ವೇದಿಕೆದ ಗೌರವ ವಂದನೆ ಅಂಚನೆ ವೇದಿಕೆ ಗುಲ್ದಿನ ಚಿತ್ರ ಕೈರಬಿಟ್ಟು ಶ್ರೀ ವಿಶ್ವನಾಥ್ ಭಟ್ರು ಮೇರೆಗೆ ವೇದಿಕೆದ ಗೌರವ ಕೊರ್ರೆ ಅಧ್ಯಕ್ಷರಾದ ಹರೀಶ್ ಜಿ ಅಮೀನ್ ಅಂಚನೆ ಸಾಂಸ್ಕೃತಿಕ ಉಪವಿಭಾಗದ ಕಾರ್ಯಾಧ್ಯಕ್ಷರ ನವೀನ್ ಪಡುವಿನ ಅಂಚನೆ ಜಿ ಕೆ ಕೆಂಚನ್ಕರ ಜೊತೆ ಆದ ವೇದಿಕೆದ ಗೌರವ ಕೊರಡನ್ನು ವಿನಂತಿ ಮಾಡ್ತದುಲ್ಲೆ ಶ್ರೀ ಕೃಷ್ಣ ವಿಠ್ಠಲ ಪ್ರತಿಷ್ಠಾನ ಮುಂಬೈ ಮುಲ್ತಾ ಪ್ರಧಾನ ಅರ್ಚಕರು ಬಹುಶಃ ಅರ್ನ ಪರಿಚಯ ಒಪ್ಪಂದಿನ ವ್ಯಕ್ತಿ ಮುಂಬೈ ಇಡಿಜಿಂದಿ ಎನ್ನುವೆ ಕೈರಬಿಟ್ಟು ವಿಶ್ವನಾಥ್ ಭಟ್ರು ಈ ಪೊರ್ತುಗು ವೇದಿಕೆದ ಗೌರವದ ತೊಂದುಲ್ಲೇರ ಅರಿಗ್ಲ ಸ್ವಾಗತ ಸುಸ್ವಾಗತ ವಂದನೆಲ್ಲು ಪಿರವಂಜಿ ಬಿನ್ನೆಂದು ಪನ್ಪುಜಿ ಎಂಕಲ್ನ ಸಂಸ್ಥೆಗೆ ಒಂಜಿ ಮಲ್ಲ ಸ್ತಂಭ ಅಂದು ಪಂಡಲ ತಪ್ಪ ಬಂದು ಎಂಕಲ್ನ ಮಾತೆರ್ನಲ್ಲ ಒಟ್ಟುಗು ಪುಗ್ಗೇಲು ಕೊರದು ಕೆಲಸ ಮಲ್ದಿನ ಚಿತ್ರ ಸಮಾಜದ ಒಂಜಿ ಮಲ್ಲ ಜ್ಯೋತಿಷ್ಯರ ಅದುಪುನ ಗೌರವಾನ್ವಿತ ಶ್ರೀ ಅಶೋಕ್ ಪುರೋಹಿತರು ಪ್ರತಿ ಒಂಜಿ ಕಾರ್ಯಕ್ರಮದ ಲೆಪ್ಪುಗು ಹೂ ಕೊರದು ಬತ್ತದು ಎಂಗ್ಲಿಗೆ ಸಹಕಾರ ಮಲ್ಪುನ ಚಿತ್ರ ಗೌರವಾನ್ವಿತ ಶ್ರೀ ಅಶೋಕ್ ಪುರೋಹಿತರಿಗೆ ವೇದಿಕೆದ ಗೌರವ ಜೊತೆ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಅದುಪುನ ಹರೀಶ್ ಸಾಲೆಂಡ್ರು ಮೇರ್ನ ಮಾನಾದಿಗೆ ಜೊತೆ ಆಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಬಂದುಲೆ ಸಮೇತ್ರ 25 ಹೆಚ್ಚ ದೇಶ ವಿದೇಶಗೂ ತಿರುಗಿದು ತನ್ನ ವಾಸ್ತು ಅಂಚನೆ ಜ್ಯೋತಿಷ್ಯ ವಿದ್ಯನು ಇಡೀ ಜಗತ್ತಿಗೆ ತೆರಿಪಾದಿನ ಚಿತ್ರ ಅಶೋಕ್ ಪುರೋಹಿತರ್ ನಮ್ಮ ಡುಗುಲ್ಲೇರ್ ಪಂಡ್ರಿಗೆ ಒಂಜಿ ಬಾರಿ ಮಲ್ಲ ಅಭಿಮಾನ ಈ ಪೊರ್ತುಗ ಅರಿಗಲ ವಂದನೆ ಸಲ್ಲಿಸವುದಿಲ್ಲ ಅಂಚನೆ ಪಿರವಂಜಿ ಬಿನ್ನೆಲ ಅಂದ್ ಈ ವೇದಿಕೆದ ಮಲ್ಲ ಗುರುಕಾರೆಲ್ಲ ಅಂದ್ ಜಾತೀಯ ಸಂಸ್ಥೆಡು ಬಾರಿ ಒಂಜಿ ಮಲ್ಲ ಪುದರ್ ಪಡೆದಿನ ಚಿತ್ರ ಗೌರವಾನ್ವಿತ ಶ್ರೀ ಪ್ರವೀಣ್ ಭೋಜ ಶೆಟ್ರಿ
ಈ ಪೊರ್ತುಗು ವೇದಿಕೆದ ಗೌರವ ನವೀನ್ ಪಡುವಿನ GK ಕೆಂಚನ್ಕೆರೆ ಅಂಚನೆ ಹರೀಶ್ ಅಮೀನ್ ಜೊತೆ ಕೂಡ್ತಾರೆ ಕೊರಡು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ರವಿ ಸನಿಲ್ಲ ಮೇರ ಮಾನ್ಯ ಅದಿಗೆಡಿ ಜೊತೆ ಅವಡು ಆತ್ಮೀಯರೇ ಪ್ರವೀಣ್ ಅಣ್ಣನ ಒಂಜಿ ಮನಸ್ಸು ಬಾರಿ ಪೊರ್ಲು ಪ್ರತಿ ಒಂಜಿ ಜನಕಲ ಒಂಜಿ ಪ್ರೋತ್ಸಾಹ ಕೊರ್ದು ಬೆಂಬಲ ಕೊರ್ದೋಗುಲು ಮಲ್ಪುನ ಚಿತ್ತಿನ ಕಾರ್ಯಗು ಸಹಾಯ ಸಹಕಾರ ಮಲ್ತದೆ ಅವೇತೋ ಜನಕಲ್ನ ಒಟ್ಟುಗು ತೆಲ್ತಿ ನಲ್ತದೆ ಇಪ್ಪುನ ಚಿತ್ತಿನ ಗೌರವಾನ್ವಿತ ಶ್ರೀ ಪ್ರವೀಣ್ ಭೋಜ ಶೆಟ್ರಿಗೆ ಈ ಪೊರ್ತುಗು ವೇದಿಕೆದ ಗೌರವ ನಿಗಲ ಜೋರಾಯಿನ ಕೈತಾಟಿಡರಿಗೆ ಸ್ವಾಗತ ಸುಸ್ವಾಗತ ಬೈಕೊಂದುಲ್ಲ ವಂದನೆಯಲ್ಲಿ ಪ್ರವೀಣನ್ನೇ ಬಾರಿ ಪೊರ್ಲುಡು ಪಾತೆರ್ವೇರು ನನ್ನ ಮೆತ್ತಗಾರನ ಭಾಷಣ ಕೇಂದ್ರಕ್ಕೆ ನಮ್ಮ ಮಾತೆಲ್ಲ ನೇರವಾದ ಕಾತುಲ್ಲ ಅಂಚನೆ ಪಿರವಂಜಿ ಬಿಣ್ಣೆ ಗೌರವಾನ್ವಿತ ಶ್ರೀ ಗೋವಿಂದ ಬಾಬು ಪೂಜಾರಿ ಫೌಂಡರ್ ಶೆಫ್ ಟಾಕ್ ಕಂಪನಿ ಬ್ಯಾಂಗ್ಳೂರು ಬಾರಿ ಒಂಜಿ ಮಲ್ಲ ಉದ್ಯಮಿ ಅಂಚನೆ ಸಮಾಜ ಸೇವಕೆಲಂದು ಕಲಾ ಪೋಷಕೆಲಂದು ಮೆರೆಗೆ ಈ ಪೊರ್ತುಗು ವೇದಿಕೆದ ಮಾನಾದಿಗೆ ಕೊರಡು ಗೌರವಾನ್ವಿತ ಶ್ರೀ ನವೀನ್ ಪಡು ವಿನ್ನ ದಯಮಲ್ತದ್ದು ಈ ಗೌರವಕ್ಕೆ ಜೊತೆ ಆಡ ಅಂಚನೆ ಕೇಶವ್ ಕೋಟಿಯನ್ರು ವೇದಿಕೆ ಬತ್ತದ ಈ ಸನ್ಮಾನಗೂ ಜೊತೆ ಅವಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ವಂದನೆಲ್ಲಿ ಅಂಚನೆ ಪಿರಬೊಂಜಿ ಬಿಣ್ಣೆಲಂದು ಒಂಜಿ ಯುವಕರಿಗೆ ಮಲ್ಲ ಸ್ತಂಭಲಂದು ಯುವಕರಿಗೆ ಮಾದಾರಿಲಂದು ಯುವಕರಿಗೆ ಆದರ್ಶಲಂದು ಗೌರವಾನ್ವಿತ ಶ್ರೀ ಗಿರೀಶ್ ಶೆಟ್ಟಿ ಟೆಲ್ಲಾರ್ ಬಾರಿ ಪೊರ್ಲುಡು ಇನಿಗೋಡೆಡು ಭಾಷಣ ಮಲ್ತದೆ ಅರ್ನೊಂಜಿ ವಿಡಿಯೋ ದೇಶಾದ್ಯಂತ ವೈರಲ್ ಆವೊಂದುಂಡು ಟೆಲ್ಲಾರ್ದ ಊರುಡಿತ್ತಿನ ಚಿತ್ತಿನ ಗಿರೀಶನ್ನೇ ಮುಂಬೈಡು ಬತ್ತದು ತನ್ನ ಅವೇತೋ ಸಮಾಜ ಸೇವೆಯನ್ನು ಮಲ್ದು ಕಲಾ ಪೋಷಣೆಯನ್ನು ಮಲ್ದು ಮುಂಬೈ ನಗರುಡು ಬಂಟರ್ ಸಂಘ ಮುಂಬೈಡು ಜೊತೆ ಕಾರ್ಯದರ್ಶಿ ಅದು ಸಮಾಜ ಸೇವೆಯಲ್ಲ ಬಾರಿ ಪೊರ್ಲುಡು ಮಲ್ತೊಂದುಲ್ಲೇರಿ ಗೌರವಾನ್ವಿತ ನಿಲೇಶ್ ಪೂಜಾರಿ ಪಲಿಮಾರ್ ಈ ಒಂಜಿ ಗೌರವಗೂ ಜೊತೆ ಆಡೋದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ GK ಕೆಂಚನ್ಕೆರೆಲ್ಲ ವೇದಿಕೆ ಬರೋಡು ಅವೇತೋ ಯುವಕರಿಗೆ ಒಂಜಿ ಆದರ್ಶ ದುಪನ ಗೌರವಾನ್ವಿತ ಗಿರೀಶ್ ಶೆಟ್ಟಿ ಟೆಲ್ಲಾರ್ ಅರೆಗೆ ವೇದಿಕೆ ನಡುಪನ ಚಿತ್ರಣ ವೇದಿಕೆದ ಗೌರವ ಜೊತೆ ಕಾರ್ಯದರ್ಶಿ ಬಂಟರ್ ಸಂಘ ಮುಂಬೈ ವಂದನೆ ಗಿರೀಶಣ್ಣ ಅಂಚನೆ ಪಿರವಂಜಿ ಬಾರಿ ಆತ್ಮೀಯವಾದ ಚಿತ್ತಿನ ಸಂಬಂಧದಿ ದುಪ್ಪನ ಗೌರವಾನ್ವಿತ ಶ್ರೀ ಶ್ಯಾಮ್ ಎಂ ಶೆಟ್ಟಿ ಮಾಜಿ ಅಧ್ಯಕ್ಷರು ಬಾಂಬೆ ಬನ್ಸ್ ಬಾರಿ ಒಂಜಿ ಯಕ್ಷಗಾನಕ್ಕೂ ಬಾರಿ ಒಂಜಿ ಮಲ್ಲ ಕಲಾಪೋಷಕರು ಮೇರ ಆತ್ಮೀಯರ ಗೌರವಾನ್ವಿತ ಶ್ರೀ ಮೋಹನ್ ಕೋಟಿಯನ್ರಿ ಈ ಒಂಜಿ ಗೌರವಗೂ ಜೊತೆ ಆಡು ವೇದಿಕೆ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಪುರುಷೋತ್ತಮ್ ಕೋಟಿಯನ್ರಿಲ್ಲ ಜೊತೆ ಆಡೋದು ವಿನಂತಿ ಮಲ್ತೊಂದುಲ್ಲ ಶ್ಯಾಮ್ ಎಂ ಶೆಟ್ಟಿ ಯಕ್ಷಗಾನದ ಒಂಜಿ ಮಲ್ಲ ಕಲಾಪೋಷಕರು ಅಂಚನೆ ಒಂಜಿ ಸರಳ ಸಜ್ಜನ ವ್ಯಕ್ತಿ ನೀವು ಯಾಪಲಾರ್ನ ಮೋನೆಗೆ ತುಯರ್ನ ಒಂಜಿ ತೆಲಿಕೆರ್ನ ಮೋನೆಡಿ ಯಾಪಲ ಮೂಡೊಂದುಪ್ಪುಂಡು ಶ್ಯಾಮ್ ಶೆಟ್ಟಿ ಬಾರಿ ಒಂಜಿ ಮಲ್ಲ ಸಮಾಜ ಸೇವಕೆ ಕಲಾ ಪೋಷಕೆ ನಮ್ಮನೊಟ್ಟಿಗೆ ಈ ಪೊರ್ತುಗು ಜೊತೆ ಆತೇರಿ ಅರೆಗಲ ವೇದಿಕೆದ ಗೌರವ ಈ ಪೊರ್ತುಗು ನಮ್ಮ ಸಂದ ಒಂದಿಲ್ಲ ಈಗಲ ಜೋರಾಯಿನ ಕೈತಾಡಿದ ಹೊರಟು ಶ್ಯಾಮ್ ಎಂ ಶೆಟ್ರಿಗೆ ವೇದಿಕೆದ ಗೌರವ ವಂದನೆ ಅಂಚನೆ ಪಿರವಂಜಿ ಬಿಣ್ಣೆ CBD ಭಾಸ್ಕರ್ ಶೆಟ್ಟಿ ನವಿ ಮುಂಬೈದ ಪರಿಸರಡು ಉದ್ಯಮಿಲೆಡು ಒಂಜಿ ಮಲ್ಲ ಪುದರ್ ಪಡೆದಿನ ಚಿತ್ರ ವ್ಯಕ್ತಿ ಗೌರವಾನ್ವಿತ CBD ಭಾಸ್ಕರ್ ಶೆಟ್ಟಿ ಅಧ್ಯಕ್ಷರು ಸದ್ಗುರು ನಿತ್ಯಾನಂದ ಚಾರಿಟೇಬಲ್ ಟ್ರಸ್ಟ್ ಮೇರೆಗೆ ಗೌರವ ಮಲ್ಪರೆ ಕದ್ರಿ ಸುರೇಶ್ ಕುಮಾರ್ ಮೇರೆ ದುಂಬತ್ತದು ವೇದಿಕೆದ ಗೌರವ ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ತೋನ್ಸೆ ವಿಶ್ವನಾಥ್ ಮೇರ್ಲ ವೇದಿಕೆಯ ಜೊತೆ ಆಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ನವಿ ಮುಂಬೈದ ಪರಿಸರಡು ಒಂಜಿ ಅದ್ಭುತವಾದ ಪುಣ್ಯ ಚಿತ್ರ ಉದ್ಯಮಿಯಾದ ಮೆನ್ಕೊಂದು ಪುನಃ ಗೌರವಾನ್ವಿತ CBD ಭಾಸ್ಕರ್ ಶೆಟ್ಟಿ ಮೇರೆಗೆ ವೇದಿಕೆದ ಗೌರವ ಈಗಲ ಜೋರಾಯಿನ ಕೈತಾಡಿದ ಹೊರಟು ಅವರಿಗೆಲ್ಲ ಸ್ವಾಗತ ಸುಸ್ವಾಗತ ವಂದನೆ ಬಟ್ರ್ ಬನ್ ಲೆಕ್ಕನೆ ಮಾತೆರ್ನಲ್ಲ ಮೋಕೆದ ತೆಲ್ಕೆ ಮೋನೆ ಎತ್ತಿನ ಚೇತನ CBD ಭಾಸ್ಕರ್ ಅಣ್ಣಗೆ ವೇದಿಕೆದ ಗೌರವ ಬಂದುಳೆ ಅಂಚನೆ ಒಂಜಿ ಊರುಡು
ಗುತ್ತಿನಾರು ಗುರ್ಕಾರ್ಲಿತ್ತಿರಿಂದಾಂಡ ಒಂಜಿ ಊರುಡು ಬಲ ಶಕ್ತಿ ಬಾರಿ ಹೆಚ್ಚ ಖಂಡಿತವಾದ್ಲ ಮುಂಬೈ ನಗರುಡು ಮೀರಾ ರೋಡ್ದ ಪರಿಸರಡು ಒಂಜಿ ಗುತ್ತಿನಾರು ಉಲ್ಲೇರು ಪಂಡ್ರಿಗೆ ಇಂಕ್ಲಿಗೆ ಒಂಜಿ ಮಲ್ಲ ಅಭಿಮಾನ ಗೌರವಾನ್ವಿತ ರವೀಂದ್ರ ಶೆಟ್ಟಿ ಕೊಟ್ರಪಾಡಿ ಗುತ್ತಿನಾರು ರವೀಂದ್ರ ಶೆಟ್ಟಿ ಅಂದು ಮುಂಬೈಡು ಬಾರಿ ಪ್ರಸಿದ್ಧಿನ ಪಡೆದಿರಾರು ಕಾರ್ಯಾಧ್ಯಕ್ಷರು ಬಂಟರ ಸಂಘ ಮೀರಾ ಬೈಂದರ್ ರೀಜನಲ್ ಕಮಿಟಿ ಮುಲ್ತ ಮೇರೆಗೆ ವೇದಿಕೆದ ಗೌರವ ಕೊರ್ರೆ ಹರೀಶ್ ಕೊಕ್ಕರ್ಣೆ ಅಂಚನೆ ನೀಲೇಶ್ ಪೂಜಾರಿ ಪಲಿಮಾರ್ ವೇದಿಕೆ ಬರೋದನ್ನು ವಿನಂತಿ ಮಾಡ್ತಂದುಲ್ಲೆ ಗೌರವಾನ್ವಿತ ಗುತ್ತಿನಾರ್ ರವೀಂದ್ರ ಶೆಟ್ಟಿ ಕೊಟ್ರಪಾಡಿ ಸಮಾಜ ಸೇವೆಡು ಬಾರಿ ಮಂದಿ ಎಡ್ಡೆ ಪುದರ್ತಿನ ಪಡೆದಿನ ಚಿತ್ರ ವ್ಯಕ್ತಿ ಅಂಚನೆ ಮಿರಾ ರೋಡು ನವತರುಣ ಮಿತ್ರ ಮಂಡಲದ ಗೌರವಾಧ್ಯಕ್ಷರಾದ ಸಮಾಜ ಸೇವೆಯನ್ನು ಮಲ್ತೊಂದುಲ್ಲೇರು ಪಾಂಡ್ರಗುಂಜಿ ಮಲ್ಲ ಅಭಿಮಾನ ಅರೆಗಲ ಜೋರಾಯನ ಕೈತಾಡಿದ ಹೊರಟು ಸ್ವಾಗತ ಸುಸ್ವಾಗತ ಸಲ್ಲಿಸಬಹುದಿಲ್ಲ ವಂದನೆ ಗುತ್ತಿನಾರ್ನ ಪೊರ್ಲು ತುವರೆಗೆ ಒಂಜಿ ಖುಷಿ ತರೆಟ್ಟು ಒಂಜಿ ಮೈಸೂರು ಪೇಟದ ಏನಂದಾಂಡನೆ ಅರ್ನ ಮೋನೆಗೆ ಒಂಜಿ ತೆಲ್ಕೆ ಮೂಡ್ದು ಬತ್ತಂಡೆ ಆ ಒಂಜಿ ತೂಪಿನೇ ಪೊರ್ಲು ಬೇತೆ ಗುತ್ತಿನರೆಗಲ ವೇದಿಕೆದ ಗೌರವ ಸನ್ನವುದಿಲ್ಲ ಅಂಚನೆ ಪಿರ ಒಂಜಿ ಬಿಂಡಂದು ಬನ್ಪುಜಿ ಎಂಕಲ್ನ ಕೂಟದಾರೆ ಎಂಕಲ್ನ ಒಟ್ಟುಗಿತ್ತಿನಾರೆ ಎಂಕಲ್ನ ಒಂಜಿ ಮಲ್ಲ ಸಹೋದರಿಲಂದು ಸನ್ಮಾನ್ಯ ಶ್ರೀ ರತ್ನಾಕರ್ ಪೂಜಾರಿ ಮಾಜಿ ಕಾರ್ಯಾಧ್ಯಕ್ಷರು ಬಿಲ್ ಅವರ್ ಅಸೋಸಿಯೇಷನ್ ಮುಂಬೈ ಭಿವಂಡಿ ಸ್ಥಳೀಯ ಕಚೇರಿ ಮುಲ್ತಾನ್ ರಜಿತ್ ಸುವರ್ಣ ಈ ವೇದಿಕೆಗೆ ಜೊತೆ ಅವರೊಂದು ವಿನಂತಿ ಮಾಡ್ತದುಲ್ಲೆ ಅಂಚನೆ ಶಂಕರ್ ಪೂಜಾರಿ ವೇದಿಕೆ ಜೊತೆ ಒಂದೊಂದು ವಿನಂತಿ ಮಾಡ್ತದುಲ್ಲೆ ಅಂಚನೆ ಯೋಗೇಶ್ ಪೂಜಾರಿಲ ಈ ವೇದಿಕೆ ಜೊತೆ ಅವರೊಂದು ವಿನಂತಿ ಮಾಡ್ತೊಂದುಲ್ಲೆ ಸನ್ಮಾನ್ಯ ರತ್ನಾಕರ್ ಪೂಜಾರ್ಲು ಬಿಲ್ಲವ ಮಹಾಮಂಡಲದಲ್ಲೂ ಈ ಮಲ್ಲ ಸದಸ್ಯಲಂದು ಕುಡುಗೈ ದಾನಿಲಂದು ಸಮಾಜ ಸೇವಕೆಲಂದು ಮಲ್ಲ ಕಲಾ ಪೋಷಕೆಲಂದು ಆತ್ಮೀಯರೇ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಯಾನ ನಿಗಲ್ನ ಒಟ್ಟುಗುಲ್ಲೆ ಪನ್ಪುಣ ಚಿತ್ರ ಎಂಜಿ ಮಲ್ಲ ಬಲು ಭಾಷೆ ನಿಂಗ್ಲೆ ಗುರುತಿನ ಚಿತ್ರ ರತ್ನಾಕರ್ ಪೂಜಾರಿಗೆ ವೇದಿಕೆದ ಗೌರವ ನಿಗಲ ಜೋರಾಯನ ಕೈತಾಡಿದವರು ನಿಗಲ ಸ್ವಾಗತ ವಂದನೆ ರತ್ನಾಕರ್ ಪೂಜಾರ್ಲೆಗೆ ಅಂಚನೆ ಪಿರ ಒಂಜಿ ಮಾನಾದಿಗೆ ಗೌರವಾನ್ವಿತ ಶ್ರೀ ಯೋಗೇಶ್ ಅಮೀನ್ ಮೆರೆಗ್ ಮಹಮಲ್ಲ ಸಮಾಜ ಸೇವಕೆ ಅರ್ನ ಬಗ್ಗೆ ನವೀನನ್ನೇ ಕಡಬಾರಿ ಪೊರ್ಲುಡು ನಿಗಲ್ನ ಎದುರು ಪಂದು ಕೊರಿಯರು ಅರೆಗೆ ವೇದಿಕೆದ ಗೌರವ ಕೊರ್ರೆ ಸುರೇಶ್ ಅಂಚನ್ ಮಿತ್ತ ಚಾವಡಿ ಬರುಡು ಸುಭಾಷ್ ಪಾಲಂದಾಯ ಮಲ್ತದ್ದು ಮಿತ್ತ ಚಾವಡಿ ಬರುಡು ಡೊಂಬೆಲಿಡ್ದು ಅಂಚನೆ ಭಿವಂಡಿದ ಜಯಂತಣ್ಣೆ ಅಂಜನೆ ನವಿ ಮುಂಬೈದ ವಿ.ಕೆ. ಪೂಜಾರಿ ವಿಶ್ವನಾಥ್ ಪೂಜಾರಿ ಮಿತ್ತ ಚಾವಡಿ ಬರ್ತದೆ ಯೋಗೇಶ್ ಅಮೀನ್ ಮೆರೆಗೆ ವೇದಿಕೆದ ಗೌರವ ಕೊರಡು ವಿನಂತಿ ಮಾಡ್ತದುಲ್ಲೆ ಅವೇತು ಜನಗಳಿಗೆ ಕನ್ನಡ ಆಪರೇಷನ್ ಮಲ್ಪರೆಗಾದ ಸಹಾಯ ಮಂದಿನ ಚಿತ್ತನ ಸನ್ಮಾನ್ಯ ಶ್ರೀ ಯೋಗೇಶ್ ಅಮೀನ್ ಮೆರೆಗೆ ವೇದಿಕೆದ ಮಾನಾದಿಗೆ ಈಗ ಜೋರಾಯನ ಕೈತಾಡಿದ ಹೊರಟು ಯೋಗೇಶ್ ಅಮೀನ್ ಮೆರೆಗೆ ವೇದಿಕೆದ ಗೌರವ ವಂದನೆ ಯೋಗೇಶ್ ಅಮೀನ್ ಮೆರೆಗ್ ಅಂಚನೆ ಪಿರವಂಜಿ ಬಿಣ್ಣೆಗಳ ಲೆಪ್ಪುದಲ್ಲಿ ಸಿಗು ಬೂಕುರ್ದು ಬೈದಿನ ಬಿಣ್ಣೆ ಗೌರವಾನ್ವಿತ ಶ್ರೀ ಸದಾನಂದ ಆಚಾರ್ಯ ವಿಶ್ವಕರ್ಮ ಸಮಾಜದ ಅಧ್ಯಕ್ಷರಾದ ಪುನಃ ಗೌರವಾನ್ವಿತ ಶ್ರೀ ಸದಾನಂದ ಆಚಾರ್ಯಗೆ ವೇದಿಕೆದ ಗೌರವವನ್ನು ಸಲ್ಲಿಸಬಹುದಿಲ್ಲ ಆತ್ಮೀಯರೇ ನಮ್ಮ ಮಿತ್ತು ಮೋಕೆದಿದ್ದು ನಮ್ಮ ಲೆಪ್ಪುದಲ್ಲಿ ಸಿಗು ಬೂಕುರ್ದು ಬೈದಿನ ಸದಾನಂದ ಆಚಾರ್ಯಗೆ ಈ ಬುರ್ದು ವೇದಿಕೆದ ಗೌರವ ಸಲ್ಲಿಸಬಹುದಿಲ್ಲ ನೆಕ್ ಎಲ್.ವಿ. ಅಮೀನ್ಲ ಇವೆ ಸನ್ಮಾನಗೂ ಜೊತೆ ಅವರನ್ನು ವಿನಂತಿ ಮಾಡ್ತಂದುಲ್ಲೆ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಹರೀಶ್ ಸಾಲಿಯನ್ಲ ಈ ವೇದಿಕೆಗೆ ಜೊತೆ ಅವರನ್ನು ವಿನಂತಿ ಮಾಡ್ತಂದುಲ್ಲೆ ಅಂಚನೆ ವೇದಿಕೆಗೆ ಕಿರಣ್ ಪೂಜಾರಿ ಇಲ್ಲ ಈ ಗೌರವ ಜೊತೆ ಅವರನ್ನು ವಿನಂತಿ ಮಾಡ್ತಂದುಲ್ಲೆ ಮುಂಬೈ ಶಿವಸೇನಾದ ಒಂದು ಯುವ ಕಾರ್ಯಾಧ್ಯಕ್ಷೆ ಆದ ಸಮಾಜ ಸೇವೆ ಮಲ್ತಂದು ಪುನಃ ಕಿರಣ್ ಪೂಜಾರಿಗಳ ವಂದನೆ ಬಂದುಲೆ ಅಂಚನೆ ನವಿ ಮುಂಬೈದ ಪರಿಸರಡು ಒಂದು ಸಮಾಜ ಸೇವಕ್ಕೆ ಪಂದಿನ ಚಿತ್ರ ಪುದರ ಪಡೆದ ಚಿತ್ರ ರಾಜೇಂದ್ರ ಶೆಟ್ರ್ ದಯಮಲ್ತು ದುಂಬತ್ತದ ಒಂದು ವೇದಿಕೆದ ಗೌರವದ ನೋಡೋದು ವಿನಂತಿ ಮಲ್ತೊಂದುಲ್ಲೆ
ರಾಜೇಂದ್ರ ಶೆಟ್ರು ದಯಮಲ್ತು ದುಂಬರೋಡು ಮೇರೆಗ್ ವೇದಿಕೆದ ಗೌರವ ಮಲ್ಪರ ಹರೀಶ್ ಕೋಟ್ಯಾನ್ ಪಡುವಿನ ಸುಜಿತ್ ಪೂಜಾರಿ ಅಂಚನೆ ಜಯಂತಿ ಪೂಜಾರಿ ಅಂಚನೆ ಜಯರಾಮಣ್ಣೆ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದ ಅರೆ ಗೌರವ ಕೊರೋಣ ವಿನಂತಿ ಮಲ್ತೊಂದುಲ್ಲ ಕಮಿಟಿ ಮೆಂಬರ್ ಎಸ್ ಭಿವಂಡಿ ಪರಿಸರದ ಸಮಾಜ ಸೇವಕರು ಸುಜಿತನ ಬೆಲೆ ನವಿ ಮುಂಬೈದ ಪರಿಸರಡು ಎಡ್ಡೆ ಪುದರ್ತನೆ ಬಡಿದಿನ ಚೇತನ ರಾಜೇಂದ್ರ ಶೆಟ್ರು ಈ ಪೊರ್ತುಗು ಮೊದಲೇ ರಾಜೇಂದ್ರಣ್ಣೆ ಮುಂಬೈ ನಗರಡು ಮನ್ಸೈ ಪಕ್ಷಡು ಎಡ್ಡೆ ಕೆಲಸವನ್ನು ಮಲ್ತೊಂದುಲ್ಲೇರಿ ರಾತ್ರಿಗೆ 1-2 ಗಂಟೆ ಇತ್ತನಿಂದ ಅನ್ನಲ್ಲ ಸಮಾಜ ಸೇವೆಗೆ ಸರದ ತನ್ನ ಇಲ್ಲಿ ಬಿಡ್ದು ವರ್ಗ್ಯಾನ ಕಣ್ಣು ಹೊರಸರೆಗೆಂದ ಉಳ್ಳೇರು ಪಂಪಿನ ಪಾತ್ರೆ ಗುಲುಕೇಂಡ ನಲ್ಲ ಸಮಾಜ ಸೇವೆಗೆ ತಿನ್ನ ಅರಿಗಿಲ್ಲ ಕೃತಜ್ಞತೆ ಪೊರ್ತುಗೆ ಸಲ್ಲಿಸವುದಿಲ್ಲ ವಂದನೆ ಮಂದುಲೆ ಅಂಜನೆ ಇಡೀ ರಂಗ ಮಂಟಪದ ಈ ಒಂಜಿ ಮಲ್ಲ ವೇದಿಕೆಡ್ 2 ಜನ ಮಹಿಳೆಯರು ಕುಲ್ದೇರು ಎಂಕೊಂಜಿ ಬಾರಿ ಮಲ್ಲ ಅಭಿಮಾನ ಪಂಡಂದಾಂಡ ಒಂಜಿ ಅಮ್ಮ ಲೆಕ್ಕಂತಿನ ಒಂಜಿ ಮೋಕೆ ಗೊರ್ಪಿನ ಇರುವೆರ್ಲೊಲ್ಲೇರು ಏನು ಸ್ಪೆಸಿಫಿಕ್ ಅಂತ ಬಂದು ಪೂಜಾರಿಲ್ಲ ಶ್ರೀಮತಿ ಉಮಾಕೃಷ್ಣ ಶೆಟ್ರು ಅಂಚನೆ ಲಕ್ಷ್ಮೀ ಕೋಟೆಯನ್ರು ಸುರುಕಾದ ಉಮಾಕೃಷ್ಣ ಶೆಟ್ರು ದಯಮಲ್ತು ದುಂಬತ್ತದು ವೇದಿಕೆದ ಗೌರವದ ನೋಡೋದು ವಿನಂತಿ ಮಲ್ತೊಂದುಲ್ಲೆ ಮೇರೆಗೆ ವೇದಿಕೆದ ಗೌರವ ಕೊರ್ರೆ ಪೂಜಾ ಪುರುಷೋತ್ತಮ್ ಕೋಟಿಯನ್ರು ಅಂಚನೆ ಶರಣ್ಯ ಪೂಜಾರಿ ದುಂಬತ್ತದು ವೇದಿಕೆದ ಗೌರವ ಕೊರಡು ಅಂಚನೆ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರಾದ ಪುನಃ ಶಕುಂತಲಾ ಕೋಟಿಯನ್ರು ಅಂಚನೆ ಬಬಿತಾ ಸುವರ್ಣಲ ವೇದಿಕೆಗೆ ಜೊತೆ ಅವಡು ಆತ್ಮೀಯರ ಉಮಾಕೃಷ್ಣ ಶೆಟ್ರು ಒಂಜಿ ಮಲ್ಲ ಮನಸ್ಸದಿದು ಜೋಕ್ಲೆಗೆ ತನ್ನ ಅಪ್ಪೆ ಲೆಕ್ಕಂದಿನ ಮೋಕೆ ಮಲ್ಪನ ಚಿತ್ರ ಒಂಜಿ ಸರಳ ಸಜ್ಜನ ಪೊಂಜೋ ಪಾಂಡಲ ತಪ್ಪ ಒಂದೇ ಅವೇತೋ ಜಾಗದ ಸಮಾಜ ಸೇವೆ ಮಲ್ದಿರೆ ಅಂಚನೆ ಬಂಟರ ಸಂಘ ಮುಂಬೈ ಮೂಲತ ಮಹಿಳಾ ಕಾರ್ಯಾಧ್ಯಕ್ಷರ ಮಾಜಿ ಮಹಿಳಾ ಕಾರ್ಯಾಧ್ಯಕ್ಷರಾದ ತನ್ನ ಟೆನ್ಯರ್ಡ್ ಬಾರಿ ಎಡ್ಡೆ ಕೆಲಸ ಮಲ್ದಿನ ಚಿತ್ರ ಒಂಜಿ ಮಹಾನ್ ವ್ಯಕ್ತಿ ಪೊರ್ತುಗು ನಮ್ಮನೊಟ್ಟು ಗುಲ್ಲೇರ ಪಂಡ್ರಂಜಿ ಮಲ್ಲ ಅಭಿಮಾನ ಶ್ರೀಮತಿ ಉಮಾ ಕೃಷ್ಣ ಶೆಟ್ಟರಿಗೆ ವೇದಿಕೆದ ಗೌರವ ನಿಗಲ ಜೋರಾಯನ ಕೈತಾಡಿದವರು ಅರಿಗಲ ಸ್ವಾಗತ ಸುಸ್ವಾಗತ ಉಷಾ ರವೀಂದ್ರ ಕೋಟಿ ಅಂದ್ರೆ ಈ ಪೊರ್ತುಗು ನಮ್ಮನೊಟ್ಟು ವೇದಿಕೆ ಜೊತೆ ಅರಿಗಲ ಧನ್ಯವಾದ ವಂದನೆ ಆತ್ಮೀಯರೇ ಎನ್ನ ನಮ್ಮ ಪನ್ಪುನ ಚಿತ್ರ ಆಸಕ್ತಿ ನಗಲಿಗೆ ನ್ಯಾಪಲ ಅಪ್ಪೆ ಲೆಕ್ಕಂತಿನ ಮೋಕೆ ದೀತಿನ ಚಿತ್ರ ಪೊಂಜು ಪಂಡಲ ತಪ್ಪ ಒಂದೇ ಅಮ್ಮ ಯಾನ್ ಯಾಪಲರಿಗೆ ಮೋಕೆ ಲೆಪ್ಪೆ ಲಕ್ಷ್ಮೀ ಕೋಟಿಯನ್ರು ಒಂಜಿ ಮಲ್ಲ ಕಲಾ ಪೋಷಕರು ಯಾಪಲ ಎಂಗು ಲೆತ್ತಿನ ಲೆಪ್ಪುಗು ಒಂಜಿ ಓಕೊರ್ದು ಬೈದಿನ ಚಿತ್ರ ಒಂಜಿ ಅಮ್ಮ ಎಂಗ್ಲೆಗ್ ಬಂಡಂದಾಂಡ ಖಂಡಿತವಾದ್ಲ ಶ್ರೀಮತಿ ಲಕ್ಷ್ಮೀ ಕೋಟಿಯನ್ ಮೇರೆಗೆ ವೇದಿಕೆದ ಗೌರವ ಕೊರ್ರೆಗಾದ ಸವಿತಾ ಅಶೋಕ್ ಪುರೋಹಿತ್ ಬಿಂದು ಆಚಾರ್ಯ ಅಂಚನೆ ನವಿ ಮುಂಬೈದ ಉಪ ಕಾರ್ಯಾಧ್ಯಕ್ಷರಾದ ಉಪ್ಪನ್ ಸರ್ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು ರಂಜನ್ ಉಪ್ಪನ್ ಸರ್ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು ಅಂಚನೆ ನವಿ ಮುಂಬೈ ಪರಿಸರದ ಉಪ ಕಾರ್ಯಾಧ್ಯಕ್ಷರು ನವಿ ಮುಂಬೈ ನಲಸೊಪ್ಪರ ಸಲಹೆ ಕಚೇರಿದ ಉಪ ಕಾರ್ಯಾಧ್ಯಕ್ಷರು ಆನಂದನ್ನೇ ಮಿತ್ತ ಚಾವಡಿ ಬರೋಡು ಪ್ರತಿ ಒಂಜಿ ಜೋಕ್ಲೆಗೆ ಮಾದಾರಿ ಅಂಚನೆ ಅಪ್ಪೆ ಲೆಕ್ಕಂತಿನ ಮೋಕೆ ಗುರುದಿನ ಚಿತ್ರ ಮಾತರಿಗಳ ಕೊಂಡಾಟೋಡು ಪಾತೆರಿನ ಚಿತ್ರ ಶ್ರೀಮತಿ ಲಕ್ಷ್ಮೀ ಕೋಟಿ ಅಂದ್ರಿಗೆ ಪೊರ್ತುಗು ವೇದಿಕೆದ ಗೌರವ ನಮ್ಮ ಸಣ್ಣ ಒಂದಲ್ಲ ನೀವೆಲ್ಲ ಜೋರಾಯನ ಕೈತಾಡಿದ ಹೊರಟು ಶ್ರೀಮತಿ ಲಕ್ಷ್ಮೀ ಕೋಟಿ ಮೇರೆಗೆ ವೇದಿಕೆದ ಗೌರವ ವಂದನೆ ಅಂಚನೆ ವೇದಿಕೆ ಕುಲ್ದಿನ ಚಿತ್ರ ನಮ್ಮ ವ್ಯಕ್ತಿಲಿ ಭಿನ್ನರಿಂದ ಬಂದ್ ಪೂಜೆಯನ್ನು ನಮ್ಮ ಸದಸ್ಯರೇ ನಮ್ಮ ಉಪಾಧ್ಯಕ್ಷರಾದ ಪುನಃ ಗೌರವಾನ್ವಿತ ಶ್ರೀ ಪುರುಷೋತ್ತಮ್ ಕೋಟಿಯನ್ರಿಗೆ ನವೀನ್ ಪಡುವಿನ ಮೇರು ಪೂತ ಕೊಚ್ಚ ಕೊಡ್ದು ಮೋಕೆಡ್ ವೇದಿಕೆಗೆ ಎತ್ಕೊಂಡು ವಿನಂತಿ ಮಲ್ತೊಂದುಲ್ಲ ದಯ ಮಲ್ತದೆ ಉಪಾಧ್ಯಕ್ಷರು
ಅಂಚನೆ ಮಾತಾ ಕಾರ್ಯಕರ ಸಮಿತಿ ತಗೊಳ್ಳು ಐನಾತ ಬೇಗ ಒಂಚೂರು ತಯಾರಾದ ಪಡೋದು ವಿನಂತಿ ಮಾಡ್ತಂದಿಲ್ಲ. ಸಮಯದ ಅಭಾವ ಉಂಟು ನನಗೆ ಇದೊಂದು ಯಕ್ಷಗಾನ ಸಮಯದ ಅಭಾವ ನಡೆದೊಂದು ಅಂತ ಈ ಕಾದ್ರೆ ನಿಗುಲ್ ಆದ್ರೆ ಬೇಗ ಬೇಗ ತಯಾರಾಯ ಬಾರಿ ಗೆಡ್ಡೆ. ಹಲೋ ಒತ್ತು ಗುರುಕಾರ್ಯ ಅದು ಪುನಃ ಗೌರವಾನ್ವಿತ ಶ್ರೀ ಪುರುಷೋತ್ತಮ ಗೌರಿಯಂದ್ರಿಗೆ ವೇದಿಕೆದ ಗೌರವ ಈ ಪೊರ್ತುಗು ನಿಗಲ ಎದುರು ಅಂಚನೆ ಪೆರವಂಜಿ ಉಪಾಧ್ಯಕ್ಷರಾದ ಪುನಃ ಗೌರವಾನ್ವಿತ ಶ್ರೀ ಕೆ ಸುರೇಶ್ ಕುಮಾರ್ ಮೇರೆಗೆ ವೇದಿಕೆದ ಸನ್ಮಾನ. ರಸಾಯನಿ ಜಯರಾಮಣ್ಣೆ ಮಿತ್ತ ಚಾವಡಿ ಬತ್ತದು ಒಂಜಿ ಗೌರವ ಕೊರಡು ವಿನಂತಿ ಮಾಡ್ಕೊಂಡಲ್ಲ. ರಸಾಯನದ ಭಾಸ್ಕರಣ್ಯ ದಯಮಲ್ತದ ಮಿತ್ತ ಚಾವಡಿ ಬರಡು ಕೆ ಸುರೇಶ್ ಕುಮಾರ್ ಮೇರೆಗೆ ವೇದಿಕೆದ ಗೌರವ. ಜಯರಾಮಣ್ಣೆ ರಸಾಯನಿ ಜಯರಾಮಣ್ಣೆ ಆಂಜನೆ ಬೈಂದರ್ ಸ್ಥಳೀಯ ಕಚೇರಿದ ಜ್ಯೋತಕ್ಕ ಬಲೆ ಒತ್ತು ಗುರುಕಾರ ಅದು ಪುನಃ ಕೆ ಸುರೇಶ್ ಕುಮಾರ್ ಮೇರೆಗೆ ವೇದಿಕೆದ ಗೌರವ ಈ ಪೊರ್ತುಗು ಸಂದ ಒಂದುಲ್ಲ ಮರಣಿದ ದಿನೊಟ್ಟು ಬಾರಿ ಒಂದು ವಿಶೇಷ ಯಕ್ಷಗಾನ ಬಯಲಾಟ ಒಂದೇ ರಂಗಸ್ಥಳದ ಗೊಬ್ಬಾದೇರು ಅಜ್ಜನ ಪಜ್ಜೆ ಬಂದು ಖಂಡಿತವಾದ್ಲ ಈ ಒಂಜಿ ಇಡೀ ಸಭಾಂಗಣಡು ಕಮ್ಮಿ 300 ಜನ ಒಟ್ಟು ಮಲ್ಪುನ ಚಿತ್ರ ಒಂಜಿ ಸಾಧನೆ ಯಾರು ಮಲ್ತಿರು ಪಂಡಲ ತಪ್ಪ ಒಂದು ಗೌರವ ಅನ್ಬಿಟ್ಟಕ್ಕೆ ಸುರೇಶ್ ಕುಮಾರ್ ನನಗೆ ವೇದಿಕೆದ ಗೌರವ. ವಂದನೆ ಕೃತಜ್ಞತೆ ಅಂಚನೆ ಗೌರವಾನ್ವಿತ ಶ್ರೀ ಮೋಹನ್ ಕೋಟೆಂಡ್ರದ ಮಲ್ತ ದುಂಬದಿಕ್ಕ ಬರ್ತದೆ ವೇದಿಕೆದ ಗೌರವದ ನೋಡು ಲತಾ ಬಂಗೇರ ಮಲ್ತದ ಮಿತ್ತ ಚಾವಡಿ ಬರೋಣ ವಿನಂತಿ ಮಲ್ತಂದುಲ್ಲೆ. ಮಹಿಳಾ ವಿಭಾಗದ ಕಾರ್ಯದರ್ಶಿ ಲತಾ ಬಂಗೇರ ಮಿತ್ತ ಚಾವಡಿ ಬರ್ತದೆ. ಮೋಹಿನಿ ಟೀಚರ್ ಮಲ್ತದ ಮಿತ್ತ ಚಾವಡಿ ಬರೋಡು. ಪುದರ್ ಲೆತ್ತಿನಗಲ್ ದಯಮಲ್ತ ಧ್ಯಾನಜಿ ಕಲೆತ ವಿನಂತಿ ಮಾಡ್ತಂದಿಲ್ಲ ಐನಾತ್ ಬೇಗ ಬೇಗ ಬರ್ತಾರ ನನ್ನ ಬಾರಿ ಗೆಡ್ಡೆ ಗೌರವ ಮಲ್ಪರ ದಯಪಂಡ ಇದು ಬಾರಿ ಪ್ರಾಮುಖ್ಯ ಸನ್ಮಾನ ನಮ್ಮ ಮಲ್ಪರವಿಲ್ಲ ವಿದೂಷಿ ದೀಕ್ಷೆ ಮೇರೆಗೆ ಅರಿಗೆ ಇನ್ನಿತ ದಿನೊಟ್ಟೆ ಊರುಗು ಬಿದ್ದಾಡ್ರಂಡು ಐಕಾದ ಗೌರವ ಕಾರ್ಯಕ್ರಮ ಇಗುಲ್ ಬಾರಿ ಬೇಗ ಬೇಗ ಮಲ್ತಂದಿಲ್ಲ ಪಿರ ವೇದಿಕೆಡಿತ್ತಿನ ಗುರ್ಕಾರ್ಲು ಪಾತ್ರ ಗುಲ್ಲೇರು ವಂದನೆ. ವೇದಿಕೆಡಿತ್ತಿನ ಶಕುಂತಲ ಅಕ್ಕಗ್ಲ ವೇದಿಕೆದ ಗೌರವ ಕೊಡು ವಿನಂತಿ ಮಲ್ತಂದುಲ್ಲೆ. ಮಾತೆರೆಗ್ಲ ಶಕುಂತಲ ಅಕ್ಕ ಎಂಕ್ಲೆಗ್ ಶಕುಂತಲ ಅಮ್ಮ. ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರಾದ ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈಡ್ ಅವೇತು ಸಹಾಯ ಸಹಕಾರ ಮಲ್ಪುನ ಚಿತ್ತಿನ ಎಂಕಲ ಮೋಕದ ಅಮ್ಮ ಶಕುಂತಲ ಕೋಟಿಯನ್ ಮೇರೆಗೆ ವೇದಿಕೆದ ಗೌರವ. ವಂದನೆ ಹೆಚ್ಚ ಸಮಯ ದೆತನಂದೆ ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈದ ರೆಡ್ ಮುಖ್ಯ ಪಾತ್ರಗಳು ಒಂಜಿ ಎಡ್ಡೆ ಸಂಸ್ಥೆ ನಡಪಡುಂದಾಂಡ ಅಧ್ಯಕ್ಷರನೊಟ್ಟಿಗೂ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಅಂಚನೆ ಕೋಶಾಧಿಕಾರಿ ಗಟ್ಟಿ ಇತ್ತನಂದಾಂಡ ಸಂಸ್ಥೆ ಬಾರಿ ಪೊರ್ಲುಡು ಪೋಪುಣಿಗೆ ಯಾನು ವಿನಂತಿ ಮಲ್ಪ ಹರೀಶ್ ಅನ್ನೆಲ್ಲ ಒಂಜಿ ಫೋಟೋ ಕುಂತೊಡಗಲೊಟ್ಟಿಗೂ ಬಿಲ್ಲವರ್ ಅಸೋಸಿಯೇಷನ್ ದ ತ್ರಿಮೂರ್ತಿಲು ಬಂಡಲ ತಪ್ಪ ಒಂದು ಗೌರವಾನ್ವಿತ ಶ್ರೀ ಹರೀಶ್ ಜಿ ಸಾಲಿಯನ್ ರವಿ ಸನಿಲ್ ಅಂಚನೆ ಹರೀಶ್ ಜಿ ಅಮೀನ್ ಒಟ್ಟುಗೂಡ್ದು ಒಂಜಿ ಫೋಟೋ ಕುಂತೊಡು ಗೌರವ ಪ್ರಧಾನ ಕಾರ್ಯದರ್ಶಿ ಅಂಚನೆ ಕೋಶಾಧಿಕಾರಿ ಅದು ಪುನಃ ಶ್ರೀ ರವಿ ಸನಿಲ್ ಅಂಚನೆ ಹರೀಶ್ ಜಿ ಸಾಲಿಯನ್ರಿಗೆ ವೇದಿಕೆದ ಗೌರವ ಈ ಪೊರ್ತುಗ್ ನಮ್ಮ ಸಂದ ಒಂದಿಲ್ಲ. ಈಗ ಜೋರಾಯಿನ ಕೈತಾಡಿದ ಹೊರಟು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಮೂಜಿ ಮೂರ್ತಿಲಿ ಪೊರ್ತುಗು ನಮ್ಮ ತೂವಲ್ಲಿ ಶ್ರೀ ಉದ ರವಿ ಸನಿಲ್ ರೀ ಗೌರವ ಪ್ರಧಾನ ಕೋಶಾಧಿಕಾರಿ, ಶ್ರೀಯುತ ಹರೀಶ್ ಜಿ ಸಾಲಿಯನ್ ರೀ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಅಂಚನೆ ಅಧ್ಯಕ್ಷರಾದ ಪುನಃ ಸನ್ಮಾನ್ಯ ಶ್ರೀ ಹರೀಶ್ ಜಿ ಅಮೀನ್ ಈ ಪೊರ್ತುಡು ವೇದಿಕೆ.
ಹಲೋ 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 ವೇದಿಕೆಡಿತ್ತಿನ ಮಾತ ಗಣ್ಯಮಾನ್ಯರೇ ತನ್ನ ಆಸನೋಡು ವಾಲಗಾಡು ವಿನಂತಿ ಮಲ್ತೊಂದುಲ್ಲೆ. ಆತ್ಮೀಯರೇ, ಈ ಒಂಜಿ ಸಭಾಂಗನೋಡು ಬಾರಿ ಪೊರ್ಲಗಂಡಿದ ಕಾರ್ಯಕ್ರಮ ಜಲಗಿಡ್ಡೆ ಕಡೆಯಕ್ಕೆ ನಿಗುಲು ಬಾರಿ ಒಂಜಿ ನಿರೀಕ್ಷಿತ ಇದು ಕಾತುಕೊಲ್ದಿನ ಚಿತ್ತನೆ ಇನ್ನಿತ್ತ ಈ ಸಭೆತ್ತ ಕೇಂದ್ರ ಬಿಂದು ವಿದೂಷಿ ದೀಕ್ಷಾ ಮೇರು ದಯಮಲ್ತದೆ ಮಿತ್ತ ಚಾವಡಿ ಬರುಡು ದಂಪತಿಲು ಒಟ್ಟು ಬರುಡು ಅರ್ನ ಹಸ್ಬೆಂಡ್ ಸರ್ ಬಲೆ ಬಲೆ ಪ್ಲೀಸ್ ನಮ್ಮ ಮಾತೆರ್ಲಕ್ಕೆ ಏನೊಂದು ಬೈದ ಒಂಜಿ ಸಕ್ಸಸ್ಫುಲ್ ಪುರುಷನ ಪಿರಾಡು ಒಂಜಿ ಮಹಿಳೆ ಒಪ್ಪುವರಿಗೆ ಅಂಡ ಇನಿ ಆಯ್ತ ಉಲ್ಟಾ ನಮತು ಒಂದುಲ್ಲ ಆಯ್ತ ಪರಿವರ್ತನೆ ನಮತು ಒಂದುಲ್ಲ ಒಂಜಿ ಸಕ್ಸಸ್ಫುಲ್ ಮಹಿಳೆಯರ ಪಿರಾಡು ಅರ್ನ ಖಂಡನೆ ಅರ್ನ ಸಾಧನೆಗೆ ಒಂಜಿ ಮಲ್ಲ ಕಾರಣ ಆದುಲ್ಲೇರಿ ವಿದೂಷಿ ದೀಕ್ಷಾ ಅಂಚನೆ ರಾಹುಲ್ ದಯಮಲ್ತದೆ ಮಿತ್ತ ಚಾವಡಿ ಬರಡು. ಸನ್ಮಾನ್ಯ ರಾಹುಲ್ ಶೆಟ್ರು ಅಂಚನೆ ವಿದೂಷಿ ದೀಕ್ಷಾ ಪೂಜಾರಿ ಈ ಪೊರ್ತುಡು ಮೊಗನ ಸಂಬಂಧ ನೀರು ಪೇರಿ ಎಂಚ ಒಟ್ಟಾದು ಪುಣ ಅಂಚನೆ ಆಶೀರ್ವಾದ ನಮ್ಮ ಮಲ್ಪುಗ ಮೆರ್ನ ಸನ್ಮಾನ ಪತ್ರ ನಿಗಲ್ನ ಎದುರು ಒಂದು. ಮಾನ್ಯರೇ, ತಾವು ಉಡುಪಿ ಜಿಲ್ಲೆಯ ಬ್ರಹ್ಮಾವರದ ಆರೂರು ಗ್ರಾಮದ ಮುಣ್ಕಿನ ಜಡ್ಡಿನವರು. ತಮ್ಮ ತಂದೆ ಶ್ರೀ ವಿಠಲ್ ಪೂಜಾರಿ ಲಿಟಲ್ ರಾಕ್ ಶಾಲೆಯಲ್ಲಿ ವಾಹನ ಚಾಲಕರು. ತಮ್ಮ ತಾಯಿ ಶ್ರೀಮತಿ ಸುಧಾ ಇದೇ ಶಾಲೆಯ ಹಾಸ್ಟೆಲ್ನಲ್ಲಿ ಉದ್ಯೋಗಿ. ಬಾಲ್ಯದಿಂದಲೇ ಭರತನಾಟ್ಯದಲ್ಲಿ ಆಸಕ್ತರಾಗಿ ನೃತ್ಯಾಭ್ಯಾಸ ಆರಂಭಿಸಿ ಶ್ರುತಿ ರಾಘವೇಂದ್ರ ಭಟ್ ಹಾಗೂ ಶ್ರೀಧರ್ ಬನ್ನಂಜೆ ತಮಗೆ ಭರತನಾಟ್ಯ ಕಲಿಸಿದ ಗುರುಗಳು. ನೃತ್ಯದ ಜೊತೆಗೆ ಹೆಬ್ರಿ ಅಮೃತ ಭಾರತಿ ಕಾಲೇಜಿನಲ್ಲಿ PUC, ಅಜ್ಜರಕಾಡಿನ ಜಿ ಶಂಕರ್ ಕಾಲೇಜಿನಲ್ಲಿ BSc ಮುಗಿಸಿದಿರಿ. ಇದೀಗ ಕುಂಜಿಬೆಟ್ಟಿನ TMA ಪೈ ಕಾಲೇಜ್ ಆಫ್ ಎಜುಕೇಷನ್ನಲ್ಲಿ ದ್ವಿತೀಯ ವರ್ಷದ B.Ed ವಿದ್ಯಾರ್ಥಿನಿಯಾಗಿ ವ್ಯಾಸಂಗ ಇತ್ತೀಚೆಗೆ 216 ಗಂಟೆಗಳ ನಿರಂತರ ನವರಸ ದೀಕ್ಷಾ ವೈಭವಂ ಹೆಸರಿನ 9 ದಿನಗಳ ಭರತನಾಟ್ಯ ಕಾರ್ಯಕ್ರಮ ನೀಡಿ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ಸ್ನಲ್ಲಿ ಹೆಸರು ನೋಂದಾಯಿಸಿ ವಿಶ್ವ ದಾಖಲೆಯನ್ನು ಬರೆದಿದ್ದೀರಿ. ಇದಲ್ಲದೆ ಭರತನಾಟ್ಯದಲ್ಲಿ ತರಗತಿಗಳನ್ನು ನಡೆಸುತ್ತಿರುವ ತಾವು ಸುಮಾರು ವಿದ್ಯಾರ್ಥಿಗಳಿಗೆ ಮಾರ್ಗದರ್ಶನ ಗೈಯುತ್ತಿದ್ದೀರಿ. ಭರತನಾಟ್ಯದಲ್ಲಿ ವಿದ್ವತ್ ಪರೀಕ್ಷೆ ನೀಡಿ ಉತ್ತೀರ್ಣರಾಗಿರುವ ನೀವು ಚಿತ್ರಕಲೆ, ವೀಣೆ, ಸಂಗೀತ, ಯಕ್ಷಗಾನದಲ್ಲೂ ಆಸಕ್ತಿ ಇರಿಸಿಕೊಂಡಿದ್ದೀರಿ. ಇತ್ತೀಚೆಗೆ ಬ್ರಹ್ಮಾವರದ ಸಿವಿಲ್ ಇಂಜಿನಿಯರಿಂಗ್ ಉದ್ಯೋಗಿ ರಾಹುಲ್ ಶೆಟ್ಟಿ ಅವರನ್ನು ವಿವಾಹವಾಗಿ ದಾಂಪತ್ಯ ಜೀವನಕ್ಕೆ ಕಾಲಿರಿಸಿದ್ದೀರಿ. ತಮ್ಮ ಪ್ರತಿಭೆಯ ಗುರುತಿಸಿ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ತಮ್ಮನ್ನು ಸನ್ಮಾನ ಮಾಡಲು ಹೆಮ್ಮೆ ಪಡುತ್ತದೆ. ಮುಂದೆ ಉಜ್ವಲ ಭವಿಷ್ಯ ತಮ್ಮದಾಗಲಿ ಎನ್ನುತ್ತಾ ತಮಗೂ ತಮ್ಮ ಕುಟುಂಬದವರಿಗೂ ಶ್ರೀದೇವರು ಹಾಗೂ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಆಶೀರ್ವಾದ ಸದಾ ಇರಲಿ, ಆಯುರ್ವೇದಕ್ಕೆ ಭಾಗ್ಯ ಸುಖ ಸಂಪತ್ತುಗಳಿಂದ ಹರಸಲಿ ಎಂದು ನಮ್ಮೆಲ್ಲರ ಹಾರೈಕೆಯೊಂದಿಗೆ ನೀಡುತ್ತಿರುವ ಸನ್ಮಾನ ಪತ್ರ. ಬಂದಿಲ್ಲ ಲಕ್ಕದಿ ಜೋರಾಯಿನ ಕೈತಾಟಿ ಕೊರ್ಕಣಿ ಈತನೆಟ ನಮ್ಮ ಮಾತಾಗೋದಿತ್ತ ದಯಮಲ್ತಿದೆ ನಿಗಲೆ ಒಂಚೂರು ಭಂಗ ಕೊರೊಂದುಲ್ಲ. ವಿದೂಷಿ ದೀಕ್ಷಾ ಪೂಜಾರಿ ಮೇರೆಗೆ ಈ ಬರ್ತುಗು ನಡಪನ ಚಿತ್ತನ ಗಣ್ಯ ಮಾನ್ಯ ಭವ್ಯ ಸನ್ಮಾನ ಈ ಬರ್ತುಗು ನಿಗಲ್ನ ಎದುರು ನಮ್ಮ ಸಾಂಸ್ಕೃತಿಕ ವಿಭಾಗದ ಕಾರ್ಯಾಧ್ಯಕ್ಷರಾದ ಪುನಃ ನವೀನ್ ಪಡುವಿನ ಮೆರ್ನ ಮತ್ತೆ ಒಂದು ಪ್ರೀತಿ ದೀದಿ ಈ ಒಂಜಿ ಕಾರ್ಯಕ್ರಮಗೂ ಊರುಡು ಬರ್ತದೆ ನನಗೆ ಸಹಕಾರ ಮಲ್ದಿನ ಗೌರವಾನ್ವಿತ ರಾಹುಲ್ ಶೆಟ್ಟಿ ಅಂಚನೆ ವಿದೂಷಿ ದೀಕ್ಷಾ ಪೂಜಾರಿಗೆ ನಡೆದಿನ ಚಿತ್ರ ವೇದಿಕೆದ ಗೌರವ. ಭರತನಾಟ್ಯ ನೃತ್ಯೋಡು ಇಡೀ ಜಗತ್ತಿನ ದಾಖಲೆ ಮಲ್ತದೊಂದು ಮಲ್ಲ ಸಾಧನೆ ಕೊರನ ಚಿತ್ರ ವಿದೂಷಿ ದೀಕ್ಷಾ ಪೂಜಾರಿ ಮೇರೆಗೆ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಈ ವೇದಿಕೆಗೆ ಮಲ್ಲ ಮಟ್ಟದ ಸನ್ಮಾನ. ಗೌರವಾನ್ವಿತ ಶ್ರೀ ನವೀನ್ ಪಡುವಿನ ಸಾರಥ್ಯದ ಯಕ್ಷಯ ದಶೋತ್ಸವ ನಿಗಲ್ನ ಎದುರು ನಡಬನ ಚಿತ್ರ ಸನ್ಮಾನ ವಿದೂಷಿ ದೀಕ್ಷಾ ಪೂಜಾರಿ ಮೇರೆಗೆ. ವಂದನೆ ಕೃತಜ್ಞತೆ ಮಾತಾ ವೇದಿಕೆ ರೀತಿಯ ಗಣ್ಯಮಾನ್ಯರಿಗೆ ವಿದೂಷಿ ದೀಕ್ಷಾ ಪೂಜಾರಿ ಮೇರೆಗೆ ಐನ ಚಿತ್ತಿನ ಸನ್ಮಾನದ ರದ್ದು ಮಾತು ವಿದೂಷಿ ದೀಕ್ಷಾ ಪೂಜಾರಿ ಮೇರೆದ್ದು ನಿಗಲ್ನ ಎದುರು. ಸನ್ಮಾನಗೂ ಉತ್ತರವಾದ ದೀಕ್ಷಾ ರಡ್ಡು ಪಾತ್ರ. ಹಲೋ
ದೀಕ್ಷಾ 2 minutes. It's okay. I'll stand and speak. It's okay. ಮಾತರೆಗ್ಲ ನಮಸ್ಕಾರ. ಜಾಸ್ತಿ ಕನ್ನಡ ಪಾತಿರುನು ಪಂಡ ಎಂಕಲ್ನ ಸೈಡೆಡ್ ಕನ್ನಡ ಪಾತಿರುನು ಆ್ಯಂಡ್ ನಾನು ತುಳು ಪಾತಿರೆ ಟ್ರೈ ಮಲ್ಪುವೆ. ಮಸ್ತ್ ಖುಷಿ ಆವೊಂದುಂಡು ಮೂಲ್ ಬತ್ತದು. ಲೈಕ್ ಅಲ್ತದ್ದು ಇಡೆ ಮುಟ್ಟ ಬತ್ತದು. ಇಟ್ ಈಸ್ ವರ್ತ್ ಕಮಿಂಗ್ ಹಿಯರ್. ಈತು ರೆಸ್ಪೆಕ್ಟ್ ತಿಕ್ಕೊಂಡುಂಡು, ಈತು ಲವ್ ತಿಕ್ಕೊಂಡುಂಡು, ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ಲೈಕ್ ಈತ ಜನ, ಈತ ಜೋಕುಲು, ಈತ ಮಲ್ಲಾಗ್ಲು, ಈತ ರೆಸ್ಪೆಕ್ಟ್ಫುಲ್ ಪೀಪಲ್, ಎವ್ರಿ ಒನ್ ಮಸ್ತ್ ಖುಷಿ ಆವೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಿಸ್ ಇನ್ವಿಟೇಷನ್. ಆ್ಯಂಡ್ ಅದಾಗ ಎಂತುವೆ ಮುಲ್ಲು ಜೋಕುಲು ನಲ್ತೊಂದಿತ್ತೇರು, ಕುಣಿತ ಭಜನೆ ಮಲ್ತೊಂದಿತ್ತೇರು. ಎಂಕ್ಲಿಗೆ ತೋಜೊಂದುಂಡು ಎಂಕಲ್ನ ಫ್ಯೂಚರ್. ಎಂಕಲ್ನ ಜೋಕ್ಲೇನು ಒಂಜಿ ಕುಣಿತ ಭಜನೆ ಮಲ್ಪ ಒಂದುಲ್ಲ ಪನ್ನಗ ಎಂಕಲ್ನ ಕಲ್ಚರನ್ನು ಕೊರೊಂದುಲ್ಲ ಪಂದು ಎಂಕ್ಲಿಗೆ ಗೊತ್ತಾವೊಂದು ಎಂಕ್. ಸೊ ಅವು ಮಸ್ತ್ ಖುಷಿ ಆಂಡ್ ಎಂಕ್. ಬಿಕಾಸ್ ಇತ್ತೆದ ಜೋಕುಲು ರೀಲ್ಸ್ ಮಲ್ಪೇರು, ವಾಟ್ ಎವರ್ ಇಟ್ ಈಸ್ ಮಲ್ಪೇರು, ದಟ್ ಈಸ್ ಒನ್ ಪಾರ್ಟ್ ಆಫ್ ದ ಲೈಫ್. ಬಟ್ ಅನದರ್ ಪಾರ್ಟ್ ನಮ್ಮನ ಕಲ್ಚರ್, ಎಂಕಲ್ನ ಟ್ರೆಡಿಷನನ್ನು ಎಂಕಲ್ ಉರಿಪಾವಡು. ಸೊ ಅವೇನು ಮೂಲ್ ಮಲ್ತೊಂದುಲ್ಲೇರು ಎಂಕವು ಮಸ್ತ್ ಖುಷಿ ಆಂಡ್. ಯಕ್ಷಗಾನ ಆವಡು ಒವೇ ಒಂಜಿ ಕಲೆ ಆವಡು. ಎಂಕಲ್ನ ದೈವದೇವರನ ಬಗ್ಗೆ ಒಂಜಿ ಭಕ್ತಿ ಉಪ್ಪುನ ಅವು ಪೂರ ಎಂಕಲ್ನ ಜೋಕುಲಿಗೆ ಎಂಕಲ್ ಕಲ್ಪಾಂಡ ಅಗಲು ನೆಕ್ಸ್ಟ್ ಫ್ಯೂಚರ್ ಜನ್ರೇಷನ್ ಆದ ಮಲ್ಲ ಅನಗ ಎಡ್ಡೆ ಕಾರ್ಯ ಮಲ್ಪುವೇರು ಪಂದು ಏನು ನಂಬುವೆ. ಬಿಕಾಸ್ ದೈವದೇವರನ ಆಶೀರ್ವಾದ ಇತ್ತಜಿಂದ ಯಾನ್ಲ ಒಂದು ಸಾಧನೆ ಮಲ್ಪುಜಿತ್ತಿಂದ. ಸೊ ಮಸ್ತ್ ಜೋಕುಲ್ ನಿಂತುನಾಗ ಮಸ್ತ್ ಖುಷಿ ಆಪುಂಡು ಇಂಕ್. ಬಿಕಾಸ್ ಒಂದು ಕಲ್ಚರನ್ನು ಇಂಕಲ್ ಆಗ್ಲಿಕ್ಕೆ ಕೊರೊಂದುಲ್ಲ ಪಂದು ಏನವೇ ಪಂಡೆ ಅಲ್ಲಿ ಒಂಜಿ ಜೋ ಬಾಲೆ ಒಂತದಿತ್ತಂಡು ಅಲ್ಲೆಡ ಪಂಡೆ ಅನ್ನು ಒಂದಿನ ಕಂಟಿನ್ಯೂ ಮಲ್ಪು ಪಂದು ಇಂಚನೆ ಒಂದೇಕ್ ಎಂಕಲ್ನ ಕಲ್ಚರ್ಗೆ ಪ್ರೋತ್ಸಾಹ ಕೊರ್ಲೆ ಮಾತೆಲ್ಲ. ಜೋಕುಲು ಡ್ಯಾನ್ಸ್ ಮಲ್ಪೆ ಅವು ಮಲ್ಪೆ ಒಂದು ಮಲ್ಪೆ ಪನ್ನಾಗ ಓದು ಬೊಡ್ಚಿ ಒಂದುಲ ಉಪ್ಪಾಡು ಓದುಲ ಉಪ್ಪಾಡು ಬೋತ್ ಆರ್ ಇಂಪಾರ್ಟೆಂಟ್. ಸೊ ಕಲ್ಚರ್ ಆ್ಯಂಡ್ ಸ್ಟಡೀಸ್ ರಡ್ಲ ಉಪ್ಪೋಡೆ. ಸೊ ರಡ್ಲ ಇಂಪಾರ್ಟೆಂಟ್, ರಡ್ಲ ಬೋಡೆ. ಬಿಕಾಸ್ ಸ್ಟಡೀಸಿಗೆ ಒಂದು ಇಂಪಾರ್ಟೆಂಟ್ ಆಪುಂಡು. ಸ್ಟಡೀಸ್ ಒಟ್ಟಿಗೆ ಒಂದುಲ ಮಲ್ತಿಂಡ ಮಸ್ತ್ ಅಗಲ್ನ ಮೈಂಡ್ ಕಾನ್ಸಂಟ್ರೇಷನ್ ಪೂರ ಸ್ಟ್ರಾಂಗ್ ಆಪುಂಡು. ಸೊ ಅವೇ ನಾನು ಪನ್ಪೆ. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್. ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ದೀಕ್ಷಾ ನಿಕ್ಲೆಗೆ ಇನ್ನೂ ಈತ ಮಲ್ಲ ಪರ್ಫಾರ್ಮೆನ್ಸ್ ಮಲ್ತದ ಅಲ್ಲ 216 hours ದ ರೆಕಾರ್ಡ್ ಅದು ಅಲ್ಲ ಏಜ್ ಶಿ ಈಸ್ ನಾಟ್ ಈವನ್ 23 23 ವರ್ಷ ಅತ್ತೆ. ಆ್ಯಂಡ್ ಆಲ್ರೆಡಿ ಶಿ ಈಸ್ ಮ್ಯಾರಿಡ್, ದಟ್ ಈಸ್ ಆಲ್ಸೋ ಒನ್. ಆ್ಯಂಡ್ ಶಿ ಈಸ್ ಮ್ಯಾರಿಡ್ ಟು ಅವರ್ ಪರ್ಸನ್ ಓನ್ಲಿ ಫ್ರಮ್ ಬನ್ಸ್. ದಟ್ ಈಸ್ ಆಲ್ಸೋ a great this. So all the best in your future life. You both prosper and best of luck. ಥ್ಯಾಂಕ್ ಯು ವಿದೂಷಿ ದೀಕ್ಷಾ ಮೇರೆಗೆ. ಅಕ್ಲೆಗೆ ಚೂರು ಬೇಗ ಪೋಯರ ಉಂಡು ಅಕ್ಕಲ 10 ಗಂಟೆದ ಒಂದುಂಡು ಐಕ್ ಅಕುಲ್ ಬೇಗ ಪೋಂದುಲ್ಲೆ. ಥ್ಯಾಂಕ್ ಯು. ಹಲೋ ವಂದನೆ ವಿದೂಷಿ ದೀಕ್ಷಾ ಮೇರೆಗೆ ನಡ್ತಿನ ಚಿತ್ರನ ಪೊರಲ ಗಂಟೆತ ಭವ್ಯ ಸನ್ಮಾನವು ನಮ್ಮ ಮಾತಾಡ ಸಾಕ್ಷಿಯಾಗಿ ವಂದನೆ ಸಲ್ಲಿಸ ಒಂದುಲ್ಲ. ಓಕೆ ಬೈದಿನ ಚಿತ್ರನ ಗಣ್ಯರೇ ಗೋವಿಂದ ಬಾಬು ಪೂಜಾರಿ ಕಾರಣ ತೊಡೆದು ಪಿದಾಡ್ರಂಡು ಮಾತ್ರ ನಮ್ಮ ಲೆಪ್ಪದ ಲೇಸಿಗೆ ಹೂ ಕೊಡ್ತು ಬೈದೇರೆ ಆರೋಜು ರೆಡ್ ಪಾತ್ರ ವಿನಂತಿ ಮಲ್ತೊಂದುಲ್ಲೆ. ಬೆಂಗಳೂರದ ಊರುಡು ನವೀನಣ್ಣನ ಲೆಪ್ಪದ ಲೇಸಿಗೆ ಹೂ ಕೊಡ್ತು ಬೈದೇರೆ. ವೇದಿಕೆಯಲ್ಲಿರುವಂಥ
ಎಲ್ಲ ಗುರುಗಳಿಗೂ ಹಾಗೂ ಎಲ್ಲ ಗಣ್ಯರಿಗೂ, ಬಿಲ್ಲವ ಸಂಘದ ಅಧ್ಯಕ್ಷರು ಹಾಗೂ ನಮ್ಮ ಹಿರಿಯರಾದಂಥ LV ಅಮೀನ್ ಅವರಿಗೂ ಹಾಗೂ ಬಂಡ್ ಸಂಘದ ಅಧ್ಯಕ್ಷರು, ಇಲ್ಲಿ ನೆರೆದಿರುವ ನಿಮ್ಮನ್ನೆಲ್ಲರಿಗೂ ನಾನು ಮಾಡುವ ವಂದನೆಗಳು. ಆ್ಯಕ್ಚುಲಿ 9:15ಗೆ ಬೋರ್ಡಿಂಗ್ ಇತ್ತು. ಅದಕ್ಕೆ ಆ್ಯಕ್ಚುಲಿ ನವೀನ್ ಹೇಳಿದರೆ 5 ಗಂಟೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಅಂತ. ಇಲ್ಲಾಂದರೆ ನಾನು 11 ಗಂಟೆಗೆ ಒಂದು ಪ್ಲೇನ್ ಇತ್ತು, ಅದು ಬುಕ್ ಮಾಡ್ತಿದ್ದೆ. 5 ಇಟ್ಕೊಡ್ತಾರಂತ ಆ ಪ್ಲಾನಲ್ಲಿ 9:15ಗೆ ಬುಕ್ ಮಾಡಿದ್ದು. ತುಂಬ ಖುಷಿಯಾಯಿತು. ನಮ್ಮ ಬಿಲ್ಲವ ಸಂಘ ಈ ಬಿಲ್ಡಿಂಗ್ ಯಾವಾಗ ಬಂದರೂ ನನಗೆ ಜೈ ಸುವರ್ಣ ಅವರ ನೆನಪು ಹಾಗೆ ಆಗ್ತದೆ, ಹಿರಿಯವರು. ಇವತ್ತು LV ಅಮೀನ್ ಅವರು ಬಿಲ್ಲವ ಅಸೋಸಿಯೇಷನಲ್ಲಿ ತುಂಬ ಎಲ್ಲ ಕೆಲಸ ಮಾಡ್ತಾ ಇದ್ದಾರೆ. ಎಜುಕೇಷನ್ ಬಗ್ಗೆ ಜಾಸ್ತಿ ಫೋಕಸ್ ಕೊಡುವಂಥ ಕೆಲಸ ಮಾಡ್ತಾ ಇದ್ದಾರೆ. ಅವರ ಬೆನ್ನೆಲುಬಾಗಿ ನಮ್ಮ ನಿಲೇಶ್ ಪೂಜಾರಿ ಇದ್ದಾರೆ, LV ಅಮೀನ್ ಅವರಿದ್ದಾರೆ. ಇವತ್ತು ಇನ್ನೊಂದು ಸ್ಟೇಜ್ ಇದ್ರೆ ಇಷ್ಟೇ ಗೆಸ್ಟ್ ಕುಳಿಸ್ತಿದ್ರು ಈ ನವೀನ್. ಯಾಕಂದರೆ ಅವರು ಎಲ್ಲರ ಹೃದಯದೊಳಗೆ ಹೊಕ್ಕೊಂಡಂಥ ಒಬ್ಬ ಹುಡುಗ, ಹಾಟ್ಲಿ ತುಂಬ ಒಳ್ಳೆ ಹುಡುಗ. ಅವನ ಆ ಹೃದಯ ಗೆದ್ದದಕ್ಕೋಸ್ಕರ ಇವತ್ತು ಬೇರೆ ಒಂದು ಕಾರ್ಯಕ್ರಮ ನಮ್ಮ ಬೆಂಗಳೂರಲ್ಲಿತ್ತು, ಉಡುಪಿಯಲ್ಲಿ. ಅದನ್ನು ಪೂರೈಸ್ಕೊಂಡು ಇಲ್ಲಿಗೆ ನಾನು ಬಂದಿದ್ದೇನೆ. ಯಾಕೆಂದರೆ ಮನಸ್ಸು ಮಾಡಿದರೆ ಜೀವನದಲ್ಲಿ ಏನೂ ಮಾಡ್ಬೋದು ಅನ್ನೋಕ್ಕೆ ಇವತ್ತು ನಿಮ್ಮ ಎದುರಿದ್ದ ಗೋವಿಂದ ಬಾಬು ಪೂಜಾರಿನೇ ಸಾಕ್ಷಿ. 14 ವರ್ಷ ಹುಡುಗ, ಏನೂ ಇಲ್ಲದ ಪ್ಲೇಟ್ ತೊಳೆಯೋದ್ರಿಂದ ಜೀವನ ಸ್ಟಾರ್ಟ್ ಆದವ ಇವತ್ತು 5,000 ಜನರಿಗೆ ಕೆಲಸ ಕೊಟ್ಟಿದ್ದ. ಅಂದರೆ ನಿಮ್ಗೆ ಗೊತ್ತಿದೆ ಏನಂತ. ಮನಸ್ಸು ಇದ್ದರೆ ಏನು ಮಾಡ್ಬೋದು ಅಂದರೆ ನಾವು ದುಡ್ದದ್ರಲ್ಲಿ 4 ಜನರ ಕಣ್ಣೀರು ಒರೆಸುವಂಥ ಕೆಲಸ ನಾವು ಮಾಡಬೇಕು. ಎಷ್ಟೋ ಮಕ್ಕಳು ಎಜುಕೇಷನಿಗೆ ಸಪೋರ್ಟಾಗಿ ನಿಲ್ಲಬೇಕು. ಯಾರಿಗೆ ಆಶ್ರಯ ಇಲ್ಲ ಅಂಥವರಿಗೆ ಒಂದು ನೀವು ಮನೆ ಕಟ್ಟಿಕೊಟ್ರೆ ಅವರಿಗೆ ಮನೆ ಹ್ಯಾಂಡ್ ಓವರ್ ಮಾಡುವಾಗ ಅವರ ಕಣ್ಣಲ್ಲಿ ನೀರು ಬರುತ್ತಲ್ಲ, ಅದೇ ನಮಗೆ ದೊಡ್ಡ ಆಶೀರ್ವಾದ ಆಗಿರ್ತದೆ ಅಂತ. ಎಷ್ಟೋ ಎಲ್ಲ ಕೆಲಸ ದೇವರು ನಮಗೆ ಚಾನ್ಸ್ ಕೊಟ್ಟಾಗ ಮಾಡಬೇಕು. ಇಂಥ ಒಂದು ವೇದಿಕೆ ಇದ್ದಾಗ ಎಷ್ಟೋ ಜನ ಕಲಾವಿದರನ್ನ ಗುರುತಿಸಲಿಕ್ಕೆ ಒಂದು ಅವಕಾಶ. ಯಾಕಂದರೆ ಕಲಾವಿದರು 30-40 ವರ್ಷ ನಮ್ಮನ್ನು ನಗಿಸ್ತಾ ಇರ್ತಾರೆ. ಆದರೆ 30-40 ವರ್ಷ ಆದ್ರ ಮೇಲೆ ಕೆಲವೊಂದು ಕಲಾವಿದರು ಅಳುವಂಥ ಸಮಯ ಬರ್ತದೆ. ಅಂಥ ಕಲಾವಿದರನ್ನು ಆ ಸಮಯದಲ್ಲಿ ನಾವು ಕೈ ಹಿಡಿದ್ರೆ ಮಾತ್ರ ಆ ಕಲೆಗೆ ಕೊಡುವಂಥ ಗೌರವ ಆಗಿರ್ತದೆ. ಆದ್ದರಿಂದ ನನಗೆ ಈಗ ಹೋಗ್ಲಿಕ್ಕಿದೆ. ತುಂಬ ಜನ ಹಿರಿಯವರಿದ್ದರು, ಎಲ್ಲ ಅವ್ರ ಮಧ್ಯೆ ನಾನು ಫಸ್ಟ್ ಮಾತಾಡಬೇಕಾಯ್ತು. ಯಾರು ಬೇಜಾರು ಮಾಡ್ಕೊಳ್ಬಾರ್ದು. ನವೀನು ಮತ್ತು ಎಲ್ಲ ಟೀಮ್ ಜೊತೆಗೆ ನಾನು ಯಾವತ್ತೂ ಇದ್ದೇನಂತ ಹೇಳಿ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕನ್ನಡ. ಧನ್ಯವಾದ ಗೋವಿಂದ ಬಾಬು ಪೂಜಾರಿ ಮೇರೆಗೆ ದಾದಪಂಡ ಮಲ್ಲ ಒಂಜಿ ಆಸೆ ದೀದ್ ಬಾಂಬೆಗೆ ಬಡತನೋಡು ಬೈದಿನಾರು ಇನಿಕ್ ಬಾರಿ ಮಲ್ಲ ಚೆಫ್ಟ್ ಹಾಕ್ದ ಓನರ್ ಆದ್ ಮಸ್ತ್ ಜನಕ್ಕೆ ಗಂಜಿದ ಬಟ್ಟಲ್ನ ಕೊರ್ದು ಅಕಲೇನ ರಕ್ಷಣೆ ಮಲ್ತಂದುಪ್ಪನ ಮೇರ್ನ 25 ಇಲ್ಲು ಕಟ್ಟದು ಬಡ ಜನಕ್ಲೆಗೆ ಇದ ಮುಟ್ಟ ಅರ್ಪಣೆ ಮಲ್ದೇರ್ ಮೇರ್ನ ಮಲ್ಲ ಆಸೆ 100 ಇಲ್ಲು ಕಟ್ಟದು ಸಮಾಜ ಸೇವೆ ಮಲ್ಪಡು ಏರೆಗ್ ಇಲ್ಲು ಇಜ್ಜ ಅಕಲೆಗೆ ಆಶ್ರಯ ಆವಡು ಪನ್ಪಿನ ಮೇರ್ನ ಆಸೆ. ಧನ್ಯವಾದ. ನನ್ನ ದುಮ್ಮಗು ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಮೇರೆಗ್ ಗೌರವ ಸನ್ಮಾನ. ಬಂಧುಲೆ ಪುಣೆ ನಗರಡು ಒಂದು ಅದ್ಭುತವಾದ ಉಪನ ಚಿತ್ರನ ಉದ್ಯಮಿ ಯಕ್ಷಗಾನದ ಕಲೆಕ್ ಒಂದು ಮಲ್ಲ ಕೊಡುಗೈದಾನಿ ಮಲ್ಲ ಕಲಾ ಪೋಷಕರು ಪ್ರೋತ್ಸಾಹಕರು ಕಲಾವಿದರಿಗೆ ಒಂದು ಮಲ್ಲ ಅನ್ನದಾತೆಲ್ಲ ಅಂದೆ ಗೌರವಾನ್ವಿತ ಶ್ರೀ ಪ್ರವೀಣ್ ಭೋಜ ಶೆಟ್ಟಿ ಮೇರ್ನ ಸನ್ಮಾನ. ಪ್ರವೀಣ್ ಶೆಟ್ಟಿ ಪುತ್ತೂರು, ಸಾರಿ ಮಲ್ಲ ಮತದ ಕ್ಷಮೆ. ಪ್ರವೀಣ್ ವೇದಿಕೆ 2 ಜನ ಏನಕ್ಕೆ ಒಂಚೂರು ಬಂಗಾಂಡ್, ಸಾರಿ. ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಮೇರೆಗೆ ಯಕ್ಷ ರಕ್ಷಾ ಸೇವಾ ಮಾಣಿಕ್ಯದಾತ ಪಂಪಿನ ಬಿರುದನ್ನು ಕೊರತು ಓದು ನಂಚಿನ ಸನ್ಮಾನ ಪತ್ರ. ಮಾನ್ಯರೇ, ಉಡುಪಿ ಪುತ್ತೂರಿನಲ್ಲಿ ಶ್ರೀಮತಿ ಕಲ್ಯಾಣಿ ಶೆಟ್ಟಿ ಶಂಕರ್ ಶೆಟ್ಟಿ ದಂಪತಿಯ ಪುತ್ರರಾಗಿ ಜನಿಸಿರುವ ತಾವು ಪುಣೆಯಲ್ಲಿ RBI ಪ್ರವೀಣನ್ನ ಎಂದೇ ಪ್ರಸಿದ್ಧರಾಗಿರುವಿರಿ. ಹೋಟೆಲ್ ಉದ್ಯಮಕ್ಕೆ ಕಾಲಿಟ್ಟ ತಾವು ರಿಸರ್ವ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಕ್ಯಾಂಟೀನ್ ನಡೆಸಿ ಯಶಸ್ವಿಯಾದಿರಿ. ತಮ್ಮ ಶುದ್ಧ ಮತ್ತು ಸ್ವಚ್ಛತೆ ವ್ಯವಹಾರ ಎಲ್ಲರಿಗೆ ಪ್ರೀತಿ ಪಾತ್ರವಾಯಿತು. ಇದರ ನಂತರ ಹಲವಾರು ಕಾರ್ಪೊರೇಟ್ ಕಂಪನಿಗಳಲ್ಲಿ ಕ್ಯಾಂಟೀನ್ ನಡೆಸುವ ಅನುಭವ ಪಡೆದು ನಂತರ ತಮ್ಮದೇ ಆದ AP ಹಾಸ್ಪಿಟಾಲಿಟಿ ಸರ್ವಿಸಸ್ ಹೆಸರಿನಲ್ಲಿ ಕೇಟರಿಂಗ್ ಉದ್ಯಮವನ್ನು ಪ್ರಾರಂಭಿಸಿ ಯಶಸ್ವಿಯಾದಿರಿ. ಉತ್ತಮ ದರ್ಜೆಯ ಆಹಾರ ವಿತರಕರೆಂದು ಹಲವು
ಹಲವು ಗೌರವ ಪತ್ರಗಳನ್ನು ಪಡೆದಿದ್ದೀರಿ. ದೇಶದ ಪ್ರಧಾನಮಂತ್ರಿ ಸಹಿತ ಗಣ್ಯ ಮಹನೀಯರು ಆಗಮಿಸಿದ್ದ ಪುಣೆಯಲ್ಲಿ ಜರುಗಿದ ಜ್ಞಾನ ಸಂಗಮ ಕಾರ್ಯಕ್ರಮದಲ್ಲಿ ತಮ್ಮ ಉತ್ತಮ ಊಟೋಪಚಾರ ದಕ್ಷ ಸೇವೆಗಾಗಿ ಅಭಿನಂದನಾ ಪತ್ರಗಳನ್ನು ನೀಡಿ ಗೌರವಿಸಿದ್ದೀರಿ. ತಮ್ಮ ಶಿಸ್ತಿನ ಸೇವೆಯನ್ನು ನಮ್ಮ ಕುಡ್ಲ ಚಾನಲ್ನಲ್ಲಿ ಕೂಡ ದಾಖಲಿಸಿ ಪ್ರಸಾರ ಮಾಡಿರುತ್ತೀರಿ. ಪುಣೆ ಮತ್ತು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಹೆಚ್ಚಿನ ಕಡೆ ಅನಾಥಾಲಯಗಳಿಗೆ, ವೃದ್ಧಾಶ್ರಮಗಳಿಗೆ, ಶಿಕ್ಷಣ ಸಂಸ್ಥೆಗಳಿಗೆ, ದೈವ ದೇವಸ್ಥಾನಗಳಿಗೆ ತಮ್ಮ ದೇಣಿಗೆ ಸಂದಿದೆ. ತಮ್ಮ ಸಮಾಜ ಸೇವೆಗಾಗಿ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿ, ಮರಾಠವಾಡ ಸಮಾಜ ಮಿತ್ರ ಪುರಸ್ಕಾರ, ವಿಶ್ವ ತೌಳವ ರತ್ನ ಪದಕ ಪ್ರಶಸ್ತಿ, ತೌಳವ ಪ್ರಶಸ್ತಿ, ಸುಬ್ಬಣ್ಣ ಶೆಟ್ಟಿ ಸಂಸ್ಮರಣಾ ಪ್ರಶಸ್ತಿ, ಅತ್ಯುತ್ತಮ ಸಮಾಜ ಸೇವಕ ಪ್ರಶಸ್ತಿ, ಕಲಾ ಸಂಘಟಕ ಪ್ರಶಸ್ತಿ, ದಶಮಾನೋತ್ಸವ ಪ್ರಶಸ್ತಿ, ಕೊರೋನಾ ಯೋಧ ಪ್ರಶಂಸನಾ ಪತ್ರ, ಯಕ್ಷರಷ್ಟ್ರ ಪ್ರಶಸ್ತಿ, ಜಗದಂಬ ಯಕ್ಷಕಲಾ ಪ್ರಶಸ್ತಿ, ಶ್ರೀ ಗುರುದೇವರ ಅನುಗ್ರಹ ಪ್ರಶಸ್ತಿ, ಸಮಾಜ ಸೇವಾ ಪ್ರಶಸ್ತಿ, ಯಕ್ಷಕಲಾ ಪೋಷಕ ಪ್ರಶಸ್ತಿ, ಅತ್ಯುತ್ತಮ ಪ್ರಶಂಸಾ ಪತ್ರ, ಅನುಗ್ರಹ ಪ್ರಸಾದವನ್ನು ಪ್ರಶಸ್ತಿ, ಯಕ್ಷಕಲಾ ಪೋಷಕ ಪ್ರಶಸ್ತಿ, ವಿಶೇಷ ಗೌರವ ಪ್ರಶಸ್ತಿ, ಶ್ರೀ ಜನಾರ್ದನ ಸುಬ್ರಹ್ಮಣ್ಯ ಅನುಗ್ರಹ ಪ್ರಶಸ್ತಿ, HBL ರಾವ್ ಸಂಸ್ಮರಣಾ ಪ್ರಶಸ್ತಿ, ಯಕ್ಷಕಲಾ ಪೋಷಕ ಪ್ರಶಸ್ತಿ, ತುಳುನಾಡ ಬೊಲ್ಲಿ ವಿಶೇಷ ಸನ್ಮಾನ, ಹೀಗೆ 106 ಸನ್ಮಾನಗಳು, ಅಭಿನಂದನಾ ಪತ್ರಗಳು ದೊರೆತಿವೆ. AP ಹಾಸ್ಪಿಟಾಲಿಟಿ ಸರ್ವಿಸ್ನ ನಿಮಗೆ ದನಿವಿಲ್ಲದ ಜನಸೇವೆಗಾಗಿ ನಿಮ್ಮನ್ನು ಗುರುತಿಸಿ ಇದೀಗ ಯಕ್ಷ ರಕ್ಷಾ ಸೇವಾ ಮಾಣಿಕ್ಯದಾತರು ಎಂಬ ಬಿರುದನ್ನು ನೀಡುತ್ತಾ ಸನ್ಮಾನಿಸುತ್ತಿರುವ ಈ ಸನ್ಮಾನ ಪತ್ರ. ಈ ಸನ್ಮಾನವು ಅರ್ನ ಅಭಿಮಾನಿಯನಿಚಿನ ರಘುನಾಥ್ ಪೂಜಾರಿ ನಲ್ಲೂರ್ಲ ಹುಟ್ಟವಡು ಬಂದು ಕೇನಂದಿಲ್ಲ ಪ್ರವೀಣ ವಿಷಯ ಪಂಡ್ರಪಂಡ 7 ದಿನ 7 ರಾತ್ರಿ ಬಂದು ಆರು ಆತ ಯಕ್ಷಗಾನ ರಂಗ ಕೊಡ್ತೀರು. ಬಂಧುಲ ಅರ್ನ ಅಭಿಮಾನಿಲಾದ ಪುನಃ ನವೀನ ಪಡುವಿನ ಅಂಚನೆ ರಘುನಾಥ್ ಪೂಜಾರಿ ಅರೆಗೆ ದೊಂಬತ್ತಿದು ತೂತ ಒಂಜಿ ಮಲ್ಲ ಹಾರೋನ ಪಾಡೋಡು ವಿನಂತಿ ಮಲ್ತಂದುಲ್ಲೆ. ಪ್ರವೀಣ್ ಶೆಟ್ರು ಪುತ್ತೂರು ಮೆರ್ನ ಸಮಾಜ ಸೇವನೆ ಮೆರ್ನ ಮಲ್ಲಿನ ಚಿತ್ರ ಕಜ್ಜೋಲಿ ಏತ್ ಆಪಾರ ಮಹಾನ್ ಬಂದು ಈ ಪೊರ್ದುಗು ನಮ್ಮ ತೆರೆಯೊಂಡ ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈ ಮುಲ್ತಾ ಗುರುನಾರಾಯಣ ಯಕ್ಷಗಾನ ಮಂಡಲದ 8ನೇ ವರ್ಷದ ಯಕ್ಷೋತ್ಸವಡು ಯಕ್ಷಯ ದಶೋತ್ಸವ ಈ ಕಾರ್ಯಕ್ರಮ ನಡೆದ ಚಿತ್ರ ವಿಶೇಷ ಸನ್ಮಾನ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಮೇರೆಗೆ ಯಕ್ಷ ರಕ್ಷಾ ಸೇವಾ ಮಾಣಿಕ್ಯದಾತ ಪಂಪಣ ಚಿತ್ರ ಬಿರ್ದಿನ ಬಡೆಯಿನ ಗೌರವಾನ್ವಿತ ಶ್ರೀ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಮೇರೆಗೆ ವಂದನೆ ಕೃತಜ್ಞತೆ. ನನ್ನ ದೊಂಬುಗು ಸನ್ಮಾನ ಸ್ವೀಕಾರ ಮಲ್ದಿನ ಚಿತ್ರ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ತನ್ನ ಸನ್ಮಾನಗೂ ಒಂದು 2 ಪಾತ್ರರೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈ ಯಕ್ಷದಶಮಿ ಸಮಾರಂಭದ 8ನೇ ವರ್ಷದ ಸಮಾರಂಭಡು ಬಿಲ್ಲವರ್ ಅಸೋಸಿಯೇಷನ್ದ ಅಧ್ಯಕ್ಷರಾಯನ ಹರೀಶ್ ಜಾಮೀನರೇ ಅಂಚನೆ ಗೌರವಾಧ್ಯಕ್ಷರಾಯನ ಅಮೀನರೇ ಹೀಗೆ ಟೈಮ್ದ ಅಭಾವ ಉಂಡು ಅರ್ನ ಅಧ್ಯಕ್ಷನ ಪರ್ಮಿಷನ್ ಅಂತ ಬೇಗ ಮಲ್ಪಡಂದು ಅಂಚನೆ ಎಂಕಲ್ನ ಬಂಟರ ಸಂಘದ ಎಂಕಲ್ನ ಭಾರಿ ಆತ್ಮೀಯರಾರು ಅಂಚ ಅರ್ನ ಪುದರ್ ಪಂಚೆಡೆ ಎಂಕ ಆಪುಜಿ ಒಯ್ಕೆ ಪೊಂಡಲ ಎಂಕ ಆರೊಂಜಿ ಬಲ 2-3 ಈ ತಿಂಗಳು 2-3 ಸರಿ ಎಂಕಲ್ ತಿಕ್ಕಿಯ ಅಂಡ ಒಂದು ದಾನಿ ದೈವ ಅವು ಇಂಚಿನ ದೈವ ಭಾಗ್ಯನ ಏನಪ್ಪ ನೋಡಾಪುಡು ಅಂಚ ಎಂಕಲ್ನ ಪ್ರವೀಣ್ ಅಣ್ಣೆ ಗಿರೀಶ್ ಅಣ್ಣೆಲ್ಲರು ಶ್ಯಾಮ್ ಅಣ್ಣೆಲ್ಲರು CBD ಭಾಸ್ಕರ್ ಅಣ್ಣೆ ಪಕ್ಕ ನಮ್ಮ ಅಶೋಕ್ ಪುರೋಹಿತರೆಲ್ಲರು ಅದಕ್ಕೆ ಎಂಕಲ ಸಂಬಂಧ ಬಂದಾಗ ಅರ್ನ ಮಗಲು MBBS ಮಲ್ತು ಹೋಗ್ತಲ್ಲ ಎಂಕಲ್ಲ DY ಪಟೇಲ್ ಆ ಟೈಮ್ ಎಂಕವ್ರ ಕಾಲ್ ಮಲ್ದಿತ್ತೇರು DY ಪಟೇಲ್ದ ಒಂಚೂರು ಅಲ್ಪದಲ್ಲ ರೂಮ್ ಸಿಕ್ಕ ದಾಲ ಒಂದು PG ದಾಲ ಮಲ್ಪ ಅಂದದ್ದು ಆವಿಡಕ್ಕೆ ಎಂಕಲರ್ನ ಭಾರಿ ರಿಲೇಷನ್ ಎಂಕ್ಲರೆಲ್ಲ ಅಂಚನೆ ಕೈರೆ ಬಿಟ್ಟು ವಿಶ್ವನಾಥ್ ಶೆಟ್ರು ಉಳ್ಳೇರು ಗುತ್ತಿನಾರು ಉಳ್ಳೇರು ಮಾತುಳ್ಳೇರು ನಾನು ಒರಿಯನವ್ರಿಗೆ ಪುದರ್ ಬಣ್ಣ ಪೂಜೆ ಟೈಮ್ ದೊಡಸ್ತಿರೋದು ಅಂಚನೆ ಒಂದು ಈ ಕಾರ್ಯಕ್ರಮದ ಎಂಕೊಂಜಿ ಮಲ್ಲ ಸನ್ಮಾನ ಮಲ್ತಾರೆ ನಿಗಲು ಯಾನು ಮುರಾಣಿ ಆ್ಯಕ್ಚುಲಿ ಬ್ಯಾಂಗ್ಳೂರು ಇತ್ತೆ ಬ್ಯಾಂಗ್ಳೂರು ಪನಾಗ ಮೇರೆ ಫೋನ್ ಮಲ್ತಾರೆ ಯಾರು ಮುರಾಣಿ ಹರೀಶ್ ಅವಣ್ಣ ಹಿಂಗೆ ಬಂದಿತ್ತಾರೆ ಫಂಕ್ಷನ್ ಬರೋಡಿಂದ ಬಂದಿತ್ತಾರೆ ನಾ ಬಂದಿತ್ತೆ ಅದಕ್ಕೆ ಬೇಜಾರು ಬಲ್ಲಿಂದ ನಾ ಬಂದಿತ್ತೆ ಅದಕ್ಕೆ ಮುರಾಣಿ ಪಡು ಇನ್ನೂ ಫೋನ್ ಮಲ್ತಾರೆ ಅದಕ್ಕೆ ಲಾ ಬಂಡೆ ಅದಕ್ಕೆ ರಘು ಅಣ್ಣೆ ಮುರಾಣಿ ಹಠ ಬಸಿಯಾರೆ ನಾನು ಆ್ಯಕ್ಚುಲಿ ದೇವಣ್ಣ ಎಲ್ಲ ಎಂಕಲ್ ಇಲ್ಲಾಡು ಕುರಲ್ ಕಟ್ಟುನು ಆ್ಯಕ್ಚುಲಿ ಕಾರ್ಯಕ್ರಮ ಬನ್ನ
ಕಾಡೆ ಮುರಳಿ ಬ್ಯಾಂಗ್ಳೂರು ಪನ ಬಂಡೇರು ಯಾನ್ ಪಂಡೆ ಎನ್ನ ಈನ ಕಾಣಿಕೆ ಕೊರ್ಪೆ ಎನ್ನ ಯಕ್ಷಗಾನಕ್ಕೆ ಎನ್ನ ಓವೇ ಸಂಘ ಬತ್ತಂಡಲ್ಲ ಎನ್ನ ಒಂದು ಕಾಣಿಕೆ ಉಪ್ಪುಡೆ ಪೂನಾ ಬರಡು ಬಾಂಬೆ ಬರಡು ಏರ್ಲ ಬರಡು ಕಾಡೆ ಅಜಯಕಾರ ಬಳಗದ ಕಾರ್ಯಕ್ರಮ ಎತ್ತಂಡು ಅರೆಗ್ಲ ಪಂಡೆ ಮುರಳಿ ಲಾಸ್ಟ್ ವೀಕಿಡೆ ಬಂದಿತ್ತೆ ಎನ್ನ ಪುದರ್ ವೀಕ್ಲ ಪಾಡ್ನು ಬಡ್ಚಿ ಎನ್ನ ಒಂಜಿ ಅಮೌಂಟ್ ಕೊರ್ಪೆ ಬಂದು ಅರೇನು ಕಾಡೆ ಅನೇಕ ಪೇಟೆ ಬಿಡು ಬಂಡಾರೆ ಅಮೌಂಟ್ ಮಲ್ದೆ ಅಂಚ ರಘುವಣ್ಣಲ ಪಂಡೆ ನಿಗಲ್ ಇಂಚಿನ ಅಮೌಂಟ್ ಏನು ಕೊರ್ಪೇನು ಅಂಡೆ ನಾನು ಬರ್ಪೂಜಿನ ಪಂಡೆ ಇಡ್ಬೇಕಲ್ಲ ಆ ರೀತಿ ಬರೋಡೆ ಪಂಡದು ರಘುವಣ್ಣೆ ಬಕ್ಕ ಮನೋಜ್ ಅಣ್ಣೆ ಬಕ್ಕ ಎನ್ನ ಪೂರ ಮಂಡಳಿದ ಬಕೊಂಜಿ ವಿಶೇಷ ಬಂದಾಗ ಗುರುನಾರಾಯಣ ಮಂಡಳಿದ ಮಸ್ತ್ ಕಲೆದೊರ್ಲೇರು ಐಟ್ ಎಂಕಲ್ನ ಮಾಗಡ ದಕ್ಷಿಣ ಮಂಡಳಿ ಬಕ್ಕ ಗುರುನಾರಾಯಣ ಮಂಡಳ ಮಸ್ತ್ ಬಾಂಧ್ಯ ಉಂಡೆ ಎಂಕಲ್ನ ದೇವನೇ ಅನ್ನದ ಪೂರ್ಣ ಎಂಕಲ್ನ ಸಾಧಾರಣ 100 ಎಂಕಲ ಆಟ ಮಲ್ಪಡ್ಡ ಐಟ್ ಒಂದು 50% ಒಂಜಿ ಆಟೋಡು ಗುರುನಾರಾಯಣ ಮಂಡಳಿದ ಕಲಾವಿದರ್ನಗಲ್ ವಿಶೇಷ ಆದುಲ್ಲೇರು ಪಂಡ ಎಂಕ್ ಭಾರಿ ಸಂತೋಷ ಒಂದುಂಡು ಬೊಕ್ಕ ಎಕ್ಕಡಿಂಚ ಎಂಕಲ್ ಮತ ಜೋಕ್ಲನ ಭಜನೆ ಕುಣಿತ ನೃತ್ಯ ಮತ ತುಯ್ಯ ಆ ಭಜನೆ ತೂವ ನಂಗೆ ಮಸ್ತ್ ಖುಷಿ ಆಡು ಎಂಕಲ್ಲ ಕಿಂಜಿ ಸ್ಕೂಲ್ಡ್ ಪೊಂದುಪ್ಪನಾಗ ಎಂಕಲ್ನ ದೊಡ್ಡ ಎಂಕಲಿಗೆ ಅಲ್ಪ ಕುಲ್ಲ ಒಂದು ಭಜನೆ ಪಣದಿತ್ತೇರು ಭಜನೆ ಎಂಕಲಿ ಪಂಡ್ಪೊಂದಿತ್ತೇರು ಆ ಭಜನೆ ಪಂಜಿಡೆ ಬೈಯಾಡು ಉಣಸ್ಕೊಳ್ತಾರೆ ಎಂಕಲಿಗೆ ಅಂಚದ ಎಂಕಲಿ ನೆನಪ ಒಂದುಂಡಿತ್ತೆ ಮಸ್ತ್ ಅಂಚಪ್ಪನಾಗ ಬೊಕ್ಕೊಂಜಿ ಬನ್ನಾಗ ಯಾನಿತ್ತೆ ಲಾಸ್ಟ್ ಸರಿ ಪಂದಿತ್ತೇನು ನನ್ನಂತ ಎಂಕಲ ಸಂಘ ಸಂಸ್ಥೆಯ್ಯ ಒಂದಿದ್ದು ಮಸ್ತ್ ಪ್ರಾಬ್ಲಮ್ ಅಪ್ಪಣ ಎಂಕಲ್ನ ಬಿಸ್ನೆಸ್ಗೋಸ್ಕರ ಪನ್ನಾಗ ಆ ಅಂಡಲ ಈ ಕೆಲಸ ಇಂಚಿನ ಒಂಜಿ ನೆಕ್ ಬರೋಡು ಆಪುಣು ಬತ್ತಿಗೆ ನೆಣ್ಣು ಎಂಚಿನ ಹೆಣ್ಣುಂಡು ಬತ್ತಿಗಿನ ಪೋರೆ ಮನಸ್ಸು ಆಪುಜಿ ಇಂದಿನ ಈ ಪ್ರೋಗ್ರಾಮ್ ತೋನಾಗ ಇಷ್ಟು ಖುಷಿ ಆಪನ್ ಬಂದಾಗ ನನ್ನ ಎಂಕಲ್ ಒಂಜಿ ರಡ್ಡಿ ಕ್ಯಾಂಟೀನ್ ನನ್ನ ಎನ್ನ ಬುಡೇದಿ ಆಪಲ ಪಂಡ್ಪೋಲು ಆಪಲ ನನ್ನ ಬಿಸ್ನೆಸ್ ಬಂದ್ಮಲ್ಪಲು ಈ ಅವ ನನ್ನಂತ ಫ್ಯಾಮಿಲಿ ದೊಡ್ಡ ತಿರ್ಗಿ ಜೋಕ್ಲೊಟ್ಟು ತಿರ್ಗಾ ಮಣ್ಪೋಲು ಅಂಡ ಇತ್ತ ಒಂದು ಏನು ತೂವನಾಗ ನನ್ನೊಂಜಿ ರಡ್ಡಿ ಕ್ಯಾಂಟೀನ್ ಮಲ್ಪಡೋದು ಕೂಡ ಮನಸ್ಸು ಆಪಣ ಎಂಕಲೆ ಅಂಚ ಅವು ದೇಮಲ್ಪನ ಬಂದಾಗ ನಮ್ಮ ಕಲಾ ಪೋಷಕರಾದ ನಮ್ಮ ಕಲ್ಪನಾಗ ಕಲಾವಿದರನ್ನು ಬಿತ್ತುಕೊಂಡು ನೋಡಿ ಆಪಲ ಕಲಾವಿದರನ್ನ ಬದುಕ ಎಂಕಲ್ ಮಸ್ತ್ ಯಾನು ದುಂಬುಡಿಂಚಿ ತೂತಿನೇ ಬೊಕ್ಕ ಮಾತಲೆ ಗೊತ್ತುಂಡು ಕಲಾವಿದರನ್ನ ವಾ ಸುಖ ಕಷ್ಟಗಳು ಯಾನು ಊರುಡು ಏರು ಫೋನ್ ಮಲ್ತಂಡಲ್ಲ ಯಾನಡೆ ಆಯ್ನಾತಾಗಲಿ ಒಂಜಿ ಸಹಾಯ ಮಲ್ಪೇನು ಅಂಚ ಬೊಕ್ಕ ಏನು ದಾಲ ಜಾಸ್ತಿ ಪಾತೆ ರುಚಿ ದೇವನ ಒಂದು ಮಾಸ್ತನ ಪೊರ್ತತ್ತ ಅಂಡ ಎಂಕ್ ಒಂಜಿ ಮಲ್ಲ ಒಂಜಿ ಬಿರುದು ಕೊರಿಯರ್ ನಿಗಲು ಆ ಬಿರುದುಗು ಯಾನು ಸ್ಮರಣೀಯ ಆದುಲ್ಲೆ ಅಂಚನೆ ಗುರುನಾರಾಯಣ ಮಂದ ಅಧ್ಯಕ್ಷರಿಗೆ ಅಂಚನೆ ಹರೀಶ್ ಅಣ್ಣಗ್ಲ ಬೊಕ್ಕ ಮಾತಾಗಲಿಲ್ಲ ನನರ ಎನ್ನ ಒಂಜಿ ರತ್ಪೂರ್ಕ ಸ್ಪನ್ನ ಒಂದು ಬೊಕ್ಕ ಸೇರ್ತೀನಿ ಮಾತಾಗಲಿಲ್ಲ ಪೂರಾಗಲಿಲ್ಲ ಎನ್ನ ಒಂಜಿ ಇನ್ನಿಗೆ ಕೊಡ್ತೀನಿ ಬಿರುದುನು ಮಾಗಣ ದಕ್ಷಿಣ ಮಂಡಳಿದ ಮಾತಾ ಕಲಾವಿದರಿಗ್ಲ ಅಂಚನೆ ಆಯ್ತು ಗುರುನಾರಾಯಣ ಮಂಡಳಿದ ಎನ್ನ ಒಟ್ಟಿತ್ತಿನ ಅಭಿಮಾನಿಗಳ ಸೇರ್ದಿನ ಪಣ್ಣದು ಎನ್ನ ರಡ್ಡು ಪಾತ್ರ ಮುಗಿಪವೆ ನಮಸ್ಕಾರ ಆತ್ಮೀಯರೇ ಕರನಂತರದ್ದು ಕೆರಬೆಟ್ಟು ವಿಶ್ವನಾಥ್ ಭಟ್ರು ಅರೆಗ್ಲೊಂಚೂರು ಬೇಗ ಪಿದಾಡ್ರಂಡು ಆರು ಬರಿ ಪುರ್ಲುಡು మరి ಎಡ್ಡೆ ಪಾತ್ರ ಬೇರೆ ಆರು ಅಲ್ಪನೆ ಒಂಜಿ ರೆಡ್ಡೆ ಪಾತ್ರಡು ವಿನಂತಿ ಮಲ್ತೊಂದುಲ್ಲೆ ಬರ್ಪಾರ ಶ್ರೀಕೃಷ್ಣಾಯ ನಮಃ ಶ್ರೀ ಗುರುಭ್ಯೋ ನಮಃ. ಸಂಗೀತ ಸಾಹಿತ್ಯ ಕಲಾವಿಹೀನಃ ಸಾಕ್ಷಾತ್ ಪಶುಃ ಪುಚ್ಚ ವಿಷಾಣಹೀನಃ. ಸಂಸ್ಕೃತೊಡೊಂಜಿ ಗಾದೆ ಉಂಡು ಏರೆಗ್ ಸಂಗೀತ ಸಾಹಿತ್ಯ ಕಲೆ ಎವುಲ ಇಜ್ಜ ಆಯೆ ಪ್ರಾಣಿಳ್ಳಲ್ಕನೆ ಖಾಲಿ ಪ್ರಾಣಿಳ್ಳ ಮತ ಬೀಲ ಕೊಂಬು ಮತ ಇಜ್ಜಿಂದ ಅರ್ಥ ಆತೆ ಪಂಡಗ ಮನುಷ್ಯಗ್ ಏರೆಗಾಂಡಲ ಎಂಚಿನಾಂಡಲ ಒಂಜಿ ಕಲೆ ಆಯಗ ಬೋಡುಗೆ ಒಂಜಿ ಪೇಷಂಟ್ ಡಾಕ್ಟರ್ ನಡೆ ಪೋಪೆ ಅಪ್ಪಗ ಡಾಕ್ಟ್ರಿಗೆ ನೀವು ಈ ದಾರಿ ಬೈದೀನಿ ದಾಲ ಇರಿ ರೋಗ ದಾಲ ತೋಜ್ಜತ ಇಂಜಿನ ಮಾರೆ ಆಯ್ಕೆ ಆಯ ಬಂಡೆಗೆ ಎಂಕ್ ದಾಲ ಬದುಕೊಡೋದು ಗೊತ್ತಾಬುಜಿ ದಾದ ಆಪಣ ಗೊತ್ತಾಬುಜಿ ಡಾಕ್ಟ್ರೆ ಏನನ್ನು ಸರಿಯಾದ ತೂಲಿ ಎಂಚಿನ ಮಲ್ಪಡೋದು ಬನ್ನಿ ಅಪ್ಪಗ ಆರು ಬಂಡಿರಿ ಬೀಡಿ ಸಿಗರೇಟ್ ಮಿನಿ ಒಯ್ಪುನ ಅಭ್ಯಾಸ ಉಂಡ ಇರೇಗ ಇಜ್ಜಿನ್ ಗುಡ್ಕ ತಿನ್ಪಿನ ಮಿನಿ ಬಚ್ಚರೆ ತಿನ್ಪಿನ ಮಿನಿ ಅಭ್ಯಾಸ ಉಂಡ ಬುಗ್ಗೆರೆ ಮಿನಿ ತಿನ್ಪಿನ ಅಭ್ಯಾಸ ಉಂಡ ಇಜ್ಜಿ ಬಾರ್ ಬೋಪಿನ ಲೇಡೀಸ್ ಬಾರ್ ಬೋಪಿನ ಇಸ್ಪಿಟ್ ಬೋಪಿನ ಕ್ಲಬ್ಗೆ ಬೋಪಿನ ಅಭ್ಯಾಸ ಇಂಜಿನೆಲ್ಲ ಉಂಡ ಇಜ್ಜಿ ಎವು ಹಾಳು ಅಭ್ಯಾಸ ಈ ಪ್ರಪಂಚ ಉಂಡ ಓ ಅಭ್ಯಾಸ ಲಾಯಾಗಿ ಇಜ್ಜಿ ಅಂಚನ ಇರು ಯಕ್ಷಗಾನದ ಅಭ್ಯಾಸ ಮಿನಿ ಉಂಡ ಅವಳ ಇಜ್ಜಿ ನಾಟಕ ಮಿನಿ ಬರೇ ಪರ ಅವಳ ಇಜ್ಜಿ ಡ್ಯಾನ್ಸ್ ಇಂಡಿ ಭರತನಾಟ್ಯ ಅವು ಮಿನಿ ಮೀನ್ ದಾಲ್ ಮಲ್ಪರ ಇಜ್ಜಿ ಒಳ್ಳೆ ಆರ್ಟ್ ಚಿತ್ರಕಲೆ ಇಂಜಿನೆಲ್ಲ ಗೊತ್ತುಂಡ ಅವು ಇಜ್ಜಿ ಕವನ ಕಾವ್ಯ ಮಿನಿ ಏನು ಇಂಜಿನೆಲ್ಲ ಬರೇ ಪರ ಅವಳ ಇಜ್ಜಿ ದಾಲ ಇಜ್ಜಿ ಅಂಚನ ಇರಲಿಲ್ಲ ಮರ್ದಲ ಇಜ್ಜಿ ಇರು ಬದುಕಲ್ಲ ಉಂಟು ಪೋಳೆ ಅಂತ ಆಚಿನೆ ಬದುಕುನಿ ಇಂಚಿನೇಕ್ ದಾಲ ಇಜ್ಜಿಂದ ಹಾಳ ಇಜ್ಜಿ ಐತ ಅರ್ಥ ಓಹೋ ಎಂಕ್ಲೆಗೆ ಎಡ್ಡೆ ಅಭ್ಯಾಸ ಇಜ್ಜಿಂದಾಂಡಲ ಹಾಳ ಅಭ್ಯಾಸ ಬೊಂಡ ತುಂಡತ ಬದುಕೊಲಿ ಬಂಡಾಗ ಭಟ್ರು ಬಂತೇರು ಅಂಚಾತ್ ಹಾಳ ಅಭ್ಯಾಸೋಡು ಬದುಕರೆ ಆಗ ಅಧಿಕಾರನೇ ಇಚ್ಚಿ ಆಗ ಎಂಚಿನಾಂಡಲ ಎಡ್ಡೆ ಅಭ್ಯಾಸ ಬೋಡಿ
ಅಭ್ಯಾಸ ಆಯಾಗಿಜ್ಜಿಂದಾಂಡಲ ಅಭ್ಯಾಸ ಇತ್ತಿನಾಗಲಿಕ್ಕೆ ಕಡೆಗೆ ಅಟ್ಲೀಸ್ಟ್ ನಮ್ಮ ಸಪೋರ್ಟ್ ಆಂಡಲ ಮಲ್ಪೋಡು ಅಪಗನೆ ಮನುಷ್ಯನ ಬದುಕಿಗೆ ಸಾರ್ಥಕ. ನಮ್ಮ ಬದುಕು ಅವು ಪತ್ತೆಡ್ದು ಇರುವ ಮಂಗಲಕ್ಕೆಗೆ ಅದಾಲ ಪ್ರಯೋಜನ ವೇಸ್ಟ್. ಪತ್ತೆಡ್ದು ಇರುವ ಅವು ಮಂಗಲಕ್ಕ ನೂದೆಟ್ ಅಯ್ಯುವ ಒಂದು ಪತ್ತಗ ನೂದು ಬದುಕುನು ಒಂದು ಪತ್ತಂಡ ಇತ್ತ ನೂದು ಬದುಕುನೇ ಇಜ್ಜಿ ಒಂಜಿ ಅಜ್ಪ ಎಳ್ಪ ಬದುಕುನು ಅಜ್ಪ ಅಂಡ ನಾನು ಡಾಕ್ಟ್ರಿಗೆಲ್ಲ ಮಂಡ ಹೆಚ್ಚ ಇಜ್ಜಿ ಹೆಚ್ಚ 6 ಮಂದಿ ಬೇರು ಏತಾತನು ವರ್ಷ ಅಜ್ಪಾತನು ನಾನು ಮಂಡ ಹೆಚ್ಚ ಇಜ್ಜಿ ಇದೇಗೆ ಬಂದಾಗ ಅದೆಲ್ಲ ಕೇಸ್ ಇಜ್ಜಿ ಮರದು ಹೆಚ್ಚು ಕಡಿಮೆ ಅಂಡಲ್ಲ ತೊಂದರೆ ಪೋಯಡಲ್ಲದಲ್ಲಿ ತೊಂದರೆ ಇಜ್ಜಿ ಅಂಜ ಅಜ್ಪಾಯಿಗೊಳ್ಳಿ ನಮ್ಮ ನಿಜವಾದ ಅಜ್ಪತ್ತು ನಮ್ಮ ಆಯುಷ್ಯ 100 ಅಂದ ಲೆಕ್ಕ ಬಾಂಡ ಉಡ್ಚಪ್ಪ 100 ಲೆಕ್ಕ ಬಾಂಡಲ್ಲ ತೊಂದರೆ ಇಜ್ಜಿ ಒಂಜಿ 50 ಒಂದು ಪತ್ತನ ಐವ ರಾತ್ರಿ ಇದೆ 5 ಬಗೆಲ್ ಈ 5 ಮಾತ್ರ ದೀಂಡಲ್ಲ ಐಟ್ 17 ಇರುವ ವೇಸ್ಟ್ ಮಂಗನಲ್ಕನೇ ಇಪ್ಪು ಒಟ್ಟಾರೆ ಏನು ಜನ ಬದುಕಿ ಇತೆ ಬಾಲೆ ಎತ್ತ 20 ವರ್ಷ ಬಿಟ್ಟಲ್ಲ ಬಾಲೇನೆ 20 ವರ್ಷ ಬಿಟ್ಟಲ್ಲ ದಾಲ ಪ್ರಯೋಜನ ಅಂಚೆ ನಾನು 27 ನಲ್ಪ ಆಯನ ಅವು ಬೋರಿದಲ್ಕಗೆ ಪೊಣ್ಣು ಆವಡ ಆಣಲ ಆವಡ ತಾಂಟುನೆ ಎಂಚಿನ ಒಯರ್ ತಿಕ್ಕಂಡು ದಾಂಡಲ್ಲ ಪಂಡು ತಾಕತ್ ಇಪ್ಪುಂಡು ಶಕ್ತಿ ಇಪ್ಪುಂಡು ಸಾಮರ್ಥ್ಯ ಇಪ್ಪುಂಡು ಬೆಚ್ಚನೆತ್ತೀರ ಐಟು ದಾಲ ಪ್ರಯೋಜನ ಅಂಚೆ 40 ವರ್ಷ ಪೋಂಡು 5 ಪಕ್ಕ 40 ಆಜಿಪ್ಪ ಒಲ್ಲ ಬದುಕಣ ದಾಂಡ ಮನುಷ್ಯ ನಲ್ಕ ಇತ್ತನ ದಂಡ ಈ ಸಮಯ 20 ವರ್ಷ ಈ 20 ವರ್ಷ 10 ವರ್ಷ ರಾತ್ರಿ ಅಂದಾಂಡು 10 ವರ್ಷ ಬಗೆಲ್ ಮೊಬೈಲ್ ತುಪ್ಪಿನಾಗಲಿಕ್ಕೆ ಬಗೆಲ್ ರಾತ್ರಿ ಎಲ್ಲ ಒಂಜಿ 10-12 ಮಗಳ ಮೊಬೈಲ್ನೇ ಹೋಗ್ಬುಂಡು ಒಂಜಿ 4 ಗಂಟೆ ಒರಿಂದ ಅಡೆಗೆ ನಮ್ಮ ಆಯುಷ್ಯ ಇಂಜಿನ ನಮ್ಮ ಬದುಕು ಏತ್ ಸಮಯ ಅಂಜಣ್ಣ ನೀರ್ದ ಮೇಲ್ದ ಗುಳ್ಳೆ ಐಕೋಸ್ಕರವಾದ ಪುಟ್ಟಿ ಬೊಕ್ಕ ಈ 40 ಅಜ್ಪ ನಾನು ಅಜ್ಪೆಡ್ದು ಎಣಪ ಬದುಕಿ ಅಂದ ಅಣ್ಣ ನಾಯಿದಲ್ಕಗೆ ಪಾಡ್ ನೆನತಿ ನೋಡು ಜೋಕುಳ್ಳ ಕಾರ್ಬಾರು ಆಯನ ಕಾರ್ಬಾರತ್ತು ಪಾಡ್ ನೆನತಿ ನೋಡು 5 ಬೊಕ್ಕ 8 ನೂದು ಒಂಜಿ ವೇಳೆ ಬದುಕಂಡ ಲಾಟ್ರಿ ಬೋನಸ್ ಹೆಚ್ಚ ಪುಣ್ಯ ಮತ ಮಲ್ತೇಡ ಬದುಕರ ಚಾನ್ಸ್ ಉಂಡು 5 ವಾರ ಪಾಪ ಮಲ್ತೇಡಲ್ಲ ಬದುಕೊಡ್ದು ಈಗ ಬಣ್ಣ ಜೋಕುಳು ದೊಂಕುನೆ ಬೊಕ್ಕ ಪೆರ್ಮರಿದಲ್ಕ ಪಾಡ್ ನೆನತಿ ನೋಡು ಅವಲಯ್ಯಪ್ಪ ಒಂಜಿ ದಿನ ತಿನ್ಪುಣು ಪೆರ್ಮರಿ ಎಂಜಿನ ಬಣ್ಣಗ ಒಂಜಿ ದಿನ ತಿನ್ಪುಣು ಬೊಕ್ಕ 4-5 ದಿನದ ಇಜ್ಜಾಯಿ ಬೊಕ್ಕ ತಿಕ್ಕಂಡ ಮಾತ್ರ ಪುಣ್ಯ ಆಯ್ತಾ ಅಂಜ ನಮ್ಮ ಐತ ಜೋಕುಳ್ಳ ಅಂಜನೆ ನಮ್ಮನ್ನು ತೂಪಿನಿ 5 ವಾರ ಬದುಕಂಡ ಎಣಪೆಡ್ದು ನೂದು ಬದುಕಂಡ ಪೆರ್ಮರಿದಲ್ಕ ಒಲ್ಲ ತಿಕ್ಕಂಡ ದಂಡ ತಿನ್ನೋಡು ಜನ ಮನಿ ಬಂದ ಕುಳ್ಳೋಡು 5 ದುಂಬದ ಬಣ್ಣಗ ಐ ನಾಯ್ದಲ್ಕ 5 ವಾರಗೆ ಒಂದು ನಿಜವಾದ ಜೀವನಡು ನಮ್ಮ ಅನುಭವವು ಕನ್ಪು ನಚ್ಚಿತ್ತನ ಕಟು ಸತ್ಯ ಅವು ನಮ್ಮ ಏಜ್ ಮಂಡಲ ಅವು ಮರ ಕಥೆಗೆ ಹರಿಕತೆ ಮಾರೆ ಅವು ಕೇಂದ್ರ ಅತ್ತ ಅವು ನಿಜವಾದ ಒಂದು ಜೀವನದ ಕಥೆ ಆಯನ ಅನುಭವಗೂ ಮಾತೆರೆಗಲ ಬರ್ಪು ನಂಚಿತ್ತಿನ ಕಥೆ 5 ವಾರಗೆ ನಮ್ಮ ಜೀವನಡು ಇಪ್ಪುನಾಗ ನಮ್ಮ ಕಲೆ ಸಾಹಿತ್ಯ ಅಥವಾ ಸಂಸ್ಕೃತಿ ಉದೇನು ಮಾತ ನೆಕ್ಕ ಸಹಾಯ ಮಲ್ಪರೆ ನಮ್ಮ ಮಲ್ಪೋಡು ಅವೇನು ಮಲ್ತಾರೆ ಆಯ್ಜಿಂದ ಅಂಡಲ್ಲ ನಮ್ಮವೇನು ತೂಡು ಜೋಕುಲ್ನ ಕುಣಿತ ಭಜನೆ ತುಯ್ಯ ಅವೇನು ತೂನಗನೆ ಈತು ಸಂತೋಷ ಅಂಡು ಭಜನೆ ಈತು ಪೊರ್ಲುಡು ಒರಿಯೊಂದುಂಡು ಆ ಕುಣಿತ ಭಜನೆ ತೂನಗ ಐತೊಟ್ಟಿಗೂ ದೇವರನ್ನ ಭಕ್ತಿಲೇ ಅಂಡು ಐತೊಟ್ಟಿಗೂ ಎಕ್ಸಸೈಸ್ 2 ರೀತಿದ ಅಂತರಂಗ ಬಹಿರಂಗ ಆ ಯೋಗ ಪಂಪನಂಚಿತ್ತನಲ್ಲ ಆ ಕುಣಿತ ಭಜನೆ ಉಂಡು ಅಂಜನೆ ದೀಕ್ಷಾನ ಭರತನಾಟ್ಯ ತುಯ್ಯ ಅಂಜನೆ ಅಂಕಿತನ ಆ ಯಕ್ಷಗಾನದ ಆ ನಾಟ್ಯ ತುಯ್ಯ ಒಂಜೊಂಜಿಲ ನಮಗೆ ಈ ಸಂತೋಷ ಕೊರಡು ಅಂಡ ಐತ ಪಿರವಿಡ್ದು ಆ ಜೋಕುಲ್ನ ಎತ್ತೋ ಪ್ರಯತ್ನಗಳು ಮಾತ ಉಂಡು 5 ವಾರ ಆ ಪ್ರಯತ್ನ ನಮ್ಮ ಬೆಲೆ ಕೊರಡು ಈ ನವೀನ್ ಒಳ್ತೊಳ್ತು ಆ ಜೋಕುಲೇನು ಮಾತ ನಾಡ್ದಕ್ಕೆ ಅಂತದು ಐಕ್ಲೆಗೆ ಮಾತ ಈ ಸನ್ಮಾನ ಮಾತ ಒಂಜಿ ಬಿಲ್ಲವ ಅಸೋಸಿಯೇಷನ್ ಮೂಲಕ ಕೊರ್ಪೊಂದುಳ್ಳೆ ಬಂದಾಗ ನವೀನ ಪುದರ್ ಇನಿ ಸಾರ್ಥಕ ನವೀನತೆ ಹೊಸತ್ ಎಂಚೆಂಜಿನ ಉಂಡೋ ವಾ ಮೂಲೆಡಿತ್ತನಲ್ಲ ನಾಡ್ದು ಬತ್ತದ ಕಂತದು ನಿಜವಾದ ಆಗಲಿಕ್ಕೆ ನಮ್ಮ ಒಂಜಿ ಪ್ರೋತ್ಸಾಹ ಕೊರಡು ದಂಡ ದೀಕ್ಷಾನ ಆ ಒಂಜಿ ಮೋಡೆಡು ಆ ಒಂಜಿ ಸಂತೋಷದ ತೃಪ್ತಿದ ಆ ಒಂಜಿ ತೆಲಿಕೆ ನಿತ್ಯ ತೂನಗನೆ ಗೊತ್ತಾಗ ಜೋಕುಳಿಗೆ ಏತ್ತು ಸಂತೋಷ ಆಗ್ಬಿಡು ಆಗಲ್ಲ ಇಡೀ ಜೀವನಡು ಏಪಲ್ಲ ಅಪ್ಪೆಮ್ಮೆಲ ಆ ಜೋಕುಳ್ಳ ಇಡೀ ಕುಟುಂಬ ಪರಿವಾರಲ್ಲ ಇಡೀ ಆ ಸಂಸ್ಥೆಯನ್ನು ನೆನಪು ದೀಪುಂಡು ಅಂಜನ ಬಿಲ್ವ ಅಸೋಸಿಯೇಷನ್ ಈ ಯಕ್ಷದಶಮಿ ಉತ್ಸವದ ಈ ಸಂದರ್ಭಡು ಈತ್ಮಲ್ಲ ಒಂಜಿ ಪುಣ್ಯ ಎಡ್ಡೆ ಕೆಲಸನ ಖಂಡಿತವಾದ ಹರೀಶ್ ಜಿ ಅಮೀನ ಅಧ್ಯಕ್ಷತೆ ಒಂದೇನು ಮಲ್ದಂಡು ಬಣ್ಮನಗ ಕೇಂಡಾಗ ಭಾರಿ ಸಂತೋಷ ಆವೊಂದುಂಡು ಈಗಲೂ ಮಾತ ಬತ್ತದ್ದು ಈತ ಪೊರ್ಲುಡು ನಲ್ಲ ಯಕ್ಷಗಾನ ಅವರೇ ಉಂಡು 5 ವಾರಗೆ ಈತ ಮಾತ ಕಣ್ಣೀರು ಭೋಜಶೆಟ್ರು ಪ್ರವೀಣ್ ಭೋಜಶೆಟ್ರು ಉಳ್ಳೇರು ಅಶೋಕ್ ಪುರೋಹಿತರು ಉಳ್ಳೇರು ಮಾತೆರ್ಲ ಅಮೀನ್ರು ಉಳ್ಳೇರು LV ಅಮೀನ್ರು ಉಳ್ಳೇರು ಮಾತೆರ್ಲ ಗಣ್ಯರು ಉಳ್ಳೇರು ಆಗ್ಲ ಈ ಒಂಜಿ ಘನ ಉಪಸ್ಥಿತಿಡು ಈತ ಪೊರ್ಲುದ ಒಂಜಿ ಯಕ್ಷಗಾನದ ಮಲ್ಲ ಆ 10ನೇ ದಿನದ ಸಮಾರೋಪ ಒಂಜಿ ಉತ್ಸವ ಸಮಾರಂಭ ನಡತಂಡು ನವೀನ್ ಪಡು ಇನ್ನಾಗ ವಿಶೇಷವಾಂಚಿತ್ತನ ಸಾಮರ್ಥ್ಯನ ದೇವರು ನನಾತ್ ಹೊರಡು ಅಂಜನೆ ಹರೀಶ್ ಜಿ ಅಮೀನ್ರನ ಈ ಅಧ್ಯಕ್ಷತೆ ಬಿಲ್ಲವ ಅಸೋಸಿಯೇಷನ್ ನನಾತ್ ಎಡ್ಡೆ ಕೆಲಸ ಮಲ್ಪನ ಚಿತ್ತನ
ಸಮಾಜಗೂ ಬೋಡಾಪಿನ ಚಿತ್ರ ಕೆಲಸ ಮಲ್ಪನ ಚಿತ್ರ ಶಕ್ತಿ ಸಾಮರ್ಥ್ಯನ ಕೊರಡು ಮಾತೆರೆಗಿಲ ಭಗವಂತೆ ಎಡ್ಡೆ ಮಲ್ಪಡು ನಿಗಿಲೆಗಿಲ ಮಾತೆರಿಲ ಕಲೆಗೆ ಪ್ರೋತ್ಸಾಹ ಕೊಡ್ಪಿನ ಸಂಸ್ಕೃತಿಗೆ ಧರ್ಮಗೂ ಪ್ರೋತ್ಸಾಹ ಕೊಡ್ಪಿನ ಚಿತ್ರ ಬುದ್ಧಿನ ಕೊರಡು ಮನುಷ್ಯ ಜನ್ಮನ ಸಾರ್ಥಕ ಮಲ್ಪಡ ಪಡೆದು ರಡ್ಡು ಪಾತಿರನ್ನು ಕೃಷ್ಣಾರ್ಪಣೆ ಮಲ್ತೊಂದಿಲ್ಲ ಅಂಚೆ ಎಲ್ಲೆಡ್ದು ಇಂಚೆ ಬರ್ಪುನ ನವರಾತ್ರಿದ ಶುಭಾಶಯನ್ನ ನಿಗಿಲೆಗೆ ಕೋರೊಂದು ರಡ್ಡು ಪಾತಿರನ್ನು ಕೃಷ್ಣಾರ್ಪಣೆ ಮಲ್ತೊಂದು ವಂದನೆ ಕೈರಬಿಟ್ಟು ವಿಶ್ವನಾಥ್ ಭಟ್ರ ಮೇರೆಗೆ ಮೌಲ್ಯವಾದ ಪುನಃ ಸಂಬಂಧಿತ ಬತ್ತಿನ ಕರೆಗಳ ಮಲ್ಲ ಮನಸ್ಸಿದ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದುಲ್ಲ ಅಂಚನೆ ನನ್ನ ದುಂಬುಗು ಪೆರಂಜಿ ಸನ್ಮಾನ ಮೂರ್ತಿಗೆ ವೇದಿಕೆದ ಗೌರವ ಕೊರೊಂದುಲ್ಲ ಯಾದವ ಸುವರ್ಣ ರಸಾಯಿನಿ ಮೇರೆಗೆ ಮೆರ್ನ ಸನ್ಮಾನ ಪತ್ರ GK ಕೆಂಚನಕೆರೆ ಮೇರೆಡ್ತು ಸನ್ಮಾನ ಪತ್ರ ಓದೊಡ್ಡ ದುಂಬು ಶ್ರೀ ಯಾದವ ಸುವರ್ಣೇರ್ನ ಒಂಜಿ ಮಹತ್ತರವಾಯಿನ ಸಾಧನೆ ಪನ್ಪ ರಸಾಯನಿಡು ಬೊಲ್ಲ ಬತ್ತದು 40 ಜನ ಸೈನಗ ಆ 40 ಜನ ಎಲ್ಲ ಆ ಪುತ್ತವನ ವ್ಯವಸ್ಥೆಯನ್ನು ಉಚಿತವಾದ ಮಲ್ತಿದ್ದೆ ಆ ಓಡಾಟವನ್ನು ಮಲ್ತಿದ್ದೆ ಭಾಳ ಸಾಫ್ಟ್ ಆಗ್ತಿರಡ ಪ್ರಶಸ್ತಿಗೆ ತಂದಿನಂಚಿನ ಮಲ್ಲ ವ್ಯಕ್ತಿತ್ವ ಮೇರ್ನ ಯಾದವ್ ಸುವರ್ಣೇರ್ನ ಬೊಕ್ಕ ನಮ್ಮ ಚಳವಳಿ ಹೋರಾಟಗಾರೆ ಅಣ್ಣಾ ಹಜಾರೆ ಮೇರ್ನೊಟ್ಟಿಗೂ ನಿಕಟ ಸಂಬಂಧನು ಒಂದು ಸಮಾಜ ಸೇವೆ ಮಲ್ಪುನಾರು ಯಾದವ್ ಸುವರ್ಣೇರಿ ಮಾನ್ಯರೇ ತಾವು ಮಂಗಳೂರಿನ ಪಡೀಲ್ ಜಲ್ಲಿಗುಡ್ಡೆ ಯಶೋಧ ನಿಲಯದ ರಾಮಪ್ಪ ಪೂಜಾರಿ ಶ್ರೀಮತಿ ಯಶೋಧ ಪೂಜಾರಿ ದಂಪತಿಗಳ ಪುತ್ರರಾಗಿ ಜನ್ಮ ತಾಳಿದಿರಿ. ಪ್ರಾಥಮಿಕ ಪ್ರೌಢ ಶಿಕ್ಷಣವನ್ನು ನಂತೂರು ಪದವಿ ಶಾಲೆಯಲ್ಲಿ ಮುಗಿಸಿ ಮಹಾರಾಷ್ಟ್ರದ ರಾಯಗಢ ಜಿಲ್ಲೆಯ ರಸಾಯನಿ ಎಂಬ ಕ್ಷೇತ್ರದಲ್ಲಿ ಹೋಟೆಲ್ ಮತ್ತು ಕ್ಯಾಂಟೀನ್ ನಲ್ಲಿ ದುಡಿಯಲು ಪ್ರಾರಂಭಿಸಿದಿರಿ. ನಂತರ ಸ್ವಂತ ಉದ್ಯಮಕ್ಕೆ ಕೈ ಹಾಕಿದಿರಿ. ಸಿಪ್ಲಾ ಕ್ಯಾಂಟೀನ್ ಮಾಲಕರಾಗಿ ಉದ್ಯಮಿಯಾಗಿ ಹಲವಾರು ಜನರಿಗೆ ಅನ್ನದಾತರಾಗಿರಿ. ಬಿಡುವಿನ ಸಮಯದಲ್ಲಿ ಸಮಾಜಮುಖಿ ಸೇವೆಗಳನ್ನು ಮಾಡುತ್ತಾ ಇತರ ಭಾಷಿಗರೊಂದಿಗೆ ತನ್ನನ್ನು ಗುರುತಿಸಿಕೊಂಡು ಸಮರ್ಥ ಸೇವಾಭಾವದ ಸಂಸ್ಥೆಯನ್ನು ಸ್ಥಾಪಿಸಿ ಅದರ ಮುಖಾಂತರ ಆದಿವಾಸಿ ಮಕ್ಕಳನ್ನು ದತ್ತು ಸ್ವೀಕಾರ ಮಾಡಿಕೊಂಡು ಅವರ ವಿದ್ಯಾಭ್ಯಾಸದ 1 ರಿಂದ 10ನೇ ತರಗತಿವರೆಗೆ ಶಿಕ್ಷಣ ಜವಾಬ್ದಾರಿಯನ್ನು ಹೊತ್ತುಕೊಂಡು ಏಡ್ಸ್ ರೋಗಿಗಳಿಗೆ ಔಷಧಿ ಮತ್ತು ಇನ್ನಿತರ ಉಪಚಾರವನ್ನು ಕ್ರಮಬದ್ಧವಾಗಿ ನೀಡುವ ಜವಾಬ್ದಾರಿಯನ್ನು ವಹಿಸಿಕೊಂಡು ರಸಾಯನಿಯಲ್ಲಿ ಸಂಭವಿಸಿದ ಭೀಕರ ಜಲಾವೃತದಲ್ಲಿ ಸುಮಾರು 8 ಗಂಟೆಗಳ ಕಾಲ ನೀರಲ್ಲಿ ಸಿಲುಕಿದ್ದ ಅದೆಷ್ಟೋ ಜನರನ್ನು ಬದುಕಿಸಿದ ಪುಣ್ಯವು ಕೂಡ ತಮಗೆ ಲಭಿಸಿದೆ. ತಾವು ಮಾಡಿದ ಒಳ್ಳೆಯ ಕಾರ್ಯಗಳನ್ನು ಗುರುತಿಸಿ ಮಹಾರಾಷ್ಟ್ರದ ಸನ್ಮಾನ್ಯ ಹಿಂದೂ ಹೃದಯ ಸಾಮ್ರಾಟ್ ಬಾಳಾಸಾಹೇಬ್ ಠಾಕ್ರೆ ಅವರು ಪ್ರಮಾಣ ಪತ್ರ ನೀಡಿ ಗೌರವಿಸಿದರು. ರಸಾಯನಿ ಸಾಮಾಜಿಕ ಸಾಂಸ್ಕೃತಿಕ ಸಂಸ್ಥೆಯ ಅಧ್ಯಕ್ಷರಾದ ಶ್ರೀ ಮಹಾಬಲ ಶೆಟ್ಟಿಯವರಿಗೆ ಸಂಸ್ಥೆಯ ಉಪಾಧ್ಯಕ್ಷರಾಗಿ ಹಲವಾರು ತುಳು ಕನ್ನಡಿಗರಿಗೆ ಸಾಂಸ್ಕೃತಿಕ ಕ್ರೀಡಾ ಸ್ಪರ್ಧೆಗಳನ್ನು ಏರ್ಪಡಿಸಿ ಸಮಾಜ ಸೇವೆಯನ್ನು ಗುರುತಿಸಿ ನಿಮಗೆ ಸಿಪ್ಲಾ ಕಂಪನಿಯ ನಿರ್ದೇಶಕ ಶ್ರೀ ದೇವೇಂದ್ರ ಸಿಂಗರ್ ಅವರು ರಾಯಗಢ ಜಿಲ್ಲೆಯ ಅಸಿಸ್ಟೆಂಟ್ ಪೊಲೀಸರ್ ಕಮಿಷನರ್ ಶ್ರೀರಾಮಗುಡೆ ಇವರು ಅಭಿನಂದಿಸಿದವರು. ನಿಮ್ಮ ಸಮಾಜ ಸೇವೆಯನ್ನು ಗುರುತಿಸಿ ಶ್ರೀ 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 ಬ್ರಹ್ಮಾನಂದ ಸರಸ್ವತಿ ಅವರು ಬೆಳ್ತಂಗಡಿ ತಾಲೂಕಿನ ಶ್ರೀ ರಾಮಕ್ಷೇತ್ರದ ಸ್ವಾಮೀಜಿಯಾಗಿರುವರು. ತಮಗೆ ಸೇವಾ ತತ್ಪರತೆ ಹಾಗೂ ಮಾನವತೆಯನ್ನು ಗುರುತಿಸಿ ಇದೀಗ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನಿಮ್ಮನ್ನು ಗುರುತಿಸಿ ನಿಮಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಯಾದವ್ ಸುವರ್ಣರ ಸನ್ಮಾನವು ನವಿ ಮುಂಬೈದ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರಂಚಿನ VK ಪೂಜಾರಿ, ರಸಾಯನಿದ ಜಯರಾಮ್ ಪೂಜಾರಿ, ಮಾತೆರ್ಲ ಜೊತೆಗೋದೋಡು ನವಿ ಮುಂಬೈದ ಪರಿಸರದ ಮಾತೆರ್ಲ ಬತ್ತದಾರನ ಸನ್ಮಾನವು ಜೊತೆಗೋದೋಡು ಬಂದು ಕೇನಂದ್ರುವೆ ಬಾರಿ ದೂರದು ರಸಾಯನಿಡು ಮಲ್ಲ ಪುದರ್ ಯಾದವ್ ಸುವರ್ಣರ್ನ ಪುದರ್ ಕೇನಂದಿನ ಜನ ಇಜ್ಜಿ ದಯಪಂಡ ಮಸ್ತ್ ಅನುಭವ ಉಂಡು, ಅನುಭವದ ಪಾತ್ರರುಂಡು. ಬಿಲ್ಲವರ ಅಸೋಸಿಯೇಷನ್ ಸಂಸ್ಥೆಡು ಹರಿ ಜಮೀನರಿಗೆ ಸಂಪೂರ್ಣ ಸಹಕಾರ ಹರ್ನ ಕೆಲಸಗೂ ಬೆರಿಕೆ ಬೆಲಿವಾದ ಪುನಃ ಯಾದವ್ ಸುವರ್ಣರಿಗೆ ಸನ್ಮಾನ ಮಲ್ತಿನ ಇನಿ ನವಿ ಮುಂಬೈ ಪರಿಸರದ ಮಾತೆರೆಗಳೊಂಜಿ ಸಂತೋಷ ಸಡಗರ ಕಮಟದ ಸುಜಿತನ ಕಂಡ ವಿನಂತಿ ಒಂಜಿ ಕುಡಂಜಿ ಸನ್ಮಾನ ಉಂಟು 5 ಬೊಕ್ಕ ನಿಗಲ್ಲೆತ್ತದೊಂಜಿ ಪೂತಗೊಜ್ಜು ಕೊರಪ ಪೋರ ಬಲ್ಲಿ ಬಂದು ವಿನಂತಿ. ಆತ್ಮೀಯರೇ, ಅಸೋಸಿಯೇಷನ್ ಮುಂಬೈ ಆಯೋಜನೆ ಮಲ್ದಿನ ಚಿತ್ರನ ನವೀನ್ ಪಡು ಎನ್ನ ಸಾರಥ್ಯದ ಯಕ್ಷ ದಶೋತ್ಸವಡು ನಡುಬುನ ಚಿತ್ರನ ವಿಶೇಷ ಗೌರವ ಯಾದವ ಸುವರ್ಣ ರಸಾಯನಿ ಮೆರೆಗ ಆಪನ ಚಿತ್ರನ ಭವ್ಯ ದಿವ್ಯ ಸನ್ಮಾನ ಈಗಲ ಜೋರಾಯಿನ ಕೈತಾಟಿದ ಹೊರಟು ಅರ್ಪಣೆ ಮಲ್ಪುಗ ಯಾದವ ಸುವರ್ಣ ರಸಾಯನಿ ಮೆರೆಗೆ ವಂದನೆ. ಸನ್ಮಾನಗೂ ಪೊರ್ಲ ಪೋಲಿಗೆದ್ದ ರೆಡ್ ಪಾತರ ಯಾದವ ಸುವರ್ಣ ರಸಾಯನಿ ಮೆರೆಡ್ತು.
ಎಂಟನೇ ವರ್ಷದ ಯಶೋ ಸಂಭ್ರಮ ನಮ್ಮ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಪರವಾದ ಬೊಕ್ಕ ಬಿಲ್ಲವ ಯಶೋಚಂದ ಪರವಾದ ಇಂಕ ಆಯ್ನ ಸನ್ಮಾನಗೂ ಯಾನು ಮಾತೆರಿಗಳ ಚೆರುಣಿ ವೇದಿಗಟ್ಟಿನ ಮಾತ ಗಣ್ಯರಿಗಳ ಯಾನು ಅಂಜನೆ ಭಾಸ್ಕರನ್ನೇ ಹಿಂಗೆ 40 ವರ್ಷದಿಂದ ಎನ್ನ ಗುರು ಅರನೊಟ್ಟಿಗೆ ಯಾನು 40 ವರ್ಷ ಅಂತ ಉಳ್ಳೆ ಅರನ ಯಪ್ಪಲ್ಲಿ ಹಿಂಗೆ ಆಶೀರ್ವಾದ ಉಂಟು ಅಂಜನೆ ನೆಲದಿನ ಪೂರ ಗಣ್ಯರಿಲ್ಲ ಯಾನು ಅಭಿನಂದನೆ ಮಲ್ತಿ ಎನ್ನ ರಟ್ಟು ಪಾತ್ರ ಮುಗಿತ್ತು. ಹಲೋ ಅಭಿನಂದನೆಲು ಯಾದವ ಸುವರ್ಣ ರಸಾಯನ ಮೇರೆಗೆ ಸಮಯ ಪ್ರಜ್ಞೆದೊಟ್ಟಿಗೂ ಪಾತ್ರನು ಕಡಿಮೆ ಕೆಲಸ ಮಸ್ತ್ ಮಲ್ಪುನಾರಿ ಅಂಚಾದೆ ಎಲ್ಲಿಯ ಒಂಜಿ ಅಭಿನಂದನೆ ಕುರಿತು ಮಾತಿರಗಳ ಧನ್ಯವಾದ ಕುರಿತು ತಾರೆ ತಗ್ಗ ಅದು ಸರಳ ವ್ಯಕ್ತಿತ್ವನು ನಿಕಲಿದ್ದೊಡು ಬುಡ್ಪಾದದ ಏರೆ ಅರೆಗೆ ಕೊಡೋರು ಅಭಿನಂದನೆ ಪನೊಂದು ಇತ್ತೆ ಕುಡಂಜಿ ಸನ್ಮಾನದಂಚಿ ಪೊಂದುಲ್ಲ ನನ್ನ ದುಂಬುದ ಸನ್ಮಾನ ಗೌರವಾನ್ವಿತ ಶ್ರೀ ದೇವೇಂದ್ರ ಬಂಗೇರ ಮೇರೆಗೆ ಅಕೇರಿದ ಸನ್ಮಾನ ರಡ್ನೆ ಅಕೇರಿ ನಡೆದ ಬಕ್ಕ ಕೊಡುಂಜುಂಡು ಮಕ್ಕ ಒಂದು 5 ಬಕ್ಕ ಒಂಜಿ ಅತೆ ಬೇಗ ಬೇಗ ಮಲ್ಪುಗ ಸಮಯ ವರ್ಮ ಒಂದು ಬತ್ತಂಡೆ ಹೇಗಾದ ಮೆರ್ನ ಸನ್ಮಾನ ಪತ್ರ ದೇವೇಂದ್ರ ಬಂಗೇರ ಮೆರ್ನ ಸನ್ಮಾನ ಪತ್ರ ನಿಗಲ್ನೈದೂರು ದೇವೇಂದ್ರ ಬಂಗೇರ ಮಾನ್ಯರೇ ಕರಾವಳಿ ಕರ್ನಾಟಕದ ಮುದರಂಗಡಿಯಲ್ಲಿ ಸರಳ ಸಾತ್ವಿಕ ದಂಪತಿಗಳಾದ ವೆಂಕಪ್ಪ ಎ ಕೋಟ್ಯಾನ್ ಶ್ರೀಮತಿ ಕಮಲ ವಿ ಕೋಟ್ಯಾನ್ ದಂಪತಿಗಳಿಗೆ ಜನಿಸಿದಿರಿ. ಪ್ರಾಥಮಿಕ ಶಿಕ್ಷಣವನ್ನು ಹುಟ್ಟೂರಿನಲ್ಲಿ ಮುಗಿಸಿ ತಾವು 14ನೇ ವಯಸ್ಸಿಗೆ ಮುಂಬೈಗೆ ಕಾಲಿರಿಸಿದಿರಿ. ಮುಂಬಯಿಯ ಫೋರ್ಟ್ ಪರಿಸರದಲ್ಲಿ ಕ್ಯಾಂಟೀನ್ ಕಾರ್ಮಿಕರಾಗಿ ದುಡಿದ ತಾವು ಹೋಟೆಲ್ ಉದ್ಯಮದ ಅನುಭವವನ್ನು ಪಡೆದಿರಿ. ನಂತರ ಬಾಂದ್ರದ ಸದಾನಂದ ಹೋಟೆಲ್ನಲ್ಲಿ ದುಡಿದು ಕೆಲವೇ ವರ್ಷಗಳ ನಂತರ ಬಾಂದ್ರದಲ್ಲಿ ಹೋಟೆಲ್ ಉಜಾಲವನ್ನು ಪ್ರಾರಂಭಿಸಿದ ತಾವು ಈಗಲೂ ಅದನ್ನು ಸಮರ್ಥವಾಗಿ ಮುಂದುವರಿಸಿಕೊಂಡು ಬಂದಿರಿ. ಸಮಾಜಮುಖಿ ಕಾರ್ಯಗಳನ್ನು ತತ್ವಾದರ್ಶಗಳನ್ನು ಮೈಗೂಡಿಸಿಕೊಂಡ ತಾವು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಮೂಲಕ ಸಮಾಜ ಸೇವೆಗೆ ಇಳಿದು ಇಂದಿಗೂ ಕಾರ್ಯೋನ್ಮುಖರಾಗಿರುವಿರಿ. ಸಾಂಸ್ಕೃತಿಕ ಧಾರ್ಮಿಕ ಉಪಸಮಿತಿಗಳಲ್ಲಿ ಪದಾಧಿಕಾರಿಗಳಲ್ಲಿ ದುಡಿದು ಅಸೋಸಿಯೇಷನ್ಗೆ ದೊಡ್ಡ ಮೊತ್ತದ ದೇಣಿಗೆಯನ್ನು ಕೊಟ್ಟಿದ್ದಲ್ಲದೆ ಹೆಚ್ಚಿನ ಕಾರ್ಯಕ್ರಮಗಳಿಗೆ ಸದಾ ಸಹಾಯಸ್ತವನ್ನು ನೀಡಿದ ಹೃದಯವಂತರು ತಾವು. ಕೋಟಿ ಚೆನ್ನೈ ಕ್ರೀಡೋತ್ಸವದಲ್ಲಿ ನಿಮ್ಮ ಕೊಡುಗೆ ಅಪಾರವಾಗಿದೆ. ಸಮಾಜದ ದೀನದಲಿತರ ಕಷ್ಟ ಸುಖಗಳಿಗೆ ಸದಾ ಸ್ಪಂದಿಸುವ ನೀವು ಊರ ಪರವೂರ ದೈವ ದೇವಸ್ಥಾನ ಗರಡಿ ಜೀರ್ಣೋದ್ಧಾರಕ್ಕೂ ತನುಮನಗಳ ಸಹಕಾರವನ್ನು ನೀಡುವಿರಿ. ನಿಮ್ಮ ಶ್ರೀಮತಿ ತಾರಾ ಸುವರ್ಣರೊಂದಿಗೆ ಹಸೆಮನೆಗೆ ಏರಿರಿ. ಬದುಕಿನಲ್ಲಿ ಎದುರಾದ ಎಲ್ಲ ಎಡರ್ತೊಡರುಗಳಿಗೆ ಕಷ್ಟ ಕಾರ್ಪಣ್ಯಗಳಿಗೆ ಹೆದರದೆ ಬೆದರದೆ ಎಲ್ಲವನ್ನು ಸ್ಥಿತಪ್ರಜ್ಞರಾಗಿ ಎದುರಿಸಿ 75ರ ಇಳಿ ವಯಸ್ಸಿನಲ್ಲೂ ಜೀವನೋತ್ಸವ ಎಲ್ಲರಿಗೂ ಮಾದರಿಯಾಗಿ ನೀವು ಪ್ರೀತಿ ವಾತ್ಸಲ್ಯದಿಂದ ನಡೆಯುವ ತಮ್ಮನ್ನು ಬಿಲ್ಲವರ ಅಸೋಸಿಯೇಷನ್ ಸಾಂಸ್ಕೃತಿಕ ಉಪಸಮಿತಿಯ ಪ್ರಾಂಜಲ ಮನಸ್ಸಿನಿಂದ ಗೌರವಿಸಿದ್ದೇವೆ. ನಿಮಗೆ ಆರೋಗ್ಯ ಭಾಗ್ಯ ಸಂಪತ್ತು ಸದಾ ಇರಲಿ ಎಂದು ಈ ಶುಭ ಸಂದರ್ಭದಲ್ಲಿ ನಮ್ಮ ಆಶಯ. ದೇವೇಂದ್ರ ಬಂಗೇರ್ ಬಿಲ್ಲವರ ಅಸೋಸಿಯೇಷನ್ ಮಸ್ತ್ ಬೆಂತಿನಾರು ಉದ್ಯಮಿ ಮಲ್ಲ ಉದ್ಯಮಿ ಅಂಡಲ ಸಾಂಸ್ಕೃತಿಕ ಉಪ ಸಮಿತಿಡು ಅವತ್ತಂದ ಪೂಜಾ ಕಮಿಟಿಡು ಮಸ್ತ್ ಬೆಂದು ರೀತಿನಾರು ಅಂಚಿನ ದೇವೇಂದ್ರ ಬಂಗೇರಿಗೆ ಇನಿ ಹರಿಜ್ಯಮಿನ್ರನ ಒಂಜಿ ಅಧ್ಯಕ್ಷತೆಡು ಬಾರಿ ಪೊರ್ಲುದ ಸನ್ಮಾನ ಅಂಡು ಅರೆಗೆ ಅಭಿನಂದನೆ ಕೊರೊಂದುಲ್ಲೆಂಕುಲು. ವಂದನೆ ದೇವೇಂದ್ರ ಬಂಗೇರ್ ರೆಡ್ಡು ಪಾತೆರೋಡು ನವಂಬೈದ ಸುಜಿತ್ ಕೋಟ್ಯಾನ್ ಬೊಕ್ಕಾಕಲ ತಂಡದಕಲು ಬತ್ತದು ಒಂದು ಮಾತ ಭಜನಾ ಮಂಡಲಕ್ಕೆ ಬತ್ತ ಒಂದು ಪೂತ ಗುಚ್ಚಕ್ಕೆ ನೋಡು ದಯಪಂಡ ಎಲ್ಲ ಜೋಕುಲಿಗಾಗಲಿ ಶಾಲನ್ ಪಾಪಾಕಲು ಬತ್ತದು ಬಾರಿ ಪೊರ್ಲದ ಕುಣಿತ ಭಜನೆ ಮಲ್ದಿರು ಅಧ್ಯಕ್ಷರೇನಂಚಿನ ಹರಿಜ್ಯಮಿನ್ರನ ಒಂಜಿ ಆಶೀರ್ವಾದಡು ಆ ಜೋಕುಲಿಗೊಂಜಿ ಪುತ್ತಗುಚ್ಚ ಶಾಲ್ ಪಾಡ್ದು ಅಕಲೆ ಗೌರವ ಮಲ್ಪಡು ಮಾತ ಜೋಕುಲು ಬತ್ತದು ಗೌರವ ಸುಜಿತ್ ಪೂಜಾರಿನ ಮಾತ ತಂಡದಗಳು. ಹಲೋ ಸೌಂಡ್ ರತ್ನಾಕರ್ ಪೂಜಾರ್ಲೆ ನಾವು ಮಾತಾಡಲು ನಾನು ದೇತನೊಂದುಲ್ಲೇ ರೀ ಅದು ರೆಡ್ ಪಾತಿರ ಬರ ರತ್ನ ಧನ್ಯವಾದ.
ತನ್ನ ಸಮಯದತ್ತು ಬತ್ತಿನ ಕರೆಗ್ಲ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದಿಲ್ಲ ಕಾಮೋಟೆಡ್ದು ಇಡೀ ಒಂಜಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ತಂಡ ಬೈದಂಡೆ ಸುಜಿತ್ ಪೂಜಾರಿ ಮೆರ್ನ ಸಾರಥ್ಯದ ತಂಡ ಏಕರ್ದ ಹೊರತುಕು ಬಾರಿ ಪೊರ್ಲ ಗಂಟದ ಒಂಜಿ ಕುಣಿತ ಭಜನೆ ನಮ್ಮ ಮಾತೆರ್ನೆಲ್ಲ ಎದುರು ಮಲ್ತೇರಿ ಖಂಡಿತವಾದ ನೆಕಾಡೆ ಪಂಡೆ ಗುರುನಾಡ ದೇವರನ ಸನ್ನಿಧಾನಡು ನಾರಾಯಣ ಗುರು ಸ್ವಾಮಿಲು ಹೋಲಿಯರು ಬಂದು ಆ ಹೊರತುಕು ಒಂಜಿ ಪೊರ್ಲ ಗಂಟದ ಈ ಜೋಕ್ಲೆಗೆ ಒಂಜಿ ಪೊರ್ಲ ಗಂಟದ ಸನ್ಮಾನ ಗೌರವ ನಮ್ಮ ವೇದಿಕೆ ಕೊರೊಂದುಲ್ಲ ನೀಗಲ ಜೋರಾಯಿನ ಕೈತಾಟಿ ಇಡೀ ತಂಡವು ಹರೀಶ್ ಪಡುವಿನ ಮಗಳು ಮಾತ ಜೊತೆ ಆಡಿ ವೇದಿಕೆ ವಿನಂತಿ ಮಾಡ್ತೊಂದಿಲ್ಲ. ಇಂಗ್ಲಿಷ್ ಮೀಡಿಯಂ ಕಲ್ದಿನ ಚಿತ್ರ ಜೋಕುಲು ನಮ್ಮ ಸಂಸ್ಕೃತಿ ನಮ್ಮ ಸಂಪ್ರದಾಯನು ಮೌಲ್ಯತೆ ಕೊರೊಂದು ನಮ್ಮ ಸನಾತನ ಧರ್ಮ ಒರಿಯೋಡು ಬಂದ್ಪುನ ಚಿತ್ರ ಪಾತ್ರದೊಟ್ಟಿಗೆ ಕುರಿತ ಭಜನೆ ಮಲ್ತೊಂದುಪ್ಪುನ ಪೊರ್ಲು ಈಗೆಲ್ಲ ಮಾತಿರನಲ್ಲ ಜೋರಾಯನ ಕೈತಾಡಿದ ಸ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಕಾಮೋಟೆ ಮುಗ್ಲಿ ಸಮಯ ವರ್ಮ 50 ಒಂದು ಬರ್ತದೆ ಐಕಾದು ಎಡಮ 50 ವರ್ಮಗೆ ಕೈತಲಾಯ ನಮ್ಮ ಐಕಾದೆ ಸಮಯ ಸಂದರ್ಭ ಹೆಚ್ಚದಂದೆ ಐನಾತ್ ಬೇಗ ಕಾರ್ಯಕ್ರಮವನ್ನು ತುಂಬಿಕೊಂಡೊಂದಿಲ್ಲ ನನ್ನ ತುಂಬುದ ಸನ್ಮಾನ ఎంటి పూజారులు వేదిక నిమిత్త బరుడు ఎంటి పూజారులు యక్షగాన రత్నాలు పనిపించిన పుస్తకను బిడుగడ మలపరలేరు ఎంటి పూజారులైన బకెట్ కొంచెం రెడ్ కొంచెం అనుభవದ పాత్ర అరిచికొక్కను సార్ మీరు హరి జీకే రెడ్ పని ಎಂಟಿ ಪೂಜಾರುಲು ಮಿತ್ತ ಚಾವಡಿಗೆ ಬರಡು ಪುಸ್ತಕ ಬಿಡುಗಡೆಗೆ ಅಂಚನೆ ಅರ್ನ ಧರ್ಮಪತ್ನಿ ವೇದವತಿ ಪೂಜಾರಿ ಮೇರ್ಲ ಮಿತ್ತ ಚಾವಡಿಗೆ ಬರಡು ಈ ಒಂಜಿ ಇಳಿ ಪ್ರಾಯೋಡ್ಲ ಯಕ್ಷಗಾನದ ಬಗ್ಗೆ ಅಪಾರ ಒಲವನ್ನು ತೀವೊಂದಿನಾರು ಮಸ್ತ್ ಯಕ್ಷಗಾನ ಕೃತಿಕ್ಲೇನು ರಚನೆ ಮಲ್ದಿನಾರು ಅವತ್ತಂದೆ ಮರಾಠಿಡ್ ಯಕ್ಷಗಾನ ಗೊಬ್ಬುದಿನ ಹೆಗ್ಗಳಿಕೆ ಮೇರ್ನ ಈ ಪುಸ್ತಕ ಬಿಡುಗಡೆದ ಒಟ್ಟಿಗೂ ಆರ್ನ ಆತ್ಮೀಯರಾಯನ ಕೋಲ್ಯಾರ್ ರಾಜು ಶೆಟ್ರ್ ಮಿತ್ತು ಬರೋಡು ರಾಜು ಮುಲ್ಕಿ ಮೇರ್ ಮಿತ್ತು ಬರೋಡು ಅಂಚನೆ ಈ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಸ್ಥಾಪನೆ ಮಲ್ದಿನ ಬೂದ ಸುವರ್ಣರ್ನ ಕುಟುಂಬದ ಕುಡಿ ಭಾಸ್ಕರ ಸುವರ್ಣರ್ಲ ಒಟ್ಟು ಸೇರೋಡು ಪಂದ್ ಕೇಳೋದಿಲ್ಲ ಪ್ರಖ್ಯಾತ ಭಾಗವಹಿರ್ತರು ನಮ್ಮ ಪೊಲ್ಯ ಲಕ್ಷ್ಮೀನಾರಾಯಣ್ ಶೆಟ್ರಲ್ಲ ವೇದಿಕೆಗೆ ಒಟ್ಟು ಕೂಡೋಡು ಪಂಡದು ಈ ಕ್ಷಣಟ್ಟು ನಮ್ಮ ವಿನಂತಿ ಮಲ್ತೊಂದಿಲ್ಲ ಮೇರ್ ಬರೆತಿನ ಪುಸ್ತಕದ ಪುದರ್ ಮುಂಬೈಯಲ್ಲಿ ಅನರ್ಘ್ಯ ಯಕ್ಷರತ್ನಗಳು ಪನ್ಪಿನ ಆ ಪುಸ್ತಕನು ಇನಿ ಬಿಡುಗಡೆ ಮಲ್ತೊಂದುಲ್ಲೇರಿ ಯಕ್ಷಗಾನ ರಂಗಡು ಏರೇರು ಸಾಧನೆ ಮಲ್ದಿರ ಆ ಸಾಧನೆ ಮಲ್ದಿನ ಕಲ್ನ ಬಗ್ಗೆ ಪರಿಚಯ ಮಲ್ಪುನಂಚಿನ ಒಂಜಿ ಮಲ್ಲ ಪ್ರಯತ್ನ ಮಲ್ತದೆ ಇನಿ ಆ ಬುಕ್ಕುಡು ಬರೆದು ಈ ಬುಕ್ಕು ನೀನು ಲೋಕಾರ್ಪಣೆ ಮಲ್ತೊಂದುಲ್ಲೇರಿ ನಮ್ಮ ಮಿತ್ತ ಚಾವಡಿ ಇಡ್ತಿನ ಮಾತ ಗಣ್ಯರು ಬಿನ್ನೇರು ಸೇರಿದು ಈ ಪುಸ್ತಕವನ್ನು ಬಿಡುಗಡೆ ಮಲ್ತೊಂದುಲ್ಲೇರಿ ನನ್ನೆಲ್ಲ ಇಂಚಿನ ಕೆಲಸಲು ನಡತೊಂದು ತುಂಡ ಯಕ್ಷಗಾನಡು ಏರು ಬೆನೊಂದುಲ್ಲೇರು ಪನ್ಪಿನ ಆ ಅನರ್ಘ್ಯ ರತ್ನಲು ನಮ್ಮ ಜನಮನಕ್ಕೆ ಮುಟ್ಟರೆಗೆ ಸಾಧ್ಯ ಪುಣು ಪಂದು ಈ ಕ್ಷಣಟ್ಟು ನಮ್ಮ ಪಂಡ್ರೆ ಬಯಕುವ ಪೊಲ್ಯ ಲಕ್ಷ್ಮೀನಾರಾಯಣ್ ಶೆಟ್ರು ದಯದಿ ಇತ್ತೆರಡ ನೆತ್ತೊಟ್ಟಿಗೂ ಈ ಪುಸ್ತಕ ಬಿಡುಗಡೆಯೊಟ್ಟಿಗೂ ಪಾಲ್ಪಡೆಯೋಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ ಗೌರವಾನ್ವಿತ ಎಂಟಿ ಪೂಜಾರಿ ಮೆರ್ನ ಪುಸ್ತಕ ಬಿಡುಗಡೆ ಈ ಪೊರ್ತುಗು ನಡೆದೊಂದುಂಡು ಜೋರಾಯಿನ ಕೈತಾಡಿದವರೊಟ್ಟು ನಿಮ್ಮೆಲ್ಲ ಬರಹುಗಾರೆ ಈ ಪೊರ್ತುಗು ನಮ್ಮನೊಟ್ಟಿಗೂ ವೇದಿಕೆ ರನಾಥ್ ಪುಸ್ತಕ ಬರಿಪುನ ಚಿತ್ನ ಶಕ್ತಿ ಬುದ್ಧಿ ಬಲ ದೇವರರೆ ಕೊರಡು ಬಂದು ಬಿಲ್ವರ್ ಅಸೋಸಿಯೇಷನ್ ಮುಂಬೈದ ಇಡೀ ಸಮಿತಿದ ಪರವಾದ ನಾರಾಯಣ ಗುರು ಸ್ವಾಮಿ ಡಂಕಲು ಪ್ರಾರ್ಥನೆ ಮಲ್ಪುವ ಅಂಚನೆ ಅವೇತು ಕಲಾವಿದರಿಗೆ ಮಾರ್ಗದರ್ಶನ ಗುರುಪಿನಾರಲ್ಲ ಎಂಟಿ ಪೂಜಾರಿ ಅಂದ ಪಂಡ್ರ ಪಾತ್ರಜಿ ಗೌರವ ವೇದಿಕೆಡೆ ಪುಸ್ತಕ ಬಿಟ್ಟಿಗುಡ್ಡೆ ಮಲ್ತದೆ
MT ಪೂಜಾರ್ಲನ ಈ ಪುಸ್ತಕ ಬಿಡುಗಡೆ ಮಲ್ಪನ ಪೊರ್ತುಗು ಹರೀಶ್ ಕೋರ್ಕಣ್ಣೆ ಸರ್ ಮಸ್ತ್ ಸಪೋರ್ಟ್ ಮಲ್ದಿರು. MT ಪೂಜಾರ್ಲಿ ಹಿರಿಯರಿಗೆ ಬಿಲ್ಲವರ ಅಸೋಸಿಯೇಷನ್ ಅಧ್ಯಕ್ಷರ ಎಣ್ಕಿನ ಹರೀಶ್ ಜಿಯಮಿಡ್ರನ ನೇತೃತ್ವಡು ಮಾತೆರ್ಲ ಲಕದ ಅರೆಗೊಂಜಿ ಕಿಂಜ ಮಟ್ಟದ ಗೌರವ ಮಲ್ಪೋಡು ದಯಪಂಡ ಹಿರಿಯರ ಆಂಡಲ ಆರು ನಲಸೊಪ್ಪು ವಿರಾರಡ್ದು ಮಾಟುಗ ಮುಟ್ಟ ದಿನಾಲ ಬತ್ತದು ಆ ಪುಸ್ತಕ ಮಲ್ಪೋಡ ಭಾರಿ ಭಂಗ ಬಿಡ್ತೀರು. ಒಂಜಿ ಖುಷಿತ ವಿಚಾರದ ಬಂಡ ಅರ್ನ ಬುಕ್ಕದ ಒಂಜಿ ಮಲ್ಲ ವೆಚ್ಚ ಉಂಡು. ಆ ವೆಚ್ಚನು ಬಿಲ್ಲವರ ಅಸೋಸಿಯೇಷನ್ದ ಹರೀಶ್ ಜಿಯಮಿನ ಅಧ್ಯಕ್ಷ ಇರ್ತಾರೆ. ಆರು ಮಲ್ತು ಕೊರಪೆಣಪಿನಂಜಿ ಭರವಸೆ ನರೆ ಕೊಡ್ತೀರು. ಅಂಚಾದ ಹರೀಶ್ ಜಿಯಮಿನ್ರು ಕಲಾಸಭೆಗೆ ಎಪ್ಪಲ ಒಂಜಿ ಸಹಕಾರನು ಗುರ್ತುಜೇರು. ಅಂಚಾದ MT ಪೂಜಾರ್ಲೆಗೆಲ್ಲ ಅಭಿನಂದನೆಗಳು ಕೊರೊಂದಿಲ್ಲ. MT ಪೂಜಾರ್ಲಿ ಅವರ ರೆಡ್ ಶಬ್ದ ಪಾತ್ರೆ ಬಂದು ಕೇಳೋದಿಲ್ಲ. ರೆಡ್ ಶಬ್ದ ಇನ್ನಿತ ಈ ಬಿಲ್ಲೋ ಭವನದ ಈ ರಂಗಸ್ಥಳದ ಪೊರ್ಲೇ ಬೇತೆ ಒಂದು ರಂಗಸ್ಥಳ ಎಕ್ಕಡ ಆಟ ಆತಂದು ಇತ್ತ ಒಂಜಿ ಕೂಟ ನಡ್ತೊಂದುಂಟು. ಉಂದತ್ತ ಈ ಆಟದ ಒಡ್ಡೋಲಕ ಕೊರ್ತಿನೇರು ನಮ್ಮ ಮುಲ್ತ ಅರಸರಾಯನ ಅಮೀನೇರು ಒಡ್ಡೋಲಕ ಕೊರ್ತಾರೆ ಬಾರಿ ಗೌಜಿಡು ಚಂಡ ಮದ್ದಳದ ಗೌಜಿಡು ಅಂಚೆನೆ ಅರ್ನಟ್ಟು ಮಂತ್ರಿಮಂಡಲಗಲ್ಲ ಒಟ್ಟಾತೇರು ಮಲಮಲ್ಲ ಭಿನ್ನರ್ಲ ಸೇರ್ತೇರು. ಈ ಭಿನ್ನರ್ನ ಅಡ್ಡಾಡಿ ಯಾನು ಎಲ್ಲೇ ಬರೀತಿನ ಒಂದು ಎಲ್ಲೇ ಬಂಟು ಬುಕ್ಕಿಗೂ ಭಾರಿ ಮಲ್ಲ ಮರ್ಯಾದೆ ಕೊರ್ದು ಸನ್ಮಾನ ಮಲ್ತೇರು. ಒಂದು ಮಾತ ಯಾನು ಮಲ್ತಿನ ಕೆಲಸ ಹೊಡತ್ತೆ ನಿಖಿಲೆನಡೆ ಕೆಲಸ ಮಲ್ಪದೀನಿ ಆನಿಡು ಇದ ಉಂಟಲ್ಲ ನಿಖಿಲೆಂಕು ಪ್ರೋತ್ಸಾಹ ಕೊಡ್ತಾರೆ ಬಂಡ ಮಸ್ತ್ ಪ್ರಸಂಗ ಬರೇ ಅಂದು ಬಂಡ ಮರಾಠಿಡ್ ಬರೇ ಬೋರ್ಡು ಬಂಡರ್ ಇತ್ತ ಪುಸ್ತಕ ಬರೇ ನನ್ನೆಲ್ಲ ಬರಲ್ಲ ನೆನಪಾರ ಅಂಚ ಅನ್ನಕ ನಿಗಲ್ನ ಆಶೀರ್ವಾದ ಇಜ್ಜಿರ ಯಾನಿ 50 ವರ್ಮ ವರ್ಷಡು ಈ ಯಕ್ಷಗಾನೋಡು ಬದುಕೂಚಿ 50 ವರ್ಮ ವರ್ಷ ಎನ್ನ ಪ್ರಾಯ ಹೆಚ್ಚಪ್ಪ 72 ಮನೆ ವರ್ಷ ಆಯ್ತು ಮತ್ತಂಡತ್ತೆ 72 ಮಾರು ಅಣ್ಣ ನನ್ನೆಲ್ಲ ಬರಕ ಬಂಡದಪ್ಪ ಹೆಂಗೋ ಮನಸ್ಸು ಒತ್ತಲು ಇದು ನನ್ನ ಬರಪಿಂದ ಅದ ಈ ಮಂಡಲಿಡು ಹಿರಿಯರು ಏರುತ್ತೇರು ಏರೇ ಗೊತ್ತು ಎಕ್ಕಡೋರಿ ಪಂಡ್ಯರು ಪಾಪ ಭೂದಸ್ವರ್ಣ್ಯರು ಸ್ಥಾಪನೆ ಮಲ್ದಿನ ಮಂಡ ಭೂದಸ್ವರ್ಣ್ಯರು ಯಾರು ಅವ್ರು ಓಲುತ್ತೇರು ಎಂಚ ಒಂಜಿ ಯೂನಿಯನ್ ಒಂಜಿ ಬ್ಯಾಂಕ್ಡ್ ಕೆಲಸ ಹೋಯ್ತದು ಆ ಐಟ್ ಕಾರ್ ನಡಪದು ರಾತ್ರಿ ಕೂಡ ಬಾಡೆ ಕಾರ್ ನಡಪದು ವಾಹನ ಮಂಡ ಪಾಪದವ್ರು ಆ 40,000 ಆತು ವರ್ಷೋಡು ತುಂಬ ಒಂಜಿ ಮಂಡಲಿನ ಸ್ಥಾಪನೆ ಮಲ್ತೇರಡ ಏತು ಬಂಗ ಬತ್ತುಪ್ಪೇರು ಎರೆಗಾಂಡಲು ಗೊತ್ತುಂಡ 6 ವರೆ ತಾ ಪೊರ್ತರು ಎತ್ತೋ ಜನ ಕಲಾವಿದರು ಬೆತ ಮಂಡಲ ಹಿಡಿತೇರು ಎರೆಗಾಂಡಲ ನೆನಪುಂಡ ಎಲ್ಲ ತೆಂಕಲುಲ್ಲ ನಾನು 15 ವರ್ಷ ಇಡ್ಬೇಕ ಎರೆ ನೆನಪು ಬರು ಏರು ನೆನಪು ದಿವೇರು ಅವೇ ನನ್ನ ಮನಸ್ಸು ಒತ್ತಿಕೊಳ್ಳಿ ಎನ್ನೆ ಒಂಜಿ ಬರೆ ಓಡು ಒಂದು ಪ್ರೋತ್ಸಾಹ ಕೊರ್ನಾರು ಈ ಬಿಲ್ಲ ಬಂದ ನಮ್ಮ ಅಕ್ಷಯದ ಸಂಪಾದಕರಾಯನ ಅಲೆಯವರು ನಮ್ಮ ಈಶ್ವರ ಅಲೆಯವರು ಬರೆಯಲ್ಲ ನಾವು ಬರೆಯಲ್ಲೇ ಒಂಡೆ ಬರೆ ಬಕ್ಕ ಬುಕ್ಕನ್ನು ಪ್ರಿಂಟ್ ಮಲ್ಪಲೆ ಉಂಟು ಆ ಬರೆಯನೇನು ನಮ್ಮ ಉಪಾಧ್ಯಾಯರು ಕೊರಿಯರು ಯೂನಿವರ್ಸಿಟಿದ ಮಲ್ಲ ಜನರು ಜಿಯನ್ ಉಪಾಧ್ಯಾಯರು 6 ಬ್ಯಾಂಗ್ಳೂರು ಕಡಪುಡಿಯರು ಅಕಾಡೆಮಿಲಿ ಎತ್ತನೆ ಹೆಂಗೆ ಅಕಾಡೆಮಿದ ಗೌರವ ಕೊರಂಡು 50,000 ರೂಪಾಯಿದು ಹಿಂಗೆ ಗೌರವ ಹೆಂಗೆ ತಿಕ್ಕೊಂಡು ಅವು ಮತ್ತು ನಿಗಲ್ನ ಆಶೀರ್ವಾದ ಇದು ಬಿಲ್ಲ ಬಾಂಧಲೆ ಹೆಂಗೆ ಆಶೀರ್ವಾದ ತಿಕ್ತೀನಿ ಮತ್ತು ಎಷ್ಟೇ ಕಲಾ ಪ್ರಶಸ್ತಿ ಎಲ್ಲ ತಿಕ್ತೀನಿ ಇನ್ನಿದುಲೆಗೆ ನಾವು ಅಮೀನ್ರು ಲೆತ್ತದು ಈತ್ ಮಲ್ಲ ಸನ್ಮಾನ ಕೊರಿಯರು ಈ ಬರ್ತಡು ಯಾನು ಕೆಲವರು ನೆನಪಲ್ಪಡಾಕೊಂಡು ಇತ್ತ ಕೆಲವರು ಯಾನೇನು ಕುಸೀಟ್ಲೆತ್ತೀನಿ ಬೇಗ ಅಗಲ್ ಮಂಡಲಿ ಬೆಂತಿನಾರು 6 ಬತ್ತಿನವರು ಪ್ರಾಯದಾರು 6 ರಾಜು ಮುಲ್ಕಿ 1,000 ವರಮಾನೋತ್ತ ಎಲ್ಪನ ಇಸ್ವೀಡು ನಮ್ಮ ಮಂಡಳಿ ರೂಮುಜ್ಜಿ ಓಲೋಲುತ್ತನು ಈ ಗುರುನಾರ ಮಂಡಳಿ ಆ ಟೈಮ್ ಉಮೇಶ್ ಕೋಟ್ಯಾನ್ ಬಂಪಿನವರು ಒಂತ ಕಾಸ್ತದಾರು 6 ಒಂಜಿ ರೂಮ್ಗೆ ಎತ್ಕೊರಿಯಾರು ಲಕ್ಕಂಡೆ ಹರಿಸರು ಅದಾಗ ಸೆಕ್ರೆಟರಿ ಎತ್ತಿನಾರು ಮೇಯರ್ ಪೋಯ್ ನಮ್ಮ ಸಿಲ್ವರ್ ಜುಬ್ಲಿ ಮಲ್ಪುಗ ಆಡು ನಮ್ಮ ಊರು ಬೋದವ್ರಕ ಊರಲ್ಲಿ 90 ಪುಣ್ಯಾತ್ಮರು ಮಗಲು ಮಾತ ಅಗಲೇನ ಮತ್ತೆ ನೆನಪು ದೀತಿಯ ನೆನಪು ದೇವರೇ ಪುರ್ಸೋತುಂಡು
ಆ ಉಮೇಶ್ ಕೋಟ್ಯಾನ್ರು ವಾವು ರೂಪಾಯರು ನಮ್ಮ ಬೂದ ಸುವರ್ಣರು ಏತು ಬಂಗೋಡು ಯಾನ್ ಅಗಲೊಟ್ಟು ಮತ್ತು ವೇಷ ಮಲ್ದಿನಿ ಉಂದೇಂದಾಲ ಸುಳ್ಳು ಬರತ್ತಿಜ ಅಣ್ಣ ಯಾರ್ಯಾರನ್ನ ಪಂಡ್ಯರಿಂದ ಹತ್ತು ಒಬ್ಬ ಪುಸ್ತಕದ್ದು ಬರೆತ್ತಿಜಿ ಯಾನ್ ಅಗಲೊಟ್ಟು ಬೂದ ಸುವರ್ಣರೊಟ್ಟಿಗೂ ಕೃಷ್ಣ ಪಂಚನೊಟ್ಟಿಗೂ ಅಂಚನೆ ಮನವಲ್ಲ ಜನಕ್ಕೂ ಕುಂಬ್ಳ ನಾರಾಯಣರೊಟ್ಟಿಗೂ ಮಗಲೊಟ್ಟು ಮತ್ತು ವೇಷ ಮಲ್ದಿನೇ ಅಂಚನ ಆಗಲ್ಲ ಬಂಜಿದವರ ಕರ್ಲನ್ನು ಒಯ್ತದೆ ನಾನು ನೆನೆದಿನೇ ಇದು ನೆನಪು ಮಲ್ತು ಬರೀತೀನಿ ಎಲ್ಲೇ ಎನ್ನಾಲೊಂಜಿ 10-100 ವರ್ಷ ಹೇಳ್ಬೇಕು ಏರಾಣದ ನೆನಪು ದಿವ್ಯರು ಬಂತ ಆಸೆ ಎಂಕಲ ಉಂಟು ಅಂಚನಗ ಈ ಪುಸ್ತಕನು ನಿಗಲು ಮಾತಿರಲಿ ಒಂಜೊಂದು ಆ ಸಾಧ್ಯ ಅಂತಿನತ್ತೆ ಒಂಜು ಪುಸ್ತಕ ಎತ್ತೊಂದು ಎಂಕು ಪ್ರೋತ್ಸಾಹ ಕೊರಿಯಾರಡ ನನ್ನೆಲ್ಲ ಬರತ್ತೇನು ವಜ್ರೇಶ್ವರಿದ ಕತೆ ಶ್ರೀ ಕ್ಷೇತ್ರ ವಜ್ರೇಶ್ವರಿ ಬೊಕ್ಕ ಭಗವಾನ್ ಶ್ರೀ ನಿತ್ಯಾನಂದ ದಿವ್ಯ ಚರಿತ್ರೆ ದಿವ್ಯ ದರ್ಶನ ಈ ಪ್ರಸಂಗನ ನಿಗಲ್ನ ಸಹಕಾರತೆನ ಪ್ರಿಂಟ್ ಮಲ್ತು ನಿಗಲ್ನಿದ್ರು ಕೊರಪೆ ಅನ್ಪೇನ ವಿಶ್ವಾಸ ಎಂಕ್ ನಿಗಲ್ನ ಆಶೀರ್ವಾದತನ ನನ್ನೆಲ್ಲ ಕೆಲ ಬರಪೆ ನೆತ್ತೊಟ್ಟಿಗೂ ಈ ಪುಸ್ತಕ ಹೆಂಗೆ ಸಹಕಾರ ಕೊರತೆನವ್ರು ಕುಡಿಯೋರು ಇಲ್ಲೇರು MD ಈರು ಪೋಡಿಡ್ಜಿ ಒಂದು ಗುರುಕುಲ ಸಾರ್ ಈರು ಪೋಡಿಡ್ಜಿ ಕಾಸ್ತಾ ಉಂಡತ್ತೆ ಯಾನ್ ಮಲ್ಪೆ ಪ್ರಸ್ತುತ ಯಾನ್ ಕೊರಪೆ ಪನ್ಯಂಗೆ ಧೈರ್ಯ ಕೊಡ್ತೀನಾರು ನಮ್ಮ ಇನ್ನ ಮೇರಲರ್ತಿ ಪಡು ಇನ್ನ ಆರು ಮರಣ ಅಧ್ಯಕ್ಷ ಎರಡು ಬಂಡೇರು ನವೀನ್ ಇನ್ನ ಅರೆಗೆ ಇದು ಕಾಸು ಕೊರಕ ಹೆಂಗೆ ಧೈರ್ಯ ಹೊತ್ತು ನಾನು ಬೋಡು ಇಜ್ಜೆ ನಾನು ಯಾರ್ಯಾರ ಕಾಯ್ತಲ್ಲ ನಟ್ರೆ ಬೋಡೊಂದು ಇಜ್ಜಿ ಪ್ರಸ್ತುತ ಒಂಜಿ ಕೊರಪೆ ಇರತ್ತ ಆ ಧೈರ್ಯ ಅನ್ಕೋ ಸೀಟುಲ್ಲೇ ನನ್ನೆಲ್ಲ ಹಿಂಗೆ ಹೆಲ್ಪ್ ಮಲ್ಪೇರು ನಾರಾಯಣ ಗುರುಸ್ವಾಮಿ ನಮ್ಮ ಅಧ್ಯಕ್ಷರಿಗೆ ಅಂಜನ ಪಡುವಿನ ಕೂಡ 10 ವರ್ಷದಿ ಬೋಡು ಇದಕ್ಕೆಲ್ಲ ವರ್ಷಕ್ಕೆಲ್ಲ ಮಲ್ಪೇರು ನನ್ನೊಂದು 25 ನೂತನ ಶತಮಾನದ ಆಪಿನೋಡು ಅಂಚೆನೆ ನಮ್ಮ ಕಲಾವಿದರಲ್ಲ ಮೊಗಲೆ ಸಹಕಾರ ಕೊರೋಡು ನಮ್ಮ ಅಗ್ಲು ಬೋಡೇನ ಸಂಬಳ ಕೊರಪೇರುತ್ತೆ ಎಂಕಲ ಕಾಲೋಡು 5-10 ರೂಪಾಯಿ ಕೆಲಸ ಮಲ್ತು ಅಂತ 5-10 ರೂಪಾಯಿಲ್ಲ ತಿಕ್ಕೊಂತ ಧರ್ಮ ಹೋದು ವೇಷ ಮಲ್ತು ಅಂತ ಪಿರ ಪೋನಾಗ ಕಿಶೋಡ್ ಕಾಸುಂಡ ಪಿರವರ್ರೆ ಎಂಚ ಕಿಶೋಡ್ ತೂವೊಂದುತ್ತ ಇತ್ತ ಅಂಚತ್ತು 1000 ಗಟ್ಟಲೆ ಸಂಬಳ ಕೊರಪೇರು ಗುರು ನಮ್ಮ ಬಿಲ್ಲವ್ರ ರಿಸೈಜನ್ ಅಂಚವನಾಗ ನಮ್ಮ ಬಿಲ್ಲವ್ರ ರಿಸೈಜ್ನ ಋಣನು ತೀರೋಡು ಬಿಲ್ಲವ್ರ ರಿಸೈಜ್ನ ಋಣ ತೀರೋಡು ಆ ಗುರುನಾರಾಯಣ ದೇವರನ್ನ ಸೇವೆ ಮಲ್ಪೋಡು ಏತ್ ಸಾಧ್ಯ ಆಯ್ತಾನೆ ಅದು ಮಲ್ತದೆ ಈ ಮಂಡಲಿದ ಶತಮಾನೋತ್ಸವ ವಾಪಿ ನಡೆ ಉಂಟ ಕೊಣೋಡು ಇನ್ನೇನು ನೆಮ್ರ ಮಂತಿ ಪಾತ್ರೆನ ಹೆಚ್ಚಾಂಡಕ ಕ್ಷಮೆ ಅಂಚೇನೆ ಬಿನ್ನೇರಲ್ಲ ಇದನಿಗೆಲ್ಲ ಪೊರ್ತಾಂಡಣ್ಣ ಯಾನ ಮಾಪ್ ಮಲ್ಪೋಡು ಬುದ್ದಂಡ ನಮಗೆಲ್ಲ ಮೇರಡನ್ನು ಶಿವರಾಮ್ ಶೆಟ್ರಲ್ಲರು ಆರು ನಮ್ಮ ಮಂಡಲ್ವರ ಲಕ್ಕಂಡ ಅರ್ಧ ಇಲ್ಲು ಪೋಯಿನದಾಗ ಓಲ್ಲ ಜಾಗಜ್ಜಿ ಆ ಪೊರ್ತುಡು ಎನ್ನ ಇಲ್ಲಡು ಎಲ್ಲೇ ಇಲ್ಲ ಎನ್ನ ಇಲ್ಲಡು ಕಣಲೆ ಆ ಜೇಲು ವರ್ಷ ಅರೆನೇ ಇಲ್ಲಡ ಡಬ್ಬ ದೀವ್ದು ನಮ್ಮ ಸಾಮಾನು ಕೊಣಪ್ಪ ಅವಳು ಪಾಡ್ದುವರಪ್ಪ ಅಗಲು ಪುಣ್ಯಾತ್ಮರು ಕಂಡೇನು ಬಿಡದಿ ಎಂಕಲ್ ಕಣ್ಣು ತೂತ ಪಗೆಲ್ಗೆ ಬಿಡ್ಪದು ನುಂಗದು ಬೈಗೆ ಆಡ್ತದೆ ಆ ಸಾಮಾನ್ಯ ಉಲದಿದ್ದು ಪಿದಾಡಿ ಜೊತ್ತೊಂದೈತಾರೆ ಜೋಕಲ್ ನೋಟದು ಅಂಚಿನ ಪುಣ್ಯಾತ್ಮರೇ ನಮ್ಮ ಮಾತ್ರ ಉಡುಪಿನೇ ಒಂದು ನ್ಯಾಯನೇ ಅಂಚವನಾಗ ಅವೇನು ಪೂರ ಬರಬಾರ್ತೆ ಏತು ನೆನಪಾಂಡು ಆತು ಬರುತ್ತೆ ಅಂಚವನಾಗ ನಿಗಲು ನನ್ನ ಮಿತ್ತಿಗಲ ಗುರುನಾರ ಮಂಡಲಿ ಸಪೋರ್ಟ್ ಸಹಕಾರ ಮಲ್ತಂದು ಪಡು ಪಂಡು ಅಂಚನೆ ಅನ್ನ ಬಡಿಯೋದಿಲ್ಲ ಭಾರಿ ಉಪಕಾರ ಮಲ್ದೋಲು ಯಕ್ಷಗಾನ ಅಲ್ಲಿಂದ ಮಾತ್ರ ಬಿಟ್ರೆ ಭಾರಿ ಉಪಕಾರ ಮಲ್ದಾರೆ ಅಂಚನೆ ಮಾತಾರಲ್ಲ ನಾರಾಯಣ ಗುರು ಆರೋಗ್ಯ ಕೊರಾಡು ಬಂಡದು ಇನ್ನೇರೇನು ಕೊಡೋರದ್ದೆ ಅಂತಂತದ್ದು ನಾವೇನು ಇನ್ನೇರೆಗೆ ಆರೆಂಕು ಬೋಡು ತೆಜ್ಜಿನ ಫ್ರೆಂಡ ಪ್ರಸ್ತುತಾರೆಲ್ಲ ಹೋಯ್ತಿದ್ವಿ ಅಂದತ್ತ ಒಲ್ತು ಬರ್ಪಾರಂದು ಅಂಚನೆ ಆರೇ ಕೂಡ ನಮಸ್ಕಾರ ಅಂತ ದೊಡ್ಡ ಪಾತ್ರೆ ಮುಗ್ಗು ಇನ್ನು ನಮ್ಮ ಯಕ್ಷ ದಶಮಿಗೆ ವಿಶೇಷ ಸಹಕಾರ ಕೊಡ್ತೀನಂಚಿನ ಜಯರಾಮಣ್ಣಗೆ ಒಂದು ಗೌರವ ಮಲ್ಪಡು ಬಂದು ಅಧ್ಯಕ್ಷರಿಗೆ ಏನೂ ಕಮಿಟಿ ಸದಸ್ಯರಾದಂಚಿನ ಜಯರಾಮಣ್ಣ ಈಗ ಸಹಕಾರ ಮಲ್ತೀನಂಚಿನ ಜಯರಾಮಣ್ಣನ ಏಪಲ ಸಹಕಾರ ಉಂಟು ಜಯರಾಮಣ್ಣೆ ಏಪಲ ಒಂಜಿ ಗೌರವ ಗೆತ್ತೊಂದಿನಾರು ಅರೆ ಗೌರವ ಅರಪ್ಪು ನಾಂಡಲ ಒಂಜಿ ಗೆತ್ತಲ್ಲ ಅಣ್ಣ ಅದು ನೆರೊಂದಿಲ್ಲ ಕಂಡಪಟ್ಟೆ ಗೌರವ ಗೆತ್ತುಂಡ್ರೆ ಜಯರಾಮಣ್ಣ ಕೊಂಚ ನಮ್ಮ ಕೈ ತಟ್ಟುಗ ಇತ್ತ ಮಾತೆರಡ ಎಂಕುಲು ಕ್ಷಮಾಚನೆ ಕೇರೊಂದುಲ್ಲ ದಯಬಂಡ ಬಂಟ ಸಂಘದ ಅಧ್ಯಕ್ಷರು ಗಿರೀಶಣ್ಣ ನಿಕಲಬರ ಕ್ಷಮಾಚನೆ ಕೇರೊಂದುಲ್ಲ ಆಂಡಲ ಒಂಜಿ ಯಕ್ಷಗಾನದ 8ನೇ ವರ್ಷದ ದಶಮಿ ಕಾರ್ಯಕ್ರಮ ಅಂಚಾದ ನಿಕುಲು ಮಾತೆರ್ಲ ಎಂಕಲೆ ಸಹಕಾರ ಮಲ್ಪಡು ಗುರುನಾನ ಯಕ್ಷಗಾನ ಮಂಡಲ್ಡು ಚೆಂಡದ ನಾರಾಯಣ ಬಂಗೇರ್ ಒಂಜಿ 56 ವರ್ಷ నుంచి ಗುರುನಾನ ಯಕ್ಷಗಾನ ಮಂಡಲ್ಡು ಚೆಂಡ ವಾದಕರಾದ ಉಲ್ಲೇರು 6 ವೇದಿಕೆ ಬರೋಡು ಅಂಚನೆ ಗುರುನಾನ ಯಕ್ಷಗಾನ ಮಂಡಲ್ಡು ಇನಿಕ್ 73 ವರ್ಷ ಆತಂಡಲ 54 ವರ್ಷ నుంచి ಹಿರಿಯರಾಯನಿಂಚಿನ TR ಶೆಟ್ರ್ ವೇದಿಕೆ ಮೆತ್ತು ಬಾರು TR ಶೆಟ್ರ್ ಅಂಚನೆ ಗುರುನಾನ ಯಕ್ಷಗಾನ ಮಂಡಲ್ಡು
ಇನಿ ಯಕ್ಷದಶಮಿ ಆವಡಂಡ ಐತ ನಿರ್ದೇಶನ ಮಲ್ತದು ಆ ಯಕ್ಷದಶಮಿ ಪೊರ್ಲ ಆವಡಂಡ ಐಕ್ ಮುಖ್ಯ ಕಾರಣ ಆತಿನಂಚಿನ ಪ್ರಕಾಶ್ ಪಣೀರು ವೇದಿಕೆ ನಿಮಿತ್ತ ಬರುಡು ದಯಪಂಡ ಟಿಆರ್ ಬೊಕ್ಕ ಪ್ರಕಾಶ್ ಪಣೀರು ಇರುವೇರು ಕೋಟಿ ಚೆನ್ನೈರು ಇತ್ತಿ ಲೆಕ್ಕ ಅಕ್ಕುಲು ಇತ್ತಿನ ಆವರಣೆ ಇನ್ನು ಗುರು ನಾರಾಯಣ ಯಕ್ಷಗಾನ ಮಂಡಳಿ ಒಂಜಿ ಶಿಸ್ತು ನಡತೊಂದುಂಡು ಅಕ್ಕುಲು ಇರುವೇರ್ಲ ವೇದಿಕೆ ಬರುಡು ಹಂಚನೆ ನಮ್ಮ ಪ್ರಧಾನ ಭಾಗವತರ ಹೆಂಚಿನ ಮುದ್ದು ಅಂಚನ್ ಇರ್ಲ ವೇದಿಕೆ ನಿಮಿತ್ತ ಬರುಡು ಮುದ್ದು ಅಂಚನ್ ಮಸ್ತ್ ಕೆಲಸ ಉಂಡು ಮೊಕಲಿನ ಮಾತೆರ್ನ ಪರವಾದ ಮೊಕಲಿನ ಹಿರಿಯರಿಗೆ ಮೂಜ್ಜನಕ್ಕೆ ಗೌರವ ಮಲ್ತೊಂದಿಲ್ಲ ಮೂಜ್ಜನಕ್ಕೆ ಬಂದುಲೆ ವೇದಿಕೆ ಕುಲ್ದಿನ ಚಿತ್ತಿನ ಮಾತ ಗಣ್ಯರು ಮಾನ್ಯರು ನಮ್ಮ ಮಂಡಲದಗಳು ಯಕ್ಷಗಾನ ರಂಗಸ್ಥಳದ ಒಂಜಿ ಮಲ್ಲ ದಿಗ್ಗಜೇರ್ ಪಂಡಲ ತಪ್ಪ ಒಂದೇ ಮೊಗಲೇ ಒಂಜಿ ಜೋರಾಯಿನ ಕೈತಾಡಿ ನಮ್ಮ ತಟ್ಟೋಡು ಗುರುನಾರಾಯಣ ಯಕ್ಷಗಾನ ಮಂಡಳಿಡು ಅವೇತೋ ಜವಾನಿಯರು ಯಕ್ಷಗಾನ ಪೊಸತ್ತು ಮಲ್ಪರೆ ಬತ್ತೆರಿಂದಾಂಡ ತನ್ನ ಮಾರ್ಗದರ್ಶನ ತನ್ನ ನೇತೃತ್ವಡು ಪ್ರತಿ ಒರಿಯನ ವೇಷಲ ಎಡ್ಡೆ ಆಡು ಬಂದ್ಬಿಡೋ ಚಿತ್ರ ಒಂಜಿ ಪೊರ್ಲ ಪೋಲಿಗೆದ ಮನಸ್ಸು ತೀತಿನ ಟಿ.ಆರ್. ಶೆಟ್ಟಿ ಪ್ರಕಾಶ್ ಪಣಿಯವರು ಅಂಚನೆ ಗೌರವಾನ್ವಿತ ಶ್ರೀ ಮುದ್ದು ಅಂಚನ್ ಈ ಹೊರತು ವೇದಿಕೆ ಮಲ್ಪುಣ ಚಿತ್ರ ಮಲ್ಲ ಮನಸ್ಸದ ಗೌರವ ನಿಗಲನ ಎದುರು ನವೀನ್ ಪಡುವಿನ ಸಾರಥ್ಯದ ಯಕ್ಷ ದಶೋತ್ಸವ ಈ ಹೊರತು ನಡೆದೊಂದುಂಡು ಸನ್ಮಾನಿತರಿ ಟಿ.ಆರ್. ಶೆಟ್ಟಿ ಪ್ರಕಾಶ್ ಪನಿಯೂರು ಅಂಚನೆ ಮುದ್ದು ಅಂಚನ್ ನಿಗಲ್ನ ಜೋರಾಯಿನ ಕೈತಾಟಿದ ಹೊರಟು ಮೊಗಲ್ನ ಮಾನಾದಿಗೆಗೆ ನಮ್ಮ ಸಾಕ್ಷಿ ಅವರು ಬಂದುಲೆ ಒಂಜಿ ವಿಶೇಷ ಪಾದರ ಪಂಡ್ರನ್ ಈ ವೇದಿಕೆಗೆ ಹೆಚ್ಚಿಸಾವೆ ದಾಯ ಪಂಡಂದಾಂಡ ಟಿ.ಆರ್. ಶೆಟ್ಟಿ ಅವಾರ್ಡ್ ಪ್ರಕಾಶ್ ಪಣಿಯೂರು ಅವಾರ್ಡ್ ಮುದ್ದನ್ನೆ ಅವಾರ್ಡ್ 10 ದಿನದ ಯಕ್ಷೋತ್ಸವಡ್ ಎಂಕಲ್ನ ಚಿತ್ತಿನ ಹೊಸ ಕಲಾವಿದರು ಗುರುನಾಡ ಯಕ್ಷಗಾನ ಮಂಡಳಿಗೆ ಎಂಕುಲು ಬತ್ತ ಎಂಕುಲು ಸೇರಿಯ ವೇಷ ಮಲ್ತ ಓಲ್ಲ ಎಂಕಲೆಗೆ ತೊಂದರೆ ಆವಂದಿ ಲೆಕ್ಕ ಎಂಗ್ಲೆಗೆ ಪ್ರತಿ ಒಂಜಿ ಕತೆದ ಹಿಡಿತೋನು ಪಂದದು ಎಂಗ್ಲೆಗೆ ಶಬ್ದ ಭಂಡಾರ ಕೊರ್ದುದು ಎಂಗ್ಲೆಗೆ ವೇದಿಕೆ ಮಲ್ಲ ಸಹಕಾರ ಮಲ್ದಿನ ಚಿತ್ರ ಈ ಗಣ್ಯಮಾನ್ಯರಿಗೆ ವೇದಿಕೆ ನಡುಪುನ ಚಿತ್ರ ಮಲ್ಲ ಮನಸ್ಸದ ಗೌರವನಿಗಳ ಜೋರಾಯಿನ ಕೈತಾಟಿ ಸಂಘಟನೆ ಎಂಕ್ ಅನುಭವ ಕಮ್ಮಿ ಇತ್ತಂಡಲ್ಲ ಅನುಭವ ಇತ್ತಂಡಲ್ಲ ಯಕ್ಷಗಾನೋಡು ಎಂಕ್ ಅನುಭವ ಇತ್ತುಜಿ ಆಂಡಯಾನಿ ಮಂಡಳಿ ಬತ್ತು ಬೊಕ್ಕ ಹಿರಿಯರ ಎಣಿಚಿನ ಮಕ್ಕಳು ಹೆಚ್ಚು ಕಮ್ಮಿ ಆಂಡಲ ಏನನ್ನು ಒಟ್ಟುಗು ಪತ್ತೊಂದು ಲೆತಂ ಪೋಯರು ತಪ್ಪು ಒಪ್ಪು ಆಂಡಲ ಮಕ್ಕಳು ಹಿರಿಯರು ಒಟ್ಟು ಪತ್ತೊಂದು ಏನನ್ನು ಲೆತಂ ಪೋಯರು ನಿಗಲಿಗೆ ಮಾತೆರಿಗಳ ಧನ್ಯವಾದ ರಡ್ಡು ಶಬ್ದ ಪ್ರಕಾಶ್ ಪಣಿಯೂರು ರಡ್ಡು ಶಬ್ದ ಪಾತಿರುಡು ರಡ್ಡು ಶಬ್ದ ರಡ್ಡು ಶಬ್ದ ಸ್ವಾಗತಕ್ಕೆ ಧನ್ಯವಾದ ರಡ್ಡಿ ಇನ್ನಿತ ಘನ ಸಭೆತ ಅಧ್ಯಕ್ಷರಾಯನ ನಮ್ಮ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಹರಜ್ಜಿ ಅಮೀನ್ರು ಅಂಚನೆ ವೇದಿಕೆ ಉಪ್ಪುನ ಸರ್ವ ಗಣ್ಯಮಾನ್ಯರು ಬೊಕ್ಕ ಸಹ ಕಲಾವಿದರು ಅಂಚನೆ ಕಲಾಭಿಮಾನಿ ಬಂಧುಲು ಈ ಪೊರ್ತುಡು ಯಕ್ಷದಶಮಿದ ಪರ್ವಕಾಲ ಸಪ್ತಾಹ ಮಲ್ತ ಈ ಜಾಗಡೆ ಅಷ್ಟಕಾಂಡ್ ನವಮಿ ಆಂಡ್ ಈ ವರ್ಷ ದಶಮಿದ ಇನಿತ ಅಕೇರಿದ ದಿನ ಒಂದು ಪೊರ್ಲು ಪರ್ಬದ ಲೆಕ್ಕ ನಮ್ಮ ಆಚರಣೆ ಮಲ್ತೊಂದುಲ್ಲ ನೆಕ್ ಸಹಕಾರ ಬಿಲ್ಲವರ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಪೂರ್ಣ ಪ್ರಮಾಣ ಸಹಕಾರ ಕೊಡ್ದುಲ್ಲೇರು ಅರ್ನ ಒಟ್ಟಿಗೆ ಎತ್ತಿನಂಚಿನ ಪದಾಧಿಕಾರಿನಗಳು ಮಾತ ಆಯ್ತು ಜೊತೆಗೆ ನಮ್ಮ ಯಕ್ಷಗಾನದ ಕಾರ್ಯಾಧ್ಯಕ್ಷರು ಅಂಚನೆ ಅರ್ನೊಟ್ಟುಪ್ಪುನಂಚಿನ ಸಮಿತಿದಾಗು ಒಟ್ಟು ಮಾತ್ರ ಬತ್ತು ಈ ಅಸೋಸಿಯೇಷನ್ದ ಕರ್ಮಚಾರಿ ವಿಭಾಗ ಅಂಚನೆ ಕಲಾವಿದರು ಮಾತೆಲ್ಲ ಸೇರಿದು ಮಲ್ದಿನಂಚಿನ ಒಂಜಿ ಕಾರ್ಯಕ್ರಮ ಒರಿಯಾಡ್ದ ಅಪ್ನತ್ತು ಇಂಚಿತ್ತಿನ ಮಲ್ಲ ಒಂಜಿ ಕಾರ್ಯಕ್ರಮ ಆವಡ್ದು ನಾಂಡ ಆಯ್ತು ಪಿರೋಡು ಅವೇತೋ ಪರಿಶ್ರಮ ಬೋಡಾಪುಂಡು ಅವು ಮಾತ ಅಸೋಸಿಯೇಷನ್ದ ಪದಾಧಿಕಾರಿಗಳು ಮಲ್ತದು ಎಂಕಲೆ ವೇದಿಕೆಯನ್ನು ಬುಡ್ದುಗೊರಿಯರು ಅಂಚಾದ ಎಂಕಲು ಪೊರ್ಲುಡು ಮಲ್ತೊಂದು ಬತ್ತ ಒಂದು ಮಾತ ಕಲಾ ಮಾತೆಗೆ ಸಂದೊಡಾಯನ ಗೌರವ ಮಂಡಲದ ಆರಾಧ್ಯ ಮೂರ್ತಿ ಅಂತ ಬ್ರಹ್ಮಶ್ರೀ ನಾಣಗುರು ಸ್ವಾಮಿನ ಸಂಕಲ್ಪ ಈ ಸರಿ 10ನೇ ದಶಮಿದ ಕಾರ್ಯಕ್ರಮ ಒವ್ವೇ ವಿಘ್ನದ ಅಂತ ಪೊಲ್ಲು ನಡಪಾಡು ಕುರಿಯರು ಅಂಚನೆ ಭವಿಷ್ಯಡ್ಲ ಈ ಜಾಗೆಡು ಗೆಜ್ಜದ ನಿನಾದ ಅನುದಿನಲಕ್ಕೆ ಏನೊಂದು ಪಡು ಪನ್ಪುನಂಚಿನ ಆಶಯ ದಿವೊಂದು ನೆಕ್ ಕಾರಣಗರ್ತರ ಸರ್ವ ಗಣ್ಯ ಮಾನ್ಯರಿಗಳ
ತರತಗ್ಗಾದ ಸ್ವಲ್ಪ ಸಂದವೊಂದು ಹೆಚ್ಚಾದ ವಿಶೇಷವಾದ ನಿಕಲೆಗಳ ತರಸಂದಾದ ತರ ಬಗ್ಗಾದ ವಂದನೆ ಮಲ್ತೊಂದು ರಡ್ಡು ಪಾತ್ರ ಮುಗಿಪು ವಂದನೆ ಟಿ.ಆರ್. ಸರ್ ರಡ್ಡು ಪಾತ್ರ ಸಮಯ ಕರಿಯೊಂದು ಬತ್ತೇನೆ ನಂಗೆ ಸಾಹಿತ್ಯ ಎತ್ತಿನಕ್ಕೆ ಪೊರ್ಲು ರಡ್ಡು ಪಾತ್ರ ಪಾತ್ರ ಎಂಗೊಂದು ಗುರುತ ಸ್ಥಾನೋಡು ಬತ್ತೇರ ಅರ್ಲ ಇನಿ ಗುರುದೇವರನ್ನೇ ಮೊತ್ತ ಮೊದಲಾದ ಧ್ಯಾನಿಸಿ ಇಂದಿನ ಸಭೆಯಲ್ಲಿ ಮಂಡಿಸಿದಂತಹ ತಮ್ಮೆಲ್ಲರನ್ನು ನಾನು ತಲೆ ತಗ್ಗಿಸಿ ನಿಮ್ಮಿಂದ ಆಶೀರ್ವಾದವನ್ನು ಕೇಳ್ತಾ ಇದ್ದೇನೆ. ವೇದಿಕೆಯಲ್ಲಿ ಮಹಾ ಗಣ್ಯರಿದ್ದಾರೆ, ಅವರೆಲ್ಲರನ್ನು ಹೆಸರು ಹೇಳುವುದಿಲ್ಲ, ಅವರೆಲ್ಲರಿಗೂ ನಾನು ಶಿರವನ್ನು ಬಾಗಿ ಈ ದಶಮಿಯ 10 ದಿವಸದ ಕಾರ್ಯಕ್ರಮ ಆಗಬೇಕಾದ್ರೆ ತಮ್ಮ ಬಿಲ್ಲವರ ಅಸೋಸಿಯೇಷನ್ನ ಹರೀಶ್ ಅಮೀನ್ ಹಾಗೂ ಅವರ ಟೀಮ್ ಇನ್ನು ನವೀನ್ ಇಣ್ಣ ಇವರೆಲ್ಲ ಶ್ರಮವನ್ನು ನಾವು ಹೇಳಲಿಕ್ಕೆ ಸಾಧ್ಯವಿಲ್ಲ. ಯಾಕೆಂದರೆ 1000 ನಾಲಿಗೆಯುಳ್ಳ ಆದಿಶೇಷನಿಗೂ ಕೂಡ ಕಷ್ಟ ಅಂತ ಹೇಳ್ಬೋದು. ಅಂದರೆ ಬಹಳ ಶ್ರಮ ಪಟ್ಟಿದ್ದಾರೆ. ನಮ್ಮ ಬೆನ್ನು ತಟ್ಟಿ ಇನ್ನು ಏನಾಗಬೇಕು ನಿಮಗೆ ಅಂತೇಳಿ ಕೇಳಿ ಮುಂದುವರಿತಾ ಇದ್ದಾರೆ. ನಾನು ಪ್ರತಿಯೊಂದು ಹೆಚ್ಚಿಲ್ಲಿ ಮಾತಾಡೋದಿಲ್ಲ, ಲೋಕಲ್ ಆಫೀಸ್ನ ಪ್ರತಿಯೊಬ್ಬರಲ್ಲಿ ಒಂದು ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ನಮ್ಮ ಯಕ್ಷಗಾನ ಉಳಿಯಬೇಕು, ಬೆಳೆಯಬೇಕು ಅಂತೇಳಿದರೆ ನಿಮ್ಮೆಲ್ಲರ ಸಹಕಾರ ಬೇಕು. ನೀವು ಪ್ರತಿಯೊಬ್ಬರು ಕೂಡ ಒಂದೊಂದು ಯಕ್ಷಗಾನವನ್ನು ಆಟವನ್ನು ಆಡಿಸಿ ಈ ಮಂಡಳಿಯ ಗುರುವಿನ ಹೆಸರಿನಲ್ಲಿರುವಂತಹ ಯಕ್ಷಗಾನ ಮಂಡಳಿಯ ಏಳಿಗೆಯನ್ನು ಬಯಸಿ ಒಂದೊಂದು ಪ್ರೋಗ್ರಾಮನ್ನು ನೀವು ವರ್ಷಕ್ಕೆ ಕೊಡಬೇಕು ಅಂತೇಳಿ ನಿಮ್ಮಲ್ಲಿ ನಾನು ಶಿರಬಾಗಿ ಬೇಡಿಕೊಳ್ಳುತ್ತಾ ಇದ್ದೇನೆ. ಮತ್ತೇನು ಹೆಚ್ಚಾಗಿ ಹೇಳುವುದಿಲ್ಲ. ಅಂದರೆ ಇವರ ಸಹಕಾರವೇ ಪೂರ್ಣವಾಗಿದೆ. ಇದರಿಂದ ನಮ್ಮ ಮಂಡಳಿ ಖಂಡಿತ ಯಶಸ್ವಿಯ ಸಿಕ್ಕ ಸುಧಾರಿಯನ್ನು ನಾವು ಹೇಳ್ತೇವೆ ಎಂಬುದಕ್ಕೆ ಯಾವ ಭರವಸೆ ಇಲ್ಲ. ಸಂತೋಷ ಪಡ್ತಾ ಇದ್ದೇನೆ. ಇಲ್ಲಿರುವಂತಹ ನಮ್ಮ ಕಲಾವಿದರು ಉತ್ತಮ ಕಲಾವಿದರಿದ್ದಾರೆ, ಅವರಿಗೆಲ್ಲ ಸಹಕಾರ ಕೊಡ್ತಾ ಇದ್ದಾರೆ. ಹೊಸ ಮಕ್ಕಳು ಬರ್ತಾ ಇದ್ದಾರೆ. ಹಾಗಿರುವಾಗ ಈ ಮುಂಬೈಯಲ್ಲಿ ಈಗ ಗುರುನಾಯನ ಯಕ್ಷಗಾನ ಮಂಡಳಿ ಅಂದರೆ ಬಹಳ ಉತ್ತಮ ರೀತಿಯಲ್ಲಿ ನಡೀಲಿಕ್ಕೆ ಇವರೆಲ್ಲರ ಸಹಕಾರ ಉಂಟು ಅಂತ ಹೇಳಿ ನಾನು ಹೆಚ್ಚಿಗೆ ಹೇಳುವುದಿಲ್ಲ. ಮತ್ತು ನವೀನಣ್ಣ ಇವರೆಲ್ಲ ಪ್ರಯತ್ನ, ವೈಸ್ ಪ್ರೆಸಿಡೆಂಟ್ ಪ್ರತಿಯೊಬ್ಬರು ಕೂಡ ತುಂಬ ಪ್ರಯತ್ನ ಇದೆ, ಅವರ ಶ್ರಮ ಇದೆ, ಆದ ಕಾರಣ ಯಶಸ್ವಿ ಆಗಿದೆ. ಮತ್ತು ನಮ್ಮ ಪಣಿಯೂರು ಅವರು ನಿಜವಾಗಿ 10 ದಿವಸದಲ್ಲಿ ಅಂದರೆ ಅಷ್ಟಮಿ ಆಗಲಿ, ನವಮಿ ಆಗಲಿ ಅಥವಾ ಈ ದಶಮಿ ಆಗಲಿ ಅವರ ಪ್ರಯತ್ನ ತುಂಬ ಉಂಟು, ತುಂಬ ಶ್ರಮ ಪಟ್ಟಿದ್ದಾರೆ. ಅವರಿಗೆಲ್ಲರಿಗೂ ನಾವೆಲ್ಲರೂ ಸಹಕಾರ ಕೊಟ್ಟಿದ್ದೇವೆ, ಇನ್ನು ಮುಂದೆ ಕೂಡ ನಾವು ಕೊಡ್ತಾ ಇದ್ದೇವೆ. ಈ ಮಂಡಳಿ ನಮ್ಮ ಉಸಿರು ಇರುವ ತನಕ ನಾವು ಖಂಡಿತ ಪ್ರಯತ್ನ ಮಾಡುತ್ತೇವೆ, ಮಂಡಳಿ ಏಳಿಗೆಯನ್ನು ಬಯಸ್ತೇವೆ ಅಂತ ಹೇಳಿ, ಹಾಗೆ ನಮ್ಮ ಬಂಟರ ಸಂಘದ ಪ್ರವೀಣಣ್ಣ ಅವರಿದ್ದಾರೆ, ಅವರ ಮುಖಾಂತರವಾಗಿ ಒಂದು ಯಕ್ಷಗಾನ ನಮಗೆ ಆಡಿಸಬೇಕು ಅಂತ ನಾನು ಅವರಲ್ಲಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಧನ್ಯವಾದ. ನಾನು ಹೆಚ್ಚು ಮಾತಾಡೋದಿಲ್ಲ, ಸಮಯ ಮೀರಿದೆ, ಇನ್ನೂ ಯಕ್ಷಗಾನವಿದೆ. ಧನ್ಯವಾದ. ಒಂಜಿ ಯಕ್ಷಗಾನದ ಪ್ರಾಯೋಜಕರ ಅಂದೇರಿ ಸ್ಥಳೀಯ ಸೇರಿದ ಹರೀಶ್ ಶಾಂತಿ ಬತ್ತದ ಒಂಜಿ ಗೌರವ ಗೆತ್ತುಂಡು ಮರಣ್ಯಾರು ಸಮಯತ್ತು ಜಂಚಾದು ಬತ್ತದ ಒಂಜಿ ಗೌರವ ಗೆತ್ತುಂಡ್ಲಿ ಅಂಚನೆ ಶಿವರಾಮ್ ಶೆಟ್ರಿನ ಏಪಲ ಮದಪುಲೆಕ್ಕಜ್ಜಿ ಇಡೀ ಫ್ಯಾಮಿಲಿ ಅರ್ನ ಬೈದೇರು. ಶಿವರಾಮ್ ಶೆಟ್ರಿನ ಒಂಜಿ ಮಲ್ಲ ಕಾಣಿಕೆ ಉಂಡು ಗುರುನಾನ ಯಕ್ಷಗಾನ ಮಂಡಳಿಗೆ. ಗುರುನಾನ ಯಕ್ಷಗಾನ ಮಂಡಲದ ಸಾಮಾನು ವಸ್ತುಲಿನ ದೀವರ ಜಾಗ ಒಪ್ಪಂದಾದಾಗ ವೀಟಿಡ್ ಡಿ.ಎನ್. ನಗರ್ಡ್ ಶಿವರಾಮ್ ಶೆಟ್ರು ಅರ್ನ ಇಲ್ಲಾಡು ದೀವರ ಒಂಜಿ ಜಾಗ ಕೊರ್ದು 5 ವರ್ಷದ ಕಾಲ ಗುರುನಾನ ಯಕ್ಷಗಾನ ಮಂಡಳಿಗೆ ಆಶ್ರಯ ಆದಿತ್ಯರು. ಶಿವರಾಮ್ ಶೆಟ್ರಿ ಪಾಪ ಮಸ್ತ್ ಏಜ್ ಆಂಡ್ ಮರಣಂಜಿ ಆರೋಗ್ಯದ ಸಮಸ್ಯೆ ಎತ್ತನ್ನು ಆಂಡಲ ಇಂಕ್ ಪಂಡಲ ಮದದ ಪೋತನ ಆಂಡಲ ಗುರುನಾನ ಯಕ್ಷಗಾನ ಮಂಡಲದ ಮಿತ್ತು ಪ್ರೀತಿದಿದ್ದು ಆರು ವೀಟಿರ್ದು ಇಡೀ ಫ್ಯಾಮಿಲಿ ಅರ್ನ ಪುಲ್ಲಲ್ಲು ಮಗಲು ಅರ್ನ ಮಿಸ್ಸಸ್ ಮಾತೆಲ್ಲ ಬೈದಿರು ಅಕಲು ವೇದಿಕೆ ಮಿತ್ತು ಮತ್ತು ಗೌರವ ಗೆತ್ತೊಂಡು ಬಂದು ಕೇಳೋದಿಲ್ಲ. ಬಿಲ್ಲವರ ಶಿಷ್ಯಂದ ಗುರುನಾನ ಯಕ್ಷಗಾನ ಮಂಡಲದ ನನ್ನೂರಿ ಪ್ರಾಯೋಜಕರ ಹೆಂಚಿನ ಅಂಬರೀಶ್ ಶೆಟ್ರು ನಮ್ಮೊಟ್ಟು ಎದುರುಳ್ಳೇರು. ಅಂಬರೀಶ್ ಶೆಟ್ರಲ್ಲಿ ಬತ್ತದ ಒಂಜಿ ಶಾಲು ಪೂತ ಕುಚ್ಚಗೆ ಬಂದು ಕೇಳೋದಿಲ್ಲ. ನಿಕಲ್ಡ ಮಾತಾಡಲ್ಲ ಗೆಸ್ಟ್ ನಕಲ್ಡ ಕ್ಷಮಾಪಚನೆ ಅಂಕಲ್ ಕೇಳೋದಿಲ್ಲ. ಅಶೋಕ್ ಪುರೈತರ್ನ ಆಶೀರ್ವಚನ ಉಂಡು ಬಟ್ ಇಡೀ ಕುಟುಂಬ ಸಮೇತ ಸರ್ ಮಾತೆರಲ ಒಟ್ಟು ವೇದಿಕೆ ಬರಡು ವಿನಂತಿ ಮಲ್ತೊಂದುಲ್ಲ. ಗೌರವಾನ್ವಿತ ಶಿವರಾಮ್ ಶೆಟ್ರಿ ಗುರುನಾಣ ಯಕ್ಷಗಾನ ಮಂಡಳಿಗೆ ಮಲ್ದಿನ ಚಿತ್ತನ ಸಹಕಾರ ವ್ಯಾಪಾರ ಉಂಡುಗೆ ಆ ಹೊರತುಗು ಶಿವರಾಮ್ ಶೆಟ್ಟರಿಗೆ ವೇದಿಕೆ ನಡುಪನ ಚಿತ್ತನ ಗೌರವ ಗಣ್ಯಮಾನ್ಯರು ಐನಾತ್ ಬೇಗ ಅವರಿಗೆ ಸನ್ಮಾನ ಮಲ್ಪಡು ವಿನಂತಿ ಮಲ್ತೊಂದುಲ್ಲ.
ವಂದನೆ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತಂದುಲ್ಲ ಶಿವರಾಮ್ ಶೆಟ್ಟರಿಗೆ ಇಂಚನೆ ಕೆಲಸ ಮಲ್ತೊಂದು ಪೋಡಾರಂದು ದೇವರಿಗೆ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ಅಂಬರೀಶ್ ಶೆಟ್ಟಿ ದಯ ಮಲ್ತದ್ದು ಮಿತ್ತ ಚಾವಡಿ ಬರಡು ವಿನಂತಿ ಮಲ್ತೊಂದುಲ್ಲ. ಅಂಬರೀಶ್ ಶೆಟ್ಟಿ ಐನಾಥ್ ಬೇಗ ಸಭೆ ಟುಪ್ಪುನ ಗೆಸ್ಟ್ನ ಕಲೆಗೆ ಅವತ್ತಂದ ಕುಲ್ದಿನ ಕಲೆಗೆ ಸಭೆ ಏತ್ ಕಮ್ಯಾಂಡಲ ಮಲ್ಲೆಜ್ಜಿ 100 ಜನ ಎತ್ತನಲ ಮಲ್ಲೆಜ್ಜಿ ಲೈವ್ ಮಾತುಕೊಡಿ ನಡತೊಂದುಂಡು ನಿಕಲಿನ ಮಾತೆರನ್ನ ತಗೊಂದುಲ್ಲೇರು ಸಾರ ಕಟ್ಲ ಜನಕಲು ಅಂಚದು ನಿಕಲು ನನ್ನಂತ ಸಹಕಾರ ಎಂಕಲೆ ಕೊರಡು ಬಂದು ಕೇನೊಂದುಲ್ಲ ಲಾಸ್ಟ್ಗೆ ಹಾಕೇರಿ ಒಣಸ್ದೆ ವ್ಯವಸ್ಥೆಲುಂಡು ಇತ್ತ ವಿಶೇಷವಾದ ಗೌರವ ದಯಪಂಡ ಪತ್ರಕರ್ತರಿಗೆ ಅಕುಲು ಉಪ್ಪಂದನ ಮಾಡ ದಾಲಜ್ಜಿ ಅಕುಲು ಈ ಯಕ್ಷದಶಮಿಡ ಒಂಜಿ ಬರೆತಿನೊಂಜಿ ಆರ್ಟಿಕಲ್ ಅವಾರ್ಡ್ ಎಂಚಿನ ಅವಾರ್ಡ್ ಬಾರಿ ಜೋರ್ದಾರ ಮಲ್ದಿರು ದಯಪಂಡ ಈಜಿನ ಯಕ್ಷದಶಮಿ ಇತ್ತು ಗೌಜ್ ಆತಂದು ಕರ್ನಾಟಕ ಮಲ್ಲದ ನವೀನಣ್ಣೆ ಮುಂಬೈ ನ್ಯೂಸ್ ದ ವಾಣಿ ಬೊಕ್ಕ ಸಿದ್ದೇಶ್ ನಾಯಕ್ ಡಿಜಿಟಲ್ ದ ಸತೀಶ್ ಪೂಜಾರಿ ಮಾತೆಲ್ಲ ಒಟ್ಟು ಬರೋಡು ಬೊಕ್ಕ ದೀಪಕ್ ಕರ್ಕರ ಫೋಟೋದ ವಾಣಿ ಯೋಗೀಶ್ ಪುತ್ರನ್ ಬಲೆ ವಾಣಿಯಲ್ಡ ಮರಣನ ವಿಶೇಷವಾದ ಸ್ವಾರಿಕೆಂದು ದಯಬಂಡ ಉದ್ಘಾಟನಾ ಸಮಾರಂಭಡು ಎಂಕು ಅಕಲ ಲೆಪ್ಪರ ಮದತ್ ಪೋತುಂಡು ಅಕಲು ಬಿಲ್ಲವರ ಶಿಶಂದ ದುಮ್ಮೂರಿಂಚಿಲ ಒಂಜಿ ಮಲ್ಲ ಅವನಿಟ್ ಮಸ್ತ್ ಒಂದು ಬಿಲ್ಲವರ ಶಿಶಂದ ಯಕ್ಷಗಾನಗೂ ಮಾತಕ್ಕೆಲ ಒಂಜಿ ಪುದರ್ ಬೋರ್ಡ್ ಅಕಲ ಮಸ್ತ್ ಉಂಡು ವಾಣಿರು ಪ್ಲೀಸ್ ವಾಣಿರು ಬಲೆ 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 ವಿಶೇಷವಾದ ಲೆತ್ತಲ್ಲ ವಾಣಿನ ಬಲೆ ನಿಕಲ ಮೊತ್ತ ಸಹಕಾರೋಡು ದಯಪಂಡ ಯಕ್ಷಗಾನ ತುವರ 100 ಜನ ಎತ್ತಂಡಲ್ಲ ನಿಕಲು ಪ್ರಚಾರ ಲಕ್ಷ ಕಟ್ಲ ಜನಗಳಿಗೆ ಮಲ್ತದ ಕೊಡ್ತಾರೆ ನಿಸ್ವಾರ್ಥವಾದ ಶಾರದಾ ದೇವರು ಕೊಡ್ತೀನಿ ಅಂಚಿನ ಒಂಜಿ ಪೆನ್ನದ ಶಾಯದ ಒಂಜಿ ಗುರುತದ ಒಂಜಿ ಸತ್ಯಾಂಶನು ಅತ್ತದ ಒಂಜಿ ನಿಕಲ ಬರವಣಿಗೆದ ಮುಖಾಂತರ ಒಂಜಿ ಸಮಾಜವು ತೆರಿಪೋನಂಚಿನ ಮಲ್ಲ ಬೇಲ ನಿಕಲು ಮಲ್ದರು ನಿಕಲೆ ಮಾತೆರೆಲ್ಲ ಧನ್ಯವಾದ ಮಲ್ತೊಂದ್ಲೆ ಪತ್ರಕರ್ತ ಮಾಧ್ಯಮದಗಳಿಗೆ ವೇದಿಕೆಗೆ ಗೌರವ ಮಲ್ತೊಂದುಲ್ಲ ಸನ್ಮಾತರಿಗೆ ಜೋರೈನ ಕೈತಾಡಿದ ಸ್ವರಣಿಗಳು ವಿನಂತಿ ಮಲ್ತೊಂದುಲ್ಲ. ಪತ್ರಕರ್ತರಿಗೆ ಕಾಸ ತಿಕ್ಕೊಂಡತ್ತು ಅಕುಲು ಸಂಘ ಸಂಸ್ಥೆದ ಮಿತಿದೀನ ಪ್ರೀತಿಗೋಸ್ಕರ ಈ ಪೇಪರ್ ದಕುಲು ನಿಸ್ವಾರ್ಥವಾದ ಸೇವೆ ಮಲ್ಪೇರು ಪೇಪರ್ ದಕುಲು ಇಜ್ಜಿಡ ಜಿಕೆ ಲೆಕ್ಕನೆ ಯಕ್ಷದಶಮಿ ಈತ ಪೊರ್ಲುಡು ನಡಪರ ಸಾಧ್ಯ ಇಜ್ಜಿನ ಬಂದು ಜಿಕೆರು ಫಸ್ಟ್ಗೆ ಬಂತೀರು ಅಂಚಾದ ಮಾತ್ರ ಪತ್ರಕರ್ತೆಗಳು ಎಂಗ್ಲೊಂಜಿ ಅಭಿನಂದನೆ ಕೊರದುಲ್ಲ. ವಂದನೆ ಕೃತಜ್ಞತೆ ಅರ್ಪಣೆ ಮಲ್ತೊಂದುಲ್ಲ. ಕಾರ್ಯಕ್ರಮನು ದುಂಬದಿಕ್ಕೆ ಕೊನೊಂದುಲ್ಲ ಗಂಟೆ ವರ್ಮ 23 ಒಂದು ಬರ್ತಿದೆ ಸಮಯ ಸಂದರ್ಭ ತುವೊಂದು ಕಾರ್ಯಕ್ರಮ ಏನಾದ್ರು ಬೇಗ ಕೊನೊಂದುಲ್ಲ. ಯಾನು ಗುರುನಾನ ಯಕ್ಷಗಾನ ಮಂಡಲದ ದಶಮಿಗೆ ಸಹಕಾರ ಮಲ್ತಿನ ಕಾಲಾವಿದಿರನ ಮಾತಿರನ್ನ ಲೆಪ್ಪೆ ಒಂಜಿ ಪುತ್ತ ಕೊಚ್ಚಕ್ಕೆ ನೋಡು ಮುದ್ದು ಅಂಚನ ಕೊರ್ನು ಗಂಗಾಧರ ಸುವರ್ಣರು ಬರೋಡು ಗಂಗಾಧರ ಸುವರ್ಣರು ಬರ್ತದೆ ಒಂಜಿ ಪುತ್ತ ಕೊಚ್ಚಕ್ಕೆ ನೋಡು ಜಯಲಕ್ಷ್ಮಿ ದೇವಡಿಗ ರವಿ ಆಚಾರ್ಲು ನಾರಾಯಣ ಪೂಜಾರಿ ಶ್ರೇಯ ಆಚಾರಿ ನಾರಾಯಣ ಪಿ ಬಂಗಾರ ಇನ್ನ ಆನಂದ್ ಶೆಟ್ರು ಮೋಹನ್ದಾಸ್ ರೈ ಪ್ರವೀಣ್ ಶೆಟ್ಟಿ ಹರೀಶ್ ಸಾಲ್ಯಾನ್ ಮಧುಸೂದನ್ ಪಾಲನ್ ಸುರೇಶ್ ಶೆಟ್ಟಿ ಪ್ರಥಮೇಶ್ ಶೆಟ್ಟಿ ಆಶೀಶ್ ದೇವಾಡಿಗ ಧನಂಜಯ್ ಕರುಣಾಕರ ಬಂಗೇರ ವರುಣ್ ಪೂಜಾರಿ ಚಕ್ರತಾಳ ಒರಿಯೇರಿ ಬತ್ತದ ಪೂತಗುಚ್ಚಗತ್ತೋಡು ಬಂದು ಕೇನದುಲ್ಲ ವಿಶೇಷ ಗೌರವಿತ ಅವರಂಡು ಮನೋಜ್ ಕುಮಾರ್ ಹೆಜಮಾಡಿ ಮಿತ್ತು ಬರೋಡು ಬಂದು ಅನ್ನು ಕೇನದುಲ್ಲ ಮನೋಜ್ ಕುಮಾರ್ ಹೆಜಮಾಡಿ ಮಿತ್ತು ಬರೋಡು ಅಂಚನೆ ಹಿರಿಯರ ನೆಂಚಿನ ಹರೀಶ್ ಶೆಟ್ಟಿಗಾರ್ ನರೇಂದ್ರ ಸುವರ್ಣ ಸಂತೋಷ್ ದೇವಾಡಿಗ ನಾರಾಯಣ್ ಕುಂಬ್ಳೆ ರಾಮಚಂದ್ರ ಸಾಲ್ಯಾನ್ ಯಶವಂತ್ ಪೂಜಾರಿ ಮಾದೇವ ಕೋಟ್ಯಾನ್ ರಘುನಾಥ್ ಪೂಜಾರಿ ಸುರೇಶ್ ಕೀನ್ಯ ಸುರೇಶ್ ಶೆಟ್ಟಿ ಧನಂಜಯ ಅಮೀನ್ ದಿನೇಶ್ ಪೂಜಾರಿ ಭುವನೇಂದ್ರ ಪೂಜಾರಿ ಪ್ರಸಾದ್ ಪೂಜಾರಿ ಭಾಸ್ಕರ್ ಕೋಟ್ಯಾನ್ ಸಚಿನ್ ಪೂಜಾರಿ ನಿಶ್ಚಿತ್ ಪೂಜಾರಿ ಸಚಿನ್ ಪೂಜಾರಿ ಮಸ್ತ್ ನಮ್ಗೆ ಈ ಡಿಜಿಟಲ್ ದಬ್ಬರ ಬೇಲ ಮಲ್ಪರ ಮಸ್ತ್ ಸಹಕಾರ ಮಲ್ದಿರು ಕಿನ್ಯ ಪ್ರೈವೇಡು ಮಲ್ಲ ಕಲಾವಿದ ಅದು ಸಚಿನ್ ಪೂಜಾರಿ ಎದ್ದೊಂದು ಮಲ್ತೊಂದು ನಿಶ್ಚಿತ್ ಸುವರ್ಣ ರಾಕೇಶ್ ಶೆಟ್ಟಿ ಹಿಮಾಂಶು ಅಮೀನ್ ಮಾನಸ್ ಶೆಟ್ಟಿ
ಭವಿತ್ ಕೋಟ್ಯಾನ್, ಚಿನ್ಮಯ್ ಸಾಲ್ಯಾನ್ ಎಡ್ಡ ಕಲಾವಿದೆ ಚಿನ್ಮಯ್ ಸಾಲ್ಯಾನ್, ಅವಿಶ್ ಶೆಟ್ಟಿ, ಸುರೇಶ್ ಅಣ್ಣೆ ಯಕ್ಷಗಾನ ಎಪ್ಪಲಾರ್ನ ಸಹಕಾರలుండు. ಸುರೇಶ್ ಶೆಟ್ರು ಮಸ್ತ್ ವರ್ಷ నుంచి ಯಕ್ಷಗಾನ ಮಲ್ತೊಂಡ್ಲಿರು ದಾಲ ಒಂಜಿ ವೀಳ್ಳೆ ಗೆತನಂದ ಫ್ರೀ ಆದ ಸುರೇಶ್ ಶೆಟ್ರು ಯಕ್ಷಗಾನ ಮಲ್ಪೊಂಡ್ಲಿರು. ಇಂಚಿನ ಕಲಾವಿದರ್ಲ ಗುರುನಾನಕ್ ಯಕ್ಷಗಾನ ಮಂಡಳಿ ಅವಿಶ್ ಶೆಟ್ಟಿ, ರಿಷಿಲ್ ಉದ್ಯೋವರ, ಸಿದ್ದೇಶ್ ನಾಯಕ್, ಧ್ರುವ್ ಕೋಟ್ಯಾನ್, ವಂಶಿಕ್ ಪೂಜಾರಿ, ಲತೀಶ್ ಪೂಜಾರಿ, ಶೌರ್ಯ ಪೂಜಾರಿ, ಕೃಷ್ಣ ಬಂಗೇರ, ಪ್ರಸಾದ್ ಸಾಲ್ಯಾನ್, ಗೋವಿಂದ್ ಸಪ್ಪಲಿಗ, ಪ್ರಭಾಕರ್ ಕುಂದಾರ್, ವಿಶ್ವನಾಥ್ ಪೂಜಾರಿ, ನಿಖಿಲ್ ದೇವಾಡಿಗ, ಸದಾನಂದ್ ಸಂಕೇತ್ ನಿಖಿಲ್ ಮಾತೆಲ್ಲ ಬರೋಡು. ಐತೊಟ್ಟಿಗೂ ಪ್ರವೀಣ್ ಶೆಟ್ರೆ ನಾನು ವಿಶೇಷವಾದ ತಂದಿಲ್ಲ. ಪ್ರವೀಣ್ ಶೆಟ್ರೆಲ್ಲ, ಹರೀಶ್ ಸಾಲೇನ್ರೆಲ್ಲ ಚೆಂಡವಾದಕದಗಳು ಅಕಲು ಈ ಗುರುನಾನ ಯಕ್ಷಗಾನ ಮಂಡಲದ ಒಂಜಿ ಕಾರ್ಯಕ್ರಮಗೂ ಮಸ್ತ್ ಜಾಹೀರಾತು ಹತ್ತದ ನಮ್ಮ ಪ್ರಾಯೋಜಕರ್ಲೆತ್ತ ಬರ್ತದೆ. ಪ್ರವೀಣ್ ಅಣ್ಣೆ ಮಸ್ತ್ ಸಹಕಾರ ಮಲ್ದಿರು. ಪ್ರವೀಣ್ ಶೆಟ್ಟಿ, ವಿಶ್ವನಾಥ್ ಪೂಜಾರಿ, ಪಾತ್ರಿ ಬೊಕ್ಕ ಪೂಜಾರಿ, ಪ್ರವೀಣ್ ಶೆಟ್ರು ವೇದಿಕೆ ಮಿತ್ತ ಬರೋಡು ಬಂದು ಕೇಳೋದಿಲ್ಲ. ಹರೀಶ್ ಅಣ್ಣೆಲ್ಲ ಪುತ್ತ ಕೊಚ್ಚಗತ್ತರೋಡು ಹರೀಶ್ ಅಣ್ಣೆ ದಯಪಂಡ ಪೋಡಿಗಾಪುಡು ಕಲಾವಿದರ ಪುದರ್ ಮದತ್ ಪೋಯಡ ಎಂಕೊಂಜಿ ಬಾರಿ ಮಲ್ಲ ಬೊಕ್ಕ ದಯಪಂಡ ಅಕುಲ್ ಮಲ್ತಿನ ಬೇಲೆಗೋಸ್ಕರ ನಮ್ಮ ಪ್ರತಿಯೊಂದು ಪುಡು ಗಂಗಾಧರಣ್ಣೆ ಗೆತ್ತಂಡಾರ ಗಂಗಾಧರ ಪೂಜಾರಿ ಗೆತ್ತ ಪ್ರವೀಣ್ ಶೆಟ್ರು ಪ್ರವೀಣಣ್ಣ ಕೊಂಜಿ ಶಾಲ್ ಬಾಳೋಡು ಬಂದು ಯಾನು ಕೇಳೋದಿಲ್ಲ. ದಯಪಂಡ ಗುರುನ ಮಿತ್ತ ಒಂಜಿ ಅಪಾರ ಭಕ್ತಿ ಇದು ಪುರುಷಣ್ಣ ಒಂಜಿ ಪ್ರವೀಣ್ಣ ಶಾಲ್ ಪಾಡ್ಲಿ, ಗಂಗಾಧರಣ್ಣ ಶಾಲ್ ಕಡ್ಲಿ ಸೆಕೆಂಡ್ ಪ್ರವೀಣ ಬಲ್ಲೆ ದಯಪಂಡ ಮಸ್ತ್ ಪ್ರಾಯೋಜಕರಿಗೆ ಲೆತ ಬರ್ತದೆ. ಪ್ರತಿ ಕೆಲಸಗಳು ಬೆರಿಬಾಳಾದತ್ವೇರು ಅಂಚನೆ ಗಂಗಾಧರ್ ಪೂಜಾರಿಗೂ ದಯಪಂಡ ಗುರುನಾನ ಯಕ್ಷಗಾನ ಮಂಡಳಿ 25 ವರ್ಷ ಸೇವೆ ಮಲ್ದಿರು ಬಲ್ಲೆ ಒಂಜಿ ಪಾಡ್ಲಿ. ಅಂಚನೆ ಸತೀಶ್ ಅಣ್ಣೆ ಡಿಜಿಟಲ್ದ ಸತೀಶ್ ಅಣ್ಣೆ ಕಡೆ ಇತ್ತಿಜರು ವೇದಿಕೆ ನಿಮಿತ್ತ ಬರೋಡು ಸತೀಶ್ ಅಣ್ಣೆ ಹೋಗಯ ಓಕೆ. ಒಂದು ವಿಶೇಷ ಗೌರವ ಕೃಷ್ಣ ಬಂಗೇರ ಮೇರೆಗೆ ಕಲಾವಿದರಿನ ಪರವಾದ ಕೃಷ್ಣಣ್ಣ ಗೊಂಜಿ ಗೌರವ ಗುರುನಾರಣ ಯಕ್ಷಗಾನ ಮಂಡಳಿಡು ನಿರಂತರವಾದ ಅವೇತ ವರ್ಷೋಡದಿಂಚಾರು ಮನಸಾರೆ ಸೇವೆ ಮಲ್ತೊಂದು ಚಿತ್ನ ಒಂದು ವ್ಯಕ್ತಿ ಅಂಚನೆ ಬೆಲ್ಲವರ ಅಸೋಸಿಯೇಷನ್ ಎಲ್ಲ ನಿಷ್ಕಲ್ಮಶವಾದ ಮನಸ್ಸು ಮಾತಿರ್ನ ಒಟ್ಟುಗು ತೆಲ್ತು ನಲ್ತದು ಒಂದು ಎಡ್ಡ ಕೆಲಸ ಮಲ್ಪುನ ಚಿತ್ನ ಕೃಷ್ಣ ಬಂಗೇರ್ಲು ಈ ಪೊರ್ತುಗು ನಮಗರಿಗೆ ಗೌರವ ಮಲ್ತೊಂದುಲ್ಲ ಅರ್ನ ದಂಪತಿ ದಯ ಮಲ್ತದ್ದು ಮಿತ ಚಾವಡಿ ಬರೋಡು. ಆತ್ಮೀಯರೇ ಪಿರವಂಜಿ ವಿಶೇಷತೆ ಈ ಸನ್ಮಾನಗೂ ಈ ಗೌರವಗೂ ಇಡೀ ಕಲಾವಿದರ ತಂಡ ಒಟ್ಟಾದ ಅರೆ ಕೆಸರಾದ ಕಿರು ಕಾಣಿಕೆಯನ್ನು ಕೊರೊಂದುಲ್ಲೇರು ಪಂಡಿನಾಡ ನಮ್ಮ ಒಟ್ಟುಗು ಸಹೋದರ ಗ್ಯಾಬಲ ನಮ್ಮ ಬುರ್ದು ಪಾಡುಜ ಬಂದ್ಬೋಣ ಚಿತ್ರ ನಂಜಿ ಪಾತ್ರಗೂ ನಮ್ಮ ಈ ಬರ್ತುಗು ಸಾಕ್ಷಿಯ ಒಂದುಲ್ಲ. ಆತ್ಮೀಯರೇ ಕೃಷ್ಣ ಬಂಗೇರಗಿ ಬರ್ತುಗು ವೇದಿಕೆದ ಗೌರವ ನಮ್ಮ ಸಂದ ಒಂದುಲ್ಲ ಮಲ್ಲಮ್ಮನ ಸೇರಿದು ಅರೆಗ್ಲ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದುಲ್ಲ. ಧನ್ಯವಾದ. ವಂದನೆ ವಂದನೆ. ವಂದನೆ. ಕೃಷ್ಣಣ್ಣ ಪಾತೇರವರ ನಾಂಡ ಮಲ್ಲೇಜ್ ಧನ್ಯವಾದ. ಕೊಡಂಜಿರಡ್ಡು ಕಲಾವಿದರನ ಪರವಾದ ಗೌರವ ಅಧ್ಯಕ್ಷರಾದುಪನ ಹರೀಶ್ ಜಿ ಅಮೀನ್ ಅಂಚನೆ ಗುರುನಾಡ ಮಂಡಲದ ಕಾರ್ಯಾಧ್ಯಕ್ಷರಾದುಪನ ನವೀನ್ ಪಡುವಿನ ಇಡೀ ಕಲಾವಿದರನ ತಂಡ ಒಟ್ಟುಗೂಡ್ದು ರಡ್ ಜನಕ್ಕೆ ಈ ಸಂಸ್ಥೆದ ಮುಖ್ಯ ಪಾತ್ರೋಲೆಗೆ ವೇದಿಕೆದ ಗೌರವ ಕೊರೊಂದುಲ್ಲರು. ಒಟ್ಟುಗೂ ಮೂಜಿ ಜನತ ಗೌರವ ಅಧ್ಯಕ್ಷರೇ ಹರೀಶ್ ಅಮೀನ್ರಿ, ಕಾರ್ಯಾಧ್ಯಕ್ಷರೇ ನವೀನ್ ಪಡುವಿನ
ரெண்டு ಜನಕ್ಕೆ ಕಲಾವಿದರ ಪರವಾದ ವಿಶೇಷ ಗೌರವ ಈ ಬೊರ್ದುಗೂ ನಿಗಲ್ನ ಎದುರು ಬಿಲ್ಲವರ್ ಅಸೋಸಿಯೇಷನ್ದ ಅಧ್ಯಕ್ಷರೇನಂಚಿನ ಅರಿಜಿ ಅಮೀನ್ ಕಲಾವಿದರಿಗೂ ಮಸ್ತ್ ಸಹಾಯ ಮಲ್ದಿನಾರು ಇಂಚಿನಿಕುಲ ಎಂಕುಲ್ದಲ ಪಡ್ಡ ಏಪಲ ನಾಪಂತಿನಾರು ನಿಕುಲು ದುಬ್ಬು ಪೋಲೆ ನಿಕಲ್ನ ಪಿರಾದ ಎಂಕುಲುಲ್ಲ ನಮ್ಮ ಅಸೋಸಿಯೇಷನ್ದ ಪದಾಧಿಕಾರಿನಕುಲ್ಲೇರು ಎಂಕುಲು ಮಾತ ನಿಕಲೆ ಬೆರಿಸಾಯದಲ್ಲ ಬಂದು ಭರವಸೆ ಕೊಡ್ತಿನಾರು ಅಂಚಾದ ಇನ್ನಂಕ 10 ದಿನದ ದಶಮಿ ಮಲ್ಪರೆ ಸಂಪೂರ್ಣ ಯಶಸ್ಸಿನ ಅವಕಾಶ ತಿಕ್ಕಿ ಬಂದು ಸಂತೋಷವಾದುಂಟು. ಜೈ ಗುರುದೇವ. ವಂದನೆ. ಶ್ರೀ ಗುರುನಾರಾಯಣ ಸ್ವಾಮಿ ದೇವರು ನಿಖಲೆ ಮಾತರೆಲ್ಲ ಅಂಚನೆ ಯಶಸ್ಸಿನ ಪದಾಧಿಕಾರಿಗಳಿಗೂ ಅಧ್ಯಕ್ಷರಿಗೂ ಆಯುರ ಆರೋಗ್ಯ ಸುಖ ಸಂಪತ್ತು ನೆಮ್ಮದಿನ ಕೊಡ್ದು ಶಾಂತಿನ ಕೊಡ್ದು ಕಾಪಾಡು ಬಂದು ಮಾತಾ ಕಲಾವಿದರ ಪರವಾದ ಸಲ್ಮೇನ ಸದ್ದುಲ್ಲ ದೇವರೇ ಕೈ ಮುಗಿಯದುಲ್ಲ. ವಂದನೆ. ಅಂಚನೆ ಗುರುನಾರಾಯಣ ಮಂಡಲದ ಕಾರ್ಯಾಧ್ಯಕ್ಷರಾದ ನವೀನ್ ಪಡುವಿನಾಗ ಬೇಗ ಬೇಗ ಅಣ್ಣ ಅಂಚನೆ ಕಾರ್ಯದರ್ಶಿ ಜಿ ಕೆ ಕೆಂಚನ್ಗೆರೆ ದಯಮಲ್ದು ಮತ್ತದು ಕಲಾವಿದರನ ಪರವಾದ ಕಲಾವಿದರ ಮಲ್ಪುನ ಚಿತ್ರನೊಂದು ಗೌರವವನ್ನು ಸ್ವೀಕಾರ ಮಲ್ಪಡು. ಹಲೋ 10 ದಿನ ನಿರಂತರವಾದ ಕಲಾವಿದರನ್ನ ಒಟ್ಟುಗೆ ಇತ್ತದು ಒಂಜಿ ಕಾರ್ಯಕ್ರಮ ಮಲ್ಪರ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪರ ಮೌಲ ಕಾರಣ ದುಪ್ಪುನ ನವೀನ್ ಪಡುವಿನ ಮೇರೆಗೆ ವೇದಿಕೆದ ಗೌರವ ಈಗ ಜೋರಾಯಿನ ಕೈತಾಟಿ. ಗುರುನಾರಾಯಣ ಯಕ್ಷಗಾನ ಮಂಡಲದ ಇಡೀ ಕಲಾವಿದರ ತಂಡದ ಪರವಾದ ಮೋಕೆದ ಸನ್ಮಾನ ನಿಗಲ್ನೆದುರು. ಜಿ ಕೆ ಕೆಂಚನ್ಗೆರೆಲ್ಲ ಸನ್ಮಾನ ಜೊತೆ ಆಡು. ಸನ್ಮಾನ ಜಿ ಕೆ ಕೆಂಚನ್ಗೆರೆಲ್ಲ ಸ್ವೀಕಾರ ಮಾಡ್ಬಿಡು ವಿನಂತಿ ಮಾಡ್ತೊಂದುಲ್ಲೆ. ಹಲೋ. ಸಾಂಸ್ಕೃತಿಕ ಉಪಸಮಿತಿದ ಕಾರ್ಯಾಧ್ಯಕ್ಷರು ಮತ್ತು ಕಾರ್ಯದರ್ಶಿ ಇರುವರೆಗಳ ಕಲಾವಿದರ ಪರವಾದ ಅಂಜನೆ ಬಿಲ್ಲರ್ ಅಸೋಸಿಯೇಷನ್ ಪರವಾದ ಸನ್ಮಾನ. ವಂದನೆ. ಯಾನು ಮೇರಿನ ಮದತಡ ಬಾರಿ ಮಲ್ಲ ತಪ್ಪವು ದಯಪಂಡ ಇಂಥ ಯಕ್ಷಗಾನಗೂ ಪ್ರಾಯೋಜಕತ್ವ ಕೊರ್ದು ನಂಗೆ ಮಸ್ತ್ ಸಹಕಾರ ಮಲ್ದಿನಕಲು ಈಶ್ವರ ಯಜಮಾಡಿನ ಫ್ಯಾಮಿಲಿ ಮಗೆ ಅಮ್ಮ ಮಾತೆರ್ಲ ಅರ್ನ ನಮ್ಮ ಶ್ರೀಕಾಂತ್ ಅಣ್ಣೆ ಬರೋಡು ಬಲ್ಲೆ ಮಾತೆರ್ಲ ಬತ್ತದು ಈಶ್ವರ ಯಜಮಾಡಿನ ಧರ್ಮಪತ್ತಿಲುಳ್ಳರು ಮಾತೆರ್ಲ ಬತ್ತದ ನಿಗಲು ಗೌರವ ಗೆತ್ತು ದಯಪಂಡ ಈಶ್ವರ ಯಜಮಾಡಿ ಗುರುನಾರಾಯಣ ಯಕ್ಷಗಾನ ಮಂಡಲದ ಗೆಜ್ಜೆ ಕಟ್ಟುನಂಚಿನ ಸೇವೆ ಕೊಡ್ತಿನವರು ಈಶ್ವರ ಯಜಮಾಡಿನ ಫ್ಯಾಮಿಲಿ ಅಕ್ಕಳು ಬತ್ತದ ಗೌರವ ಗೆತ್ತೊಂಡು ಬಂದು ಕೇಳೋದಿಲ್ಲ. ಲಲಿತಾ ಈಶ್ವರ ಯಜಮಾಡಿ ಬಲೆ ಆರ್ಲ ಬಲ್ಲಿ ಲಲಿತಾ ಈಶ್ವರ ಯಜಮಾಡಿ ಬರೋಡು ಬಂದ ಕೇಳೋದಿಲ್ಲ ಬಲೆ ಅರಿಗೊಂದು ಗೌರವ. ಮಾತಾಡ ಕ್ಷಮಾಚನೆಗಳು ಕೇಳುವ ದಯಬಂಡ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಬಿಲ್ಲವರ ಅಸೋಸಿಯೇಷನ್ 93 ವರ್ಷದ ಇತಿಹಾಸ ಇತ್ತಿನ ಸಂಸ್ಥೆ 8 ವರ್ಷದ ಇಂಚು ಗುರುನಾರಾಯಣ ಯಕ್ಷಗಾನ ಮಂಡಲದ ಸಂಸ್ಥೆ ಇಂಚಿನ ಕಾರ್ಯಕ್ರಮ ಮಲ್ಪನಾಗ ದಯಪಂಡ ಎಂಕುಲು 9 ದಿನ ಎರೆಗಳ ಯಕ್ಷಗಾನ ತೂಪಿನಗಲಿ ಡಿಸ್ಟರ್ಬ್ ಮಲ್ದಿಜ ಆಂಡ ಇಂಥ ದಿನ ಒಂಜಿ ಯಕ್ಷಗಾನ ಅತ್ತದ ಕಲಾ ಸೇವೆ ನಡಪಡಂಡ ಇಂಚಿನ ಸಭಾ ಕಾರ್ಯಕ್ರಮ ಮುಖ್ಯ ಅವು ಪ್ರತಿಯೊರೆಗಳ ಗೊತ್ತುಂಡು ಅಂಚದೋಸ್ಕರ ನಿಕಲು ಏರ್ಲ ಮನಸ್ಸಿಗೆ ಬೇಜಾರನ್ನರ ಬಲ್ಲಿ ಬಂದು ಕೇಳೋದಿಲ್ಲ ಅಂಚನೆ ನಂಗೊಂಜಿ ಕೊಡಂಜಿ ಸಹಕಾರ ಮಲ್ದಿನಕಲು ಈಶ್ವರ ಯಜಮಾಡಿನ ಫ್ಯಾಮಿಲಿ ಗುರುನಾರಾಯಣ ಯಕ್ಷಗಾನ ಮಂಡಲದ ಈಶ್ವರ ಯಜಮಾಡಿ ಕಾರ್ಯಾಧ್ಯಕ್ಷರಾದ ಅವು ತಂದ ಪ್ರತಿಯೊಂದು ಕೆಲಸಗಾರ ಹಾಕಲು ಸಪೋರ್ಟ್ ತಿನ್ನಕಲು ಅಕಲ್ ಧನ್ಯವಾದ ಅಂಚನೆ ಹರೀಶ್ವರ್ನ ಪ್ರೆಸಿಡೆಂಟ್ ಐಸಿ ಕಾಲನಿ ಸಾರ್ವಜನಿಕ ಗಣೇಶೋತ್ಸವ ಮಂಡಲದ ಆರ್ಲ ಬೈದರು ಅರೆಗಳ ಪುಷ್ಪಗುಚ್ಛ ಸಾಲು ಪಾಡು ಬಂದು ಕೇಳೋದಿಲ್ಲ ಅಕಲು ಇರುವರ್ಲ ಬರ್ತದೆ ಸಾಕು ಒಂದು ಗೆದ್ದು
ಹರಿಸುವರ್ನರು ಸಾರ್ವಜನಿಕ ಗಣೇಶೋತ್ಸವ ಮಂಡಲ್ ಐಸಿ ಕಾಲೋನಿಯದ ಕಾರ್ಯಾಧ್ಯಕ್ಷರಾದುರ್ಲಿರು ಗುರುನಾನ ಯಕ್ಷಗಾನ ಮಂಡಳಿಗೆ ಐಸಿ ಕಾಲೋನಿಯದಲ್ಲಿ ಕೂಡ ಒಂಜಿ ಮಲ್ಲ ಮಟ್ಟದ ಸಹಕಾರ ಮಲ್ಪೊಲ್ಪ ಬನ್ಪಿನಂಚಿನ ಒಂಜಿ ಭರವಸೆಯನ್ನು ಕೊಡ್ತಿರು. ಅವು ಶ್ರೀಕಾಂತನ ಮುಖಾಂತರ ಕೊಡ್ತಿರು. ಅವು ಬರು ಬನ್ಪಿನ ಇಂಕೊಲ ಒಂಜಿ ಧೈರ್ಯ ಉಂಡು. ನನ್ನ ದುಮ್ಮುಗಳ ಸಹಕಾರ ಬೋಡು ಅಂಚೆ ಅದು ಸುರೇಶ್ ಅಣ್ಣಗಳೊಂಜಿ ಇಂಕೊಲ ಕಿಂಜ ಮಟ್ಟದ ಗೌರವ ಮಲ್ತಲ್ಲ. ಅಂಚನೆ ಗುರುನಾನ ಯಕ್ಷಗಾನ ಮಂಡಳಿಗೆ ಹಿರಿಯರು ಗುರುನಾನ ಯಕ್ಷಗಾನ ಮಂಡಲದ ಕಲಾವಿದೆ ಅವು ಅತ್ತಂದ ಕಟೀಲ್ ಮೇಳದ ಪ್ರಧಾನ ಕಲಾವಿದರಾಯನ ಚಿರ್ಪನ ರಾಜವೇಷ ಪುಂಡುವೇಷ ಮಲ್ಲ ವೇಷಧಾರಿ ರಕ್ತ ಬೀಜ ಮಲ್ಪುಣಂಚಿನ ಗಣೇಶ್ ಚಂದ್ರಮಂಡಲ ನಮ್ಮೊಟ್ಟು ಗುಲ್ಲಿರು ಆರು ಇತ್ತಿನಡದವರ ನಮ್ಮ ಈ ಯಕ್ಷಗಾನ ನನಾಥ ಪೊರ್ಲಾಂಡ್ ಚಂದ್ರಮಂಡಲ ಮತ್ತು ಗೌರವ ಬಂದು ಕೇಳೋದಿಲ್ಲ ಬಂದುಲೆ ಯುವ ಕಲಾವಿದರಿಗೆ ಒಂದು ಆದರ್ಶವಾದ ಉಪ್ಪುನ ಚಿತ್ರ ಒಂದು ಮಹಾನ್ ಕಲಾವಿದೆ ಅವೇತು ಮುಖ್ಯ ಪಾತ್ರಲೇನೆ ಮಲ್ದಿನ ಚಿತ್ರ ಒಂದು ಅದ್ಭುತವಾದ ಉಪ್ಪುನ ಕಲಾವಿದೆ ಗೌರವಾನ್ವಿತ ಶ್ರೀ ಗಣೇಶ್ ಚಂದ್ರಮಂಡಲ ಮೆರೆಗೆ ವೇದಿಕೆ ನಡುಪುನ ಚಿತ್ರ ಗೌರವ ಜೋರೈನ ಕೈತಾಡಿದ ಹೊರಟು ನಮ್ಮ ಲೆಪ್ಪುದ ಲೇಸಿಗೆ ಹೋಗೋರ್ದು ಬೈದನ ಅರೆಗಿಲ ಕೃತಜ್ಞತೆ ಅರ್ಪಣೆ ಮಲ್ತೊಂದುಲ್ಲ ಈ ಪೊರ್ತುಡು ವೇದಿಕೆ ಸನ್ಮಾನ ಗೌರವಾನ್ವಿತ ಶ್ರೀ ಗಣೇಶ್ ಚಂದ್ರಮಂಡಲ ಮೆರೆಗೆ ವಂದನೆ ಕೃತಜ್ಞತೆ ಅರ್ಪಣೆ ಮಲ್ತೊಂದುಲ್ಲ. ಆಶೀರ್ವಾದ ವಚನ ಅಶೋಕ್ ಪುರೋಹಿತರು ಎರಡು ಪಾತ್ರ ಪೊರ್ಲುಡು ಪಾತ್ರ ವಿನಂತಿ ಮಲ್ತೊಂದುಲ್ಲ. ಓಂ ಶ್ರೀ ಗಣೇಶಾಯ ನಮಃ. ಆರು ಪೊರ್ಲುಡು ಬಾತ ಎರಡು ಪಂಡು ಮುಲು ಪೊರ್ಲುಡು ಬಾತ ಎರಡು ಕಾಲಿ 2 ನಿಮಿಷ ಸಮಯ ಇಜ್ಜಿನ ಮಾಡ ಅಂಡಲ ಸಭಾ ಪದ್ಧತಿ ನಮ್ಮ ಬಿಲ್ಲವ ಅಸೋಸಿಯೇಷನ್ದ ಜನಪ್ರಿಯ ಅಧ್ಯಕ್ಷರು ಹರೀಶಣ್ಣೆ ಮಾತಿನ ಮನಸ್ಸುಡು ಮಲ್ಲ ಜಾಗ ಮಲ್ತು ಕಟ್ಟಿಡು ಕುಲ್ದಿರಿತ್ತಾರೆ. ಅಂಚನೆ ನಮ್ಮ ಬಿಲ್ಲವ ಸಮಾಜದ ಪ್ರಮುಖರು ಮುಖಂಡರು LV ಅಮೀನ್ರು ಬಂಟರ ಸಂಗೋಡ ಒಂಜಿ ಸಂಚಲನ ಕಂತಿನಾರು ಪ್ರವೀಣಣ್ಣೆ ಕೇವಲ ಬಂಟರ ಭವನ ಮಾತ್ರ ಇಡೀ ಮುಂಬೈದ ಯುವಕರ ಪತ್ತಿನ ಪ್ರಾಯದಕ್ಲೆ ಮುಟ್ಟ ಮಾತಿರನವರ ಲೆಕ್ಕದ ಒಂಜಿ ಮಲ್ಲ ಶಕ್ತಿ ಕೊಡ್ತಿನ ಪ್ರವೀಣ್ ಭೋಜ ಶೆಟ್ಟರನ್ನ ಭಾರಿ ಆತ್ಮೀಯರುಳ್ಳೇರು. ಅಂಚನೆ ವಿಶೇಷವಾದ ನಮ್ಮ ಬಿಲ್ಲವ ಸಮಾಜದ ಪ್ರಮುಖರು ಪ್ರಭಾವಿ ವ್ಯಕ್ತಿ ಪುರುಷೋತ್ತಮಣ್ಣೆ ಮಿರಾರೋಡ್ದ ಪ್ರಾಂತ್ಯದ ಒಂಜಿ ಮಲ್ಲ ಪರ್ಸನಾಲಿಟಿ ಆರು ಏತು ಮಲ್ಲ ಶರೀರೋಡು ಮಲ್ಲ ಉಳ್ಳೇರು ಆರ್ನ ಪುದರ್ಲ ಆತೆ ಮಲ್ಲ ಉಂಡು ರವೀಂದ್ರಣ್ಣೆ ಅಲ್ಪದ ಒಂಜಿ ಮಲ್ಲ ಜನಪ್ರಿಯ ವ್ಯಕ್ತಿ. ಒಂಜಿ ನಿಮಿಷೋಡು 100 ವರ್ಷದ ಮನುಷ್ಯನ ಜೀವನದ ಕತೆ ಪಣ್ಯ ವಿಶ್ವನಾಥ ಭಟ್ರೆ ವಿದ್ವಾನ್ರೆ ಎನ್ನ ಆತ್ಮೀಯರು ಎಕ್ಕಡ ಮತ್ತು ಉದಿಪ್ಪರೆ ಅವು 100 ವರ್ಷ ಖಾಲಿ 1 ನಿಮಿಷಕ್ಕೂ ಸಮಾನ ಆದುಕೊಂಡು ಆತು ಪರ್ಲುಡವೇನು ಮನುಷ್ಯನ ಮನಸ್ಸು ಬಿಟ್ಟೇರು ಆಯ್ತು. ಒಟ್ಟು ವಿಶೇಷವಾದ ಗಿರೀಶಣ್ಣೆ ಉಳ್ಳೇರಿ ನಮ್ಮ ಮಿರಾರೋಡದ ಈ ಒಂದು ಮಲ್ಲ ಯುವಕೆ ಬಾರಿ ಎಡ್ಡೆ ವಾಗ್ಮಿ ಶಾಮಣ್ಣನ ಬಗ್ಗೆ ಪಂಡ್ರೆಗೆ ಇಜ್ಜೆ ಅರೊಂದು ಹಸನ್ಮುಖಿ ಅರನ್ನ ಏಸಲ್ಲ ತಿಕ್ಕೋ ಆ ಸಲ ಅದ್ರ ಖುಷಿ ಆಪುಂಡು ಅರ್ನ ಸ್ಮೈಲ್ ಅರ್ನ ನಗೆ ಅರ್ನ ತೆಲಿಕೆ ನಮಕೊಂಚ ಚೈತನ್ಯ ಕೊರ್ಪುಂಡು. ನಂಚ ಭಾಸ್ಕರಣ್ಣೆ ಉಳ್ಳೇರು ಬೊಕ್ಕ ಎನ್ನ ಆತ್ಮೀಯರು ಎನ್ನ ಮಲ್ಲ ಸಹೋದರಿ ಶ್ರೀ ಸದಾನಂದ ಆಚಾರ್ಯರು ನಮ್ಮ ವಿಶ್ವಕರ್ಮ ಸಮಾಜ ಮಲ್ಲ ಶಕ್ತಿ ಕೊಡ್ತಿನಾರು ಅಂಚಿನ ಯಾರು ಉಳ್ಳೇರು ಬೊಕ್ಕ ಒಂಜಿ ಕುಡೊಂಜಿ ಮಲ್ಲ ವ್ಯಕ್ತಿ ಉಳ್ಳೇರು ಮಾತೆರೆಗ್ಲ ಪ್ರೀತಿದ ಲಕ್ಷ್ಮಿ ಅಮ್ಮ ಬೊಕ್ಕ ಶಕುಂತಳಕ್ಕ 214 ಗಂಟೆ ಕಾಲ ಆ ಪೊಣ್ಣು 14 ಪೊಣ್ಣು ನಲ್ತದು ಒಂಜಿ ವರ್ಲ್ಡ್ ರೆಕಾರ್ಡ್ ಮಲ್ತುಂಡು. ಇನಿತ ದಿನೊಟ್ಟು ಪೂನಾಡ್ದು ಬತ್ತಿನ ಮಂಗಳೂರೊಡ್ದು ಬತ್ತಿನ ಬೆಂಗಳೂರೊಡ್ದು ಬತ್ತಿನ ಈ ಥರ ಪೂರಾ ಸಮಾಜದ ಸೇರ್ಪದು ನವೀನಣ್ಣೆ ಮೂಲಂಜಿ ಮಲ್ಲ ರೆಕಾರ್ಡ್ ಮಲ್ತು ಬಿಡಿಯರು ಬಂದುಲೆ ದೇವನಂಡ ಇನಿ ಮತ ದೂರೊಡ್ದು ಬತ್ತೇರು ಜನಕ್ಕೆ ಬತ್ತೇರು ಬನ್ನಂಡ ನವೀನಣ್ಣ ಇಪ್ಪುನಂಚಿತ್ತಿನ ಪ್ರೀತಿ ಬಿಲ್ಲವರ ಸಮಾಜದ ಮಿತಿ ಇಪ್ಪುನಂಚಿತ್ತಿನ ಅಭಿಮಾನ ಐಕ್ಯ ಸರಿಯಾಗಿ ನಂಚಿತ್ತಿನ ಗುರುಕಾರೆ ನನ್ನ ಹೆಚ್ಚು ಪಾತ್ರ ಪೊಂಡ ಸಭೆ ಖಾಲಿ ಆತಂಡು ಪ್ರವೀಣಣ್ಣೆ ತೂವೊಂದು ಪುರೋಹಿತರೆ ಇನ್ನಿವಂತೂ ಬೇಗ ಮುಗ್ಗೆಗ ಅಂದು ದಯ ಗೊತ್ತುಂಡ ದಯಪನ್ನಂಡ ಪಂಡ್ರೆಗೆ ಮಸ್ತ್ ವಿಷಯ ಇತ್ತನಲ್ಲ ಆಟ ಉಂಡು ಅವಳು ಕುಲ್ದು ಕೇಂದ್ರಿಗೆ ಸಮಯ ಇಜ್ಜಿ ಅಂಚೆ ಇನ್ನಿತ ದಿನೊಟ್ಟು ಬತ್ತಿನಂಚಿತನ ಸೇರಿದಿನ ಮಾತ ಮಲ್ಲ ಮಲ್ಲ ಗಣ್ಯರಿಗೆ ಉಪಸ್ಥಿತಿ ಪುರಂಚಿನ ಯಕ್ಷ ಪ್ರೇಮಿಲಿಗೆ ವಿಶೇಷವಾದ ನ್ಯಾಪಲ ಹೊಣ್ಪೆ ನಮ್ಮ ನವೀನ್ ಪಡುವಿನ ಉಲ್ಲೇರ ಅಂದು ಆರ್ನ ವಾಸ್ತು ಎಡ್ಡೆ ಉಂಡು ನ್ಯಾಪಲ ಹೊಣ್ಪೆ ನಿಜವಾದ ಆರ್ನ ವಾಸ್ತು ಎಡ್ಡೆ ಉಂಡು ದಾಯ ಬನ್ನಂಡ ಆರು ಸಾಬೀತು ಮಾಡ್ತು ಕೊರಿಯರು
ಇನಿತದಿನೊಟ್ಟು ಆರ್ನಮಿತ್ತು ಈತು ಮಲ್ಲ ಮಲ್ಲ ಜನಕ್ಲ ಅಭಿಮಾನದ ಇದು ರಾತ್ರಿ 9 ಗಂಟೆ 40 ನಿಮಿಷ ಮುಟ್ಟಲ್ಲ ನಿಖಲಂಚಿತನ ಮಹಾನ್ ವ್ಯಕ್ತಿನ ಉಪಸ್ಥಿತಿ ಈ ಪುಣ್ಯಾತ್ಮನ ಪ್ರೀತಿಗೆ ಇಂಚಿತನ ಕೆಲಸಕ್ಕೂ ಪ್ರೇರಣಾ ಶಕ್ತಿ ಆದಿಪ್ಪುಂಡು ನನ್ನ ಎಡ್ಡೆ ಮಲ್ಪಲೆ ಹಿಂದೆ ಥರ ಗುರು ನಾರಾಯಣ ಯಕ್ಷಗಾನ ಮಂಡಳಿ ಎಡ್ಡೆ ರೀತಿ ನಡ್ತೊಂದು ಪಾಡು ಅಂಚಿನ ನಮ್ಮ ಚಿನ್ಮಯಣ್ಣೆ ಒಂಜಿ ಎಲ್ಲಿಯ ಪ್ರಾಯದ ಹುಡುಗೆ ಭಾರಿ ಸೋಕ್ದ ನಿರೂಪಣೆ ಮಲ್ಪುವೇರು ಇಲ್ಲಡು ಗೊಬ್ಬೊಂದು ನಲ್ತೊಂದಿಪ್ಪುನ ಪ್ರಾಯ ಅಂಡ ಆ ಭಾಷೆದ ಹಿಡಿತಾವೇನು ಕಲ್ತದು ತನ್ನನ್ನು ಇಲ್ಲಡ ಇಪ್ಪಂದೆ ಯಾನು ಕೋಡೆಯಾರನ ಒಟ್ಟು ಸುಮಾರು ಬರ್ತಿತ್ತೆ ಆ ಒಂದು ಸಂಸ್ಕೃತಿ ಸಂಸ್ಕಾರವನ್ನು ಒಂದು ಎಡ್ಡೆ ರೀತಿಯ ತೋಜವನ ಚಿತ್ರ ಯುವಕೆ ಭಾರಿ ಎಡ್ಡೆ ಭವಿಷ್ಯ ನವೀನಣ್ಣನ ಬಕ್ಕ ನಿಕ್ಲಿಗೆ ಮಾತೆರೆಗಳ ಆಶ್ರಯದಾತೆ ಅದು ನಮ್ಮನ್ನ ಹರೀಶಣ್ಣೆ ಉಳ್ಳೇರಿ ಭಾರಿ ಮಲ್ಲ ಮನಸ್ತಾರೆ ನಿಕಲ ಪೂರ ಭವಿಷ್ಯದ ಯೋಜನೆ ಮತ್ತು ಎಡ್ಡಾವಾಡು ನನ್ನ ಒಂದೇ ರೀತಿಯ ನಿಖಲಿನ ಕಾರ್ಯಕ್ರಮ ನಡ್ತೊಂದು ಪಾಡು ಯಕ್ಷ ದಶಮಿದ ಈ ಸಮಾರೋಪ ಸಮಾರಂಭಗೂ ಎನ್ನ ವಿಶೇಷವಾದಂಥ ಅಭಿನಂದನೆ ಕೊರಪನೆ ಒಟ್ಟುಡು ಎನ್ನ ರೆಡ್ ವಿಶೇಷವಾದ ನಮ್ಮ ವಿದ್ವಾನ್ ಭಟ್ರುಲ್ಲೇರು ಅರೆಡ ಪಾತ್ರ ಆರ ಎನ್ನ ಭಾರಿ ಆತ್ಮೀಯರೇ ಎಷ್ಟೋ ಸಮಯ ಬೊಕ್ಕ ನಮ್ಮ ಒಟ್ಟು ಕುಲಿಯ ದೇವಣ್ಣ ಅರೆಡ ಒಂಜಿ ಧಾರ್ಮಿಕ ಪ್ರಜ್ಞೆ ಮುಂಬೈ ನಗರಡು ಒಂಜಿ ಬಾರಿ ಮಲ್ಲ ಧಾರ್ಮಿಕ ಕೆಲಸ ಮಲ್ತಿನಾರೆ ನಮ್ಮ ಮಾತೆಲ್ಲ ಆರ್ನ ಆರೋಗ್ಯ ದೇವರ ಎಡ್ಡೆ ಕೊರಡು ಬಂದು ಪ್ರಾರ್ಥನೆ ಮಲ್ಪುಗ ಅಂಚನೆ ಅತೆ ಆಯ್ತು ಇಸ್ಕೊರವಾದ ಎನ್ನ ವೈಯಕ್ತಿಕವಾದ ಸಾಮೂಹಿಕವಾದ ವಾಲು ದೇವರನ್ನು ಸ್ತುತಿ ಮಲ್ಪುವನ 10 ಜನ ಸೇರಿದು ನಾರಾಯಣನ ಲೆಪ್ಪುವನ ಆ ದೇವರ ಮಜಬೂರಿಯಾದ ಪ್ರಾರ್ಥನೆಯನ್ನು ಸ್ವೀಕಾರ ಮಲ್ಪುವರಿಗೆ ಅಂಚನೆ ಇನಿತದಿನೊಟ್ಟು ಅರ್ನ ಭವಿಷ್ಯದ ಜೀವನೋಡು ನನ್ನ ಎಡ್ಡೆ ಧಾರ್ಮಿಕ ಕಾರ್ಯ ಧರ್ಮ ಸಂದೇಶ ಜನಕ್ಲಿಗೆ ಪೂರ ಐತೆ ಲಾಭ ತಿಕ್ಕುನಂಚಿತ್ತಿನ ಭಾಗ್ಯ ಅವು ಕುರ್ಪಿನಂಚಿತ್ತಿನ ಶಕ್ತಿ ಆ ದೇವರ ಇರೆಗೆ ಅನುಗ್ರಹ ಮಲ್ಪಡು ಬಂದು ಈರು ಎಂಕ್ಲಿಗೆ ಮಾತರಿಗೆ ಕೈ ಮುಗ್ಗಿವರು ಯಾನ್ ಪಣ್ಪಿನಿ ನಮ್ಮ ಮಾತ ಸೇರ್ದು ನಮ್ಮ ವಿಶ್ವನಾಥ ಭಟ್ರಿಗೆ ದೀರ್ಘ ಆಯುಷ್ಯ ಆರೋಗ್ಯ ಸಂಪತ್ತು ಸಂಭ್ರಮ ಸಂತೋಷಕ್ಕೋಸ್ಕರ ಪ್ರಾರ್ಥನೆ ಮಲ್ಪುಗ ಪಣ್ಪಿನಂಚಿತ್ತಿನ ಪಾತ್ರದ ಒಟ್ಟುಡು ಹೆಂಗೆ ಕೊಡ್ತಿನ ಅವಕಾಶಕ್ಕೂ ಧನ್ಯವಾದ ನಮಸ್ಕಾರ ಎನ್ನ ರೆಡ್ ಆಶೀರ್ವಚನ ಭಾಷಣ ಮುಗಿಯವೇ ನಮಸ್ಕಾರ ಧನ್ಯವಾದ ಅಶೋಕ್ ಪೂರೈತೆರಿಗೆ ಸಮಯ ಸಂದರ್ಭ ತೂದು ಪೊರ್ಲುಡು ಪಾತೀರಿ ಯಾರಿಗಿಲ್ಲ ಧನ್ಯವಾದ ಗುತ್ತಿನಾರು ಒಂಜಿ ಎರಡು ಪಾತ್ರ ಪೊರ್ತು ಕರಿಯೊಂದು ಬರ್ತಂಡೆ ಐನಾತು ಬೇಗ ನಮಕೊನುಕ ಅಪ್ಪೆ ಒಡತಿ ಉಳ್ಳಾಲ್ದಿ ಒರ್ಮ ಮಾಕನೆ ಕಾಪುನಂಚಿನ ಜಲದುರ್ಗೆಗೆ ತರೆನ ತಗ್ಗ ಒಂದು ಇನಿ ಬಿಲ್ಲವರ ಅಸೋಸಿಯೇಷನ್ದ ಇನಿ ಯಕ್ಷಗಾನದ ದಶ ದತ್ತಂಬಿದ ಈ ಪುಣ್ಯ ಕಾರ್ಯಕ್ರಮಕ್ಕೆ ಎಂಕ್ಲೆಂಗ್ ಲೆತ್ತಿನೇಕ್ ನಿಕ್ಲೆಗ್ ಕೊಡೋರ ಧನ್ಯವಾದ ಮತ್ತೊಂದು ಇನ್ನಿತ ಅಧ್ಯಕ್ಷೆ ಹೋಯ್ತಂತಿನ ಹರೀಶ್ ಅಮಿನೇರೆ ಗೌರವ ಅಧ್ಯಕ್ಷರು ಎಲ್ ವಿ ಎಮ್ನೇರ್ ಅಂಜನ ಎಂಗಲ ಬಂಡ್ ಸಂಘ ಮುಂಬೈದ ಅಧ್ಯಕ್ಷರಾಯನ ಪ್ರವೀಣ್ ಬೋಸ್ ಶೆಟ್ರೆ ಜಾಯಿಂಟ್ ಸೆಕ್ರೆಟರಿ ಆಯ್ನ ಗಿರೀಶ್ ಶೆಟ್ಟಿ ತೆಲ್ಲರೆ ಅಂಚನೆ ಗಣ್ಯಾದಿ ಗಣ್ಯರೇ ಭಿನ್ಯರೇ ಎದುರು ಕಿಲ್ದಿನ ಬಿಲ್ಲವರ ಅಸೋಸಿಯೇಷನ್ದ ಪೂರ ಪದಾಧಿಕಾರಿಗಳೇ ಸದಸ್ಯರೇ ಮಾತ್ರೆಗಳ ರಾಶಿ ಡಯಾನು ತರಣಿ ತಗ್ಗವೆ ಇನಿ ಬಿಲ್ಲವ ಅಸೋಸಿಯೇಷನ್ ಒಂಜಿ ಯಕ್ಷಗಾನ ಬಾರಿ ಖುಷಿಯಾಪನ್ ಪಂಡಲ ಎಂಕ್ಲೆಗಂಡ ಎಲ್ಲಿಡೆ ಎಂಕ್ಲೆಗೆ ಯಕ್ಷಗಾನದಂತೆ ಮರಲಿತ್ತು ನಂಡ ಹರೀಶ್ ಅಮೀನೇರೆಗದಲ್ಲ ಮರಲು ಉಪ್ಪಂದೈತ ಅಂಡ ಒವ್ವೇ ಬೇಲೆ ಅನ್ನಲ ನಂಗೆ ನಮ್ಮದು ಆಜಿಂಡಲ ಬೊಕ್ಕೊರಿ ಮಲ್ಪು ಎಂದ ಈಗ ಸಾಕಾರ ಮಲ್ಪುರನೆ ಮಲ್ಲ ಪುಣ್ಯದ ಬೇಲೆಗೆ ಅವೇ ನೀನು ಹರೀಶ್ ಅಮೀನೇರು ಮಲ್ತು ತೋಜದೇರು ದಯಪಂಡ ಇನಿ ವೇದಿಕೆಡು ಕುಲ್ದಿನಾಕುಲು ಮಾತ ಒಂಜಿ ಸಂಘ ಸಂಘದ ಅಧ್ಯಕ್ಷರನಾಕುಲು ಅಂಚಾದಾಕುಲು ಕುಲ್ದೇರು ಇಜಿಂಡಾಕುಲು ಕುಲ್ದೇ ದಯಪಂಡ ಆಯ್ತಾ ಬೇನ ಬೇಸರ ಏನಂದಾಕ್ಲಿಕ್ಕೆ ಗೊತ್ತುಂಡು ಇನಿ 10 ದಿನ ಕಾರ್ಯಕ್ರಮ ಮಲ್ಪುಂಡು ನಂಡ ಆತ ಸುಲಭೆಜ್ಜಿ ಎಂಕುಲೊಂಜಿ ಗಣೇಶೋತ್ಸವ ಮಲ್ಪುವ 11 ದಿನ 15 ದಿನ ಐತೆ ಬೆರಿಯ ಬೆನ್ಪ ಎಂಕ್ಲೆಗ್ಲ ಆಯ್ತಾ ಅನುಭವ ಉಂಡು ಅಂಚಾದಾತ್ರ ಎಂಕ್ಲೆಗ್ಲ ಕುಲ್ಲುಡನ್ ಮಸ್ತ್ ಒತ್ತಡ ಮಾತೆರೆಗಳು ಉಂಡು ಮಾತೆರ್ಲ ಬೇಲೆರು ಉಳ್ಳೇರು ಅಂಡಲ ಇನಿ ಕುಲ್ದು ಇನಿ ನವೀನ್ ಇನ್ನ ಯಾನು ದುಂಬಾತ್ ಪರಿಚಯ ಇತ್ತು ಜಾರ್ನ ಅಂಡ ಇತ್ತೆ ತಾರ್ ಮಲ್ಪುನ ಬೇಲೆ ತುನ್ನಾಗ ಎಂಕುಲ ಆರ್ನೊಟ್ಟು ಗುಂತೋಡು ಪನ್ಪಿನ ಒಂಜಿ ಮಲ್ಲ ಎಂಕ್ ಖುಷಿಯಾಪುಂಡು ನವೀನ ಇರು ಏಪಲ ಬೇಲೆ ಮಲ್ಪುನಾಗ ಎಂಕುಲು ಇರ್ನೊಟ್ಟಿಗೆ ಏಪಲ ಉಪ್ಪ ನೆಟ್ಟು ಜಾತಿ ಧರ್ಮ ದಾಲ ಬರ್ಪುಜಿ ಒಂಜಿ ಸಮಾಜಸೇವೆ ಮಲ್ಪುನ ನೊಟ್ಟುಗು ನಮ್ಮ ಮೆಗ್ಗೆ ಪಲೆಯಾದೆ ಒಟ್ಟು ಗುಂತೋಡ ತಂದೆ ಬೇತೆ ನಮ್ಮಡ ತಾದಿಪ್ಪುಜಿ ಎಂಕುಲು ಯಾನ್ ಖಾಲಿ ಮಿರರೋಡ್ದನೆ ಪಾತಿರುವೆ ದಯಪಂಡ ಯಾನು ಒಂಜಿ ಮಿರರೋಡ್ದ ಬಂಡ್ ಸಂಘದ ಪ್ರಾದೇಶಿಕ ಅಧ್ಯಕ್ಷ ಏನಿಟ್ಟಾದ್ರ ಹರೀಶ್ ಅಮೀನೇರೆ ಎಂಕುಲು ಯಾನ್ಲ ಗಿರೀಶನ್ನೆಲ್ಲ ಬಿಲ್ಲವಸ್ತ ಏತು ಕಾರ್ಯಕ್ರಮ ಅಪ್ಪನಲ್ಲ ಎಂಕುಲು ಪೋಪ ಎಂಕುಲು ಮರಣಿ ರಡ್ಡು ಕಾರ್ಯಕ್ರಮ ಪೋಯ ಒಂಜಿ ಕಾರ್ಯಕ್ರಮ ಪೋರೆ ಆಜಿ ದಯಪಂಡ ಬೇತೆ ಕಾರ್ಯಕ್ರಮ ಒತ್ತಡ ಹೊಡಿತೆ ಅನ್ ಪೋರೆ ಆತಜಿ ಅಂಡವು ಬನಸು ಕೆಲವು ಬೇಜಾರಾಪುಂಡು ಅಂಡವು ಆರೆ ಬಲ್ಲಿ ಮಾತ್ರ ಒಂಜೊಂಜಿ ಏರಿಯೋಡು ಒಂಜೊಂಜಿ ಬಿಲ್ಲ ಸಮಸ್ಯೆ ಇಪ್ಪುಡು ರಾಡ್ ಆರೆ ಬಲ್ಲಿ ದೇವಬಂಡ ಎಂಕ್ಲೆಗ್ಲ ಬಂಗಾಪುಂಡು ಆಯ್ತು ಒಂಜಿ ಇಂಜಿನ ಇನಿ ಒಂಜಿ ಎಂಕುಲು ಬಿ ಜೆ ಪಿದ ಇಲೆಕ್ಷನ್ ಆನಾಗ ವಿಧಾನಸಭೆ ಇಲೆಕ್ಷನ್ ಆನಾಗ ಬಿ ಜೆ ಪಿದ ನರೇಂದ್ರ ಮೇಹ್ತಾಜಿಗೆ ಎಂಕುಲು ಯಾನೊಂಜಿ ಅಲ್ತ ಜಿಲ್ಲಾಧ್ಯಕ್ಷ ಆದು ಬಿ ಜೆ ಪಿದ ಆಂಡಲ ಗಿರೀಶ್ ಶೆಟ್ಟಿ ತೆಲ್ಲರಿಗೆ ಅಲ್ತ ಒಂಜಿ ಲೀಡರ್ಶಿಪ್ ಎಂಕುಲು ಕೊರಿಯ 14,000 ಎಡಮಡು ವೋಟಿಂಗ್ ಇತ್ತು ಐಟಿ ಏರನ್ನು ಕೇಂಡ ಬಂಡ್ ಸಂಘ ಬೊಕ್ಕ
ಬಿಲ್ ಅವರ ಯಶಸ್ಸಂದ ಹೈಯೆಸ್ಟ್ ವೋಟಿಂಗ್ ಇತ್ತು ಆಂಡ ಅಲ್ಪ ವಾ ಧರ್ಮ ವಾ ಸಮಾಜ ತೂಜೇರು ಗಿರೀಶ್ ಶೆಟ್ಟಿ ಎಲ್ಲರನ್ನೊಟ್ಟಿಗೂ ಮಾತಾ ಸಮಾಜದಲ್ಲ ಉಂತದು ಗಿರೀಶ್ ಶೆಟ್ಟಿನ ಲೀಡರ್ಶಿಪ್ ಅಂದಿಗೆ ಬಂದು ತೋಜದು ಕೊರ್ತಿನ ಒಂಜಿ ಏರಿಯಾ ಇತ್ತು ನಂದಾಂಡ ಮೀರಾ ಬೈಂದಾರ್ ಇನಿಕ್ ಮೀರಾ ಬೈಂದಾಡ್ ಒಂಜಿ ಬಂಡ್ ಸಂಘ ಪಕ್ಕ ಒಂಜಿ ಬಿಲ್ಲವರ ಯಶಸ್ಸನು ಏರನ್ನು ಒಂಜಿ MLA ಮಲ್ಪುಣ MLA ಅನ್ಯಾಯ ಮಲ್ತೆ ನಾನು ಜಪ್ಪುಣ್ಣ ತಾಕತ್ ಇತ್ತು ನಂದಾಂಡ ಅವು ಮೀರಾ ಬೈಂದಾರ್ ದಕ್ಲೆಗೆ ಮಾತ್ರ ಯಾನ್ಲ ಜೀಕೆಲ ಒಂಜಿ ಪಣ್ಣಂದಾಂಡ ಎಂಕಲ ಭಾರಿ ಒಂಜಿ ಆತ್ಮೀಯತೆ ಒಂಜಿ ಕೋಟಿ ಜನ ಇರಿತಿಲ್ಲ ಎಂಕುಲು ಎಂಕ್ಲಿಗೆ ಸ್ವಲ್ಪ ಜಾತಿ ಧರ್ಮ ಬರ್ಪುಜಿ ಎಂಕುಲು ಕಷ್ಟಕಾಲ ಒಟ್ಟುಗಿತ್ತ ಸುಖ ಕಾಲ ಒಟ್ಟಿಗೆ ಉಲ್ಲ ಆತು ವರ್ಷದ ಎಂಕಲ ಒಂಜಿ ಅನ್ಯೋನ್ಯ ಸಂಬಂಧ ಇನ್ನು JK ಕೆಂಜನ್ ಪಂಡಿರು ನವೀನಿನ್ನ ಬಾರಿ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೇರು ಈರು ಅರೆಗೆ ಸಪೋರ್ಟ್ ಮಲ್ಪೋಡು ಯಾನ್ ಪಂಡೆ ಈರು ಪಣಿ ಬೊಕ್ಕ ಆಯ್ತು ರಡ್ಡು ಪಾತೆ ರೆಜ್ಜಿ ಏಪೋಗ್ಲೇನು ಉಲ್ಲ ಎಂಕುಲು ನೀಲೇಶ್ ಪಲಿಮಾರ್ ಉಳ್ಳೇರು ಮುಲು ಎಂಕುಲು ಬಾರಿ ಎಲ್ಲ ಪ್ರಾಯಡ್ ಒಂಜಿ ಎಡ್ಡೆ ಸಂಬಂಧ ಎತ್ತಿನಾಕುಲು ಇನ್ನಿಕ್ಲು ಅಂಚನೆ ಉಲ್ಲ ಒಂದು ಸಂಬಂಧ ಬೊರ್ಪುಗ ನಮ್ಮ ಸಂಬಂಧ ರಡ್ಡು ಅಪ್ಪನ ಬೊಡ್ಚಿ ಮಾತೆಲ್ಲ ಎಡ್ಡೆಡುಪುಗ ದೇವೇರು ಮಾತೆರನ್ನು ಎಡ್ಡೆ ಮಲ್ಪಡ್ಕೊಂಡು ತೆನ್ನ ರಡ್ಡು ಪಾತ್ರ ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಒಂದನೆ ಗೊತ್ತಿನಾರು ಗಿರೀಶಣ್ಣ ಮುಂಜಿ ಸಮ ನಮಸ್ಕಾರ ಮಾತೆರೆಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ತತ್ವ ಸಿದ್ಧಾಂತಗೂ ತೆರೆದಗ್ಗ ಒಂದು ಬ್ರಹ್ಮೇರು ಬೈದ್ಯರನ ಸೂರ್ಯದ ಮೋನೆದ ಧರ್ಮದುಂಬುದಿ ಒಂದು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಈ ಒಂಜಿ ಅಭೂತಪೂರ್ವವಾಯಿನ ಚಿತ್ನ ಕಾರ್ಯಕ್ರಮ ಒಂಜಿ ಯಕ್ಷಗಾನನು ಎಂಕುಲು ಎಲ್ಲಿ ಒಪ್ಪನ ಯಕ್ಷಗಾನ ತೂವೊಂದಿತ್ತ ಕೇನೊಂದಿತ್ತ ಪಾರ್ಟಿಸಿಪೇಟ್ ಮಲ್ತೊಂದಿತ್ತ ಆಂಡ 80 ವರ್ಷದ ಇತಿಹಾಸ ಎತ್ತಿನ ಅಂಚಿತ್ತೊಂದು ಯಕ್ಷಗಾನ ಈ ಒಂಜಿ ಸಂಸ್ಥೆಡ್ 80 ವರ್ಷದ ದುಂಬು ಆ ಒಂದು ಯಕ್ಷಗಾನದ ಅಭಿರುಚಿ ಈ ಸಂಸ್ಥೆದ ಮಿತ್ತು ಇತ್ತನ ಬಂಡ ಅವು ಭಾರಿ ಮಲ್ಲ ವಿಷಯ ದಯನ್ ಬಂಡ ಅದಾಗ ತಿನ್ನರನೇ ಬಂಗ ಎತ್ತಿನ ಸಂದರ್ಭಡ್ಲ ನಮ್ಮ ಸಮಾಜ ಕಟ್ಟೋಡು ಯಕ್ಷಗಾನದ ಅಂಚಿತ್ನ ಒಂಜಿ ತಾಳಮದ್ದಳದ ಅಂಚಿತ್ನ ಹತ್ತೊಂದಾಂಡ ಒಂಜಿ ಇನಿ ಕುಣಿತ ಭಜನೆ ಇಂಚಿತ್ನ ಮಾತ ಕಾರ್ಯಕ್ರಮ ನಮ್ಮ ಜೋಕುಲಿ ನಮ್ಮ ತೊಡಗಿಸ ಅಂದಂಡ ಖಂಡಿತವಾದ್ಲ ಆ ಜೋಕುಲು ಧರ್ಮ ತಪ್ಪರೆ ಸಾಧ್ಯಜ್ಜಿ ಅಧರ್ಮದ ದಾದಿಪತ್ತರೆ ಸಾಧ್ಯಜ್ಜಿ ಎಡ್ಡೆ ಸತ್ಕಾರ್ಯ ಮಲ್ಪುನ ಅಂಚಿತ್ನ ನಮ್ಮ ಜೋಕುಲು ಇನಿ ಮಸ್ತ್ ಈ ಜೋಕುಲು ಈ ಬೊಂಬೈದ ಇಂಗ್ಲೀಷ್ ಮೀಡಿಯಮ್ ಕಲ್ತಿನ ಅಂಚಿತ್ನ ಜೋಕುಲು ಇನಿ ಎಂಕ್ಲೆ ಭಾರಿ ಖುಷಿ ಆಪಣು ಮೀರಾ ರೋಡ್ ತುಪ್ಪ ಪ್ರತಿಯೊಂದು ಕೋಡೆ ಕಡೆಗೆ ಎಂಕುಲು ಅತಿಥಿ ಅದು ಕಲಾವಿದರಾದ ಪೋಂದಿಪ್ಪ ಅದಕ್ಕೆ ಅವಳು ಎಂಕುಲು ತೂಪುಂದಾದ ಅಂದ್ಪಂಡ ಪ್ರತಿ ಒಂಜಿ ಜೋಕುಲೆಗ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ಆಚಾರ ವಿಚಾರ ಸಂಪ್ರದಾಯ ಹಿರಿಯ ಮಾಲ್ತೊಂಬತ್ನ ಅಂಚಿತ್ನ ಆ ಸಂಪ್ರದಾಯನ ಅಂಚಿತ್ನ ಒರಿಪ್ಪನ ಅಂಚಿತ್ನ ಕೆಲಸ ಇನಿ ಊರುಡ್ದು ಜಾಸ್ತಿ ಮುಂಬೈದ ಮಾಯಾನಗರಿಡ್ ಆವೊಂದುಂಡು ಪಂಡ್ರೆ ಎಂಕ್ಲೆ ಭಾರಿ ಖುಷಿ ಆಪಣು ಪ್ರತಿ ಒಂಜಿ ಸಮಾಜದ ಕುಲ್ಲ ನಮ್ಮ ಇನಿ ಒಟ್ಟಾದ ಇನಿ ದಾಲದ ಜಾತಿ ಭೇದ ದಾಲಜ್ಜಿ ಎರೆಗ್ಲ ಭಟ್ರನಕುಲಲ್ಲೇರು ಪ್ರತಿ ಒಂಜಿ ಸಮಾಜದಾಗ್ಲಿ ಒಟ್ಟು ಮಲ್ಪಂಚಿತ್ನ ಕೆಲಸ ಯಶೋಚಂದ ಅಧ್ಯಕ್ಷರು ಹರೀಶ್ ಅಣ್ಣೆ ಬೊಕ್ಕ LV ಅಮೀನ್ ಮೊಕ್ಕಲೊಂಜಿ 2 ಜನ ಪಿಲ್ಲರ್ದ ಲೆಕ್ಕ ಉಂತುದು ಮಾತೆರೇನು ಒಟ್ಟು ಮಲ್ಪಂಚಿತ್ನ ಕೆಲಸ ಮಲ್ದೇರು ಐತೊಟ್ಟಿಗೂ ಸಾಂಸ್ಕೃತಿಕ ವಿಭಾಗಗಳು ಮೊಕ್ಕಲು ನವೀನಿನ್ನಲ ಜೀಕೆಲ ಅಕುಲ್ಲಂಚೇನೆ 2 ಜನ ಪ್ರತಿ ಒಂಜಿ ಜನಪ್ರಿಯ ವ್ಯಕ್ತಿಲ ಅಕಲೇನಪ್ಪ ವಿಷಯ ಪ್ರತಿ ಒರಿಯಾಗಲ ಗೊತ್ತುಂಡು ಊರುಡ್ದು ಪತ್ತಿನ ಬೊಂಬಾಯ್ಡ್ ಅಕುಲು ಮಲ್ಪನ ಕೆಲಸ ಅಕುಲು ಹೂ ಕೆಲಸ ಜತ್ತೆಡ್ಡಲ್ಲ ಎಂಕುಲು ಏಪಲ್ ಅಕಲ್ನೊಟ್ಟುಗುಲ್ಲ ದಯಪಂಡ ಅಕುಲು ಆತ ಎಡ್ಡೆ ಒಂದು ನಿಸ್ವಾರ್ಥವಾದ ಕೆಲಸ ಮಲ್ಪೇರು ಒಕ್ಕೊಂಜಿ ಎಂಕಲ್ನ ಆತ್ಮೀಯರು ಪ್ರತಿ ಒಂಜಿ ಸರ್ತಿಲ್ಲ ಯಾನ್ಲ ಬಣ್ಸಂಗ ಮುಂಬೈದ ಸ್ಪೋರ್ಟ್ಸ್ ಚೇರ್ಮನ್ ಅದತ್ತೆ ಇತ್ತು ಎಂಕಲ ನೀಲೇಶ್ ಪಲಿಮಾರ್ಲ ಸ್ಪೋರ್ಟ್ಸ್ದ ಚೇರ್ಮನ್ ಅದು ಕೋಟಿ ಚೆನ್ನೈ ಸ್ಪೋರ್ಟ್ಸ್ ಕ್ರೀಡಾಕೂಟಕ್ಕೆ ಮಸ್ತ್ ಸರ್ತಿ ಎಂಕಲೆಲ್ಲ ಎತ್ತೇರು ಹೊರ ಬೈದೆಲ್ಲ ಅಂಚಿತ್ನ ಜವಣೀರು ಮಾತ ಇತ್ತನ್ನ ಈ ಸಂಘ ನನಾತ್ ದುಂಬು ಎತ್ತರಗೂ ಕೊನರೆ ಇಂಚಿತ್ನ ಜವಣೀರು ಎದುರು ಬತ್ತನ ಮಾತ್ರ ಸಾಧ್ಯ ದಯಂದು ಬಂಡ ನಮ್ಮ ಒಂಜಿ ಸಂಘ ಸಂಸ್ಥೆ ಮಲ್ಪಂದಂಡ ಜೋಕುಲಿ ಖಾಲಿ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೂ ಸೀಮಿತ ಅವರೇ ಬಲ್ಲಿ ಕೆಲವು ಕಡೆ ಅಂತೂಪೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಯ್ಪೆಟ್ಟಿಗೆ ಜೋಕುಲು ಬಣ್ಣ ಗೆತ್ತಿರು ಇದೆಲ್ಲ ಕೊಂದು ಪೋಯಿರು ಅಂಚವರೇ ಬಲ್ಲಿ ಒಂದು ಭಾಷಣ ಕೇಂದ್ರವಂತೆ ಬೋರ್ ಆಪಣು ಜೋಕುಲಿಗೆ ಆಂಡಲ ಆ ಒಂದು ಭಾಷಣೋಡು ಪ್ರತಿ ಒರಿ ಅಕಲ್ ಮಲ್ತಿನ ಅಂಚಿತ್ನ ಕೆಲಸದ ಪಿರೋದ ಹಿನ್ನೆಲೆ ಆ ಸಂಸ್ಥೆ ಎಂಚ ನಡ್ಕೊಂಬತ್ತಂಡು ನನ್ನ ಎಂಚ ನಡಪವಡು ಅಕಲ್ ಮಲ್ತಿನ ಕಷ್ಟ ಅವನ್ ಪೂರ ಅಕಲ್ ಪನ್ನಾಗ ಅವನ್ ನಮ್ಮ ತೆರೆಯುವನ್ನ ಕೆಲಸ ಪ್ರಯತ್ನ ನಮ್ಮ ಮಲ್ಪೋಡು ಯುವ ಜನತೆಗೆ ಒಂದು ಸಂದೇಶ ದಯನ್ ಬಂಡ ನಮ್ಮ ಪ್ರತಿ ಒಂಜಿ ಸಮಾಜಲ ಕೆಲವು ಕಡೆ ಪೋನ ಪನ್ಪೇರು ನಮ್ಮ ಖಾಲಿ ಹಿಂದುತ್ವ ನಮ್ಮ ರಾಜಕೀಯ ಬುಡ್ಚಿ ಜಾತಿಲು ಬುಡ್ಚಿ ನಿಜವಾದ ಇನಿ ಒಂಜಿ ಪ್ರತಿ ಒಂಜಿ ಜಾತಿ ಸಂಸ್ಥೆಲ ಒಂಜಿ ಗವರ್ಮೆಂಟ್ ಒಂಜಿ ಸರ್ಕಾರ ಮಲ್ಪನ ಆತ್ಮ ಮಲ್ಲ ಹಿಡ್ದಲ ಮಲ್ಲ ಕೆಲಸ ನೀನು ಜಾತಿಯ ಸಂಸ್ಥೆಲು ಅಕಲ್ನಕಲ್ನ ಜಾತಿದ ಧರ್ಮದ ಜನಕ್ಲಿ ಮಲ್ತೊಂದುಲ್ಲೇರು ಅಂಚಾರೆ ಪೋದಿನಿ ನಮಕ್ ಪ್ರತಿ ಒಂಜಿ ಜೋಕುಲೆಗ್ಲ ಒಂಜಿ ವೇದಿಕೆ ತಿಕ್ಕೊಂಡು ಮಾತೇರು ಒಟ್ಟಾಣಂದಾಂಡ ಕೆಲವು ಜನ ಪ್ರತಿಭೆಲು ಬರಿಕ್ ಮೂಲೆ ಸೇರ ಸಾಧ್ಯ ಉಂಟು ಆಂಡ ಒಂಜಿ ಜಾತಿಯ ಸಂಸ್ಥೆ ಅಕಲ್ನಕಲ್ನ ಜಾತಿದ ಜೋಕುಲಿನ ಪ್ರತಿ ಒಂಜಿಗ್ಲ ಅಕಲಿಗೆ ಅವಕಾಶ ಕೊರ್ಪೇರು ಅಕಲ್ನ ಪ್ರತಿಭೆಯನ್ನು ಗುರುತಿಸಾದು ಓಲೆ ಇಪ್ಪಾಡು ಬಂಗೋಡಿತ್ತಿನಕಲಿಗ್ಲ ಸುಕೋಟಿತ್ತಿನಕಲಿಗ್ಲ ಮಾತೇರ್ಲ ಒಟ್ಟಾಪನ ಅಂಚಿದ್ದ ಒಂಜಿ ಅವಕಾಶ ನಮಗೆ ತಿಕ್ಕೊಂಡು
ಆ ಒಂಜಿ ಅವಕಾಶ ಇತ್ತಿನೋಸ್ಕರ ಇನ್ನು ನಮ್ಮ ಸುರುಟು ನಮ್ಮ ಇಲ್ಲು ನಮ್ಮ ಫ್ಯಾಮಿಲಿ ಐದು ಬೊಕ್ಕ ನಮ್ಮ ಊರು ಐದು ಬೊಕ್ಕ ನಮ್ಮ ಗ್ರಾಮ ಐದು ಬೊಕ್ಕ ನಮ್ಮ ಜನಕ್ಕಳು ಇಂಚ ಮಾತು ಮಲ್ತೊಂದು ಪೋಯಿನಟ್ಟೆ ಆಟೋಮೆಟಿಕ್ಲಿ ನಮಕ್ ಬೊಕ್ಕೊಂಜಿ ಸಮಾಜದ ಮಿತ್ತು ಪ್ರೀತಿ ಬಿಟ್ಟುಂಡು ಆ ಪ್ರೀತಿಯೇ ಇನ್ನು ನಮ್ಮನ್ನು ಒಟ್ಟು ಮಾಲ್ಪರೆ ಸಾಧ್ಯ ಉಂಟು ನಮ್ಮ ಮಾತ ಜಾತಿಯ ಆ ಜಾಗೆಡ್ ಮಾತ್ರ ಅಲ್ಪ ಮಾತ್ರ ಅವು ಸೀಮಿತ ಆದುಪೋಡು ಆಂಡ ಪಿದೆ ಬರ್ನ ನಮ್ಮ ಮಾತೆಲ್ಲ ಗಟ್ಟಿಡುಪೋಡು ಯಾನ್ಲ ಜೀಕೆಲ್ಲ 25 ವರ್ಷದ ದೋಸ್ತಿ 25 ವರ್ಷದ ದುಂಬೆ ಎಂಕುಲು ಕ್ರಿಕೆಟ್ ಗೊಬ್ಬನು ಅದಕ್ಕೆ ಕೆಲಸ ಮಲ್ಪನು ವೈಟಾ ಶಿವಾಡ್ ಮಲ್ತದ್ದು ಇರುವರು ಅಲ್ಲಿ ಕ್ರಿಕೆಟ್ ಗೊಬ್ಬರ ಒಬ್ಬನು ಅದಕ್ಕೆ ದಿಂಚಿದ ಅವಿನಾವ ಭಾವನ ಸಂಬಂಧ ಆ ಸಂಬಂಧ ಬೆಲೆ ಉಂಟು ದಯಪಂಡ ಎಂಕುಲು ಅದಕ್ಕೆ ಜಾತಿ ನೀತಿದ ವಿಷಯ ಅತ್ತೆ ಎಂಕಲ್ ಮಾತಾಕಡೆಕ್ಲ ಪೋಪ ಏರ್ನೆಗ್ಲ ವಾವುದೇಟ್ಲ ಯಾನ್ ಪ್ರತಿ ಒಂಜಿ ಸಮಾಜದಕ್ಲ ಮೀರಾಬೈಂದ್ರಾಡಿ ಯಾನ್ ಎಂಕೊಂಜಿ ಬಾರಿ ಖುಷಿದಾದನ್ ಪಂಡ ಅಲ್ಪದ 2 ಜನ MLA ನಕುಲ್ಲ ಇಡೀ ಜವಾಬ್ದಾರಿ ಈ ಸರ್ತಿ ಎಲೆಕ್ಷನ್ ಟೈಮಡು ಗಿರೀಶ್ ಶೆಟ್ಟಿ ಈರು ಮಾಲ್ಪಡೋದು ತುಳು ಕನ್ನಡಿಗರ ನತ್ತು ಸೌತ್ ಇಂಡಿಯನ್ ಸೆಲ್ದ ಐನು ಸ್ಟೇಟ್ ಬರ್ಪುಂಡು ಐತ ಜವಾಬ್ದಾರಿ ಈಗ ಎತ್ತುಂಡು ಒಂಜಿ MLA ಕೂರ್ದಾದ 4 ದಿನ ಅನ್ನ ಕುಡೋರಿಲಿತ್ತೇರು तुम्ही करने गए काम या माड़े सर होएगा नहीं इंपॉसिबल है नहीं होएगा तू कर सकता है ಯಾನ್ ಆದಾಗ ಒಂಜಿ ಪೂರ ಜಾತಿ ಸಂಘದ ಅಧ್ಯಕ್ಷರನಕ್ಲೆ ಸುರುಟುಲೆತ್ತು ಒಂಜಿ ಮೀಟಿಂಗ್ ಮಾಡ್ತೆ ಐತ ಬೇರೆಗೆ ಜಾತಿ ಸಂಘದ ಅಧ್ಯಕ್ಷರನಕ್ಲು ಆಯ್ನ ಬೇರೆ ಕಾಕಲ್ನ ಅಧ್ಯಕ್ಷರನಕ್ಲೆ ಮಾತ ದೀದು ಅಯ್ಯಪ್ಪ ಸೇವಾ ಸಮಿತಿ ಏತುಂಡು ಭಜನೆ ಮಂಡಳಿ ಏತುಂಡು ಎಂಕಲ್ನ ಬೇತೆ ಬೇತೆ ಸಂಘ ಸಂಸ್ಥೆಯಲ್ಲಿ ಏತುಂಡ್ಲ ಮಾತೇರಿಲೆತ್ತು ಒಂಜಿ ಮೀಟಿಂಗ್ ಮಾಡ್ತೆ ಆ ಮೀಟಿಂಗ್ 350 ಜನ ಆತೇರು ಅಕ್ಕಳ್ಳೆ ಏನೊಂಜಿ ಡಿಸಿಷನ್ ಹೊಂದ್ಕೊಂಡೆ ನಮಕ್ ಈ ಸರ್ತಿ ಸಪೋರ್ಟ್ ಮಲ್ಪಡ ಏರೇ ಮಲ್ಪೊಲಿ ನಮ್ಮ ಮಲ್ತು ನೆಂಚ ಒಂಜಿ ಅರ್ಧ ಗಂಟೆದ ಮೀಟಿಂಗ್ ಮಲ್ತೆ ಅರ್ಧ ಗಂಟೆದ ಮೀಟಿಂಗ್ ಪೂರ ಪಂಡೆ ಗಿರೀಶ್ ಅಣ್ಣ ಈರು ಓಲ್ಪ ಉಲ್ಲಾರ ಅಲ್ಪ ಎಂಗುಲ್ಲ ನೆಟ್ ಏರೆಗೆ ಸಪೋರ್ಟ್ ಮಲ್ಪ ಈರು ಪಂಡರ ಡಿಸಿಷನ್ಗೆ ತೊಂಡ ಫೈನಲ್ ಅಂತ ಬಂತೀರು 350 ಜನಲ 5 ಮಿತ್ತದ ಅಭಿಮಾನ ಏನಬೋದು ಆ 350 ಜನ ಒಂಜಿ 10-30 ಸಾವಿರ ಓಟು ಮಲ್ತದ ಒಂದು ಸೈಡ್ ಎಂಕುಲು ಎನ್ನಿ ಲೆಕ್ಕ 2 MLA ನಕುಲಗೆ ಒರಿ ಮಿನಿಸ್ಟರ್ ಆದುಲ್ಲೇರು ಒರಿ MLA ಆದುಲ್ಲೇರಿತ್ತೆ ಅಕ್ಕುಲು ಎಂಕುಲು ಒವೇ ಬೇಲೆ ಪನ್ನಡು ಏತೇ ಪೊರ್ತು ಫೋನ್ ಮಲ್ಪ ಇತ್ತೆ ಆಜ್ಮಾರ ಇತ್ತೆ ಅನ್ ಫೋನ್ ಮಲ್ತೆ ಅಂದ್ರೆ ಇಮಿಡಿಯೇಟ್ ಪಿರ ಮಲ್ಪೇರು ಅಜಿನ ದೆರ್ಪೇರು ಅದಾಗನೆ MLA ಎಲ್ಲ ಮಿನಿಸ್ಟ್ರ ಐಟ್ ಪುರಾಜ್ ಅಂತ ಬೇಲೆ ಒಂದುಂಡು ಒಂಜಿ 2 ಜನ ಎಂಕ್ಲೆ ಬಂದಿರು ಅಕ್ಕಲು ದಾದ ಮಲ್ದಿರು ಅಕ್ಕಲು ಯಾಮಂಡ ಇರೇಗೆ ದಾದವಡು ಓಪನ್ನಿ ಅಕ್ಕುಲ್ ದಾದ ಮಲ್ದಿರು ಅವು ಆಗತ್ತೆ ಜಿರೇಗೆ ದಾದವಡು ಎತ್ತು ಇನ್ನೊಂಜಿ ಪ್ರಾಪರ್ಟಿದಲ್ಲಿ ಅಪ್ಪಡು ಉಂಡು ಎಪ್ಪಡು ನಿಂತು ಸಾಲು ಉಂಡವು ಯಾಮಂಡ ಒಂಜಿ ಕೆಲಸ ಅಲ್ಪ ಎಲೆಕ್ಷನ್ ಆವಡು ಬೊಕ್ಕ ಬಲ್ಲಿ ಆರ್ನ ಕೆಲಸನು ಅವು MLA ಕನೆಕ್ಟದ ಒಂಜಿ ಪ್ರಾಪರ್ಟಿ ಇತ್ತೀನಿ ಅರ್ಧ ಗಂಟೆ ಕ್ಲಿಯರ್ ಮಾಡ್ತದೆ 6 ಕೊರ್ತಿನ ರೇಟೆಡ್ ಅದೇ ಬರೇ ಕೊಡ್ತೀವಿ ಯಾಮಂಡ ನಾನೇನು ಅವಡಕ್ಕಾಗೆಂಡೆ ಇಜ್ಜಿ ಸಂತೋಷ ಅಂಡ್ ಬಾರಿ ಖುಷಿ ಅಂಡ್ MLA ನಕುಲು ಪನ್ಪೇರು ಕೆಲವು ಜನ ಪಂಡದು ಓಟುಗೆ ಎಂದಿ ನಕುಲು ಬೊಕ್ಕ ಬರ್ಪುಜೇರು ಎಂಕುಲು ಖಂಡಿತ ಅಂಚ ಮಲ್ಪ ನಕುಲು ಹತ್ತು ಎಂಕುಲು ಓಟು ಗುಂತು ನಕುಲು ಹತ್ತು ಎಂಕು ಓಟು ಗುಂತುಂಡ ಸರ್ನಾಯಕ್ ಸಾಹೇಬ್ डायरेक्ट अनाउंस मालतीतेरे तुम पार्टी का प्रेसिडेंट बनेगा साउथ इंडियन का उसके बाद कॉर्पोरेट बनाएगा तो मैं ही जीताएगा या मंडे मेरे को राजकीय वो मांगता ही नहीं है पॉलिटिशियन में मैं जाना नहीं चाहता हूँ मैं सोशल वर्कर है वो हिसाब से मैं काम करके आगे जाने के सोचता हूँ ये मेरा काम है बाकी मेरे को पॉलिटिशियन में कोई इंटरेस्ट नहीं है वो करना नहीं है मुझे ಬೊಕ್ಕದಾಗಲಾಂಡ ಅವ್ರು ಪೋಪೇರು ಎಂಕ್ಲೆ ಅಗತ್ಯ ಅಣ್ಣ ನಮ್ಮ ಜನಕ್ಕೆಲ್ಲ ಬೇಲೆ ಮಲ್ತೊಂದುಲ್ಲೇರು ಇನ್ನು 2 ಜನ ಕಾಂಪಿಟೇಷನ್ ಬೇಲೆ ಮಲ್ತೊಂದುಲ್ಲೆ ಹೂವೇ ಬೇಲೆ ಕೊರನ ಇರುವೇರು ಮಲ್ತೊಲ್ಲೆ ಒಂದು ದಾಯಪಂಡೆ ಪಂಡ ಎಂಕಲ್ನ ಮಿತ್ತ ಆತ ಪ್ರೀತಿ ದಿತ್ತೆ ದಾಯಪಂಡ ನಿಸ್ವಾರ್ಥವಾದ ಹೂವೇ ಜಾತಿ ಜನಾಂಗಗತ್ತು ಪ್ರತಿವರಿ ಆಗಲ್ಲ ಆಯ್ತಾ ಎಂಕಲ್ ಅಂಜಿ ಗುರು ಆಯ್ಕಲ್ ಅರಿಸೇಟ್ರು ಆರ್ಲಂಚಿ ಮಾತಾ ಜಾತಿ ದಕ್ಕಲ್ಲ ಬಿಡು ಮಾತಾ ಜಾತಿ ದಕ್ಕಲ ಪ್ರೀತಿ ಮಲ್ಪೇರು ಮಾತಾ ಫಂಕ್ಷನ್ ಪೋಪೇರು ಓಲೇ ಲೆತ್ತನಂದ ಊರುಡ್ದು ಪತ್ತಿನ ಬೊಂಬಾಯಿ ಮುಟ್ಟ ಆರು ಇಜ್ಜಿಂದ ಬಂದ್ರಜ್ಜಿ ಪೋಪನೆ ಆರ್ನೊಟ್ಟಿಗೆ ಸೇರೊಂದು ಎಂಕಲ್ ಆರ್ನೊಟ್ಟು ಫಾಲೋ ಮಲ್ಪುವ ಏತು ಮುಟ್ಟುಂದು ಗೊತ್ತು ಜಿ ಯಾನ್ ಹೆಚ್ಚ ಪಾತಿರುಜಿ ಆಲ್ರೆಡಿ ಲೇಟ್ ಆತನು ಪಾತಿರುಜಿ ಬಂತೆ ಮಕ್ಕಳು ಜಬರ್ದಸ್ತಿ ಮಲ್ದೇರು ಕೆಲವು ವಿಷಯ ಪಣಾಡಪ್ಪಡು ನಮಸ್ಕಾರ ನನ್ನ ಮಿತ್ತು ನಿಗಲ್ ಪ್ರೀತಿಡು ಬೈದ ಅಂಚನೆ ಲೆಪ್ಪುಲೆ ಏಪಲ ಬರ್ಪ ನಮ್ಮದಾದ ಸಹಕಾರ ಮಲ್ಪ ನಮಸ್ಕಾರ ಗಿರೀಶನ್ನ ಒಂಜಿ ವಿಶೇಷತೆ ಉಂಡು ಆರು ಪಂಡ್ಲೆಕ್ಕನೆ ಜಾತಿ ಮತ ಭೇದದ ಅಂತೆ ಮಾತಿರ್ನೊಟ್ಲು ಉಪ್ಪು ಬಂದೆ ಒಂದು 2 ದಿನದ ದುಂಬು ನಮ್ಮ ಮಿರಾ ರೋಡ್ ಪರಿಸರದ ಒಂಜಿ ಬಾಲೆ ಮಸ್ತ್ ಸೀರಿಯಸ್ ಆದತ್ತನೆ ವಿಷಯ ತೇರಿನ ಆರು ಏರೆಗ್ಲ ಪನೋಡ್ಸಿ ಬಂದೆ ಎನ್ನ ಕೈಟ್ ಒಂಜಿ ಆತು ಧನ ಸಹಾಯ ಮಲ್ತು ಪೋಯಿರಿ ಅಂಚಿನ ಮಾಮಲ್ಲ ಹೃದಯವಂತೆ ಅಲ್ಪಾರು ಜಾತಿ ಕೇಂಜಿರಿ ಅವು ಜಾತಿಯ ಒಂದು ಜಾತಿಯ ಆ ಬಾಲೆ ವರಿಯಾಡು ಬಂದು ಪ್ರಾರ್ಥನೆ ಮಲ್ತು ಅಂಚಿನ ಮಲ್ಲ ಹೃದಯವಂತೆ ಯಾರು ಪಂಡ್ರಬಲ್ಲಿ ಬಂಡೇರಿ 2 ಪಂಡ್ರಬಲ್ಲಿ ಹಂಗೆ ಕೋರ್ತಾ ಇದ್ದೆ ಅಂಚಿನ ಹೃದಯವಂತೆ ಅರೆಗೆ ಧನ್ಯವಾದ ಅನ್ಕೊರೋದಲ್ಲ ಮಸ್ತ್ ಲೇಟ್ ಆತಂಡು ಆಂಡಲ್ ನಿಕಲ್ಡೆಂಗುಲು ಕ್ಷಮಾಚಾರಕ್ಕೆ ಏನೊಂದುಲ್ಲ ದಯಪಂಡ ಇನಿ ಆಡಿಯನ್ಸ್ ಮಸ್ತ್ ಕಮ್ಮಿ ಆಯ್ರಿ ಆಂಡಲ ವೇದಿಕೆ ಉಪ್ಪುನ ಮಲಮಲ್ಲ ಗೆಸ್ಟ್ನಕುಲು ಏರ್ಲ ಪೋತುಜೇರು ಕುಲ್ದೇರು ದಯಪಂಡ ಇತ್ತೆ ಒರಿಯಾಗ ದಿನನಿತ್ಯ ಬೇಲೆ ಗೆಂಚ ಪೋದು ಬರೋಡು ಅಂಚ ಮಕ್ಕಳು ಉದ್ಯಮಗಳು ಮಲ್ಲ ಎತ್ತೇರಡ ಇತ್ತೆ ಗಿರೀಶನ್ನೇ ಬತ್ತಿನ ಮಿರರುಡು ಆ ಟ್ರಾಫಿಕ್ ಇರ್ದು ಬತ್ತದ ಇಡೇ ಬತ್ತದ ಈತು ಪೋರ್ತು ಕುಲ್ದು ಕೂಡ ಫೋನಾಗಲು ಕೊಡ್ದಲ ಪೋಪೇರು ಅಂಚ ಮಾತೇರ್ಲ ಅಂಚನೆ ದಯಪಂಡ ಮಕ್ಕಳು ಇಜ್ಜಾಡೇನಿ ಕಲಾ ಸೇವೆ ನಡಪರ ಸಾಧ್ಯಜ್ಜಿ ಅಂಚನೆ ಬಿಲ್ಲವರೇಶನ್ ಹರಿಜಿ ಅಮೀನ್ ಅಧ್ಯಕ್ಷ ಆಯ್ಬಕ್ಕ ಒಂಜಿ ಸರಳ ವ್ಯಕ್ತಿ ಕಿಂಜ ವ್ಯಕ್ತಿಲ ಬತ್ತದ ಅರ್ನೆದ್ರು ಕುಲ್ದು ಪಾತ್ರ ಅಂಚನೆ ಇನಿ ಆರೊಂಜಿ ಅವೊಂಜಿ ಯೋಜನೆ ಮಲ್ತು ಕೊಡ್ತೀರು ಆರು ಅಧ್ಯಕ್ಷರು ಅವತ್ತೊಂದು 6 ಒಲ್ಪ ಪೋಂಡಲ ಕಿಸೆಟ್ ಕವರ್ದಿದೆ ಓಪಿನಿ ಎಂಕುಲು ದಯಪಂಡ ಎಂಕುಲು ಅರ್ನಟ್ಟು ಕುಲ್ಲುವ ಪ್ರತಿಯೊರಿಯ ಬತ್ತಿನ ಕೊರು ದಯಪಂಡ ಇನಿ ಮೂಲ ಕುಲ್ದೇರಡು ಅಕಲೆಗ ಒಂದು ಇಂಟ್ರೆಸ್ಟ್ ಆಯ್ತು ದಯಪಂಡ ಅಕಲು ಕಲಾ ಸೇವೆ ಅಕಲ ಪೂರ ಮಲ್ತದಿತ್ತಿ ಕಲೆ ಕಾಕನ ಕೊರೊಂದುಲ್ಲೇರು ಶ್ಯಾಮ್ ಶೆಟ್ಟರ್ನ ಬಗ್ಗೆ ಕೊಂಚ ವಿಶೇಷವಾದ ಪನೋಡು ದಯಪಂಡ ಒಂಜಿ ಕಾರ್ಯಕ್ರಮ ಬರ್ರೆ ಆತಜಿ
ದಯಪಂಡ ತುಲೆ ಜನಕುಲು ಮಲ್ಲಗು ಅತ್ತು ಕಾಸುಗ ಅಕಲ ಪಿರ ಓಪಿನತ್ತ ಅಕಲ ಹೃದಯವಂತೆಗೆ ಬಿದೇಪಿನಿ ಶಾಮಣ್ಣೆ ಒಂಜಿ ಕಾರ್ಯಕ್ರಮ ಬರ್ರಾಜಿ ಅರೆನ್ ಎಂಕಲ ಇಲ್ಲಾಲೆತ್ತಿರು ಇಲ್ಲಾಲೆತ್ತದು ಅರ್ನ ಮಿಸ್ಸಸ್ಲ ಮರ್ಮಲ್ಲ ಅಟಿಲ್ ಮಲ್ತದ ಎಂಕಲ 10 ಜನಕ್ಕೆ ಬಳಸದು ಎಂಕಲೆ ಕೋರಿರು ಅಂಚಾದ ಪುನಗ ಶಾಮಣ್ಣೆ ಪಲ ಎಂಕಲೆ ಕಾಸು ಕೊರ್ಪೇರು ಬಂದತ್ತು ಅರ್ನ ಮಿತ್ತು ಗೌರವ ಎಂಕುಲು ಅರೆ ಚಿರನೋಣಿ ಅದಿಲ್ಲ ಅವತ್ತನ್ನ ಭಾಸ್ಕರಣ್ಣೆ ಎನ್ನ ಮೇಂದಿಗೆ ಮದ್ಮೆಗೆ ಅವತ್ತಂದ ಎಪ್ಪಲ ಯಾನ್ ಅಂದಿರಡಿ ಇಪ್ಪಡು ಒಲ್ಪ ನವೀನರ ಓಲ್ಲಾರು ಬಲ್ಲೆ ಬಂದು ಅರ್ನ ಇಲ್ಲಾಡು ಕುಲ್ಲಾದು ತಿನ್ನಾದ ಎಂಕಲ ಒಂಜಿ ಪ್ರೀತಿ ಒಂಜಿ ಅಕಲ ಒಂಜಿ ಭಾವನುಂಡು ಆ ಪ್ರೀತಿಗೆ ಎಂಕುಲು ಎಪ್ಪಲ ಒಂಜಿ ಹೃದಯವಂತಿಗೊಂಡು ಅವತ್ತಂದ ವಿಶೇಷವಾದ ಬಂಟ ಸಂಘದ ಪ್ರವೀಣ್ ಭೋಜಿ ಶೆಟ್ರು ಅಧ್ಯಕ್ಷರಾಗಬೇಕು ದುಮ್ಮು ಬಂಟ ಸಂಘದ ಒಂಜಿ ಅಧ್ಯಕ್ಷರ ಬಂಡ ಎಂಕಲ ಒಂಜಿ ಆ ಬಂಟ ಸಂಘದ ಏರು ಅಲ್ಪ ಈತ ಪ್ರವೀಣ್ ಶೆಟ್ರು ಅಂಚ ಒಲ್ಪ ಬಂಡಲ ಒಂಜಿ ಅರಂಟು ಬತ್ತನು ಅಣ್ಣ ಇಂಚ ಅಣ್ಣ ಅಂಚ ದಯಪಂಡ ಅವು ಒಂಜಿ ಪ್ರೀತಿ ಆರು ದಾದನ್ ಕೊರ್ಪೇರ ಎಂಕಲೆ ಅವು ಒಂಜಿ ಗೌರವ ಪ್ರವೀಣ್ ಅಣ್ಣ ಅವು ಗೌರವ ಏಪ ಮುಟ್ಟಲಿ ಎಂಕಲೆ ಪೋರ ಸಾಧ್ಯಜಿ ಅಂಚಾದ ಪುನಗ ವೇದಿಕೆ ಮಸ್ತ್ ಜನ ಕುಲ್ದೇರು ಲೇಟ್ ನಮ್ಮ ಪೋಯ ಆಡಿಯನ್ಸ್ ಕಮ್ಮಿ ಅಂಡಲ್ಲ ಆಕುಲು ಇತ್ತೆಲ್ಲ ಮೂಲ ಕುಲ್ದು ನನಲ್ಲ ಮಸ್ತ್ ಬೋರ್ತಾಡಲ್ಲ ಆಕಲು ಕುಲ್ವೇರು ದಯಪಂಡ ಆಕಳ ಒಂದು ತಾಕತ್ತು ದೇವೇರು ಕೊಡ್ತೀನಿ ತಾಕತ್ತುಂಡು ನಿಕಲ ಮಾತೆರೆಗಳ ದೇವರು ಆರೋಗ್ಯ ಐಶ್ವರ್ಯ ಕೊರ್ತು ಬಂದು ಮನೋಜ್ ಯಜಮಾಡಿ ವೇದಿಕೆ ಮಿತ್ತು ಬರೋಡು ಮನೋಜ್ ಯಜಮಾಡಿ ಮನೋಜನ್ನೆ ತೆರಡ ಒಂಜಿ ವೇದಿಕೆ ಮಿತ್ತು ಬರೋಡು ಮನೋಜನ್ನೆ ಪ್ರವೀಣ್ ಅಣ್ಣನ ಒಂಜಿ ಏಕುಲು ಸ್ಪೀಚ್ ಕೇನುವ ಐದು ದುಂಬು ಬಬಿತಕ್ಕ ಒಂಜಿ ವೇದಿಕೆ ಬತ್ತ ಒಂಜಿ ಪೂತ ಕೊಚ್ಚಕತ್ತೋಡು ಅಂಚನೆ ಪೊರ್ಲುದ ನೃತ್ಯ ಮಲ್ತಿರಂಚಿನ ಅಂಕಿತ ನಾಯಕ್ ಪೂಜಾರಿ ಬತ್ತ ಒಂಜಿ ಪೂತ ಕೊಚ್ಚಕತ್ತೋಡು ಬಂದು ಕೇನೊಂದಿಲ್ಲ ಅಂಕಿತನ ಒಂಜಿ ಡ್ಯಾನ್ಸ್ ನಿಗುಲ್ ತೀಯಾರ ಭರತನಾಟ್ಯಡು ಮಲ್ಲ ಕಲಾವಿದೆ ಈ ಪೊಣ್ಣನ್ನು ಕಿಂಜ ಬಾಲಡ್ಜೆ ಎಂಕುಲ್ ತೂವೊಂದಿಲ್ಲ ಆಲೊಂಜಿ ಮಲ್ಲ ಕಲಾವಿದೆ ದಯಪಂಡ ಅಂಚಿನ ಅಂಕಿತ ಪೂಜಾರಿಗೆ ನಿಕಲ ಮಾತರ ಸಹಕಾರ ಬೋರ್ಡ್ ಬಂದು ಅಲ್ಲಿಗೆ ಪುತ್ತಗುಚ್ಚ ಶಾಲೆ ಗೆತ್ತನೋಡು ಅಂಚನೆ ಉಮಕ್ಕಲ ವೇದಿಕೆ ಮಿತ್ತು ಬರ್ತದೆ ಪುತ್ತಗುಚ್ಚ ಶಾಲೆ ಗೆತ್ತನೋಡು ಅಂಚನೆ ಬಾರಿ ಪೊರ್ಲುದ ಡ್ಯಾನ್ಸ್ ಮಲ್ತಿನ ಅಂಚನೆ ಎಂಕಲ ಮೋಕದ ಯಜ್ಞ ಬತ್ತದ ಒಂಜಿ ಪುತ್ತಗುಚ್ಚ ಗೆತ್ತನೋಡು ಬಂದು ಕೇಳೋದಿಲ್ಲ ಅಂಚನೆ ನಿಖಿತಲ ಪೋದ ಪುತ್ತಗುಚ್ಚ ಬಬಿತಕ್ಕ ಉಮಕ್ಕ ಅಂಚನೆ ಅನಾರ್ಕಲಿ ಪಿಕ್ಚರ್ದ ಕೋ ಪ್ರೊಡ್ಯೂಸರ್ ಬಾರಿ ಪೊರ್ಲುಡ ಪದ್ಯ ಬಂಡಿರ್ತೀರು ಅರೆಗಿತ್ತ ಪದ್ಯ ಬಂಡ ಸಮಾಜ ಆಯ್ಜಿ ಸಮಯ ಸುದೇಶ್ಲ ಬತ್ತದ ಪೂತಗೊಚ್ಚ ಬೆಚ್ಚ ಬೆಚ್ಚ ಒಣಸದ ವ್ಯವಸ್ಥೆ ತಿರ್ತ ಮಲ್ದಿರು ಒಣಸ್ ಪೂರುಂಡು ಲಾಸ್ಟ್ಗೆ ನಿಗುಲು ಒಣಸ್ಲ ಮಲ್ತು ಬೋರ್ಡು ಬಂದು ವಿನಂತಿ ಮಲ್ತಂದಿಲ್ಲ ರಾಜೇಶ್ ಯಜಮಾಡಿ ಪೂತಗೊಚ್ಚ ಚಂದ್ರಸಣ್ಣೆ ಯಕ್ಷಗಾನದ 10 ದಿನಗಳ ಚಂದ್ರಸಣ್ಣೆಯನ್ನು ಟಿಗುತ್ತಿದ್ದಾರೆ ಕಾರ್ಬೇನ ಅಂಡಲ ಕಾರ್ಬೇನ ಇತ್ತುಂಡಲ ಚಂದ್ರಸಣ್ಣಗೆ ರಡ್ಡು ಕಾರ್ಲ ಬೇನ ಆಂಡಲ ಆರು ಬತ್ತದ ಪಾಪ 10 ದಿನ ಎಂಗಲೊಟ್ಟಿಗೂ ಸಹಕಾರ ಮಲ್ದಿರು ಚಂದ್ರಸಣ್ಣಲ ವೇದಿಕೆ ಮಂತು ಬರೋಡು ಚಿತ್ರಪ್ಪ KM ಕೋಟೆಲ್ಲ ಮಿತ್ತಿ ಬರೋಡು ತೇಜಸ್ವಿನಿ ಬಂಗೇರ್ಲ ಬತ್ತು ಪೂತಗೊಚ್ಚೋಡು ವಿಲಾಸಿನಕ್ಕ ಬತ್ತು ಪೂತಗೊಚ್ಚುಗೆತ್ತೋಡು ಮಾತ್ರ ಸಂಘ ಸಂಸ್ಥೆಗಳ ಲೆಪ್ಪುಜಿ ಒಲ್ಲ ಕರ್ನೂಲು ಮೋಹನ್ ರೈ ನವೀನಣ್ಣ ಅಶೋಕ್ ಪಕ್ಕೆಲ್ಲ ತ್ರಿಸಂಗಮದಗಳು ಬತ್ತದು ಈ ಕಾರ್ಯಕ್ರಮಕ್ಕೆ ಜೊತೆಗೂಡಿ ಪೊರ್ಲು ಮಲ್ತಾರೆ ಅಕಲೆಗಳಿಗೂ ಸಹಕಾರ ಮಲ್ತೋನು ಧನ್ಯವಾದ ಬರಲ್ಲ ಚಿತ್ರಪ್ಪ ಕೋಮಕೋಟೆ ಅನ್ರಿ ಬರೋಡು ಮೋಹನ್ ಡಿ ಪೂಜಾರ್ಲು ಬರೋಡು ಇನಿತ ಈ ಪೊರ್ಲುದ ಕಾರ್ಯಕ್ರಮಗೂ ಮಸ್ತ್ ಎಂಕಲೊಟ್ಟಿಗೂ ನಿಖಿತ ಬಲಿ ಎಂಕಲ ಇಂತ 9 दिन 9 दिन का ये काम के लिए हमारा साथ में 10 दिन भी रह के हमको सुबह से शाम तक हमारा साथ में साथ देख के जो कार्यक्रम अच्छे होने के लिए सहकार दिया राजेंद्र महाडेश्वर आके उसका फेर में चोट लगने के बाद में भी वो आके हमको साथ दिया राजेंद्र महाडेश्वर भी आके इधर फूल के गुच्छे देने चाहिए अकल लेपुन भारी अंकल कर्तव्य दयापंड ಅಧ್ಯಕ್ಷರು ಕಿನ್ನರ್ದು ಬತ್ತಿನ ಮತ್ತಲಕಲೆ ಮುಟ ಮಾತಿರ ಲೆಪ್ಪೋಡು ಲೆತ್ತು ಜಿನ ಬಗ್ಗೆ ಲೆಪ್ಪೇರು ಅಲ್ಪ ನೇರ್ಪೇರೆಂಗಲೆ ದಾಯ ಲೆತ್ತು ಜ ಬಂದು ಅಂಚದಾಗ ಲೆಪ್ಪೋಡು ಹಾಪುಣೆಂಗಲೇನು ಬಿಲ್ಲವರ ಸ್ಟೇಷನ್ನ ಮ್ಯಾನೇಜರ್ ಇತ್ತಂಡ ಕಾರ್ತಿಕ್ ಬತ್ತಂಡಲ ಮಗವೀರ ಇತ್ತಂಡಲ ಬತ್ತ ಪೂತಗೊಚ್ಚ ಬನ್ನ ಕೇನುವುದಿಲ್ಲ ರಸಾಯನಿ ಪರಿಸರದ ಮಾತೆರನ ಪರವಾದ ಎಂಗಲ ಮೋಕ್ಯದ ಜಯರಾಮಣ್ಣೆ ಅಧ್ಯಕ್ಷರ ಪನಿಬೆಟ್ಟಿಗೆ ಓಲಿತ್ತನಲ್ಲ ಪಾರ್ಬಾರ್ ಪೇರು ಜಯರಾಮಣ್ಣೆ ಬತ್ತದ ಪೂತಗೊಚ್ಚ ಬನ್ನ ಕೇನುವುದಿಲ್ಲ ಕುಸುಮಕ್ಕ ಬರೋಡು ಕುಸುಮಕ್ಕ ಬಲ್ಲಿ ಅಕ್ಷಯದ ಕುಸುಮಕ್ಕ कैमरामैन आपका नाम मालूम नहीं आइए 10 दिन भी आप हमारे साथ में था ಮಾಧವಣ್ಣ ಬರೋಡು ಸತೀಶ್ ಬಂಗೇರ್ಲು ಬರೋಡು ನನ್ನ ಎರ್ನಲ ಪುದರ್ ಮೇಲೆ ಮದತ್ ಬೋಡಿದ್ರಿಂದ ನಿಖಲ್ ಮಾಪ್ ಮಲ್ಪಡು ಸಚಿನ್ ಪುದರ್ ಒಂಜಿ ವಿಶೇಷವಾದ ಪನ್ಪೆ ಸಚಿನ್ ಈ ಒಂದು ಯಕ್ಷದಶಮಿ ಅವಾರ್ಡ್ ಇರ್ನ ಸಹಕಾರ ಲಿಂಗ್ ಮಸ್ತ್ ಇತ್ತುಂಡು ಡಿಜಿಟಲ್ ಅವಾರ್ಡ್ ಪೂತಗೊಚ್ಚ ಶಾಲೆ ಗೆತ್ತೊಂಡಿರಾರು ಆಂಡಲಾರ ವಿಶೇಷ ಪನೋಡು ದಾವಣ ಮಸ್ತ್ ಸಪೋರ್ಟ್ ಎಂಗ್ಲೆ ಕೊಡ್ತಾರೆ ಗುರುನಾನ್ ಯಕ್ಷಗಾನ ಮಂಡಳಿ ಸಚಿನ್ ಚಿನ್ಮಯಿ ಹಿಮಾಂಶು ನಿಖಲ್ ಯುವಕರ ಪೂರ ಮಸ್ತ್ ಜನ ಉಳ್ಳಾರ ನಿಖಲ್ ಯುವಕರು ಹಿಡಿದು ನಾನು ಗುರುನಾನ್ ಯಕ್ಷಗಾನ ಮಂಡಳಿ ದುಂಪೋಡು ಎಂಕುಲ್ಲ ಪಿರೋಡುಲ್ಲ LVM ಸರ್ ಏಪಲ ಪನ್ಪೆರೆ ಎಂಕಲೆಗೆ ಚಿನ್ಮಯಿಲೆ ಗೆತ್ತೊಂಡಾರದೆ ಅಧ್ಯಕ್ಷನ ಭಾಷಣ
ಸದನ್ನೆ ಬಲೆ ಸದನ್ನೆ ಪುತ್ತ ಕೊಚ್ಚಿ ಗೊತ್ತಲ್ಲ ಬಲೆ ಸದನ್ನೆ ಬಲೆ ಗೊತ್ತುಂಟದ ವಂದನೆ ಶಾಮಣ್ಣ. ನಾನು 2 ಮಿನಿಟ್ ಪಾತಿರೋಜಿ ಮೇನ್ ಅದು ಬಿಲ್ಲೋ ಅಸೋಸಿಯೇಷನ್ದ ಅಧ್ಯಕ್ಷರಿಗೆ ಖುಷಿಯಾದ ಆರನ ಏಪ ಆರು ಇಡೆ ಬೈದರು 5 ಇಂಚಿ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಪಾದೋಗ ಅಡ್ಡ ಹೋದ್ನ ಈ ವೇದಿಕೆ ಮಸ್ತ್ ಸತಿ ಆರು ಬತ್ತಿನ ಇಂಚೆ ಕೆಲವು ಸನ್ಮಾನ ಅಂಡು ಇಡೀ ವೇದಿಕೆ ಇದ್ದಾರೆ ನಮ್ಮ ಪುರೋಹಿತರಿಲ್ಲ ಯಾರನ್ನ ಮಸ್ತ್ ಸರ್ತಿ ಬಾಯ್ತು ಅವು ಇನ್ನೊಂದು ಭಾರಿ ಸಂತೋಷದ ವಿಷಯ. 2ನೇದು ಎಂಜಿನ ಬಣ್ಣನಾಗ ಇನಿ ಏತೆ ಜನ ವೇದಿಕೆ ಕುಲ್ಲಪ್ಪದಿರುತ್ತೆ ಅವು ನಮ್ಮ ನವೀನ್ ನನ್ನನ್ನು 10-15 ಜನ ಬರುತ್ತನಲ್ಲ ಅಷ್ಟು ಒರಿಲ್ಲ ಅಬ್ಸೆಂಟ್ ಇಜ್ಜಿ 10 ಜನಟ್ಟು 1 ಜನ ಅಬ್ಸೆಂಟ್ ಅಂತ ಎಂಕೊಂಚು ಡೌಟ್ ಇತ್ತು ಗಿರೀಶ್ ಎಲ್ಲರೂ ಬರ್ಪೇರಾಯ್ತು ಅನ್ನೋದು 6 ಬೈದೇರ್ನವನ್ನಾಗ ಆ ಸ್ಟೇಜ್ ಪೂರ ಫುಲ್ ಆತನು ಒರಿಲ್ಲ ಬೈದ್ನಾಗಳು ಬಂದಿದೆ ಒಂದು ಪೂರ ಕ್ರೆಡಿಟ್ ನಮ್ಮ ಪಡುವನ್ನಾಗ ಅಂಚನೆ ಇನಿ ಚೆನ್ನಯ್ಯ ಸ್ವಾಮಿ ಬೊಕ್ಕ ಚೇತನ್ ಸಚಿನ್ ಮೊಗಲು ಮಾತ್ರ ಮೂಲತ ಬಿಲ್ಲ ಒಂದದು ಮಲ್ಲ ಒಂಜಿ ಪಿಲ್ಲರ್ ನಗಲು ಯಂಗ್ಸ್ಟರ್ ನಗಲು ಮೊಗಲಿಗೆ ಪ್ರೋತ್ಸಾಹ ಕೊರ್ಕ ಮೊಗಲ್ ಅಲ್ಪ ಎತ್ತೆಲ್ಲ ನಮ್ಮ ಉಪ್ಪುಗಂದು ಪಣದು ಈ ಸಂಸ್ಥೆಗೆ ಮಾತ ಪ್ರೋತ್ಸಾಹ ಕೊರ್ಪನ ಇತ್ತು. ನಮ್ಮ ಅಧ್ಯಕ್ಷರನ್ನ ಭಾರಿ ಒಂಜಿ ಯೋಗ್ಯದಾನುಂಡು ಅಂಚೆನೆ ಎಂಕಲ್ನ ಬಾಂಬೆ ಬಡ್ಸ್ ಅಸೋಸಿಯೇಷನ್ ಸಾರಿ ನಾನು ಬಂಡ್ ಸಂಘದ ಅಧ್ಯಕ್ಷರು ಪ್ರವೀಣ್ 6 ಅಂಚೆನೆ ಮೊಗಲು ಇರುವೆಲ್ಲ ಈ ಅಸೋಸಿಯೇಷನ್ಗೆ ವೈದ್ಯರು ನಮ್ಮ ಸಂಘದ ಪ್ರವೀಣ್ ಭೋಜ ಸೆಟ್ರಲ್ಲ ವೈದ್ಯರು ಎಲ್ಲೆ ಮಲ್ಲೆ ಎರೆಲ್ಲ ತೂವನ್ನ ಪ್ರತಿ ಒಂಜಿ ಪ್ರೋಗ್ರಾಮ್ 6 ಎಣ್ಣಜ್ಜಿ ಸಾಧಾರಣ ಒಂಜಿ ಇತ್ತೆ 2 ವರ್ಷ ಒಂಜಿ 1000 ಒಂದೇನು 6 ಅಟೆಂಡ್ ಆಗ್ತಾರೆ ಎಂಕಲ್ನ ಪ್ರವೀಣ್ ಭೋಜ ಸೆಟ್ರು ಊರ್ಡಾಡು ದುಬೈಡಾಡು ಇನ್ನು ನಮ್ಮ ಮೂಲ ಮಹಾರಾಷ್ಟ್ರಡು ಪೂನೋಡು ಓಲ್ಲ ಬಾಕಿಜ್ಜಿ ಕಾಸು ಕೊರ್ನೇಟೆ 6 ಮಸ್ತ್ ಕಾಸು ಕೊರ್ಪನಲ್ಲ ಒಂದು ಭಾರಿ ಒಂಜಿ ಖುಷಿದ ವಿಷಯ ಇಂಚೆನೆ ದುಂಪಾಡು ಯಾನ್ನ 2 ಪಾತ್ರೆಗೂ ಯಾನು ಮುಲು ಬ್ರಹ್ಮಶ್ರೀ ಗುರುನಾರಾಯಣ ಪಾತ್ರಗೂ ಅರ್ಪಣೆ ಮಾಡ್ತದೆ ಈ ಸಂಸ್ಥೆ ಈ ಅಸೋಸಿಯೇಷನ್ ಮಲ್ಲ ಅವಡು ಹರೀಶ್ ಅಮ್ಮಿನೇರ್ ನಾನು ಒಂಜಿ 4 ವರ್ಷ ಅವನು ಉಪ್ಪಾಡನ್ನು ಬಣದು ಎಲ್ಲ 2 ಪಾತ್ರೆ ವಂದನೆ ಶಾಮಣ್ಣ. ಟೈಮ್ ತೂದು ಕರೆಕ್ಟ್ ಬಾತಿರಿಯರು ಮಸ್ತ್ ಮಸ್ತ್ ಧನ್ಯವಾದ. ಸದಾನಂದ ಆಚಾರ್ಯ ವಿಶ್ವಕರ್ಮ ಸೇವಾ ಸಂಘ ಮಲ್ಲಿಜಿ ಎಸ್ ಸದಾನ ಅಸೋಸಿಯೇಷನ್ನ ಅಧ್ಯಕ್ಷರನ್ನ ಗಿರೀಶ್ ಅಮ್ಮಿನ್ರೆ LU ಅಮ್ಮಿನ್ರೆ ಅಂಚನೆ ಸಾರಿ ಹರೀಶ್ ಅಮ್ಮಿನ್ರೆ ಸಾರಿ ಕ್ಷಮಾಪಣೆ ಮಾತ್ರೆಗಳ ವೇದಿಕೆ ಮಾತ್ರೆಗಳ ವಂದನೆ ಮಲ್ತಂದು ವೇದಿಕೆದ ಮುಂಭಾಗಡ್ತಿನ ಮಾತ್ರೆಗಳ ಕಲಾಭಿನಗರ ಮನೆಗಳ ಶಿರವಾಗಿದ ವಂದನೆ ಮಲ್ತದು 2 ಪಾತ್ರ ನಮ್ಮ ಮಹಾರಾಷ್ಟ್ರದ ಪುಣ್ಯನೆಲ್ಲಟುಲ್ಲ ಮಹಾರಾಷ್ಟ್ರ ಬಣ್ಣನ ನಮ್ಮ ಛತ್ರಪತಿ ಶಿವಾಜಿನ ನೆನೆಪಾಪುಣ್ಣು ಶಿವಾಜಿನ ನೆನೆಪಾಪುಣ್ಣು ಬಣ್ಣಗ ಅರೇನೊಂಜಿ ಮಹಾರಾಜ ಮಲ್ದಿನಿ ಅರ್ನ ಅಮ್ಮ ಗುರುವಾದ ಅಂಪ್ಯಾದ ಅಂಚನೆ ನಮ್ಮ ಯಕ್ಷಗಾನ ಕಲೆಟ್ ಅನೇಕ ನಮ್ಮ ಮಹಾಭಾರತ ಇಪ್ಪಡು ಅಂಚಿನ ನಮ್ಮ ಜೋಕ್ಲೆಗ್ ಸ್ಫೂರ್ತಿ ಆಪಿನಂಚಿನ ಅನೇಕ ಕತೆ ಎಪ್ಪುಂಡು ಅಂಚಿನ ಕತೆನ ಕೇಂದ್ರೆಗ್ ನಮ್ಮ ಹಿರಿಯರಾಯನಗಲು ನಮ್ಮ ಜೋಕ್ಲೆನ್ ಲೆತ್ತಂಬರೋಡು ಈ ಯಕ್ಷಗಾನ ಕಲೆ ನನಾತು ದುಂಬು ಪೋವಾಡು ನಮ್ಮ ಜೋಕುಲು ಇಂಚಿನ ಒಂಜಿ ಕಥೆಟ್ ಸ್ಫೂರ್ತಿಗೆ ತಂದು ಅಗಲ ಜೀವನಡು ಎತ್ತರಗೆತ್ತರಗೆ ಎರಡು ಇನ್ನೇನು ಆಯೋಜಿಸಿನ ಬಿಲ್ಲವರ್ ಅಸೋಸಿಯೇಷನ್ ನವೀನ್ ಪಡುವಿನ ಮಗಳಿಗೆ ಮಾತಾ ವಂದನೆ ಮಲ್ತು ಎನ್ನ 2 ಪಾತ್ರ ಮುಗಿಪ ಧನ್ಯವಾದ ಸದನಾಗೆ ಕಡೆ ಬೇತೆ ಪಾತ್ರ ಬೇರೆ ಇಲ್ಲ ಪ್ರವೀಣ್ ಮಲ್ಲಜ್ಜಿ ಟೈಮ್ ಒಂಚೂರು ನಂಗೆ ಕಂತೊಂದು ಬರ್ತಂಡು ಪ್ರವೀಣ್ ಭೋಜ ಶೆಟ್ರು ಯಾನೆ ಪೋಯಿನಲ್ಪ ಓಲ್ಲ ಇಂಕ್ ಪ್ರವೀಣನ್ನೇ ತಿಕ್ಕೇರ್ಡಾರ್ ಒಂಜೇ ಪಾತ್ರ ಬನ್ಪಿನಿ ಇನಿ 7 ಗಂಟೆ ಫ್ರೀ ಮಲ್ಪ ಅಂದು ಒಂಜಿ ಗಾದೆ ಉಂಡು ಬಾಯ್ತನೇ ಬಲಕ್ಕೆ ನೀರಿತ್ನೇ ಕೊಲಕ್ಕೆ ಬಂದು ಒಮ್ಮೆ ಪಾತಿರ್ರೆ ನಮ್ಮೆ ಪುಲ್ಲ ಮುಟ್ಟೆಲ್ಲ ಪಾತಿರ್ವೆ ಆತಲಾಗಿ ಪಾತಿರ್ವೆ ಒಂಜಿ ಎಂಕು ಒಂಜಿ ವಿಷಯ ಪನೋಡ ಆಪುಂಡು ಎಂಕಳ್ಳಲ್ಲಿ ಒಂಜಿ ನವೀನ್ ಇನ್ನ ಉಳ್ಳಿ ಆಯ್ ಮೂಡಿ ಇನ್ನ ಮೇರು ಪಡು ಇನ್ನ ಎಂಚಿನ ಇನ್ನದಾಗಲು ಎಂಚಿನ ಒಂಜಿ ಪಾತೆರ್ನು ಯಾನ್ ಆರು ಪಾತೆರ್ನ ಇನಿಯ ಸುರುಕೆ ಹೆಂಗೆ ಗುರ್ತತ್ತಂಡು ಅಣ್ಣ ಮತ್ತು ಗುರ್ತತ್ತು ಜಾಣ ಇನಿ ಮತ್ತು ಆರು ಪಾತೆರ್ನ ಪೊರ್ಲು ಸಂಯೋಜನೆ ಮಲ್ದಿನ ನಮ್ಮ ಒಂಜಿ ಸಭೆ ಭಾರೀ ಪೊರ್ಲು ಮರಣಿ ಒಂದೇ
ಒಂದೇ ಒಂಜಿ ಸಭಾಗ್ರಹಡು ಯಾನು ಪೋಯ್ ತಿಂಗಳು ಪಂಡೆ 214 ಗಂಟೆ ಮಲ್ದಿನ ದೀಕ್ಷನು ಯಾನು ರೆಫರ್ ಮಲ್ತೆ ಏತೊಂಜಿ ಪುಣ್ಯ ತುಲಿ ಅವೇ ದೀಕ್ಷನ ನಿಕ್ಕು ಸನ್ಮಾನ ಮಲ್ಪನಾಗ ಎಂಕುಲು ಪೂರ ಕೂಡ ಒಟ್ಟಾಯ ನಮ್ಮ 80 ವರ್ಷದ ದುಂಬು ಗುರುನಾರಾಯಣ ಒಂಜಿ ಯಕ್ಷ ನಾಟ್ಯಗಳ ಮಲ್ಪುನಾಗ ನಮ್ಮ ಏರ್ಲ ಇತ್ತಿಜ ಇತ್ತನೆ ಏರ್ಲ ಇತ್ತಿಜ ಅಕುಲು ದ್ಯಾ ಮಲ್ತೇರು ಬಂದಾಗ ಎಡ್ಡೆ ನಮ್ಮ ಸನಾತನ ಧರ್ಮ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಒರಿಯೊಡು ಬಂದು ಶುರು ಮಲ್ದಿನ ಇನಿ ಅವೇ ನಮ್ಮ ಕಂಟಿನ್ಯೂ ಮಲ್ತೊಂದುಲ್ಲ ಬನ್ನ ನನಲ ಸನಾತನ ಧರ್ಮ ಒರಿಯುಂಡೆ ಅಂತ ಪನ್ನೊಂದು ಯಾನು ಸುರುಟಾದು ಎನ್ನ ಅಶೋಕ್ ಪುರದ ಬಾರಿ ಎನ್ನ ಬಾರಿ ಕ್ಲೋಸು ಅವ್ರ ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರು ಮೂಲೆ ಸಂತಕೃತ ಇಷ್ಟುಡುಪ್ಪನು ಅವ್ರ ಒಂದು ಆಫೀಸ್ ಓಪನಿಂಗ್ ಮನೆ 1,000 ಜನ ಬರ್ತಿದ್ದೇರು ಆತ ಮಲ್ಲ ಜನರು ನಮ್ಮ ಮೇರು ಪೋಯರು ಹರಿದಾಸರು ಪೋಯರು ಕುಡೋರಿ ಭಟ್ರು ಕೈರಬಿಟ್ಟು ಹರಿದಾಸರಾರು 6 ಹರಿಕತೆ ಮಲ್ಪನಾಗ 6 ಹರಿಕತೆ ಮಲ್ತನಿಂದ ಕೃಷ್ಣಣ್ಣ ವಿಷ್ಣುಣ್ಣ ಎದುರೇ ಕುಲ್ಲಾವನ್ನ ಕನ್ನಕ್ಕಾಪ್ನ ಆತ್ಲಾಯ್ಕ ಹರಿಕತೆ ಮಲ್ಪೇರಾರು ಇನಿ ಒಂಜಿ ಟೈಮ್ ಇತ್ತು ನಮ್ಮ ಜಾತಿಯ ಸಂಘಡ ಆತೊಂಜಿ ಸಾಮರಸ್ಯ ಇತ್ತಿಜಿ ಅಣ್ಣ ಇನಿ ಜನಕುಲು ಪೂರ ಚೇಂಜ್ ಆವಂದುಲ್ಲೇರು ನಂಗೆ ಜಾತಿ ಯಕ್ಷಗಾನೋಡ್ತುಲೆ ಜಾತಿ ಇಜ್ಜಿ ನಂಗೆ ತುಳುವೆರೆಗೆ ಜಾತಿ ಇಜ್ಜಿ ನಂಗೆ ಕನ್ನಡಿಗರಿಗೆ ಜಾತಿ ಇಜ್ಜಿ ಸಂಗಮ್ಮುಲು ಜಾತಿ ಇತ್ತಂಡಲ್ಲ ಇತ್ತೆ ಮಾತ್ರ ಉಂಡತೆ ಎಂಕುಲು ಹರೀಶಾಮಿನಾಗೆ ಏಸರ್ಲೆತ್ತಲ್ಲ ಬರ್ಪ ಹರೀಶಾಮಿನ ಎಂಕುಲ್ ಎತ್ತನ್ನ ಬರ್ಪೇರು ಒಂದು ನಮ್ಮ ಅನ್ಯೋನ್ಯತೆ ನಂಗೆ ಜಾತಿ ಗಿರೀಶ್ ಪಾಂಡೇರು ಜಾತಿ ಮುಖ್ಯ ಅತ್ತ ನಂಗೆ ಮನುಷ್ಯತ್ವ ಮುಖ್ಯ ದೇಪನ್ನಾಗ ನಮ್ಮ ಈತ ಲೇಟ್ ಆಂಡ್ ನಿಗುಲ್ಲ ಒಂಜಿ ಸಾಧಾರಣ ಮಟ್ಟ ಒಂಜಿ 100 ಜನ ಉಲ್ಲರ್ ಮುಲ್ ಈತ ಲೇಟ್ ಆಂಡ ಎಂಕಲ್ನ ಕೆಲಸ ಎಂಕಲೆ ಕುಲ್ಲೋಡೆ ಹಾಪುಂಡು ಲೇಜಿ ನಕುಲು ಬನ್ನ ಎಂಕಲೆ ಅರ್ಧೋಡು ಬೇಗ ಪೋರೆ ಹಾಪುಜಿ ಪಾತೆರಡು ನಗಲೆ ಮನಸ್ಸುಪ್ಪುಂಡು ಅಣ್ಣ ನಿಗಲೆ ಗಂಜ ನಿಗಲೆ ಇತ್ತ ಯಕ್ಷಗಾನ ಉಂಡು ಯಕ್ಷಗಾನ ಕೂಡ ಲೇಟ್ ಹಾಪುಂಡು ಏತು ಬರ್ತಾಪುಂಡ ದೇವರೇ ಗೊತ್ತು ಆಂಡಲ ಈ ಪತ್ತನೇ ದಿನದ ಈ ಸಮಾರಂಭಗೂ ಯಾನ್ ದಾದ ಪನ್ಪಿನ್ ಬನ್ನಾಗ ಇನಿ ನಮ್ಮ ನವೀನ್ ಪಡು ಇನ್ನನ ನೇತೃತ್ವಡು ಹರೀಶಣ್ಣನ ಸಪೋರ್ಟುಡು ಅಂಜನ ಎಲ್ವಿ ಅಮೀನಾನ ಸಪೋರ್ಟುಡು ಐಕೊಂಜಿ ನ್ಯಾಯ ಕೊರಿಯರಾಗುಲು 8ನೇ ವರ್ಷಕ್ಕೂ ನ್ಯಾಯ ಎಂಚ ಕೊರಿಯರ್ ಪಣ್ಣಗ ಯಾನ್ ಪನ್ಪೆ ಅಂಕಿತ ಒಂಜಿ ಡ್ಯಾನ್ಸ್ ಮಲ್ತನಿಗುಲು ಕರೆಕ್ಟ್ ತೂತಾರನ ಒಂಜಿ ಲಯಬದ್ಧವಾದ ಮಲ್ತಿನ ಈತು ಪೊರ್ಲುದ ಡ್ಯಾನ್ಸ್ ಎನ್ನ ಕಣ್ಣಿಡು ನೀರು ಬತ್ತನ ಆತ ಲಾಯ್ಕದ ಡ್ಯಾನ್ಸ್ ಮಲ್ತಿರಾರು ಅವು ನಂಗೆ ತೂವರೆದಿಕ್ಕೊಂಡು ಒಂಜಿ ಸ್ಟೆಪ್ ತದ್ದಿಗೆರಾರು ಹೆಂಗೆ ಗುರ್ತಾಜಾರನ ಯಾನ್ ಪಿದೆ ಬೋದಾರಿಗೆ ಯಾನ್ ಶುಭಾಶಯ ಪಂಡೆ ಆಯ್ತ ಒಟ್ಟುಗು ನಿಗುಲು ದೀಕ್ಷನ್ಲೆತ್ತಾರೆ ಏತು ಒಂಜಿ ಪೊರ್ಲು ಐತ ಒಟ್ಟು ಜೋಕುಲು ಭಜನೆ ಕುಣಿತ ಪಂಡೆ ರೈಟ್ ಒಂಜಿ 6 ವರ್ಷದ ಒಂಜಿ ಬಾಲೆತ್ತನು ಪುಟಾಣಿ ಯಾನ್ ದಾದ ಅನ್ಪಿನ ಮನ್ನಾಗ ನನ್ನ 93 ವರ್ಷಕ್ಕೂ ನಂಗೆ ಸನಾತನ ಗುದಾಲ ಪ್ರಾಬ್ಲಮ್ ಇಜ್ಜಿ ದೇಪ ನನ್ನ 100 ವರ್ಷ ನಡಪಡು ಅವು ನಡಪಡು ನಮ್ಮ ಧರ್ಮ ನಂಗೆ ಮುಖ್ಯ ನಂಗೆ ಅಸ್ತಿತ್ವ ನಮ್ಮ ಧರ್ಮದ ಮಾತ್ರ ನಮ್ಮ ಅಸ್ತಿತ್ವ ನಮ್ಮ ಉಪ್ಪುನು ಮನ್ನ ನೆಲೆಟ್ಟು ಪನ್ನಾಗ ಧರ್ಮದ ನೆಲೆ ಉಪ್ಪುನು ಇನ್ನಿತ ಮಾತಾಮೂಲು ಮಾತಾ ಸಂಘದಲ್ಲ ಅಧ್ಯಕ್ಷರು ಉಳ್ಳೇರು ಪನ್ನಾಗ ಅವು ಎಂಚ ಬೈದೇರು ಪನ್ನಾಗ ಹರೀಶಣ್ಣನ ಪುದಾರಿ ಇನಿ ನಿಜವಾದ ಬಂದ್ಬಿಂಡ ಅವ್ರು ನಿಜವಾದ ನಂಬರ್ 1 ಉಂಡು ಹರೀಶಣ್ಣನ ಮುಂದು ನಮ್ಮ ಬಿಲ್ಲವ ಸಮಾಜ 93 ವರ್ಷ ಅಂಡ ಬಂಟರ ಸಂಘಗಳು 92 ವರ್ಷ ಅಂಡು ಬಂಟರ ಸಂಘ ಮಲ್ಲಣ್ಣನ ಕೈತನಿಂದ ಅಂಡ ನಮ್ಮ ಬಿಲ್ಲವರ ಸಂಘ ಎಲ್ಲೆ ಮೆಗ್ಗಿನ ಕೌಂಡು ಪನ್ನೊಂದು ಇನ್ನು ಬೈದಿನ ಮಾತಿರ್ಲ ಎನ್ನ ಮುಟ್ಟದಾರ ಪುರುಷೋತ್ತಮ ಕೊಟ್ಟ್ಯಾನು ಎಂಕಲ್ ಊರುಡು ಒಂಜೇ ಬಿಲ್ಡಿಂಗ್ ಉಡುಪುನು ಪ್ರತಿ ಒಂಜಿಕ್ಲ ಅರ್ನ ಎಂಕಲ್ ಸಹಕಾರ ಬೋರ್ಡ್ ಹಾಪುಂಡು ಬೊಕ್ಕ ಗಿರೀಶ್ ಪಾತೆರಜಿ ಬಂಡಿರಿ ಅಮ್ಮಂಡಿರಿ ಪಾತೆರ ಮಾರ ನಿನ್ನ ಪಾತೆರ ಕೇಂದ್ರನೇ ಯಾನ್ ಬರ್ಪಿನ್ ಬಂಡ್ಯಾನ ಆಡ ಆಯ್ತೊಟ್ಟು ಮೇನ ಪಂಡೆ ಒಮ್ಮೆ ಒಂಜಿ ಪಾತೆರ್ನ ಪೊರಲೇ ಪೊರ್ಲು ಸತ್ಯವನ್ಪುನ ಐಕ್ ನೆಕ್ ಟೈಮ್ ಬೋರ್ಡ್ ಆಪುಂಡು ನಂಗೆ ಜನಲ ಬೋರ್ಡ್ ಬೊಕ್ಕ ಇಂಕಲೆ ಪಾತೆರ್ನಗಲೆಗ್ ಸತ್ಯವನ್ಪೆ ಜನ ಫುಲ್ ತನ ಮಾತ್ರ ಒಂಜಿ ಸ್ಪಿರಿಟ್ ಲಾಯ್ಕ್ ಬರ್ಪುಂಡು ಅಂಡ ಪಂಡೆರೆ ಕಡೆ ಇಜ್ಜಿ ಪಾತೆರ್ಲ ನಿಗುಲು ಅವು ನೆಟ್ಟು ಪೋಪುಂಡು ಒಯ್ಟು ಲೀವ್ಡ್ ಪೋಪುಂಡು ಪಾತೆರ್ಲೇ ಪಂದು ಜನ ಮೂಲ ಕಮ್ಮಿ ಇತ್ತನಲ್ಲ ಸುಮಾರು ಒಂಜಿ 10,000 ಜನ ಒಂದೇನು ತೊಗೊಂದುಪ್ಪೇರು ಎಕಡ್ಲ ಪಾತೆರ್ನ ಹೆಂಗೆ ಊರುಡ್ದು ಬತ್ತನು ಅರೇ ಈರ್ ಪಾತೆರ್ನ ಬಾರಿ ಶೋಕಣ ಅಜಕಾರನ ಪ್ರೋಗ್ರಾಮ್ಡು ಹೆಂಗೆ ಗೊತ್ತುಜಿ ಅಜಕಾರನ ಪ್ರೋಗ್ರಾಮ್ ಈರ್ ಪಾತೆರ್ನ ಬಾ ಯಾನ್ ಕನ್ನಡ ಪಾತೆರ್ನಿ ಅದೇ ಯಾನ್ ಬೊಕ್ಕ ಎರೆನ್ನ ಬುಡ್ತನುಂದಾಂಡ ಬೊಕ್ಕೊಂಜಿ ಬನ್ನಾಗ ಬೊಕ್ಕೊಂಜಿ ಟೀಮ್ ವರ್ಕ್ ಹರೀಶನ್ನ ಪಿರಾವುಡು ಒಂಜಿ ಟೀಮ್ ವರ್ಕ್ ಹೆಂಗೆ ಗೊತ್ತುಂಡು ಈ ನೀಲೇಶ್ ಪೂಜಾರಿ ಉಳಿತು ಒಂದು ನಮ್ಮ ಎಕಡೆ ಪಂಡೇರಾರು ಒಡೆ ಬೇರಾರು ಹೋದಾಂಡ ಆರು ಒಂದು ಸಪೋರ್ಟ್ ಆಟ ಅದು ಅಂಚದು ಉಪ್ಪುನಾಗ ಒಂಜಿ ಲೀಡರ್ಗೆ ಸಪೋರ್ಟ್ ಇತ್ತು ಲೀಡರ್ ಕೆಲಸ ಮಲ್ಪಡುದು ಕೆಲಸ ಮಲ್ಪಾವಡು ಅತ್ತೆ ಲೀಡರ್ ಜೊತೆ ಡಿಸಿಷನ್ ಜೊತೆ ನೋಡು ಕೆಲಸ ಮಲ್ಪಾರೆ 4 ಜನ ಉಂಡಮಟ ಸಮಾಜೋಡು ಎಕಡೆ ಒಂಜಿ ಪ್ರವೀಣ್ ಪುತ್ತೂರು ಬಂಡೇರು ನನಗೆ ಬುಡ್ಲೇನು ಬಂದು ಅಂಚ ಆಪುಜಿ ಏಪ ಉಂಟು ಆರೋಗ್ಯ ಉಂಡಂದಾಂಡ ಆಪ ಉಂಡು ಹಂಗೆ ಸಮಾಜ ಬೋಡೆ ಹಾಪುಂಡು ಸಮಾಜ ಲೆತ್ತಿನಡೆ ಪೋಡೆ ಹಾಪುಂಡು ಬಲ್ಲಿ ರಡ್ಡು ಹೊಟ್ಟೆಯಲ್ಲಿ ಕಮ್ಮಿ ಅಲ್ತಂಡೆಲ್ಲ ಮಲ್ಲೆಜ್ಜಿ ಅಂಡ ಸಮಾಜ ನಂಗೆ ಬುಡ್ರೆ ಹಾಪುಜಿ ಪನ್ನೊಂದು ಇನಿ ಬೈಜಿನ ಕೊಟ್ರು ಬಾಡಿ ಬೊಕ್ಕ ಎಲ್ವಿ ಮೀನ ದುಮ್ಮದ ಅದು ತಿತ್ತದತ್ತು ಬೊಕ್ಕ ಶಾಮಣ್ಣೆ ಬೊಕ್ಕ ಭಾಸ್ಕರಣ್ಣೆ ಬೊಕ್ಕ ನಮ್ಮ ಸದಾನಂದ ಆಚಾರ್ಯರು
ಬೊಕ್ಕ ಎನ್ನ ಅಕ್ಕ ಆರು ಪಂಡೇರು ಈರು ಪಾತೆರು ಉಂಡು ಈರನ್ ಪಾತೆರು ಬೈದಿನ ಪಂಡೆ ಹೆಂಗೆ ಮಸ್ತ್ ಖುಷಿ ಆಪುಂಡು ಪಾತೆರು ಹೆಂಗೆ ಬರೋಂದಿತ್ತು ಒಂಜಿ ಟೈಮ್ ಉಂಟು 44 ವರ್ಷ ದುಮ್ಮು ಬನ್ನಾಗ ಹೆಂಗೆ ಪಪ್ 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 ಪರೆಯಲ್ಲಿಂದ ಪಂದ್ಯಾನು ಹೆಂಗೆ ಬಾಯಿ ಕಟ್ಟೊಂದಿತ್ತು ಆಂಡ ಇನಿ ಎಂಚ ಬಾಯಿ ಕಟ್ಟುಜಿ ಬನ್ನಾಗ ನಮ್ಮ ಮನುಷ್ಯನ ಅರ್ಥ ಮಲ್ತೊಂಡ ಮನುಷ್ಯನ ಬಾಂಡಿಂಗ್ ಹೆಚ್ಚಿ ಮಲ್ತೊಂಡ ಏತು ಜನ ನಮ್ಮ ತಿಕ್ಕು ಆತು ಜನ ತಮ್ಮಿತ್ ನಮ್ಮ ಅಗಲೇನ ಅರ್ಥ ಮಲ್ತೊಂಡ ಐಕ ಮನುಷ್ಯ ತಂದು ಪನ್ನೊಂದು ಇನಿ ಬೈದ ಮಾತ ನಿಗಲೆ ಕುಡೋರ ನನವರ ಎನ್ನ ವಂದನೆಯನ್ನು ಅರ್ಪಿದಾದ ಬಂಟರ ಸಂಘ ಬೊಕ್ಕ ಬಿಲ್ಲವರ ಸಂಘ ನಮ್ಮ ಒಟ್ಟಾದು ಅಂಚನೆ ಬಾಕಿದ ಜಾತಿಯ ಸಂಘ ಪೂರ ಒಟ್ಟಾದು ಒಂಜಿ ಮಲ್ಲ ಪ್ರೋಗ್ರಾಮ್ ಮಲ್ಪಕಂದು ಪನ್ನೊಂದು ನಮ್ಮ ಐಕ ಏಪಲ ರೆಡಿ ಬಂಟರ ಸಂಘ ಪೂರ ಒಂದಿ ಜಾತಿಯ ಸಂಘ ಒಟ್ಟಾದ ಒಂಜಿ ಮಲ್ಲ ಪ್ರೋಗ್ರಾಮ್ ಮಲ್ಪಗ ಐಕ್ ನೈಕ್ ದೇವೇರಿ ನಂಕ ಐಕ್ ಶಕ್ತಿ ಕೊರಡನ್ನು ಪನ್ನೊಂದು ನಿಗಲೆ ಬೈದಿನ ನಿಗಲೆ ಮಾತೆರ ಕುಡೋ ನನೋರ ವಂದನೆಯನ್ನು ಪನ್ನೊಂದು. ಜೈ ಶ್ರೀರಾಮ್. ಪ್ರವೀಣ್ ಅಣ್ಣನ ಪಾತೆರೋಡೊಂಜಿ ಬಲ ಉಂಡು, ಬಲ ಎತ್ತಿಂಡವು ಗಟ್ಟಿ ಉಂಡು. ಮಾತೆರ್ಲ ಲಖದೊಂಜಿ ಕೈತ ಅಡಿಬಟ್ಟಿರಾರೆ ಹೆಸರದು ಪಣ್ಣಂದಾಂಡ ಒಂಜಿ ಮಲ್ಲ ವಾಗ್ಮಿಲ್ ಅಂದಾರು ಮಸ್ತ್ ಖುಷಿ ಅಂಡು. ಪ್ರವೀಣ್ ಅಣ್ಣಗ್ಲ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದಿಲ್ಲ. ಲಕ್ಷ್ಮಿ ಅಕ್ಕ ಒಂಜಿ ರೆಡ್ಡು ಪಾತೆರ. ಹಲೋ ಮಾತಿರ್ಲ ನಿಕುಲು ಇಂತಸಾರುಡುಲ್ಲರು ಜಾಂಬವತಿ ಕಲ್ಯಾಣ ತೂವೋಡು ಪಂಡದು ನಮ್ಮ ವೇದಿಕೆ ಪಂಡ ದಶಮಿ ಇನಿ ನಮ್ಮ ಆಚರಣೆ ಮಲ್ಪು ಅನ್ನಾಂಡ ಈ ವೇದಿಕೆ ಇತ್ತಿನ ದಿಗ್ಗಜರೇ ನಂಗೆ ಒಂದುಲ್ಲೇರು ನಿಜವಾದಲ್ಲ ಇನಿ ನಮ್ಮ ಹರೀಶೇರ್ನ ಬೊಕ್ಕ ನವೀನ್ ಪಡು ಇನ್ನನ ಒಂಜಿ ಪ್ರಯತ್ನಗೂ ಒಂಜಿ ಚಪ್ಪಾಳೆ ಮಾತಿರ್ನಲ್ಲ ಬೋಡೆ ಜೋರಾಯಿನ ಚಪ್ಪಾಳೆ ಬೋಡು 10 ದಿನೋಡ್ದಿಂಚಿ ಮೂಲು ಯಕ್ಷಗಾನತ್ ಜಾತ್ರೆ ನಡತೊಂದುಂಡು. ಜಾತ್ರೆ ಯಾನ ನಿಜವಾದ ಎನ್ನೊಡ್ಚಿ ಯಾನ್ ಆಟೋಗು ಬರೋಂದಿತ್ತು ಜಿಡಲ ಯಾನ್ ಇಲ್ಲಡ್ಕುದೋ ನಾವೇನು ಮನನ ಮಲ್ತೊಂದಿತ್ತೆ. ವಾ ಇತ್ತೆ ಇಂಚ ನಡ್ತೊಂದುಂಡು, ವಾ ಇತ್ತೆ ಇಂಚ ನಡ್ತೊಂದುಂಡು. ಇಂಕ್ ಬರ್ಪಿನ ಸಂದರ್ಭ ಅಂತೆ ಕಡಿಮೆ ಉಂಡು ಅಂಚದಾಂಡ ಇನಿ ಯಾನ್ ಫುಲ್ ಇಲ್ಲಡ್ ಪಂಡ್ ಬೈದೆ ಇತ್ತೆ ಪೋಯ್ನಾಲ್ ನನ್ನ ಬರ್ಪಿನ ಯಾನ್ 11 ಗಂಟೆಗೆ ಪಂಡದೇ ಬೈದೆ ಇನಿ ಯಾನ್ ಪೂರ ಪ್ರೋಗ್ರಾಮ್ ತೂದು ಬರ್ಬೆ ದಾಯಿಗೆ ಪಂಡ ನಮ್ಮ ಸಮಾಜರು ಇಂಚಿನ ಒಂಜಿ ಹರೀಶ್ ಅಮೀನ್ ರಂಚಿನ ಬೋಜ್ ಶೆಟ್ರು ಪಂಡಿರು ಬೋಜ್ ಶೆಟ್ರು ನನ್ನ ಯಾನ್ ಪಾತಿರನ್ ಕೇಂದೆ ಹಾಂ ಓಕೆ ಭ್ರಮರಿ ಪ್ರೋಗ್ರಾಮನ್ನು ಯಾನ್ ತೂವೊಂದುಲ್ಲೆ ಐಟ್ ಆರ್ನ ಪಾತಿರುನ್ಲ ಕೇನೊಂದುಲ್ಲೆ ಅಂಚೆ ಹಿಂಗೆ ಮಸ್ತ್ ಸಂತೋಷ ಅಂಡ್ ಇಂಚಿನ ದಿಗ್ಗಜರ್ನ ಒಂಜಿ ಒಟ್ಟುಗು ಪಾಡುನ ಉಂಡತೆ ಅವು ವಿಶೇಷ ರೀತಿ ಅವೇನು ನಮ್ಮ ನವೀನಡ ಕಲ್ಪೊಡು ಬಲ್ಲೆ ಎಲ್ಯನ ಮಾಡ್ದು ಆಯಡ ನಮ್ಮ ಕಲ್ಪೊಡು ಇಂಚಿನ ಚಿನ್ಮಯಿ ಸಚಿನ್ ನೀಲೇಶ್ ನಂಚಿನ ಜೋಕುಲ್ಲಂಕ ಪೋಡು ನಮ್ಮ ಸಮಾಜಗೂ ನಮ್ಮ ಹರೀಶರಿಗೆ ಏನು ಹ್ಯಾಟ್ಸಪ್ ಮಲ್ಪೆ ಏನು ಹರೀಶರಿಗೆ ಇತ್ತೆತ್ತು ಹರೀಶರೇ ಒಂದು ಮುಖಸ್ತುತಿ ಅತ್ತೆ ಯಾನ್ ಹೃದಯಾಂತರ ಆಳೋಡ್ದು ಇರೇಗ ಪನ್ಪಿನ್ ಇರೇಗ 10 ಆನೆದ ಬಲೊಂದು ದೇವೇರು ಕೊರಡು ಈ ಸಮಾಜಗೂ ಒಂದು ಯೋಗ್ಯ ವ್ಯಕ್ತಿಯಾದ ಉಳ್ಳಾರ ಇರೇಗ ನಿಜವಾದ ಯಾನ್ ಒಂಜಿ ಉದಾಹರಣೆ ಪನ್ಪೆ ಸಾರಿ ಲೇಟ್ ಆಂಡ ಕ್ಷಮಿಸಲೆ ಒಂಜಿ ಉದಾಹರಣೆ ಯಾನ್ ಪನ್ಪೆ ಗುರು ಪೂರ್ಣಿಮದ ದಿನ ಇತ್ತಂಡು ಎನ್ನ ವಿಶ್ವನಾಥ್ ಭಟ್ರಿಗೆ ಯಾನ್ ಹೆಂಕ್ಲೆಗ್ ಮಲ್ಪರೆ ಇತ್ತಂಡು ಯಾನ್ ಎನ್ನ ಗ್ರೂಪುಡ ಪಂಡೆ ನಮ್ಮ ಪೋದರಿಗ ಮಲ್ಪುಗ ಗುರು ನಮನ ಮಲ್ಪುಗ ಐಕ್ ಒಂಜಿ ಲೇಡಿ ಪಂಡೇರಿ ಎನ್ನಡ ಇವಡಿಗೆ ಸಂತಕ್ರೂಜುಗೆ ಯಾನ್ ಪಂಡ ಅಕ್ಕಪ್ಪ ಸಂತಕ್ರೂಜುಗತ್ತು ಅತ್ತು ಎಂಕ ಹರೀಶಾಮಿನೇರೇನು ತೂನಗ ಗುರುಸ್ವಾಮಿನ ತುಯಿಲೆ ಕಾಪುಂಡು ಒಂದು ಆ ಲೇಡಿನ ಪುದರ್ ಪನ್ಪುಜಿಯನ್ನ ಆ ಲೇಡಿ ಪಂತಿನ ಪಾತೆರ ಅದಾಗ ಯಾನ್ ಪಂಡೆ ಆರು ಗುರುಸ್ವಾಮಿ ಅವರ ಟೈಮ್ ಉಂಡು ಅರೆಗೆ ನಮ್ಮ ಸಮಯ ಕೊರ್ಕ ಬೊಕ್ಕ ನಿಜವಾದಲ್ಲ ಅರೇನು ನಮ್ಮ ಮಲ್ಪುಗ ಇಂಚಿನ ನಮ್ಮ ಹರೀಶರಿಗೆ ಇಂಚಿನ ನಮ್ಮ ನವೀನ್ ನಂಚಿನ ಜವಣಿರು ನನ್ನಲ್ಲ ನಂಗೆ ಬೋಡು ಬೊಕ್ಕ ಒಂಜಿ ಯಾನು ಅಶೋಕ್ ಪುರೋಹಿತರ್ನ ಬಗ್ಗೆ ಒಂಜಿ ಸೆಂಟೆನ್ಸ್ ಬಂದ್ಪೆ ಆರ್ನ ಒಂಜಿ ಆಫೀಸ್ ಓಪನ್ ಮಲ್ದೇರು ಐಟ್ ಅವು ಆಫೀಸತ್ತು ಅವು ದೇವಸ್ಥಾನ ಆರು ಓಪನ್ ಮಲ್ದೀನಿ ಐಕ್ ಆರ್ನ ಆತ ದಿಗ್ಗಜರ್ನ ನಡುಟು
ಏನನ್ನು ಒಂಚಿ ಪಾತ್ರಧಾರಿ ಆದ ಮಲ್ದಿತ್ತೇರು ಇರೇಗ ಇಡೀ ಬರೀ ಸಪೋರ್ಟ್ ಯಾನ್ ಇರೇಗ ನಮಸ್ಕಾರ ಒಂದು ಮಲ್ಪೆ ಬಕ್ಕ ನಮ್ಮ LV ಅಮೀನೇರು ಯಾನ್ 17 ವರ್ಷದಿಂಚಿ ಆರ್ನ ಕನ್ನಡ ಸಂಗೋಡಿ ಯಾನ್ ಸೆಕ್ರೆಟರಿ ಕಲ್ಚರಲ್ ಸೆಕ್ರೆಟರಿ ಆದಿತ್ತೆ ಆರ್ನ ಒಂಚಿ ಲೇಡೀಸ್ ನಕ್ಲೆಗು ಕೊರ್ಪಿನ ರೆಸ್ಪೆಕ್ಟ್ ಐಕೆ ಯಾನ್ LV ಅಮೀನೇರೆ ಈ ರೀತಿ ಮುಲ್ತ ಗೌರವ ಅಧ್ಯಕ್ಷರಾದುಲ್ಲರು ಇರೇಗ್ಲ ಯಾನ್ ನಮಸ್ಕಾರ ಮಲ್ಪೆ ಸಾರಿ ಯಾನ್ ಮಸ್ತ್ ಪಾತಿರೋಡು ಬಂದು ಎನ್ನದು ಬೈದಿತ್ತೆ ಬಟ್ ಇತ್ತೆ ತರತೀರ್ಥ ಕಾರ್ಮಿತ್ತಾತುಂಡು ಅಂಚದು ಮಾತಿರೆಗ್ಲ ಕೊಡೋವರ ನವೀನ್ ಇಂಚಿನ ಸ್ಟ್ರಾಂಗ್ ತನ್ನೋನು ಒರ್ಪಲ ಏರ್ಲ ಕಾರಮಿನಿ ಫುಲ್ ಮಲ್ಪುನ ಲೆಕ್ಕ ಮಲ್ಪಂದೆ ಏರ್ಲ ನಮ್ಮ ಮಗುಲ ಹಾಕಲ್ನ ಕಾರ್ ಫುಲ್ ಮಲ್ಪುಡ್ಸಿ ದೇವಿ ರಕ್ಲೆಗೆ ಶಕ್ತಿಯನ್ನು ಕೊರಡು ಬಂದು ಎಂಕ ರೆಡ್ ಈ ಕ್ರಿಟಿಕಲ್ ಟೈಮ್ ಉಡ್ಲ ಎಂಕ ರೆಡ್ ಪಾತಿರೆ ಆಪರ್ಚುನಿಟಿ ಕೊರಿನಿಕ್ ಧನ್ಯವಾದ. ಧನ್ಯವಾದ ಲಕ್ಷ್ಮಿ ಅಕ್ಕ ಪಾತ್ರ ಬಂದಾಗ ಅಮ್ಮ ಪಾತ್ರ ಲೆಕ್ಕ ಇಂಗ್ಲೆ ಒಂಜಿ ಇಲ್ಲದ ಅಂಚನೆ ಸುದೇಶಿ ಪೂಜಾರಿ ಒಂಜಿ ವೇದಿಕೆ ಬತ್ತದ ಗೌರವದ ನೋಡು ಅನಾರ್ಕಲಿ ಫಿಲ್ಮ್ದ ತುಳು ಫಿಲ್ಮ್ ಅನಾರ್ಕಲಿದ ಒಂಜಿ ರೈಟರ್ ಡೈರೆಕ್ಟರ್ ಅಂಚನೆ ಪ್ರೊಡ್ಯೂಸರ್ ಒಂಜಿ ಎಡ್ಡೆ ವೇದಿಕೆಗೆ ಬತ್ತಿರುತ್ತೆ ಮರಣಿದ ದಿನೊಟ್ಟು ಕೋಸ್ಟಲ್ ವುಡ್ ಫಿಲ್ಮ್ ಅವಾರ್ಡ್ಸ್ ಒಂಜಿ ಐನ್ ಅವಾರ್ಡ್ ಗೆಂದಿಯರಾರು ಅರ್ನೊಂಜಿ ಫಿಲ್ಮ್ ಒಂಜಿ ಎಡ್ಡೆ ಮುಂಬೈದಾಗಲು ಇನ್ನು ಫಿಲ್ಮ್ ಮಲ್ತದ್ದು ಊರುಡ್ ಅವಾರ್ಡ್ ವಿನ್ ಒಂದಿನ ಖಂಡಿತವಾದ ಮುಂಬೈದಾಗಲೇ ಒಂಜಿ ಮಲ್ಲ ಅಭಿಮಾನ ಯೋಗಿನಿ ಕರ್ಕೆರೆ ಒಂಜಿ ವೇದಿಕೆದ ಮಿತ್ತು ಬತ್ತದ ಒಂಜಿ ಪುತ್ತ ಕೂಚೈತೆ ನೋಡು ಅಂಚನೆ ಬಬಿತಾ ಸುವರ್ಣೇರಿ ಬಲೆ ಬಲೆ ಬೇಗ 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 ಬಲಕ್ಕ ಬೇಗ ಬೇಗ ನನ್ನ ಆಟ ಕೂಡ ಚಾಲ ರಂಡು ನಂಗೆ ಆಟ ಕೂಡ ಚಾಲ ರಂಡು ಬಬಿತಕ್ಕ ಜನಕುಲು ವನಸು ಬೋತೇರು ಕೂಡ ರಿಟರ್ನ್ ಬರ್ಪೇರಿಗೆ ಆಶೆ ಉಂಟು ಎಂಕ್ಲಿಗೆ ಬರ್ಪೇರು ಶಂಕರಣ್ಣ ಬಲೆ ಯೋಗಿನಕ್ಕ ಕೊಂಚ ಪಾಡ್ಲೆ ಬಲೆ ಬಲೆ ಹರಿಜ್ಜಿ ಅಮೀನ್ರನ ಕಮಿಟಿಡ್ ಉದ್ಯಮ ಎನ್ನಿಚಿನ ಶಂಕರಣ್ಣೆ ಅನುಕೂಲ ಯೋಗಿನಕ್ಕಗೆ ಒಂಜಿ ಶಾಲ್ ಪಾಡು ಬಂದು ಕೇನದಿಲ್ಲ ಯಕ್ಷಗಾನನ ದುಂಬುಗು ಅರ್ಧ ಗಂಟೆದ ಯಕ್ಷಗಾನ ಉಂಡು ಅರ್ಧ ಗಂಟೆ ಮಾತ್ರ ಎಕಡೊಂಜಿ ಪ್ರಸಂಗ ಆತುಂಡು ಒಂದು 10-25 ಜನ ನಮ್ಮ ಕುಲ್ದು ಮಾತೆಲ್ಲ ಆಟ ತೂದು ಪೋಯಿ ಬಂದು ನಿಗಳ್ಡ ಮಾತಾಡಿ ವಿನಂತಿ ಮಲ್ಪೋಳೆ ರಾಜೇಶ್ ಮಾಡಿ ಪೂತು ಕುಚ್ಚ ಶಾಲೆ ಗೆತ್ತುಂಡು ಕಾರಿಗೆ ಚಕ್ರದ ಏನೊಟ್ಟಿಗೂ ದಿನಾಲ ಬೇಲೆ ಮಲ್ತದೆ ರಾಜೇಶ್ ಮಾಡಿ ಬಲಿ ಆರ ಮಾತುಗೊಡ್ಲ ತೋಜುವೇರು ಬಲಿ ಮಗಲಿ ಮಾತ ಪೂತ ಕೊಚ್ಚು ಕೊರ್ಜಿಡ ಬೊಕ್ಕೆಲ್ಲಂಜಿ ಎಂಕಲೆಗೆ ನನ್ನ ದುಂಬುದ ಕೆಲಸಗೂ ಮಕ್ಕಳು ಬೋರ್ಡು ಎಂಕಲೆಗೆ ಒಂಜಿ ಬಾರಿ ಖುಷಿ ಆಂಡು ದಾದ ಬಂಡ 8ನೇ ವರ್ಷದ ಯಶೋ ಸಂಭ್ರಮಗೂ ಎನ್ನ ಕಾರ್ಯಾಧ್ಯಕ್ಷರು ಏರೇರಿ ಹಿರಿಯರು ಬೈದಿರು ಮಾತೇರು ಬೈದಿರು ಅಕಲೆಗೆ ಒಂಜಿ ಪುತ್ತ ಕೊಚ್ಚು ಅಶೋಕಣ್ಣೆ ರಸಾಯನದ ಅಶೋಕಣ್ಣೆ ಬಲಿ ರಸಾಯನದ ಬಲಿ ಬಲಿ ಒಂಜಿ ಪುತ್ತ ಕೊಚ್ಚು ಗೊತ್ತೇನೆ ಬಲಿ ಬಲೆ ಅಣ್ಣ ಬಲಿ ರಸಾಯನಿಡು ಮಸ್ತ್ ಬೇಲೆ ಮಲ್ತದ ಮಕ್ಕಳು ಜೊತೆ ಅದು ಉಪ್ಪುನಂಜಿನ ಅಧ್ಯಕ್ಷನ ಹರಿಜ್ಜಾಮೀನ್ ಅಂತೇಳಿ ಅಶೋಕಣ್ಣೆ ಬಲಿ ಪತ್ರಕರ್ತರಿಗೂ ವಿಶೇಷವಾದ ಧನ್ಯವಾದ ಮಲ್ಪ ದಯಪಂಡ ಕಾಂಡಬಯ್ಯ ತೂವಂದ ನಿಕುಲು ಎಂಕಲೆ ಮಲ್ತಿನಂಜಿ ಸಹಕಾರನು ಎಂಕುಲು ಒಲ್ಪನ ಒಂಜಿ ಎಂಕಲ್ಲ ಒಂಜಿ ವೈಯಕ್ತಿಕ ಬೊಂಬಾಡು ದಾಲಪ್ಪನ ಒಂಜಿ ಒಲ್ಪನ ಒಂಜಿ ಗುರುಟಿತ್ತಿನ ನಿಕಲು ಮಿತ್ತು ಕಂತಾರೆ ನಿಕಲೆ ಧನ್ಯವಾದ. ಕಡೆಗೆ ಅಧ್ಯಕ್ಷರ ಭಾಷಣ ಬ್ರಹ್ಮಶ್ರೀ ನಾರಾಯಣ್ ಗುರುನ ಆಶೀರ್ವಾದ ದೆತೊಂದು ವೀರ ಪುರುಷ ಕೋಟಿ ಚೆನ್ನನ ಪಾದ ಪತ್ತದು ಇನಿ ಒಂಜಿ ಬಾರಿ ಖುಷಿ ಆಪಂಡು ಒಂಜಿ 10 ದಿನದ ದಶಮಿ ಪ್ರೋಗ್ರಾಮ್ಗೂ ಈತ್ ಶೋಕದ ವೇದಿಕೆದ ಈತ್ ಮಲ್ಲ ಗನ್ನೇರ್ ನಕುಲ್ ದ ಒಟ್ಟಿಗೆ ಯಾನ್ಲ ಕುಲ್ದೆ ಒಂಜಿ ಬಾರಿ ಒಂಜಿ ಪನ್ಪೆರತ ಇಟ್ಸ್ ಎ ಡೈಮಂಡ್ ನೆಕ್ಲೆಸ್ ಲೈಕ್ ಅಂಚ ತೋಜೊಂದಿತ್ತು ನಿಕೋಲ್ ಡೈಮಂಡ್ ಏನಾಯ್ತು ಒಂಜಿ ಸ್ಟ್ರಿಂಗ್ ನಿಕ್ಲೆನ್ ಪೂರ ಒಂಜಿ ಬಾರಿ ಖುಷಿ ಆಪಂಡು ಒಂಜಿ 10 ದಿನದ ಒಂಜಿ ದಶಮಿ ಪ್ರೋಗ್ರಾಮ್
ಇಂಕ ಅವಕಾಶ ತಿಕ್ಕಂಡು ಬ್ರಹ್ಮಶ್ರೀ ನಾರಾಯಣ ಗುರುನ ಆಶೀರ್ವಾದ ಅಷ್ಟಮಿ ನವಮಿ ದಶಮಿ ಮಲ್ಪರೆ ಅವು ಆರ್ನೇ ಲಕ್ಷ್ಮಿ ಅಕ್ಕ ಪಂಪಿನ ಲೆಕ್ಕ ಆರ್ನ ಎನ್ನ ಮಿತ್ತು ಆಶೀರ್ವಾದ ಕೈ ಉಂಡು ಬಿಕಾಸ್ ನಮ್ಮ ಸತ್ಯ ಧರ್ಮದ ನಡತೊಂದುಲ್ಲ ಇನ್ನೀತ ಮಲ್ಲ ಬೆನ್ನೇರ ಅಸೋಸಿಯೇಷನ್ಗೆ ಬೈದ್ಯರು ಪೂರೈತೆ ಎನ್ನ ಆತ್ಮೀಯರು ಇಂಟರ್ನ್ಯಾಷನಲ್ ಅಸ್ಟ್ರಾಲಜರ್ ಬಾರಿ ಮಲ್ಲ ಪಂಡೇರ ಆರ್ನ ಲಾಸ್ಟ್ ಟೈಮ್ ಏನನ್ನ ಓಪನಿಂಗಿಗೆ ಲೈದಿತ್ತಾರೆ ಅಪ್ಪ ಏನು ಪಿದೆ ಊರಿಗಿತ್ತೆ ಮರ್ ಕೇಂದ್ರ ಅಲ್ಪದ ವಿಡಿಯೋದು ಏನು ತೊಗೊಂಡಿತ್ತೆ ಭಾರಿ ವಿಜೃಂಭಣೆದು 1,000 ಜನ ಬರ್ತದೆ ಆರ್ನ ಆರ ಓಪನಿಂಗ್ ಆತಂದು ಭಾರಿ ಖುಷಿ ನಮ್ಮನೆ ಜನ ಎಂಕೊಲು ಬಲೆ ಆರ್ ವಿಶ್ವಕರ್ಮ ಕಮ್ಯುನಿಟಿದು ಉಳ್ಳೇರು ಎಂಕೊಲು ಎನ್ನುವಾರು ಎಂಕಲಾನೆ ಅನ್ನೇರು ಒಂಜಿ ಎಂಚ ನಮ್ಮ ಬಂಡ್ ಸಂಘದ ಪ್ರವೀಣ್ ಭೋಜ ಶೆಟ್ಟಿ ಬಕ ಬಾಕಿ ಜನ ಉಳ್ಳೇರು ಎಂಕೊಲ್ಲ ಅನ್ನನಕಲ ಸ್ಥಾನ ಹಾಕ್ಲಿಕ್ಕೆ ಕೊರೊಂದಿಲ್ಲ ಬಿಕಾಸ್ ನಮ್ಮ ನೆತ್ತದಾಲ ಕಾಂಪಿಟಿಷನ್ ಇಚ್ಚಿ ಎಂಕಲ್ ಅನ್ನ ಎಂಚ ಕಲ್ತೊಂದುಲ್ಲೇರು ಅಂಚೆನೆ ಮೆಗ್ಗೆ ಕಲ್ತೊಂದುಲ್ಲ ಅವು ಸಂಸ್ಥಾಗ ಆಲ್ಮೋಸ್ಟ್ ಬಂಡ್ ಸಂಘಗ ಎನ್ನ ಲೆಕ್ಕ ಆಲ್ಮೋಸ್ಟ್ 100 ವರ್ಷ ಗುಂಜಿ 2 ವರ್ಷ 98 ಅತೆ 98 ವರ್ಷ ಅವನುಂಡು ಮಸ್ತ್ ಕಲ್ಪೆರೆ ಅವು ಸಂಘದ ತಿಕ್ಕೊಂದೊಂದು ಅಕಲ ಹಿರಿಯರ ನಕಲ್ರ ಮಸ್ತ್ ಬೆಂತಿಯರ್ ಸುರುತಲ ಅಧ್ಯಕ್ಷ ನಕಲ್ ಮಸ್ತ್ ಒಂದು ಮರ ಒಂಜಿ ಮಲ್ಲ ಉಂದ ಆತನ ಹರೀಶ್ ಐಕಲನ ಬಕ್ಕ ಒಂಜಿ ಬಂಡ್ ಸಂಘದ ಒಂಜಿ ಬೇತೆನೆ ಈತ ಅವೇನು ಪ್ರವೀಣ್ ಭೋಜ ಶೆಟ್ಟಿ ಆರ್ಲ ಅಂಚೆನೆ ಕೊನೊಂದುಲ್ಲೇರು ಅವು ಭಾರಿ ಖುಷಿ ಆರ್ನ ನೇತೃತ್ವದ ಭಾರಿ ಸಾಫ್ಟ್ ಪರ್ಸನ್ ಪಂಡೇರ್ ನಟೆ ಎಡ್ಡೆ ಒಂಜಿ ಪೂರ ಸಮಾಜ ಒಟ್ಟಿಗೆ ಕೊನ್ಪಿನ ಅರೆಗ್ಲ ಕೊನೊಂದುಲ್ಲೇರು ಒಂಜಿ ಮಲ್ಲ ಸಿ ಎ ಆರ್ ಸಿ ಎ ಫೈನಾನ್ಷಿಯಲ್ ಅಕೌಂಟಿಂಗ್ ಮಲ್ತೊಂದುಲ್ಲೇರು ಮರ ಒಂಜಿ ಬಿಸ್ನೆಸ್ ಅದು ಮಸ್ತ್ ಸಮಾಜಕ್ಕೂ ಕೊರೊಂದುಲ್ಲೇರು ಅವು ಒಂಜಿ ಆರ್ನ ಭಾರಿ ಖುಷಿದ ವಿಷಯ ಏತುಂಡು ನಮ್ಮದು ದೀದು ಚೂರು ಬಾಕಿದ ಸಮಾಜಕ್ಕೂ ಕೊರೊಂದುಲ್ಲೇರು ಅವು ಒಂಜಿ ವರ್ಲ್ಡ್ಸ್ ಬಂಡ್ ಸಂಘಗಳ ಕಾಂಟ್ರಿಬ್ಯೂಟ್ ಮಲ್ತಾರೆ ಅಂಚನೆ ಬಂಡ್ ಸಂಘಗ ಅವು ಆರ್ನ ನೇತೃತ್ವದ ಬಂಡ್ ಸಂಘ ನನಲ ಒಂಜಿ ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಮಲ್ತೊಂದುಲ್ಲೇರು ಕಂಪ್ಲೀಟ್ ಆತಂದು ಮಸ್ತ್ ಕೆಲಸ ನಡತೊಂದುಂಡು ಎಡ್ಡ ಕೆಲಸ ಆರ ಬಂಡ್ ಸಂಘದ ನೆತ್ತು ಓಲ ಪ್ರೋಗ್ರಾಮ್ ನಮ್ಮ ಅಸೋಸಿಯೇಷನ್ ಇಜ್ಜಿ ಬಂದ್ಪುಜೇರು ಡೈರಿ ತೂಪೇರು ಮಸ್ತ್ ಆರ್ನ ಬಿಸಿ ಶೆಡ್ಯೂಲ್ದೆಲ್ಲ ಟೈಮ್ ದಿದ್ದು ಬರ್ಪೇರು ಇನ್ನಿಲ್ಲ ಬತ್ತದ ಎಕಡ್ದಿಂಚಿ ಕೊಲ್ದೇರು ಅಜೇಕರ್ನ ಪ್ರೋಗ್ರಾಮ್ದು ಯಾನ್ ಅರೆಗೆ ರಿಕ್ವೆಸ್ಟ್ ಮಾಡ್ತದೆ ಸುರು ಪಾತೇರದ ಪಿದಾಡಿಗೆ ಬಿಕಾಸ್ ಯೂತ್ದ ಜೋಕುಲು ಒಂಜಿ 150 ಜೋಕುಲ್ನ ಇನ್ನಿ ನೆಟ ಮೀಟಿಂಗ್ ಇತ್ತು ನಿಲೇಶ್ ಪಲ್ಲಿಮಾರ್ನ ನೇತೃತ್ವದ್ದು ನಿಲೇಶ್ ಪಲ್ಲಿಮಾರ್ ಎಡ್ಡೆ ಕೆಲಸ ಒಂದು ನೇತೃತ್ವದ ಜೋಕುಲ್ನು ಮಲ್ತದ ಯಂಗ್ಸ್ಟರ್ ನಕ್ಲಿಂದ ಅಪ್ಕಮಿಂಗ್ ಕನ್ನರೆ ಮಸ್ತ್ ಟ್ರೈ ಮಲ್ತೊಂದುಲ್ಲೆ ಅವು ಭಾರಿ ಖುಷಿ ಆಪುಣ ಎಂಕಲ್ಲ ಕಮಿಟಿದು ಅಂಚೆನೆ ಕೊಡಂಜಿ ಬಿನ್ನೇರು ಬತ್ತದ ಬೈದಿನ ಎನ್ನನೆ ಆತ್ಮೀಯರು ಗಿರೀಶ್ ಟೆಲ್ಲರ್ ಗಿರೀಶ್ ಟೆಲ್ಲರ್ ಆರ್ನ ಪಲ್ಲಾಯ ಮಹೇಶ್ ಟೆಲ್ಲರ್ ನಮ್ಮ ಮಸ್ತ್ ಆತ್ಮೀಯರು ಪಂಪಿನ ಲೆಕ್ಕ ಪಂಡೇರು ಆರೊಂಜಿ ಜಾಯಿಂಟ್ ಸೆಕ್ರೆಟ್ರಿ ಅದು ಬಂಡ್ ಸಂಘದ ಕೆಲಸ ಮಲ್ತೊಂದುಲ್ಲೇರು ಕಮಿಟಿದು ಸ್ಟ್ರಾಂಗ್ಲಿ ಪ್ರವೀಣ್ ಭೋಜನ ಒಟ್ಟಿಗೆ ಅವು ಭಾರಿ ಸ್ಟ್ರಾಂಗ್ ಉಳ್ಳೇರು ಆರ ಮಿರಾ ಬೈಂದರ್ದು ಆರ್ನ ಎಂಕಲ ಸಮಾಜದ ಒಟ್ಟಿಗೆ ಬಂಡ್ ಸಂಘದ ಪಂಡೇರು ಎಂಕುಲ್ ರಡ್ಡು ಸಮಾಜ ಭಾರಿ ಸ್ಟ್ರಾಂಗ್ ಉಂಡು ಅವಳು ಮೆಜಾರಿಟಿದು ನಮ್ಮ ಜನಸಂಖ್ಯೆ ಉಳ್ಳೇರು ಮಿರಾ ರೋಡ್ ಬೈಂದರ್ದು ತೋ ಒಟ್ಟಿಗೆ ಎಂಕುಲ್ ಮಸ್ತ್ ಪೂರ ಪ್ರೋಗ್ರಾಮ್ ಅವಳು ಮಲ್ತೊಂದುಲ್ಲಾರ್ ಆರ್ ಪಂಡಿನ ಲೆಕ್ಕ ಅವಳು MLA ಸೆಲೆಕ್ಷನ್ ಮಲ್ಪುನ ನಮ್ಮ ರಡ್ಡು ಸಮಾಜದ ಕೈತುಂಡು ಆರ್ ಎಂಚ ಪಂತೇರ್ ಲಾಸ್ಟ್ ಟೈಮ್ಲ ಅವು ಎಂಕುಲ್ ಅಕ್ಲೆಗೆ ಓಟ್ ಮಲ್ತದು ಅಕಲ್ರ ಇತ್ತೆ ಕೆಲಸ ನಮ್ಮ ದೆತ್ತೊಂದುಲ್ಲ ರಡ್ಡಿಲ ನಾಯಕ ನಕುಲ್ ಭಾರಿ ಸ್ಟ್ರಾಂಗ್ ಉಳ್ಳೇರು ಪ್ರತಾಪ್ ಸರ್ನಾಯ್ಕ್ ಬಕ ನರೇಂದ್ರ ಭಾರಿ ಸ್ಟ್ರಾಂಗ್ ನಂಗೆ ಸ್ಟ್ರಾಂಗ್ಲಿ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಂಚೆನೆ ಕುಡೊಂಜಿ ಗೆಸ್ಟ್ ಶ್ಯಾಮ್ ಅಣ್ಣೆ ನಮ್ಮ ಆರ್ಲ ನಮ್ಮನೆ ಒಂಜಿ ಎಂಕುಲ್ ನಮ್ಮ ಫ್ಯಾಮಿಲಿದ ಅಂಚೆನೆ ಒಂಜಿ ಒಯ್ಕೆಲ್ಲ ಯಾಪಲ ಎತ್ತಿಂದ ಬರ್ಪೇರು ಅರೆಂಗೆ ಮಸ್ತ್ ಅತಿ ನಟ ಸನ್ಮಾನ ಇಂಕುಲ್ ಮಲ್ತದ ಒಂದೇ ವೇದಿಕೆದು ಒಂಜಿ ಪ್ರವೀಣ್ ಅಣ್ಣಗೆ ಒಂಜಿ ಸನ್ಮಾನ ಮಲ್ಪೇರುಂಡು
మరి ಅವು ಇತ್ತೆ ಮಲ್ಪುಜ ರವೀನನ್ನಗೆ ಸನ್ಮಾನ ಮಲ್ತಿಂದ ಅವು ಇರ್ನ ರಿಟೈರ್ಮೆಂಟ್ ಆಪುಂಡು ಅವು ಮಲ್ಪೆರ ಇಜ್ಜಿ ಶಾಮನ್ನ ಇತ್ತೆ ಬಾಂಬೆ ಬಣ್ಸದ ಮಾಜಿ ಅಧ್ಯಕ್ಷರುಳ್ಳೇರು ಆತೇರು ತೋ ಅರೆಗೆ ಮಲ್ಪೊಲಿ ಇರೆಗೂ ಚೂರು ಟೈಮ್ ಉಂಡು ಸೈಲೆಂಟ್ ಮಲ್ಪತ್ತ ಹಲೋ ತೋ ಶಾಮಣ್ಣೆ ಯಾಪಲ ನಮ್ಮ ಲೆಪ್ಪುಗು ಇಮಿಡಿಯೇಟ್ಲಿ ಬರ್ಪೇರು ಬಕ ನವೀನ್ ಅನ್ನಂಗೆ ಯಾಪಲ್ಲ ಸಪೋರ್ಟ್ ಮಲ್ತೊಂದು ಉಪ್ಪೇರು ಅವು ಬಾರಿ ಖುಷಿ ಆಪುಂಡು CBD ನಮ್ಮ ಮಲ್ಲ ಬಿನ್ನೀರು CBD ಭಾಸ್ಕರ್ ಶೆಟ್ರು ವೇದಿಕೆದು ಮಸ್ತ್ ಸತಿ ಎಂಕೊಲ್ ಒಟ್ಟಿಗೆ ಇತ್ತ ಒಟ್ಟಿಗೆ ಉಲ್ಲ ಯಾಪಲ ಮಲ್ಲ ದಾನಿ ಯಾಪಲ ಮಸ್ತ್ ಸಂಘ ಯಕ್ಷಗಾನಕ್ಕೆ ಮಸ್ತ್ ಒಂದು ಸಪೋರ್ಟ್ ಮಲ್ತೊಂದು ಉಪ್ಪೇರು ಎಂಕಲ ಯಾದವ್ ಅನ್ನ ಪಂಡೇರ್ ಆಕಲ ರಸನಿ ಆಕ್ಲಿಗೆ ಗುರು ಆರ್ ಪಂಡೇರ್ ಯಾದವನ್ನೇ ಅರೆಗೆ ಅಂಚನೆ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಎಂಕ್ಲೆಗ್ಲ ಅಂಚನೆ ಯಾದವನ್ನ ಆರ ಸಪೋರ್ಟ್ ಮಲ್ತೊಂದುಲ್ಲೆ ನವೀನನ್ನಗತು ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಂಚನೆ ವಿಶ್ವಕರ್ಮದ ಅಧ್ಯಕ್ಷರು ಎನ್ನ ಆತ್ಮೀಯರು ಅನ್ನ ಫಸ್ಟ್ ನೇಮ್ ಸದಾನಂದ ಆಚಾರ್ಯ ನಮ್ಮ ಓಲಾ ಪ್ರೋಗ್ರಾಮ್ಗೂ ಒಟ್ಟಿಗೆ ಬತ್ತದ ಪತ್ತಪ್ಪೆ ಜೋಕುಲ್ನಾಚೆ ಎಂಕುಲು ಒಟ್ಟಿಗೆ ಉಲ್ಲ ಅವು ಭಾರಿ ಖುಷಿ ಆಪುನ ಒಂಜಿ ತುಳು ಕನ್ನಡಿಗ ನಮ್ಮ ಮುಂಬೈದು ಸ್ಪೆಷಲಿ ನಾನು ಊರದ ವಿಷಯ ಪನ್ಪುಜ ಮುಂಬೈದು ಎಂಕುಲು ಓಲ ಸಂಘದ ಒಪ್ಪಡು ಅವು ಬಡೆ ಗೋಕುಲ್ ದ ಬ್ರಾಹ್ಮಿನ್ ಸಮಾಜದ ಒಪ್ಪಡು GS ಯಾ ಓಲ ಸಮಾಜದ ಇತ್ತನ ಎಂಕು ಓಲ ಪ್ರೋಗ್ರಾಮ್ ಇತ್ತನ ನಮ್ಮ ಒಂಜಿ ಪತ್ತಪ್ಪೆ ಒಂಜಿ ಅಪ್ಪೆ ಜೋಕುಲ್ ನಂಚೆ ಪಲಾಯ ಮೆಗ್ಗನ ಅಂಚನೆ ಎಂಕುಲು ಓಲ ಪ್ರೋಗ್ರಾಮ್ಗೂ ನಮ್ಮ ಪೋಪ ಉಂದಾಪ ಲಾಸ್ಟ್ ಟೈಮ್ಲ ಗೋಕುಲ್ದ ಸೆಲೆಬ್ರೇಷನ್ಗೂ ನಮ್ಮ ಸಮಾಜದ ಆಲ್ಮೋಸ್ಟ್ ಒಂಜ 700-800 ಜನ ಮೆರವಣಿಗೆಗೆ ಇತ್ತನ್ನು ಗೋಕುಲ್ದ ಪ್ರತಿಷ್ಠಾದ ದಿನದ ಓಪನಿಂಗ್ಗೂ ಸೊ ನಮ್ಮ ವೈಕಲ ಪೂರ ಒಂಜಿ ಅಪ್ಪೆ ಜೋಕುಲ್ನ ಅಂಚೆನೆ ನೆಟೆ ಮುಂಬೈದು ಉಲ್ಲ ಅವು ಭಾರಿ ಖುಷಿ ಆಪುಂಡು ಪ್ರವೀಣನ್ನ ನಮ್ಮ ಪೂರ ಸಂಘದ ಕೊಲು ಒಂಜಿ ಅವು ಭಾರಿ ನಂಗೆ ಒಂಜಿ ನಮ್ಮ ಪಾಸಿಟಿವ್ ಪಾಯಿಂಟ್ ಇರ್ ಪಂಡರ್ ಒಂಜಿ ಪೂರ ಕೂಡ್ದು ಒಂಜಿ ಮಲ್ಲ ನಮ್ಮ ಒಂಜಿ ಮಲ್ಲ ಉಂದು ಮಲ್ಪಗ ಓಲ ನೆಟದ ಮಹಾರಾಷ್ಟ್ರ ಮಿನಿಸ್ಟ್ರಿಗ್ಲ ಗೊತ್ತಾವಡು ನಮ್ಮಲ್ಲ ಸ್ಟ್ರಾಂಗ್ನೆಸ್ ಸೌತ್ದ ಏತುಲ್ಲೇರು ಗಿರೀಶ್ ಶೈಲರ್ ಉಲ್ಲೇರು ಆರ್ನ ನಮ್ಮ ತೂಪಾವಡು ಒಂಜಿ ಸತಿ ನಮ್ಮ ಸ್ಟ್ರಾಂಗ್ ನಮ್ಮ ತೂಪಾವುಜ ಬಿಕಾಸ್ ನಮ್ಮ ಸಂಖ್ಯೆ ನಮ್ಮ ಇಂಚ ಇಂಕುಲ್ಲ ಮುಂಬೈದು ಲೆಕ್ಕ 3-4 ಲಕ್ಷ ಜನ ಉಲ್ಲ ನೆಟೆ ಅಂಚೆನೆ ನಿಕಲಲ ಉಳ್ಳೇರು ಬಾಕಿದ ಸಮಾಜದ ಬಲೆ ಕಮ್ಮಿ ಉಪ್ಪು ಬಾಕಿ ನಮ್ಮ ಭಾರಿ ಸ್ಟ್ರಾಂಗ್ ಉಲ್ಲ ಬಟ್ ನಮ್ಮ ತೂಪಾವುಜ ನಮ್ಮ ಸಂಖ್ಯೆ ತೂಪಾವುಜರು ಒಂಜಿ ದಿನ ಒಂಜಿ ಮೈದಾನದ ತೂಪಾವಡು ಅಂದ್ ಅಂಚ ಮಲ್ಪಲೆ ನಮ್ಮ ಒಟ್ಟಿಗೆ ಮಲ್ಪುಗ ನಮ್ಮ ತೂಪಾಗ ನಮ್ಮಲ ಪೊಲಿಟಿಕಲಿ ಚೂರು ಉಂದು ದೆತೊನ್ಗ ಮೈಲೇಜ್ ದೆತೊನ್ಗ ಅಂಚನೆ ವೇದಿಕೆದು ಎನ್ನನೆ ಮೆಗ್ಗೆ ಪನೋಲಿ ಯೋಗೇಶ್ ಬಾರಿ ಸೆಂಟ್ರಲ್ ಮಿನಿಸ್ಟ್ರಿದು ಸೆಕ್ರೆಟರಿ ಈಸ್ ಇನ್ ಗ್ಯಾಸ್ ಕೆಮಿಕಲ್ ಆ್ಯಂಡ್ ಫರ್ಟಿಲೈಸರ್ದು ಮಲ್ಲ ಪೋಸ್ಟುದುಲ್ಲೇರು ಮಿನಿಸ್ಟರ್ನ ಸೆಕ್ರೆಟರಿ ಆದ ಹೆಚ್ಚ ಸಮಯ ಪಿದೆ ಉಪ್ಪೇರು ಭಾರಿ ಇನ್ಫ್ಲುಯೆನ್ಷಿಯಲ್ ಜನ ಓಲ ಡೆಲ್ಲಿದು ಕೆಲಸ ಮಲ್ಪೆರೆ ಇತ್ತಿನ ಯೋಗೇಶ್ ಅನ್ನಡ ಕಾಂಟ್ಯಾಕ್ಟ್ ಮಲ್ಪಲೆ ಪ್ರವೀಣ ಭಾರಿ ಆರ್ನ ಈಸ್ ವೆಲ್ ಕನೆಕ್ಟೆಡ್ ವಿತ್ ಡೆಲ್ಲಿ ಆ್ಯಂಡ್ ದ ಮಿನಿಸ್ಟ್ರಿ ಮಗರ ಇಂಕುಲು ಯಾಪಲ್ಲ ಯೂಸ್ ಮಲ್ತದೆ ಜಾ ತುಲೆ ನಮ್ಮ ಕಾಂಟ್ಯಾಕ್ಟ್ ಉಂಟು ನಮ್ಮ ಯೂಸ್ ಮಲ್ಪುಜ ಬಿಕಾಸ್ ನಮ್ಮನೆ ಕೆಲಸದ ನಮ್ಮನೆ ಮಂಡ ಬೆಚ್ಚದೆ ನಮ್ಮ ನೆಟ ಉಪ್ಪ ಅಕೊಲ್ ಬಿಸಿ ಉಪ್ಪೇರು ಮಲ್ಲ ಪೋಸ್ಟ್ ಉಲ್ಲೇರು ನೆಟೆ ಕೊಡಂಜಿ ನಮ್ಮ ಮಲ್ಲ ಬಿನ್ನೇರಾದ ರವೀಂದ್ರ ಶೆಟ್ಟಿ ಚೇರ್ಮನ್ ಬಣ್ ಸಂಘ ಮೀರಾ ಭಾಯಂದರ್ ಲೋಕಲ್ ಆಫೀಸ್ ಆರ್ಲ ಮೀರಾ ಭಾಯಂದರ್ ಲೋಕಲ್ ಆಫೀಸದು ಭಾರಿ ಸ್ಟ್ರಾಂಗ್ ಉಲ್ಲೇರು ನಮ್ಮ ಓಲ ಪ್ರೋಗ್ರಾಮ್ದು ಒಂಜಿ ಅವಳು ಸ್ಟ್ರಾಂಗ್ಲಿ ಬರ್ಪೇರು ಮರಾನಿಲ ಪ್ರೋಗ್ರಾಮ್ದು ಏನು ಪಿದಾರ್ದು ಬಕ್ಕ ರಡ್ಡಣ್ಣನ ಕುಲ್ಲ ಬೈದಿತ್ತೇರಿ ಗಿರೀಶ್ಲ ಬಕ್ಕ ರವೀಂದ್ರನ್ನ ಇಂಕುಲ್ಲ ಐತ ಸುರುಕೆ ಅವಳಿತ್ತ ಮಸ್ತ್ ನಂಗೆ ಮೀರಾ ಭಾಯಂದರ್ದು ಸ್ಟ್ರಾಂಗ್ಲಿ ಸಪೋರ್ಟ್ ಮಲ್ಪೇರು ನಮ್ಮ ಓಲ ಪ್ರೋಗ್ರಾಮ್ಗೂ ಒಂಜಿ ಫ್ಯಾಮ್ಲಿದ ಅಂಚನೆ ಬತ್ತದ ಸಪೋರ್ಟ್ ಮಲ್ಪೇರು ಕುಡಂಜಿ ಗೆಸ್ಟ್ ನಮ್ಮ ಲಕ್ಷ್ಮಿ ಅಕ್ಕ ಆರ ಮನಸ್ಸದು ಆರ್ನ ಪಾತಿರ್ ಸತ್ಯ ಪಾತಿರ್ವೇರು
ನವೀನನ್ನಾಗ ಆರ್ನ ಮಗನ ಅಂಚನೆ ಪ್ರೀತಿ ಮಲ್ಪೇರು ಏನ ಎಂಕಲ್ ಅಂಚನೆ ಎಂಕಲ ಆರ್ ಪ್ರೀತಿದ ಪಂಡೇರು ಎಂಕ ಅಕ್ಕ ನಟ ಅಸೋಸಿಯೇಷನ್ದು ಪ್ರವೀಣ್ ಅನ್ನಗೂ ಗೊತ್ತುಪ್ಪು ಇದು ಇರೇಗ್ಲ ಎಂಕಲ ಒಂಜಿ 5 ವರ್ಷದ ಉಂದಾತಂದು ಏತು ಮಂಡ ವೆಚ್ಚದ ಕೆಲಸ ಉಂಡು ಒಂದು ಒಂಜಿ ಅಸೋಸಿಯೇಷನ್ ನಮ್ಮ ಸಮಾಜದ ಒಂಜಿ ಲೀಡ್ ಮಲ್ತು ಪೋಪಾರ ಅವಲ ಎನ್ನ ಕಮಿಟಿದ ಕುಲ್ ಈತ ಎನ್ನಡಕ್ಕೆ ಸಪೋರ್ಟ್ ಅದು ಎನ್ನ ಬೆರಿ ಸಹಾಯದ ಯಂಗ್ಸ್ಟರ್ನ ಕುಲ್ಲ ತುಲೆ ಹಿರಿಯರ್ನ ಕುಲ್ಲ ಅವಳು ಹರೀಶ್ ಕೋಕರ್ನೇರ್ ಕುಲ್ದೇರಿ 75 ವರ್ಷದ ಪೂರ ಉಲ್ಲೇರು ಇನ್ನು ಸೀನಿಯರ್ನ ಕುಲ್ಲ ಉಲ್ಲೇರು ಜೂನಿಯರ್ ನಕುಲ್ ನೀಲೇಶ್ ನವೀನ್ ನಂಚ ಉಲ್ಲೇರು ಅಕ್ಕ ನಕುಲ್ ತುಲ ಬರೀತು ಕುಲ್ಲ ಶಕುಂತ ಅಕ್ಕ ಆರೆಚ್ಚ ಜಾರಿಗೆ ಐವನೇ ಅದು 50 ಇಯರ್ಸ್ ಆರ್ನ ಬರ್ಡೇ ಲಾಸ್ಟ್ ಇತ್ತೀನಿ ಲೇಡೀಸ್ ಚೇರ್ಪರ್ಸನ್ ಮಸ್ತ್ ವರ್ಷದಿಂಚಿ ಉಲ್ಲೇರು ಎಡ್ಡೆ ಕೆಲಸ ಮಲ್ಪು ಲೇಡೀಸ್ ಚೇರ್ ಆದ ಲಕ್ಷ್ಮಿ ಅಕ್ಕ ತೋ ಈರು ಪನ್ಪಿನ ಲೆಕ್ಕ ನಮ್ಮ ನೆಟ ಯಾನೊಂಜಿ ಎನ್ನಿದಿತ್ತೆ ಚೂರು ಕಾಸು ಮಲ್ತದು ಒಂಜಿ ಬೇಗ ರಿಟೈರ್ಮೆಂಟ್ ಲೈಫ್ದು ವಿಶ್ವನಾಥ್ ಭಟ್ರು ಪಂಡೇರು 8 ವರ್ಷದ ಬಕ್ಕ ನಂಗೆ ಉಂದಿಜ್ಜಿ ನಮ್ಮ ಓಲುಪ್ಪ ಉಲ್ಲಾನ ಇಜ್ಜ ನಮ್ಮ ಆತಜಿ ಮರ ಯಾನು ಎನ್ನಿದಿತ್ತ 5 ವರ್ಷ ಆದ ಬಕ್ಕ ಒಂಜಿ 5 ವರ್ಷ ಆದ ಬಕ್ಕ ಎನ್ನ ನೆಟ ಬತ್ತು ಬಕ್ಕ ಎನ್ನ ತರನೇ ಬದಲು ಪಂಡದ್ದು ಬೇಗ ಬೇಗ ಆ ಒಂದು ಆದ ಮಂಡ ವೆಚ್ಚ ಉಂಡು ಒಂಜಿ ಸಮಾಜಗ ಎದುರು ಕೊನೆರೆ ಭಾರಿ ಬಂಗಾದ ವಿಷಯ ಹೆಂಗೆ ಗೊತ್ತುಂಡು ಯಾನೇನಿದಿತ್ತೆ ಒಂಜಿ ಏನಂಚೂರು ಮುಕುಲ್ ಸ್ಟಾಪ್ ಮಲ್ತೀರಿ ಮಲ್ಲಜಿ ಅತ್ ಮಸ್ತ್ ನಂಗೆ ಟೈಮ್ ಕೊರೋಡು ಹಾಕೊಂಡು ಸಮಾಜಕ್ಕೆ ಬತ್ತು ಬಕ್ಕ ಪ್ರವೀಣ್ ಭೋಜ ಶೆಟ್ಟರ್ ನಂಚನೆ ಕಿಸೆದು ಮಸ್ತ್ ಕೊರೋಡ್ಲ ಹಾಕೊಂಡು ಸಮಾಜಕ್ಕೆ ಹೆಂಗೆ ಗೊತ್ತುಂಡು ದಿನಕ್ಕೆ 8 ಜನ ಬರ್ಪೇರು ತಿಂಗಳಿಗೆ 8 ಜನ ಹಾಕೊಂಡು ನಮ್ಮ ಅವು ಪೂರ ಮಲ್ಪೋಡು ಹಾಕೊಂಡು ಒಂಜಿ ಸಂಘದ ಬಿಕಾಸ್ ನಮ್ಮ ತೋಲು ಕನ್ನಡಗ ನಕಲಿಗೆ ನಮ್ಗೆ ಸಪೋರ್ಟ್ ಮಲ್ಪೋಡು ಹಾಕೊಂಡು ಐಕ್ ಒಂಜಿ ನೆಟೆಲ ಬಿಲ್ಲವರ್ ಅಸೋಸಿಯೇಷನ್ದು ಚೂರು ಮಹೇಶ್ ಗಿರೀಶ್ ಅನ್ನೆ ಪಂಡೇರು ಆತ ಸುರೇಂದ್ರ ಅನ್ನೆ ರವೀಂದ್ರ ಅನ್ನೆ ಪಂಡೇರು ದಾಲ ನಮ್ಕು ರಡ್ಡು ಸಮಾಜ ಅಂಚ ಬಿಲ್ಲವರ್ ಅಸೋಸಿಯೇಷನ್ದು ಆತಿಜಿ ಬಿಲ್ಲವರ್ ಅಸೋಸಿಯೇಷನ್ ನಮ್ಮ ಒಂಜೇ ಬಿಲ್ಲವರ್ ಅಸೋಸಿಯೇಷನ್ ಒಂಜೇ ಸಮಾಜ ಉಂಡು ಒಂಜೇ ಸಮಾಜದಲ್ಲಿ ನಡತೊಂದುಂಡು ಇತ್ತೆ ಬೇತೆ ಚೂರು ನೆಟೆದು ಜೋ ಸೋತದು ಪೋತಿ ನಕುಲು ಬೇತೆ ಬೇತೆ ಒಂಜಿ ಮಂಡಲಿ ಮಲ್ಪುವೆರು ಎಂಕುಲ್ ಮಸ್ತ್ ಟ್ರೈ ಮಲ್ತ ಒಟ್ಟಿಗೆ ಆಪಿನ ನೆಕ್ ಮರ ಅಕ್ಕಲೆಗೆ ಒಟ್ಟಿಗೆ ಆಪಿನ ಮನಸ್ಸಿಜ್ಜಿ ಒಟ್ಟಿಗೆ ಆಯರ ಈಜಿನ ರಡ್ಡು ಸತಿ ಎಂಕುಲ್ ಮಸ್ತ್ ಟ್ರೈ ಮಲ್ತ ಐಕ್ ನಿಕಲ ಸಮಾಜದ ಲೀಡರ್ ನಕುಲ್ ಬತ್ತದು ಎಂಕಲ ಜನ ನಕುಲ್ಲ ಬತ್ತದು ಆಜಾಜಿ ತಿಂಗಳು ಮೀಟಿಂಗ್ ಮಲ್ತು ಬಕ್ಕಲ್ಲ ಅವು ಒಂಜಿ ಡಿಸಿಷನ್ಗೆ ಬತ್ತಿಜಿ ಎಂಕ್ಲೆಗ್ ಪಂಡೇರ ಒಂಜಿ 5 ಸೀಟ್ ನಿಕ್ಲೆಗ್ ಕಮಿಟಿದು ಕೊರಪೇರ ಅನ್ನಗ ಎಂಕ್ಲೆಗ್ ಪಂಡೇರ 5 ಸೀಟ್ ಕೊರಪೆ ಅಂತ 37 ಕಮಿಟಿ ಮೆಂಬರ್ದು ಎಂಕ್ ಹರೀಶನ್ನ ಇರೆಗ ಹಾಪುಂಡ 5 ಸೀಟ್ ಕೊರಪೇರ 5 ಸೀಟ್ ಏನಾನು ಸುರುತಾನೆ ಕಮಿಟಿ ಮೀಟಿಂಗ್ದು ನೋ ಕಾನ್ಫಿಡೆನ್ಸ್ ಮೋಷನ್ ಕಂತಿರಿ ಏನಂದು ಪೋಲಿ 50% ಮೆಜಾರಿಟಿಯಿಂದ ಅಧ್ಯಕ್ಷ ನಕ್ಲಿಂದ ದಪ್ಪೊಲಿ ಬಲೆ ಏತ್ಲ ಕೆಲಸ ಮಲ್ಪುಂಡ 5 ಸೀಟ್ 32 ಸೀಟ್ ಹಾಕುಲ್ ಯಾನ್ ರಿಕ್ವೆಸ್ಟ್ ಮಲ್ತೆ ಈರ್ನ ಸಮಾಜದ ಲೀಡರ್ಗಿಲ್ಲ ಒಂಜಿ ಆದಾದ ಮಲ್ಪುದ ನಮ್ಮ ರಡ್ಡಿಲ ಕುಲ್ಲು ಒಂಜಿ ಸಮಾಜ ಎಡ್ಡೆ ಆಯದೈತಂದ್ರೆ ಚಲೋ ನಿಕುಲ್ ಆದ ಎಂಕುಲ್ ಆದ ಮರ 5 ಬಕ 30 ಸೀಟ್ದ ಏತ್ ಫರಕ್ ಉಂಡು 32 ಬಕ 5 ಅವು ಅಂಚ ಆಜಿ ಯಾನ್ ಕೈ ಜೋಡ್ದು ಯಾನ್ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಿತ್ತೆ ಉಲ್ಲೇರ್ ಆರ್ನ ತಿರ್ತು ಯಾನ್ ಪಾತೆ ಐತು ಒಂಜಿ ಪಾತೆರ ಸುಳ್ಳಿಜ್ಜಿ ಆಜಿ ತಿಂಗಳು ಒಂದು ನಡತನು ಕಾಂಪ್ರಮೈಸ್ ಆಜಿ ಇತ್ತೆ ಹಾಕಲು ಬ್ಯಾಂಕ್ ಉಂಡು ಬ್ಯಾಂಕ್ದು ದಾಲ ಎಂಕ್ಲೆಗ್ ಸಪೋರ್ಟ್ ಬರೋಂದಿಜ್ಜಿ ಬ್ಯಾಂಕ್ದ ಜೋಕುಲ್ನೆಲ್ಲ ಫಂಡ್ಸ್ ಇತ್ತು ಗುರುನಾರಾಯಣ್ ಪೂಜೆಗೆ ಬರ್ಪುಂಡು ಅವಳ
₹300 ₹200 ಒಂದು 2-3 ಲಕ್ಷ ರೂಪಾಯಿ ಗುರುನಾರಾಯಣ್ ಮಂಡಳಿ ಮಲ್ತದು ಭಜನೆ ಮಲ್ತೊಂದು ಅಕಲ್ ಅವ್ಲು ಚಾಲು ಉಂಡು ಐಕೆ ನಮ್ಮ ದಾಡ ಮಲ್ಪೊಂಡು ಎಂಕಲ ಗುರುನ ತತ್ವದ ಲೆಕ್ಕ ಸಮಾಜನ ಒಟ್ಟಿಗೆ ಆಪಿನ ಎಂಕುಲ್ ಟೈಮ್ ಮಲ್ತೊಂದುಲ್ಲ ನನ್ನೆಲ್ಲ ಟ್ರೈ ಮಲ್ಪುವ ದಾಲ ಎಂಕುಲ್ ಬಿಲ್ಲವರ ಅಸೋಸಿಯೇಷನ್ ಓಲಾ ಆತಿಜಿ ಬುಲಾವೇಶನ್ ಗಟ್ಟಿ ಉಂಡು ಗಟ್ಟಿದ ಎಂಕಲ ಗುರುನ ಆಶೀರ್ವಾದ ಉಂಡು ಗಟ್ಟಿದ ಕಮಿಟಿ ಉಂಡು ಮಾರ್ಗದರ್ಶಕ ಮಲ್ಪೆರ ಇತ್ತೆ ಗೌರವ ಅಧ್ಯಕ್ಷರ್ಲ ಎಂಕಲ ಉಲ್ಲೇರು ಅಂಚನೆ ಮಸ್ತ್ ಲೋಕಲ್ ಆಫೀಸ್ದ ಎಂಕಲ ಉಂಡು ಪೂರ ಜನ ಎಡ್ಡೆ ಲೆಕ್ಕದ ಎಂಕುಲ್ ನಡ್ಕೊಂಡುಲ್ಲ ಆರ್ನ ತತ್ವದ ಲೆಕ್ಕ ಎದುರು ಪೋಂದುಲ್ಲ ಪೂರ ಇತ್ತೆ ಸಮುದಾಯ ಭವನ ಎಂಕುಲ್ ಮಲ್ತಾ ಹೋಯ್ ವರ್ಷ ನಿರೂಪಣೆ ಆದ ಇತ್ತೆ ಓಸಿ ಪೂರ ಅದು ಕಂಪ್ಲೀಟ್ ಆಗ್ತದೆ ನಾವು ಇತ್ತೆ ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಅವಡ್ ಪಂದು ನಡತದ ಎಂಕಲಡ ಪ್ರವೀಣಣ್ಣ ನಿಕಲಿಗೆ ಆತ ಮಂಡ್ಯ ಬಚ್ಚ ಉಪ್ಪಂದು ಇರೇಡ ಮಸ್ತ್ ಫಂಡ್ಸ್ ಉಂಡು ಇರೇಗ ತಿಂಗೋಲ್ದ ಬಕ ವರ್ಷದ ಎಡ್ಡೆ ಸ್ಕೂಲ್ದ ಇನ್ಕಮ್ ಬರ್ಪುಂಡು ಎಂಕಲ್ರ ಅವು ಇಜ್ಜಿ ಎಂಕ್ಲೆಗೆ ದಿನತ ಎಂಕ್ಲೆಗೆ ಮಸ್ತ್ ಉಂದು ಮಲ್ಪೋಡು ಹಾಪುಂಡು ಹೋರಾಟ ಮಲ್ಪೋಡು ಹಾಪುಂಡು ಕಲೆಕ್ಷನ್ ಮಲ್ತದು ಪೂರ ಎಂಕಲ ಸಮಾಜದ ದಕ್ಲೆಗೆ ಸಪೋರ್ಟ್ ಮಲ್ಪೆರೆ ಈತ ಒಂಜಿ ಎಜುಕೇಷನ್ ಇನ್ಸ್ಟಿಟ್ಯೂಟ್ ಅವಡ್ ಪಂದಿಲ್ಲ ಒಂಜಿ ಎಂಕಲ್ 25-30 ಕೋಟಿದ ಬಜೆಟ್ಗೆ ಪಿದಾರ್ದ ಆ ಗುರುನ ಆಶೀರ್ವಾದ ಎಂಕುಲ್ ದೆತೊಂದು ಎಂಕುಲ್ ಡೆಫಿನೆಟ್ಲಿ ಲಕ್ಷ್ಮಿ ಅಕ್ಕ ಶಕುಂತಲ ಅಕ್ಕ ನಕುಲ್ ಮಸ್ತ್ ಉಲ್ಲೇರು ಅಕ್ಕಲ ಅಪ್ಪೇರ್ ನಕಲ ಆಶೀರ್ವಾದ ತೆತ್ತೊಂದು ಎಂಕ್ ಕಾನ್ಫಿಡೆಂಟ್ ಉಂಡು ಒಂಜಿ ಎಜುಕೇಷನ್ ಇನ್ಸ್ಟಿಟ್ಯೂಟ್ ಎಂಚ ನಿಕುಲ್ ಮಲ್ತದಾರ್ ಆತ್ ಮಲ್ಲ ಗಿಡ ಎಲ್ಲೇ ಒಂಜಿ ಎಂಕುಲ್ ಮಲ್ತು ಎಂಕಲ ನೆತ್ತು ಎಂಕುಲ್ ಮಲ್ತು ತೂಪವ ಅವು ಒಂಜಿ ಕೆಲಸ ಬಾಕಿ ಉಂಡು ಎಂಕಲ ಕಮಿಟ್ಮೆಂಟ್ ಉಂಡು ಐಕ್ ಮಸ್ತ್ ಎಂಕ್ಲೆಗ್ ಎಂಕುಲ್ ಕಲೆಕ್ಷನ್ ಮಲ್ತೊಂದುಲ್ಲ ಐಕ್ ಎಜುಕೇಷನ್ ಈ ರೇಂಚೆ ಕೊಡ್ತಾರೆ ಯಾನ್ಲ 1 ಕೋಟಿ ರೂಪಾಯಿಗೆ ಎಜುಕೇಷನ್ಗೆ ಯಾನ್ಲ ಡಿಕ್ಲೇರ್ ಮಾಡ್ತಿದೆ ಅವೇನು ಯಾನ್ಲ ಕೊರೊಂದುಲ್ಲ ಅಂಚನೆ ಮಸ್ತ್ ಜನ ಏನ ದೋಸ್ತಿನ ಕುಲ್ಲ ಮೆಗ್ಗಿಯನ್ನ ಕುಲ್ಲ ಸಪೋರ್ಟ್ ಮಲ್ತೊಂದುಲ್ಲೇರು ತೋ ಬೇತೆ ಯಕ್ಷಗಾನದ ಇನ್ನಿತ ವಿಷಯದ ಯಾನ್ ಚೂರು ಬರ್ಪೆ ನವೀನನ್ನ ಭಾರಿ ಎಡ್ಡೆ ಕೆಲಸ ಮಲ್ತಿದೆ 10 ದಿನ ಅಂಚೆನೆ ಆರೆಗೆ ಸಪೋರ್ಟ್ ಮಲ್ಪಾರ ಕಲಾವಿದರ ನಕುಲ್ ಪ್ರಕಾಶ್ ಪನಿಯೂರ್ ಉಪ್ಪರ್ TR ಶೆಟ್ರು ಉಪ್ಪರ್ ಮಸ್ತ್ ಜನ ಟೀಮದು ಉಳ್ಳೇರು ಭಾಗವತ ನಕುಲ್ ಉಳ್ಳೇರು ಕಲಾವಿದೆ ನಕುಲ್ ಉಳ್ಳೇರು ಒಂದೊಂಜಿ ಗುರುನಾರಾಯಣ ಇಂಕಲ ಫ್ಯಾಮಿಲಿ ಆಯ್ತು ಅನ್ನ ಬೇತೆ ಬೇತೆ ಸಮಾಜದ ಬಂಡ್ ಸಂಘದ ಬಂಡ್ ಸಂಘದ ಸಮಾಜದ ಉಳ್ಳೇರು ವಿಶ್ವಕರ್ಮದ ಶೆಟ್ಟಿಗಾರ ಸಮಾಜ ಉಳ್ಳೇರು ಬೇತೆ ಬೇತೆ ಎಂಕುಲ್ ಓಲ ಯಾಪಲ ಆಯ್ತು ಡಿಫ್ರೆನ್ಸಸ್ ಮಲ್ಪುಜ ಒಂಜೇ ಅಪ್ಪೆ ಜೋಕುಲ್ ನಂಚನೆ ಒಂದು ಮಲ್ತದು ಅಕುಲ್ ಗುರುನಾರಾಯಣ್ಗೂ ನಮ್ಮ ಗುರುನು ಆತ ಪ್ರೀತಿ ಮಲ್ಪೇರ ಆತ ನಂಬೇರು ಎಂಕಲ ಹೆಚ್ಚ ಅಕುಲ್ ನಂಬೇರು ಅಜ್ಜೇರ್ ಬಂದು ಪನ್ಪೇರು ಒಂಜಿ ಪ್ರೀತಿದು ಒಂಜಿ ಗುರುನಾರಾಯಣ ಯಕ್ಷನ ಮಂಡಳಿ ನಡತೊಂಡು ಅಕಲ ಸಹಯೋಗದು ಇತ್ತೆ ನವೀನ್ ಇನ್ನನ ನೇತ್ರದು ಎಡ್ಡೆ ಚೇರ್ಮನ್ ಆದ ಕೆಲಸ ಮಲ್ತೊಂದುಲ್ಲೆ ಯಾನ್ ಆಯ್ನ ಕನಿದಿನ ಕಮಿಟಿದು ಸ್ಪೆಷಲಿ ಮುಂದೆ ಯಕ್ಷಗಾನಗ ಸಂಸ್ಕೃತಿಗೆ ಆಯ್ಕ ಕೊಡ್ತೀನಿ ಬಟ್ ಆಯನ ಕೆಲಸ ಆಯ್ ಭಾರಿ ಮೆಹನತ್ತದು ಮಲ್ಪೆ ದಿನ ರಾತ್ರಿಗೆ ಸ್ಕೂಟರ್ದು ಫೋನಾಗೆಲ್ಲ ಫೋನ್ದು ಅವೇ ಪಾತೆರನ್ ಪೊಪ್ಪೆ ಇಂಕ ಪೊಡ್ಗೆ ಪುಂದಾಲ ಗಾಡಿ ಬಿಡಿ ಅಂಚ ಆತ ಇನ್ವಾಲ್ವ್ ಆದ ಕೆಲಸ ಮಲ್ಪೆ ಕಾಂಡೆಲಕ್ವೆ 4-5 ಗಂಟೆಗೆ ಮಾರ್ಕೆಟ್ ಪೊಪ್ಪೆ ಮರ್ ಕೆಲಸ ಮಲ್ಪೆ ಇಂಕ ತುಲೆ ಕಲಾವಿದೆ ನಕ್ಲೆಗ್ ಹ್ಯಾಂಡಲ್ ಮಲ್ಪುನ ಅಕಲ್ಲಾಡಲ ಒಂಜಿ ಒಂದು ಪೂರ್ಣ ಭಾರಿ ಸಮಾಲದ ಹ್ಯಾಂಡಲ್ ಮಲ್ತೊಂದುಲ್ಲೆ ಅಕಲ ಒಟ್ಟಿಗೆ ಇನ್ನೊಂದುಲ್ಲೆ ಇತ್ತೆ ಲಾಕಾಂಡ್ ಎಂಕಲ್ಲ ಒಂಜಿ 2 ವರ್ಷದ GKನ ಆಯ್ತ ಸೆಕ್ರೆಟರಿ ಮಲ್ತ ಒಂಜಿ ಸಪೋರ್ಟ್ ತಿಕ್ಕರೆ ಆಯ್ GKಲ ಒಂಜಿ ಎಡ್ಡೆ ಸಪೋರ್ಟ್ ನಿಂತು ಇತ್ತೆ GKಗೆ ಚೂರು ಟೈಮ್ ಇಜ್ಜಿ ಆಯ್ನ ಬಿಸ್ನೆಸ್ ಬಗ್ಗೆ ಆಯ್ನ ಕಮಿಟ್ಮೆಂಟ್ದು ಮತ್ತು ನವೀನಿನಾಗ ಪೂರ ಪ್ರೆಷರ್ ಬರ್ತದೆ ಆಯ್ ಮಲ್ತೊಂದುಲ್ಲೆ ಕೆಲಸ ತೋ ಎಡ್ಡೆ ಕೆಲಸ ಒಂದುಂಡು ಆಯ್ಗೆ ಸಪೋರ್ಟ್ ಮಲ್ಪರೆ ಎಂಕಲ್ಲ ಕಮಿಟಿ ವೈಸ್ ಪ್ರೆಸಿಡೆಂಟ್ ನಕುಲ್ ಪೂರ ಸಪೋರ್ಟ್ ಮಲ್ಪೇರು ಕಮಿಟಿದಕುಲ್ ಸಪೋರ್ಟ್ ಮಲ್ಪೇರು ತೋ ಅವು ಎಡ್ಡೆ ಹಾಕೊಂಡು ತೋ ಒಂದು ಇನಿ ಮಸ್ತ್ ಬ್ಯಾಕ್ ಡ್ರಾಪದು ಇನಿ ಅಕ್ಲೆಗ್ಲೆ ಸನ್ಮಾನ ಮಲ್ತ ಇನಿ ಕಲಾವಿದೆ ನಕ್ಲೆಗೆ ಸನ್ಮಾನ ಅಂತ ಅವಳ ಭಾರಿ ಖುಷಿ ಅಂಡು ಬಕ್ಕ ರಡ್ಮುಜಿ ಸೀನಿಯರ್ ಪ್ರವೀಣ್ ಅಣ್ಣಗೆ ಸನ್ಮಾನ ಮಲ್ತ ಬಕ್ಕ ಸ್ಕ್ರಿಪ್ಟ್ ಬರೆತಿನ MT ಪೂಜಾರಿ ಅರೆಗೆಲ ನಮ್ಮ ಸನ್ಮಾನ ಮಲ್ತ ಕುಡೊಂಜಿ
ಸನ್ಮಾನ ಮಾಡ್ತೀನಿ ದಿಶಾ ದಿಶಾ ಗುಡ್ ಪರ್ಫಾರ್ಮೆನ್ಸ್ ಶಿ ಹ್ಯಾಸ್ ಡನ್ ಅಲ್ಲಿಗೆ ಸನ್ಮಾನ ಮಲ್ತ ಅಲ್ಲೇನು ಉಡುಪಿದು ನಮ್ಮ ಐನಿ ಕಂತದು ಭಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ಲ ಕೊರಿಯರ್ ಒಂಜಿ 216 hours ಕಂಟಿನ್ಯೂಸ್ ಒರ್ಮ ದಿನ ಪಂಡ ಇಟ್ಸ್ ರಿಯಲಿ ಜೀನಿಯಸ್ ಒಂಜಿ ಪರ್ಫಾರ್ಮೆನ್ಸ್ ಭರತನಾಟ್ಯಂ ನಂಗೆ ಆಧ ಗಂಟೆ ಪ್ರವೀಣನ್ನ ಮಲ್ಪೆರೆ ಬಂಗ ಆಪುಂಡು ಈತ್ 9 days ಕಂಟಿನ್ಯೂಸ್ ಮಲ್ತ ಇಟ್ಸ್ ರಿಯಲಿ ಹೆಡ್ಸ್ ಆಫ್ ಬಕ್ಕ ಯಾದವನ್ನಾಗ ಸನ್ಮಾನ ಮಲ್ತ ಅಂಚನೆ ಆರ್ ಯಾದವನ್ನೇ ಎಂಕ್ಲೆಗ್ ಮಸ್ತ್ ರಸಾಯನಿದು ಫುಲ್ ಫ್ಲೆಜ್ ಒಂಜಿ ಒಂಜಿ ಮೆಗ್ಗೆನ ಅಂಚನೆ ಪ್ರೀತಿ ಮಲ್ತದ ಸಪೋರ್ಟ್ ಬ್ಲೈಂಡ್ಲಿ ಬಿಕಾಸ್ ನಮ್ಮ ಸತ್ಯ ಧರ್ಮದ ಉಲ್ಲೇರ್ ಬಂದ ಆರು ಸಪೋರ್ಟ್ ಮಲ್ತಂದು ಉಲ್ಲೇರ್ ಬೇತಲೆ ಬಕ್ಕೊಂಜಿ ದೇವೇಂದ್ರ ಬಂಗೇರ ನಂಗೆ ಯಾಪಲ ಸಪೋರ್ಟ್ ಮಲ್ಪನ ಆರೆಗೆ ಸನ್ಮಾನ ಮಲ್ತ ತೊ ಈದ್ ಜನಕ್ಕೆ ನೀ ಲೆತ್ತದ ಸನ್ಮಾನ ಮಲ್ತ ಭಾರಿ ಖುಷಿ ಆಬಂದು ಒಂದು ವೇದಿಕೆದು ಒಂದು ಎಂಕಲ ಗುರುನಾರಾಯಣ ವೇದಿಕೆ ನಿಕುಲ್ಪುರ ಎಕಡ್ದಿಂಚಿ ಒಂಜಿ 5 ಗಂಟೆಗೆ ಬೈದಾರೆ ಇನ್ನೀ ಇತ್ತೆ 10 ಗಂಟೆ 10:45 ಆಂಡ್ ಬಕ್ಕಲ ಕುಲ್ದಾರೆ ನೀರಿಗೆ ನಿಕ್ಲೆಗೆ ತರೆ ತಗ್ಗಾದ ಯಾನ್ ನಮನ ಮಲ್ಪೆ ಪಂಡ ಈತ್ ಕುಲ್ದಾರ ಪೇಷನ್ಸ್ದು ಕೇನರೆ ಸಭೆ ಕಮ್ಮಿ ಆಂದು ಪೂರ ಇಲ್ಲಡೆ ಪೋತೆರ ಸಾಕಾತನ್ ಒರ್ಮ ದಿನ ಕೊಡೆಲ ಮಸ್ತ್ ಸಭೆ ಎತ್ತಂಡು ನೆಟೆ ಇನ್ನಿಲ ಮಸ್ತ್ ಸಭೆ ಎತ್ತಂಡು ಒಂಜಿ 2 ದಿನ ಸಭೆ ಕಮ್ಮಿ ಇತ್ತಂಡು ಮಗರ್ಲ ಈ ಸತಿ ಸಭೆ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಸಭೆ ಮಸ್ತ್ ದಿನ ಇತ್ತೇರು ಈ ಜನ ನಮ್ಮ ಯಕ್ಷಗಾನ ತೂಯರ ಸಭೆನ ಕುಲ್ ಕಮ್ಮಿ ಇತ್ತೆ ಬರ್ಪೇರು ಆರ್ಟಿಸ್ಟ್ ನಕ್ಲಿಗೆ ಎನ್ಕರೇಜ್ಮೆಂಟ್ ಆಪುಜಿ ನಿಕುಲ್ ಎದುರು ಕುಲ್ ದಿನ ಎನ್ನ ಅಕ್ಕನ ಅಣ್ಣನ ಕುಲ್ ಈತ್ ರಾತ್ರಿಗೆಲ್ಲ ನಿಕುಲ್ ಕುಲ್ದಾರ ಭಾರಿ ಖುಷಿಯಾನ ಯಾನ್ ನಿಕ್ಲಿಗೆಲ್ಲ ತರ ತಕ್ಕದು ನಮನ್ ಮಲ್ಪೆ ಅಂಚೆನೆ ವೇದಿಕೆದು ಈತ್ ಪೂರ ಗಣ್ಯರ್ ನಕುಲ್ ಉಲ್ಲೇರು ಎಂಕಲ ವೈಸ್ ಪ್ರೆಸಿಡೆಂಟ್ ನಕುಲ್ಲ ಉಲ್ಲೇರು ಕಮಿಟಿ ಮೆಂಬರ್ಸ್ಲ ಉಲ್ಲೇರು ಅಕ್ಲೇಗ್ಲ ಈತ್ ಲೇಟ್ ಕುಲ್ದೇರು ಅವು ಭಾರಿ ಖುಷಿ ಆಪುಂಡು ಆಯ್ತು ಯಾನ್ ಕನ್ಕ್ಲೂಡ್ ಮಲ್ಪೆ ಮೊಕುಲ್ ಪೂರ ನಮ್ಮ ಭತ್ತದ ಒಂಜಿ ಇನ್ನಿತ ಪ್ರೋಗ್ರಾಮ್ ಭಾರಿ ಸಕ್ಸಸ್ಫುಲ್ ಮಲ್ಪೆ ಬಂದು ನಾವು ಬ್ರಹ್ಮಶ್ರೀ ನಾರಾಯಣ ಗುರು ನಿಕ್ಲೆಗೆ ನನಾಲ ಆಯುಷ್ಯ ಎಡ್ಡ ಬಿಸ್ನೆಸ್ ಪೂರ ಕೊರಾಡ್ ಪಂದೆ ಎನ್ನ ರಡ್ಡು ಪಾತಾರೆ ಥ್ಯಾಂಕ್ ಯು ವೆರಿ ಮಚ್ ಧನ್ಯವಾದ ಅಧ್ಯಕ್ಷರಿಗೆ ಮರಿಪುರ್ಲುಡು ಕಡಿತ ಅಧ್ಯಕ್ಷ ಭಾಷಣ ಮಲ್ತಿರಿ ವಂದನೆ ಥ್ಯಾಂಕ್ ಯು ಮಾತೆರೆಗ್ಲ ವೇದಿಕೆ ಕುಲ್ದಿನ ಚಿತ್ರ ಮಾತಗಣ್ಯ ಮಾನ್ಯರಿಗೂ ವಜಯ ಪಾತೆರರು ಧನ್ಯವಾದ ಪನೊಂದು ನನ್ನ ದುಂಬುಗು ಪಿರ ಗುರುನಾರಾಯಣ ಯಕ್ಷಗಾನ ಮಂಡಲದ ಪರವಾದ ಒಂಜಿ ಯಕ್ಷಗಾನ ಬಯಲಾಟ ಈ ವೇದಿಕೆ ನಮ್ಮ ತೂವರೆಗುಲ್ಲ ಜಾಂಬವತಿ ಕಲ್ಯಾಣ ಯಕ್ಷಗಾನ ಬರಿಪೊರ್ಲು ನನ್ನ ದುಂಬುಗು ನಡಪರೆಗೊಂಡು ಮಾತೆರ್ಲ ತೂದು ಒಂದೇನು ಪೋಡು ಮಲ್ಲ ಮನಸ್ಸಿಗೆ ವಿನಂತಿ ಮಂತೊಂದುಲ್ಲ ಧನ್ಯವಾದ ಏರ್ಲ ಪೋಚಿ ಒಂಜಿ ಅರ್ಧ ಗಂಟೆದ ಯಕ್ಷಗಾನ ಉಂಡು ಅವನ್ ತೂದು ಮಾತೆರ್ಲ ಪೋಲೆ ಪ್ಲೀಸ್ 15 ನಿಮಿಷದ ದಯಪಂಡ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಲೆ.
ಬಲ್ಲೂಗನ ಪದ ಚಿಹ್ನೆಯ ಆ ಶಮಂತಕ ಮಣಿಯನ್ನು ಅವನ ಕೊರಳಿಗೆ ಹಾಕಿದನು. ಹೋದಂತ ಪ್ರಸೇನನು ಮರಳಿ ಬಾರದೇ ಇದ್ದಾಗ ಯಾರೋ ಬಂದು ಹೇಳಿದಂತೆ ಪ್ರಸೇನನನ್ನು ಹರಿಯೇ ಕೊಂದಿದ್ದಾನೆ, ಶಮಂತಕ ಮಣಿಯನ್ನು ಅವನೇ ತೆಗೆದುಕೊಂಡು ಹೋಗಿದ್ದಾನೆ ಎಂಬುದಾಗಿ ನಾರದರ ಮುಖಾಂತರ ನನ್ನ ಅಣ್ಣನಾದಂತಹ ಬಲರಾಮನಿಗೆ ಈ ವಿಷಯ ತಿಳಿಸಿದಾಗ ಅಣ್ಣನು ನನ್ನನ್ನು ಕರೆದು ಪರಿಯಾಗಿ ವಿಚಾರಿಸಿದನು. ನನ್ನ ಮಾತಿನ ಮೇಲೆ ವಿಶ್ವಾಸ ನೀಡದಿದ್ದಾಗ ವಸುದೇವ ದೇವಕಿಯ ರಾಣೆ ನಾನು ಕದ್ದಲೇ ಇಲ್ಲ ಎಂಬುದಾಗಿ ಹೇಳಿದಾಗ ಮಣಿಯಲ್ಲಿ ಹೋಯಿತು, ಹುಡುಕಿಕೊಂಡು ಬರಬೇಕು ಎಂಬುದಾಗಿ ಹೇಳಿದ. ಹಾಗೆ ಮುಂದುವರಿದು ಮಣಿಯನ್ನು ಹುಡುಕುತ್ತಾ ಮುಂದೆ ಬಂದಂತೆ ಕಂಡೇನೆಂದು ರಕ್ತ ಸಿಕ್ತವಾದಂತಹ ದೇಹ ಪ್ರಸಾನನದ್ದೇ ನಾನು ಕಂಡಿದ್ದೇನೆ. ಅಲ್ಲಿಂದ ಒಂದು ಸಿಂಹದ ಹೆಜ್ಜೆಯು ಮುಂದೆ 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 ಹೋಗುತ್ತಾ ಇದ್ದುದನ್ನು ಕಂಡೆ. ಆ ಹೆಜ್ಜೆಯನ್ನೇ ಹಿಡಿದುಕೊಂಡು ಮುಂದೆ ಬಂದಾಗ ಅಲ್ಲಿಯೂ ಆ ಕೇಸರಿಯು ರಕ್ತ ಸಿಕ್ತವಾಗಿ ತನ್ನ ಪ್ರಾಣವನ್ನು ಕಳೆದು ಹೋಗಿತ್ತು. ಹಾಗೆಯೇ ಇದೇನಾಶ್ಚರ್ಯ ಎಂಬುದಾಗಿ ನೋಡಿದಾಗ ಅಲ್ಲಿಂದ ಭಲ್ಲೂಕದ ಹೆಜ್ಜೆಯನ್ನೇ ಕಂಡೆನು. ಹಾಗೆಯೇ ಭಲ್ಲೂಕದ ಹೆಜ್ಜೆಯನ್ನು ನೋಡುತ್ತಾ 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 ಮುಂದೆ ಬಂದಾಗ ಕಾಣ ಸಿಗುತ್ತದೆ ಇಲ್ಲ. ಇಲ್ಲೊಂದು ಗುಹೆ, ಒಳಗಿಂದ ಏನೋ ಒಂದು ಸುಸ್ವರವೂ ಕಾಣುತ್ತಾ ಇದೆ. ಮುಂದೆ ಒಳಗೆ ಹೋಗಿ ನೋಡುತ್ತೇನೆ. ಆಶ್ಚರ್ಯ ಪರಮಾಶ್ಚರ್ಯ, ಗುಹೆಯ ಒಳಗೆ ಪ್ರವೇಶಿಸಿ ನೋಡಿದಾಗ ತರುಣಿಯೋರ್ವಳು ತೊಟ್ಟಿಲಿಗೆ ಒಂದು ಮಗುವನ್ನು ತೂಗುತ್ತಾ ಆ ತೊಟ್ಟಿಲಿಗೆ ಆ ಶಮಂತಕ ಮಣಿಯನ್ನು ಕಟ್ಟಿಕೊಂಡಿದ್ದಲ್ಲ. ಹಾಗಾದರೆ ಇದರ ಅರ್ಥವೇನು? ಶಮಂತಕ ಮಣಿ ಇಲ್ಲೇ ಇದೆ. ಹಾಗಾದರೆ ಆ ಭಲ್ಲೂಕನೇ ಹೆಜ್ಜೆ ಈ ಗುಹೆಯ ಒಳಗೆ ಹೋದ್ದರಿಂದ ಆ ಭಲ್ಲೂಕ ಇಲ್ಲೇ ಇರಬೇಕು. ಆದುದರಿಂದ ನನ್ನದಾದಂತಹ ಶಂಖನಾದವನ್ನು ಮಾಡಿ ಅವನು ಹೊರಗೆ ಬರುವಂತೆ ಮಾಡುತ್ತೇನೆ.
ನಡೆಸಿ ಮುಂದೆ ಬಂದು ನಿಂತಿದ್ದೀಯಲ್ಲ, ಯಾರು ನೀನು? ವಸುದೇವ ದೇವನಾತ್ಮವನು ವಸುದೇವನ ಭವನು ದ್ವಾರಕೆಯುಳ್ ವದತಿಯಂ ಗೈದಿರ್ಪೇನೋ ಬೆದರು ಕೇಳೆನ್ನ ಜಗದಿ ಕೃಷ್ಣನೆಂದು ಉಸುರುವರು ಪುಣ್ಯ ಅಜ್ಞಾತದಿ ವಸುದೇವನ ಭವನು ಅಂಕನಾಗವನ್ನು ಮಾಡಿದ್ದೇ ತಡ. ಒಳಗಿಂದ ಹೊರಗೆ ಓಡಾಡಿಕೊಂಡು ಬಂದಿದ್ದೀಯ. ಯಾರೆಲ್ಲವ ಎಂಬುದಾಗಿ ವಿಚಾರಿಸುತ್ತಾ ಇದ್ದೀರಿ. ದ್ವಾರಕೆಯಲ್ಲಿ ನಾನು ನೆಲೆಸುತ್ತಾ ಇದ್ದೇನೆ. ನನ್ನ ಹೆಸರು ಕೃಷ್ಣ ಎಂಬುದಾಗಿ. ವಸುದೇವ ದೇವಕಿಯರ ಮಗನಾಗಿದ್ದೇನೆ ನಾನು. ಹಾಗಾದರೆ ಅವರು ಇದ್ದಾರೆ ಸ್ಥಿರವರಿದು ಜೋಡಿಸದರಿಗೆ ಚೆಲ್ಲುವನು ಓಡಲ ನೀನು ಕೃಷ್ಣನೇ ಆಗಲಿ ಯಾರೇ ಆಗಿರಲಿ ನನ್ನ ಮಗಳನ್ನು ಗದರಿಸಿ ಬೆದರಿಸಿ ಓಡಿಸಿದೆಯಲ್ಲ, ಯಾಕೆ? ಒಳವಂತಗ ಮಣಿಯಾಗ
ಮಾತ್ರವಲ್ಲ ದುಷ್ಟನಾದಂತ ಹಿರಣ್ಯಾಕ್ಷ ಅವನು ಭೂದೇವಿಯನ್ನು ಹಿಂಸಿಸಿ ಪಾತಾಳಕ್ಕೆ ಕೊಂಡು ಹೋಗಿ ಅಲ್ಲಿ ಇಟ್ಟಂತಹ ಸಂದರ್ಭದಲ್ಲಿ ರಾಹನಾಗಿ ಹೋಗಿ ಆ ದುಷ್ಟನನ್ನು ರಕ್ಷಿಸಿದಂತ ಮಹಿಮ ನಾನಾಗಿದ್ದೇನೆ. ಹಾಗಿರುವಾಗ ನೀನೊಬ್ಬ ಮುದುಕ ನಡೆಯುವುದೇ ಬಹಳ ಕಷ್ಟದಲ್ಲಿ ಏನು ಮಾಡಿದ್ಯಾ? ನಿನ್ನ ವಿಶೇಷ ಜನರಿಗೆ ಗೆಲುವನ್ನು ಅಂದನಗೈಯು ಇರೇದ ಜತಾದಿಯನು. ಸಂದರ್ಭದಲ್ಲಿ ಆ ಸಮುದ್ರಕ್ಕೆ ಈ ಕಲ್ಲುಗಳನ್ನೆಲ್ಲ ಹಾಕಿ ಸೇತುವೆಯನ್ನು ಕಟ್ಟಿದವರಲ್ಲಿ ನಾನೊಬ್ಬನು. ಅದು ಸಾಮಾನ್ಯವಾಗಿ ಅಲ್ಲ. ನೀನು ಒಂದು ಬೆರಳಲ್ಲಿ ಗೋವರ್ಧನವನ್ನು ಎತ್ತಿದ್ದಲ್ಲ, ನಾನು ಹಾಗೆ ಅಲ್ಲ. ನನ್ನ ಭುಜದಲ್ಲಿ 2, ಈ ಭುಜದಲ್ಲಿ 2, ತಲೆಯಲ್ಲಿ 2, ಕಾಲಲ್ಲಿ 2, ಹೀಗೆ 6, 7 ಬಂಡೆ ಕಲ್ಲುಗಳನ್ನು ತಂದು ಹಾಕಿ ನಾನು ಸಮುದ್ರಕ್ಕೆ ಕಟ್ಟಿದ್ದೇನೆ. ಅಷ್ಟು ಮಾತ್ರವಲ್ಲ, ಒಂದೊಮ್ಮೆ ಶಿವನಿರುವಂತಹ ಕೈಲಾಸವನ್ನೇ ಕಲ್ಲೋಲ ಕಲ್ಲೋಲ ಮಾಡುವಂತಹ ಸಂದರ್ಭದಲ್ಲಿ ಶಿವನೇ ನನಗೆ ಸಾಂತ್ವನ ಹೇಳಿದ್ದಾನೆ. ಅಷ್ಟು ದೀರ್ಘವಾದಂತ ಘನ ಕಾರ್ಯಗಳನ್ನು ಮಾಡಿದ್ದವನು ನಾನು. ಇದರ ಮುಂದೆ ನಿನ್ನ ಕಾರ್ಯ ಯಾವ ಲೆಕ್ಕ? ಎನ್ನಳಿತು ಜಲದಿ ದುರವ ಕೈಸರಿಲ್ಲ ವಿಶ್ವಂಬರೆಯ ಸರಿಸಿದಂದ ಮಹಾಪುರುಷನು ನೀನೆಲ್ಲ ಮಹಾಪುರುಷ ನೀನೇನ ಹರರೇ
ಮುಂದೆ ಅರ್ಧ ಗಳಿಗೆ ಯುದ್ಧವನ್ನು ಮಾಡಲು ಯಾರಿಂದಲೂ ಸಾಧ್ಯವಿಲ್ಲ. ಹಾಗಿರುವಾಗ ಇಷ್ಟು ಸಮಯದಿಂದ ನನ್ನಲ್ಲಿ ಕಾಳಗವನ್ನು ಮಾಡುತ್ತಾ ಇದ್ದಾನೆಂದರೆ ಸಾಮಾನ್ಯ ಪುರುಷ ಇವನು ಖಂಡಿತವಾಗಿಯೂ ಅಲ್ಲ. ಹಾಗಾದರೆ ಯಾರಿರಬಹುದು? ನನ್ನಲ್ಲೇ ನಾನು ತರ್ಕಿಸುವುದಲ್ಲ, ಅವನಲ್ಲೇ ಕೇಳುತ್ತೇನೆ. ಏ ಮಹಾಪುರುಷ, ಯಾರು ನೀನು? ಯಾರು ನೀನು? ಶರಣ ಇಂತೆನಲಾಗ ಶ್ರೀಹರಿ ಕರುಣದೊಳು ಕ್ರಮೆಯಾದು ವೇಗಲಿದನು ಶ್ರೀರಾಮನದಿ ವಿಲಾಸದಲ್ಲಿ ರಾಮ ರಾಘವ ದಶರಥ ಬಾಲ ಜಯ ದರ್ಶನವಾದ ಮೇಲೆ ಅದಕ್ಕಿಂತ ಭಾಗ್ಯವಾದವಂತ ನಮಗೆ ವಸ್ತು ಯಾವುದುಂಟು ಹೇಳು? ಶಮಂತಕ ಮಣಿಯನ್ನೂ ನಿನಗೆ ಅರ್ಪಿಸಿದ್ದೇನೆ. ಅದರ ಜೊತೆಯಾಗಿ ಒಂದು ಕೋರಿಕೆ ದೇವ. ನನ್ನ ಮಗಳಾದಂತಹ ಜಾಮವತಿ ಇದ್ದಾಳೆ.
ಇದ್ದಾಳೆ. ನನ್ನ ಸಾಕು ಮಗಳು ಕಾಡಿನಲ್ಲಿ ದೊರೆತಂತ ಮಗುವನ್ನು ನಾನು ಗುಹೆಗೆ ತಂದು ಸಾಕುತ್ತಾ ಇದ್ದೇನೆ. ಆ ಮಗುವನ್ನು ನಿನಗೆ ಕೊಡುತ್ತಾ ಇದ್ದೇನೆ. ಜೊತೆಯಾಗಿ ಅವಳ ಜೊತೆ ಒಂದು ಮಗು ಇದೆ, ಉಚಿತವಾಗಿ. ಅದರ ಜೊತೆಯಾಗಿ ನಿನಗೆ ಒಂದು ಉಚಿತ. ಇದು ಒಂದರಲ್ಲಿ 2 ಉಚಿತವಾಗಿ ನೀಡಿದ್ದು. ಅದರಲ್ಲಿ ಶಮಂತಕಮಣಿ ಮತ್ತು ಕನ್ಯಾಮಣಿಯನ್ನು ನಿನಗೆ ಇದೆರಡರ ಜೊತೆಗೆ ಒಂದು ಮಗು ದಾರೆ ಎರೆದು ಜೊತೆಯಾಗಿ ನಿನ್ನ ಉಚಿತ ಸ್ವೀಕರಿಸಿ. ನೀನು ಕೊಟ್ಟ ಮೇಲೆ, ಭಕ್ತರು ಕೊಟ್ಟ ಮೇಲೆ ಇಲ್ಲ ಎಂದು ಹೇಳಲಿಕ್ಕಾಗ್ತದ? ಸಂತೋಷವಾಗಿ ಸ್ವೀಕರಿಸಿದ್ದೆ. ನಿನ್ನ ಇಚ್ಛೆಯೂ ಪೂರೈಸಿದ ಹಾಗಾಯಿತು, ನನ್ನದಾದಂತ ಅಪವಾದವೂ ದೂರವಾಗುವ ಹಾಗಾಯಿತು. ಸತ್ಯ. ಆದ್ದರಿಂದ ಇದು ನಿನಗೆ ಶುಭವಾಗಿ. ಈ ಗುರುನಾರಾಯಣ ಯಕ್ಷಗಾನ ಕಲಾಮಂಡಳಿಯು ಕಳೆದ 10 ದಿನಗಳಿಂದ ಯಕ್ಷ ದಶಮಿ ಎಂಬಂತಹ ಒಂದು ಕಾರ್ಯಕ್ರಮವನ್ನು ಆಯೋಜಿಸಿ ಬಹಳ ಉತ್ತಮ ರೀತಿಯಲ್ಲಿ ಪ್ರದರ್ಶನವನ್ನು ನೀಡಿದ್ದೇವೆ ಎಂಬಂತಹ ಭರವಸೆಯು ನಮಗಿದೆ. ಹಾಗೆ ಈ ಪ್ರದರ್ಶನಕ್ಕೆ ಪ್ರತ್ಯಕ್ಷವಾಗಿ, ಪರೋಕ್ಷವಾಗಿ ಹಾಗೂ ಯಕ್ಷಗಾನ ಮಾಡಲಿಕ್ಕೆ ಯಾರು ಸಹಾಯ ಮಾಡಿದ್ದಾರೋ, ಪರೋಕ್ಷವಾಗಿ ಅಥವಾ ಪ್ರತ್ಯಕ್ಷವಾಗಿ ಯಾರು ಸಹಕರಿಸಿದ್ದಾರೋ, ಹಾಗೂ ನೀವೆಲ್ಲರೂ ಬಂದು ಈ ಕಾರ್ಯಕ್ರಮವನ್ನು ಚಂದಗಾಣಿಸಿಕೊಡುವುದಕ್ಕಾಗಿ ಇಷ್ಟರ ತನಕ ಕುಳಿತು ಶ್ರದ್ಧಾ ಭಕ್ತಿಯಿಂದ ಈ ಪ್ರಸಂಗವನ್ನು ವೀಕ್ಷಿಸಿದ್ದೀರೋ, ನಿಮಗೆಲ್ಲರಿಗೂ ಮಹಾಗಣಪತಿ ದೇವರು, ಶ್ರೀ ದುರ್ಗಾ ಪರಮೇಶ್ವರಿ ಮಾತೆ ಹಾಗೂ ಕಲಾಮಾತೆಯಾದಂತಹ ಸರಸ್ವತಿ ಹಾಗೂ ನಮ್ಮ ಮೇಳದಲ್ಲಿ ವಾಸವಾಗಿರುವಂತಹ ಶ್ರೀ ಗುರುನಾರಾಯಣ ಸ್ವಾಮಿಯರು ಆಯುಷ್ಯ, ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿಯನ್ನು ಕೊಟ್ಟು ನಿಮ್ಮೆಲ್ಲರನ್ನು ಉದ್ಧರಿಸಲಿ. ಹಾಗೂ